ತಂದಾನ ತನನನರೇ ತಾನಿ ತಂದಾನ ತನನನರೇ. ತುಳುಟೆ ಕತೆ ಕೇಳ್ನೆ ಆಡಿಯೋ ಸಿಡಿ ಕೇಳುವ ಮೊದಲು ನಮ್ಮ ಸಂಕಲನದ ಕುರಿತು ಒಂದೆರಡು ಅನಿಸಿಕೆಗಳು. ತುಳು ಓದಲು ಕಷ್ಟ, ತುಳು ಲಿಪಿ ಬರೆಯುವುದು ಓದುವುದು ಕಷ್ಟ, ನಮಗೆ ಕನ್ನಡ ಲಿಪಿಯಲ್ಲಿ ತುಳು ಓದಲು ಬರುವುದಿಲ್ಲ ಎನ್ನುವವರಿಗೆ ಮೊತ್ತ ಮೊದಲ ಬಾರಿಗೆ ಕೇಳು ತಟ್ಟೆಗಳನ್ನು ಸಮರ್ಪಿಸುತ್ತಿದ್ದೇವೆ. ಉಜಿರೆಯ ವಿಶ್ವ ತುಳು ಸಮ್ಮೇಳನದ ಸಂದರ್ಭದಲ್ಲಿ ಡಾಕ್ಟರ್ ಯು ಪಿ ಉಪಾಧ್ಯಾಯ ಹಾಗೂ ಡಾಕ್ಟರ್ ಸುಶೀಲಾ ಪಿ ಉಪಾಧ್ಯಾಯ ರಚಿಸಿ ಹಾಡಿದ ಪಾರ್ದನಗಳ ಸಂಗ್ರಹ ಪಾರ್ದನ ಪೂಮಾಲೆಯನ್ನು ಬಿಡುಗಡೆ ಮಾಡಲಾಗಿತ್ತು. ಈ ಬಾರಿಯೂ ವಿಶ್ವ ತುಳುವೆರ ಪರ್ಬ 2014ರ ಸಂದರ್ಭದಲ್ಲಿ ಈ ಸಿಡಿಯನ್ನ ಬಿಡುಗಡೆ ಮಾಡಲಾಗ್ತಾ ಇದೆ. ಮೊತ್ತ ಮೊದಲ ಬಾರಿಗೆ ತುಳುವಿನಲ್ಲಿ, ಮೊತ್ತ ಮೊದಲ ಬಾರಿಗೆ ತುಳುವಿನಲ್ಲಿ ಸತ್ಯನಾರಾಯಣ ಪೂಜೆಯನ್ನ ಒಳಗೊಳಿಸಿದ್ದೇವೆ. ಜಿಎಸ್ ಪುರಂದರ್ ಪುರೋಹಿತ್ ಈ ಕಥೆಯನ್ನ ನಿರೂಪಿಸಿ ಪ್ರಸ್ತುತಪಡಿಸಿದ್ದಾರೆ. ಇಲ್ಲಿನ ಕತೆಗಳ ಕತೆಗಾರರು ಡಾಕ್ಟರ್ ವಾಮನ್ ನಂದಾವರ, ಶೇಖರ್ ಅಜೇಕಾರ್, ಉಗ್ಗಪ್ಪ ಪೂಜಾರಿ, ಕೆ ಲೀಲಾವತಿ ಹಾಗೂ ಸೌಮ್ಯಶ್ರೀ ಶೇಖರ್ ಅಜೇಕಾರ್. ಪ್ರಸ್ತುತಪಡಿಸಿದವರು ಸಿದ್ದಕಟ್ಟೆ ಮಲ್ಲಿಕಾ ಶೆಟ್ಟಿ, ಉಗ್ಗಪ್ಪ ಪೂಜಾರಿ, ಶೇಖರ್ ಅಜಕಾರು, ತಿಮ್ಮಪ್ಪ ವಿಕೆ ಕಡಬ, ಅಭಿಷೇಕ್ ಶೆಟ್ಟಿ ಪಡಿ. ಕೃತಜ್ಞತೆಗಳು ಹರಿಕೃಷ್ಣ ಪುನರೂರ್, ಡಾಕ್ಟರ್ ಮೋಹನ್ ಆಳ್ವ, ಡಾಕ್ಟರ್ ಗೋಪಾಲಾಚಾರ್ಯ ಬಳ್ಕೂರ್, ಎಡ್ವರ್ಡ್ ಲೋಬೋ. ಶೀರ್ಷಿಕೆ ಗೀತೆ ಹಾಡಿದವರು ರಾಜೇಶ್ ಭಟ್ ಮೂಡುಬಿದ್ರೆ. ರೇಡಿಯೋ ಸಾರಂಗ್ 107.8 ಎಫ್ಎಂ ಮಂಗಳೂರು ಹಾಗೂ ನೀವು. ಪರಿಕಲ್ಪನೆ, ನಿರ್ಮಾಣ, ನಿರ್ವಹಣೆ ಶೇಖರ್ ಅಜಕಾರ್, ಉಡುಪಿ ಜಿಲ್ಲಾಧ್ಯಕ್ಷ, ಪತ್ರಕರ್ತರ ವೇದಿಕೆ, ಬೆಂಗಳೂರು. ತಂದಾನ ತನನನರೇ ತಾನಿ ತಂದಾನ ತನನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೇ ತಾನಿ ತಂದಾನ ತನನನರೇ, ತಂದಾನ ತನನನರೇ ತಾನಿ ತಂದಾನ ತನನನರೇ. ಊರು ದಕುಲು ಪರವೂರು ದಕುಲು ಮಲ್ಲಕುಲು ಎಲ್ಯ ಜೋಕುಲು. ಊರು ದಕುಲು ಪರವೂರು ದಕುಲು ಮಲ್ಲಕುಲು ಎಲ್ಯ ಜೋಕುಲು ತುಳುಟೆ ಕತೆ ಕೇಲೆ, ತುಳುಟೆ ಕತೆ ಕೇಲೆ, ತುಳುಟೆ ಕತೆ ಪನ್ಲೆ, ತುಳುಟೆ ಕತೆ ಕೇನ್ಲೆ, ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೇ ತಂದಾನ ತನನನರೇ, ತಂದಾನ ತನನನರೇ ತಾನಿ ತಂದಾನ ತನನನರೇ. ತುಳುಟೆ ಕತೆ ಪನ್ಲೆ, ನನ ದುಂಬು ತುಳುಟೆ ಕತೆ ಕೇನ್ಲೆ. ತುಳುಟೆ ಕತೆ ಪನ್ಲೆ, ನನ ದುಂಬು ತುಳುಟೆ ಕತೆ ಕೇನ್ಲೆ. ನಿರ್ಮಾಣ, ನಿರ್ವಹಣೆ, ಪರಿಕಲ್ಪನೆ ಶೇಖರ್ ಅಜೆಕಾರ್ ಪೇಪರ್ದಾರ್. Title song Rajesh Bhat Moodbidri. ನಮ್ಮ ತುಳುನಾಡ್ದಾಕುಲು ತುಳು ಭಾಷೆದ ಬಳಚಿಲಿಗೆ ತುಳುನು ಒರಿಪಾವನೆ ನಮ್ಮ ಮಾತೆರ್ಲ ಪ್ರಯತ್ನ ಮಲ್ಪೊಡು. ತುಳುತ ಬಗ್ಗೆ ವಿಶೇಷವಾದ ನಮ್ಮ ಕೆಲಸ ಮಲ್ಪೊಡು. ಐಕೋಸ್ಕರ ವಿಶ್ವ ತುಳು ಸಮ್ಮೇಳನ ನಡತೊಂದುಂಡು. ತುಳು ಭಾಷೆದ ಬಳಚಿಲಿಗೋಸ್ಕರ ಮಸ್ತ್ ಜನ ಪ್ರಯತ್ನ ಮಲ್ತಿದ್ದಾರೆ. ಆ ಪ್ರಯತ್ನದ ಫಲವಾದ ಇನ್ನಿಲ್ಲ ತುಳುತ ಭಾಷೆ ಒಂಜಿ ಜೀವಂತವಾದುಂಡು. ಪಂಚ ದ್ರಾವಿಡ ಭಾಷೆ ತುಳು ಒಂಜಿ ಭಾಷೆ. ಆ ಭಾಷೆ ಬಗ್ಗೆ ನಮ್ಮ ವಿಶೇಷ ಆಸಕ್ತಿ ವಹಿಸವನುಡು. ಕೃಷ್ಣದೇವರಾಜರಂತ ತನ್ನ ಮಹಾರಾಜರು ಕೂಡ ತುಳುತ ಜೋಕುಲಾತ್ ಇತ್ತಿನಾಕಲು. ಅಂಚನ ಒಂಜಿ ತುಳು ಭಾಷೆನೆ ಎಡ್ಡೆ ರೀತಿಡ್ ನಮ್ಮ ದುಂಬುದ ಜೋಕ್ಲೆಗ್ ಬರ್ಪಿನಲ್ಕ ಮಲ್ಪುನ ಕೆಲಸ ನಮ್ಮ ಕರ್ತವ್ಯ. ದುಂಬು ಅಜ್ಜಿ ಇತ್ತೋಲು, ಅಜ್ಜಿ ತುಳುಟು ಕತೆ ಪನೊಂದಿತ್ತೆರ್, ಆಂಡ ಜೋಕ್ಲೆಗ್ ಅರ್ಥ ಆವೊಂದಿತ್ತು. ಇತ್ತೆ ನಮ್ಮ ಧಾರ್ಮಿಕ ಕ್ರಿಯೆನೆ ಜೋಕ್ಲೆಗ್ ತೆರಿಯೊನ್ರೆಲ ಅಸಾಧ್ಯವಾದತ್ತುಂಡು. ಈ ಸಮಯಡು ನಮ್ಮ ಶೇಖರ್ ಅಜೆಕಾರರು ಆಡಿಯೋ ಮುಖಾಂತರ ಇಂಚ ಒಂಜಿ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ದೆರ್. ಮಾತೆರ್ನ ಪ್ರೋತ್ಸಾಹ ಬೋಡು. ದಯಮಂಡ. ಆರೆ ಒಂಜಿ ಸಾಹಿತಿಯಾದ್ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೆರ್. ಆರೆಗ್ ನಮ್ಮ ಮಾತೆರ್ಲ ಪ್ರೋತ್ಸಾಹ ಕೊರ್ಪಿನ ನಮ್ಮ ಕರ್ತವ್ಯ. ದಾಯೆ ಪಂಡ ನಮ ತುಳುವೆರ್, ತುಳು ಭಾಷೆಗೆ ಏರ್ ಕೆಲಸ ಮಲ್ಪುವೆರ್ ಅಕಲೆಗ್ ಪ್ರೋತ್ಸಾಹ ಕೊರ್ಪಿನ ನಮ್ಮ ಮಾತೆರ್ನ ಕರ್ತವ್ಯ ಲಂದ್. ತುಳು ಭಾಷೆ ಒರಿಯೋಡು, ಅವು ವಿಶ್ವಡು ಸುಮಾರು 2 ಕೋಟಿಡ್ದ್ ಹೆಚ್ಚಿಗೆ ಜನಕುಲು ತುಳು ಭಾಷೆ ಪಾತೆರ್ನಕುಲು ಅಕಲ್ ನನ್ನ ಅಕಲ ಜೋಕ್ಲೆಗ್ ಆ ಮಾಧ್ಯಮಡೇ ಜೋಕ್ಲೆಗ್ ಕಲ್ಪಾವೊಡು. ಆಂಡ ಇಲ್ಲಡ್ ತುಳುಟೇ ಪಾತೆರೊಡು, ತುಳಿಂದ್ ಮಲ್ಪೊಡು. ಜೊತೆಕ್ ಅಜೆಕಾರನ ಒಂಜಿ ಸಾಹಸ ಎಂಚಿನ ಪಂಡಂಡ ಆಡಿಯೋ ಮಲ್ತಿನಡ್ದಾರ ಕಾರುಡು ಪೋಪಿನಕುಲು ಕಾರುಡು ಪಾಂಡಲ ಅವೆನ್ ಕೇನೊಂದು ಪೋವೊಲಿ. ಅಂಚ ಧಾರ್ಮಿಕ ಒಂಜಿ ಕ್ರಿಯೆ ಅಕಲೆಗ್ ಬತ್ತಿನಕಲ್ ಆಪುಂಡು. ನಮ್ಮ ತುಳುತ ಮನೆತನತ, ತುಳುತ ಅರಸುನಕಲ್ನ, ತುಳುತ ವೀರನಕಲ್ನ ಬಗ್ಗೆ ವಿಶೇಷವಾದ ಆಸಕ್ತಿ ಹೋಯ್ತು ಕೆಲಸ ಮಲ್ತುಂದೆರ್. ಇಂದು ಮಾತ್ರ ಮಸ್ತ್ ವಿಚಾರಡು ತುಳುತ ಬಗ್ಗೆ ತನ್ನನ್ನೇ ತೊಡಗಿಸಾದ್ ತುಳು ಭಾಷೆದ ಬುಳಿಚಿಲ್ ಕೆಲಸ ಮಲ್ತುಂದೆರ್. ಆರೆಗ್ ದೇವೆರ್ ಎಡ್ಡೆ ಮಲ್ಪಡ್. ಆರೆಡ್ದಾರ ತುಳು ಭಾಷೆದ ಬುಳಿಚಿಲ್ಗ್ ನನಾತ್ ಕೆಲಸ ಆವಡ್. ಮಾತೆರ್ಲ ತುಳುವೆರ್ ನಾಮ ಮಾತೆರ್ಲ ಆರೆಗ್ ಪ್ರೋತ್ಸಾಹ ಕೊರ್ಕ. ಆರ್ನ ಆಡಿಯೋ ಕೆಸೆಟ್ನ್ ಪಾಡ್ದ್ ತೂದು ಮೆಚ್ಚಿದ್ ನಿಕ್ಲ ಆಯ್ತ ಒಂಜಿ ಸಂದೇಶವನ್ನು ಅಕಲೆಗ್ ಮಾತ ಆರೆ ಕೊರ್ನಂದಾಂಡ ಆರೆ ನನಾತ್ ಕೆಲಸ ಮಲ್ಪರೆ ಉತ್ಸಾಹ ಬರ್ಪುಂಡು. ಮಾತೆರ್ಲ ತುಳು ಅಪ್ಪೆ ಆರೆಗ್ಲ ಮಾತೆರ್ಲ ಎಡ್ಡೆ ಮಲ್ಪಡಂದು ಯಾನ್ ಶುಭ ಹಾರೈಕೆ ಮಲ್ಪುವೆ. ಕತೆ ಸಂಪಲ್ತಿನಾರು ಬೊಕ್ಕ ಓದಿನಾರು ಶೇಖರ್ ಅಜೆಕಾರ್. ತಂದಾನ ತನನನರೆ, ತಂದಾನ ತನನನರೆ, ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ಕಕ್ಕೆ ನೀರು ಪರ್ನ್ಯ ಕತೆ. ಒಂಜಿ ದಿನ ಒಂಜಿ ಕಕ್ಕೆ ಬಾರಿ ಬಾಜಲಿಡು ನೀರು ನಾಡೊಂದು ಬಾರಿ ಕಡೆಕ್ ಪೋಪುಂಡು. ಓಲ್ಲ ನೀರ್ದಾಂತೆ ಬಾರಿ ಬೇಸರಡು ಇಪ್ಪುನ ಪೊರ್ತುಡು ದೂರಡೊಂಜಿ ಬಾನಿ ಪಂಡ ಹೂಜಿ ಐಕ್ ತೋಜುಂಡು. ಕುಸಿಟ್ಟೆ ಆ ಬಾನಿದಂಚಿ ಕಕ್ಕೆ ಲೈತದು ಪೋಪುಂಡು. ಪೋದು ನೀರು ಪರಿಯರೆ ಇಂದದು ತೂನಾಗ ಬಾನಿದ ಅಡಿಟು ಮಾತ್ರ ನೀರಿತ್ತುಂಡು. ಬಾನಿದ ಬಾಯಿಡು ಕುಲುದು ಕೋಕಾಯಿ ಮುರ್ಕದು ನೀರು ಪರಡೊಂದು ಭಾರಿ ಭಂಗ ಬರ್ಪುಂಡು. ಆಂಡ ನೀರು ಕೋಕಾಯಿಗ್ ಎಕ್ಕುನೇ ಇಜ್ಜಿ. ಆಂಡಲಾ ಬೇಜಾರು ಮಲ್ಪಂದೆ ಕಕ್ಕೆ ಒಂಜಿ ಉಪಾಯ ಮಲ್ಪುಂಡು. ಅಲ್ತು ಲೈತೊಂದು ಪೋದು ದೂರೊಡಿತ್ತಿ ಕಲ್ಲುಲೆನು ತನ್ನ ಕೋಕಾಯಿಡು ಕನತ್ತದು ಬಾನಿದುಲೈ ಪಾಡಿಯರ ಸುರು ಮಲ್ತುಂಡು. ನೀರು ಹೆಚ್ಚೆಚ್ಚ ಆದು ಉರ್ಕರ್ರ ಸುರುವಾಂಡು. ನೀರು ಮಿತ್ತು ಮಿತ್ತು ಬರ್ರೆ ಸುರುವಾಂಡು. ಹೆಚ್ಚೆಚ್ಚ ಕಲ್ಲು ಕನತದು ಹೆಚ್ಚೆಚ್ಚ ನೀರು ಮಿತ್ತು ಬತ್ತದು ನೀರು ಬತ್ತುಂಡು. ಹೆಚ್ಚೆಚ್ಚ ಕಲ್ಲು ಕನತದು ಹೆಚ್ಚೆಚ್ಚ ನೀರು ಮಿತ್ತು ಮಿತ್ತು ಬರ್ಪಿಲಕ್ಕ ಮಲ್ತುಂಡು. ನೀರು ಪರ್ದು ತನ್ನ ಬಾಜೆಲು ಕಳೆದು ಕುಸಿಟ್ಟೆ ಕಕ್ಕೆ ರಾದು ಪೋಂಡು. ಈ ಕತೆತ ನೀತಿ ಸೋತಿ ಪೊರ್ತುಗು ಉಪಾಯೋಡು ಸೋಲುನು ಗೇಲು ಮಲ್ತದು ತೋಜಾವೋಡು. ತಂದಾನ ತನನನರೆ, ತಂದಾನ ತನನನರೆ, ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ಕತೆತ್ತ ಪುದರು ಎಲಿತ್ತ ಕಿನ್ನಿ. ಒಂಜಿ ಪೊರ್ಲ ಗಂಟದ ಎಲಿತ್ತ ಕಿನ್ನಿ ಪಿದಾಯಿ ತಿರುಗದು ತನ್ನ ಗುಡೆಕ್ ಬರ್ಪುಂಡು. ಐಡ್ ದುಂಬು ಅವು ಈ ಪ್ರಪಂಚನೇ ತೂದಿಪ್ಪುಜಿ. ಪಿರಬತ್ತಿ ಕಿನ್ನಿ ಅಪ್ಪೆಡ ಪನ್ಪುಂಡು, ಅಮ್ಮ ಅಮ್ಮ ಯಾನಿನಿ ಒಂಜಿ ದಪ್ಪದ ಭಯಂಕರ ಪ್ರಾಣಿನ ತುಯ್ಯೆ. ಅವು ಒಂಜಿ ಕಡೆ ಹಿಡ್ದು ಒಂಜಿ ಕಡೆಕ್ ಲೈತೊಂದು ಪೋವೊಂದಿತ್ತುಂಡು. ಐತ ಮಂಡೆಡೊಂಜಿ ಬಣ್ಣದ ಬಾವುಟ ಉಂಡಮ್ಮ. ಅವು ತನ್ನಂಚಿ ಭಯಂಕರ ದೃಷ್ಟಿಡ್ ತೂಂಡು. ಅವು ಒಂಜಿ ಕಡೆಡ್ದು ಕುಡೊಂಜಿ ಕಡೆಕ್ ಲೈತೊಂದು ಪೋವೊಂದಿತ್ತುಂಡು. ಅವೆನ್ ತೂದು ಪೋಡಿಗೆ ಆದ್ ಪಾರ್ದು ಬತ್ತೆ ಪನ್ಪುಂಡು. ದುಂಬು ಬನ್ನಗ ಅಮ್ಮ ಕುಡೊಂಜಿ ಪ್ರಾಣಿನ್ ತೂಯೆ. ಅವು ಎನ್ನಂಚಿ ದಯಾದಿಟ್ಟಿನ ತೋಜಾದ್ ಕರುಣೆಡು ತೂಂಡು. ಕಪ್ಪು ಕಪ್ಪು ಚೌಕುಳಿದ ಬಣ್ಣ, ಮೆದು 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 ಮೇಯ್, ಉದ್ದದ ಬೀಲ, ಮೋನೆದ ಅಲಂಕಾರ ಹೆಚ್ಚಾಪಿನಲ್ಲ ಇತ್ತಿನ ಮೀಸೆ ಇತ್ತಿನಮ್ಮ. ಬಾರೀ ಪೊರ್ಲುಡೆ ಐತ ಕೈತಲು ಪೋವರೆಂದು ಪೆಜ್ಜ ಪಜ್ಜೆ ಪಾಡೊಂದಿಪ್ಪುನಗ ದಾದನಾ ಒಂಜಿ ಮಲ್ಲ ಸೌದ ಕೇಂಡ್ ಯಾನ್ ಅಲ್ತಿಡ್ದು ಪಾರ್ದು ಬತ್ತೆ. ಅಪ್ಪೆ ಎಲಿ ಪನ್ಪುಂಡು, ಈ ನಿಜವಾದಲ ಜೀವ ಒರಿಪಾವಂಡ ಮಗ. ಈ ಸುರುಕು ತೂಯಿನ ತೂಯಿನವು ಒಂಜಿ ಪಕ್ಷಿ ಜಾತಿಗೆ ಸೇರಿದಿನ ಕೋರಿ. ನಿಕ್ಕ ಐಡ್ದು ಬಾರಿ ಕಷ್ಟದಾಲ ಇಜ್ಜಿ. ಆಂಡ ಬಾರಿ ಇಷ್ಟಪಡೆಯಿನ ಬೊಕ್ಕದ ಪ್ರಾಣಿ ಉಚ್ಚೆ. ಅವು ನಮನ ಸುರುತ್ತ ಶತ್ರು. ಆ ಜಾತಿದ ಪ್ರಾಣಿಲೆಡೆ ಒಂತೆ ಜಾಗ್ರತೆ ಇಪ್ಪೊಡು ಮಗ ಪಂಡು. ನೆತ್ತ ನೀತಿ ಒಯ್ಕಲ ನಮ್ಮ ಜಾಗ್ರತೆಡು ಇಪ್ಪೊಡು ಪನ್ಪುನವು. ತಂದಾನ ತನನನರೆ, ತಂದಾನ ತನನನರೆ, ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ಬಂಗಾರ ಕೊರ್ನ್ಯ ಭೂಮಿ ಕತೆತ ಪುದರ್. ಒಂಜಿಯೂರುಡು ಒರಿ ಬಾರಿ ಉದಾಸೀನದ ಮಾರಿ ಇತ್ತೆ. ಆಯೆ ಅಂಚಿಂಚಿ ಜೀವನ ಇಂಚನೋ ಮಲ್ತೊಂದಿತ್ತೆ. ಆಯೆ ಬಾರಿ ಕೆಲಸ ಕಲ್ವೆ. ಒಂಜಿ ತುಂಡು ಬೆಂಗರು ಜಾಗ ಇತ್ತುಂಡಲ ಐಟು ಬೆನೀರನೇ ಆಯಗ್ ಮನಸ್ಸಿತ್ತಿಜಿ. ಎಂಚಾಂಡಲ ಮಲ್ತದು ಮನಸ್ಸು ಬದಲು ಮಲ್ತದು ಆಯೆ ಸರಿಗಟ್ಟಡು ಬೆನ್ಪಿಲಕ್ಕ ಮಲ್ಪೊಡುಂದುದು ಆಯನ ಬುಡದಿ ಅಪಗಪ್ಪಗ ಭಾರೀ ಯೋಚನೆ ಮಲ್ಪುವಲು. ಒಂಜಿ ದಿನ ಆರು ಬತ್ತದ ಕಂಡನೆಡ ಪನ್ಪಲು, ಕೋಡೆ ರಾತ್ರೆ ಲಕ್ಷ್ಮೀ ದೇವಿಯನ್ನ ಕನೋಟು ಬತ್ತದು ನಿಕ್ಲನ ಭೂಮಿಡು ಬಂಗಾರ ಉಂಡು ಪಂಡದು ಪಂಡೇರು. ಈತ ಪನ್ಯನೆ ಕೇಂದು ಆಯೆ ಪುಲ್ಯಕಾಂಡ ಪೊರ್ತುಲು ಲಕ್ಕದು ಭೂಮಿದಂಚಿ ಪೋಪೆ. ಆಯೆ ಪೋನಗ ಆಲೋಚನೆ ಮಲ್ಪುವೆ, ಅಂದತ್ತ ಪುಲ್ಯಕಾಂಡ ಪೊರ್ತುಲು ಕಟ್ಟಿ ಕನ ಸರಿ ಆಪುಂಡು. ಅಂಚೆನೆ ಭೂಮಿನ ಗರ್ಪೆರೆ ಸುರು ಮಲ್ತೆ. ಪಾಕ ದಿನ ಭೂಮಿ ಗರ್ತಿ ಬೊಕ್ಕ ಇಡೀ ಭೂಮಿ ಹದ ಆಂಡ್. ಆಂಡ ಬಂಗಾರ ತಿಕ್ಕಿನೇನೆ ಇಜ್ಜಿ. ಭೂಮಿನ ಎಂತೂ ಹದ ಮಲ್ತಾರತ್ತ ಐಕೆ ಬೀಜ ಬಿತ್ತದು ಬುಡುಕ ಬಂಗಾರ ಬರುವದ ಅನ್ನ ಬುಡೆದಿ ರಾಗೊಡೆ ಪಂಡಲು. ಬುಡೆದಿ ಪಂಡಿಲಕ್ಕನೆ ಅಕಲು ರಾಗಿ ಬಿತ್ತುವೇರು. ಭಾರಿ ಸೋಕುಡು ಬುಲೈನ ರಾಗಿನ ಆ ಪೊಂಜವು ಕಂಡನೆ ದಾಂತಿನ ಪೊರ್ತುಡು ಮಾರ್ದು ಚೀಲೋಡು ಬಂಗಾರ ಕನತದು ದಿಂಜಾದು ದೀಪೋಲು. ಚೀಲವುಡು ಬಂಗಾರ ತುನಗ ಆಗ ಕೆಲಸದ ಮಹಿಮೆ ಅರ್ಥಾಪುಂಡು. ಬೆಗರು ಸೀಂಟದು ಬೆಂದಂಡ ಫಲಿತ ತಿಕ್ಕುನು ಖಂಡಿತ ಪನ್ಪಿ ವಿಚಾರ ಆಯನ ಮಂಡೆಗ್ ಬುದ್ಧಿಗೆ ಬತ್ತಂಡು. ಉದಾಸೀನದ ಮಾರಿಯಾದ ಮಾತೆರನ ಕುಚ್ಚನದ ಪಾತೆರ ಕೇನೊಂದಿತ್ತಿ ಆಯೇ ಬಿರ್ಸೆ ಪನ್ಪಾ ಉಂಡೆ. ಭಾರಿ ಕುಸಿಟ್ಟೆ ಬೆನಿಯರೆ ಕಲ್ತೆ ಅಕಲ್ನ ಬದುಕಲ ಬಂಗಾರ ಆಂಡು. ಈ ಕತೆತ ನೀತಿ ಬಗ್ಗದು ಬೆಣ್ಣಿಂದ ಬಂಗಾರ ಬದುಕು ಮಲ್ಪೋಲಿ. ತಂದಾನ ತನನನರೆ, ತಂದಾನ ತನನನರೆ, ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ದುಮ್ಮುದ ಕತೆ, ಬಂಗಾರದ ಕೆತ್ತಿ ದೀಪಿ ಕೋರಿ. ಒಂಜಿ ಊರುಡು ಒಂಜಿ ಬೆನ್ನಿದಾಯೆ ಬಾರಿ ಬಂಗ ಬತ್ತದ ಬೆನೊಂದಿತ್ತೆ. ಪೆತ್ತ ಕಂಜಿ ಕೋರಿಲೆನು ಸಾಂಕೊಂದಿತ್ತೆ. ಆಯನ ಮೋಕೆದ ಪಿರಡೆ ಸುಮಾರು ಸರ್ತಿ ಕೆತ್ತಿದೀದು ಕಿಂಜಿದೀತುಂಡು. ಆಂಡ ಆ ಸರ್ತಿ ಪಿರಡೆ ಬಂಗಾರದ ಕೆತ್ತಿ ದೀವರ ಸುರು ಮಲ್ತುಂಡು. ದೇವರ್ನ ದಯೆ ಪಂಡದು ಬಾರಿ ಖುಷಿಟಿತ್ತೆ. ಆಂಡ ಮೂಜಿನಾಲು ಕೆತ್ತಿದೀನಾಗ ಆಯನ ಬುಡದಿಗೆ ಒಂಜಿ ಯೋಚನೆ ಬರ್ಪುಂಡು. ಕಂಡನ ಎಡ ಪನ್ಪೋಲು, ಅಂದೇ ಕೋರಿನ ಕೆರ್ಂಡ ವರಾನೆ ಐತ ಬಂಜಿಡಿತ್ತಿನ ಪೂರಾ ಬಂಗಾರದ ಕೆತ್ತಿ ನಮಕ್ ತಿಕ್ಕು, ನಮ್ಮ ವರಾನೆ ಶ್ರೀಮಂತರಾವಲಿ. ಈ ಪಾತೆರ ಕೇಂಡಿ ಕಂಡನೆ ಅವೆನು ಅಂದಂದು ತೆರಿದು ಒಂಜಿ ದಿನ ಆ ಕೋರಿನೆ ಕೆರ್ದು ಬಿಡ್ಪೆ. ದುಂಬು ಪಿರ ತೂವಂದೆ ಕತ್ತಿ ಕನತದು ಕೋರಿದ ವಾಂಟೆನಾಲಿ ಕುತ್ತುವೆ. ಕುತ್ತುದು ಬಂಜಿ ತಿಗುತ್ತದು ತೂನಗ ಒಂಜಿಲ ಬಂಗಾರದ ಕೆತ್ತಿ ಬಂಜಿಡಿತ್ತಿಜಿ. ಒಂದೇನು ತೂದು ಅಕ್ಲೆಗ್ ಬಾರಿ ಮಂಡೆ ಬೆಚ್ಚ ಆಪುಂಡು. ಆಂಡ ದಿನಕ್ಕೊಂಜಿ ಬಂಗಾರದ ಕೆತ್ತಿ ಕೊರಂದಿತ್ತಿನ ಪಿರಡೆ ಸಾಯ್ತು ಪೋಂಡು. ಈ ಕತೆತ ನೀತಿ, ಲೆಕ್ಕೊಡ್ದು ಹೆಚ್ಚಿ ಆಸೆ ಮಲ್ಪರ ಬಲ್ಲಿ. ನಾಯಿದ ದುರಾಸೆ ಕತೆ ತಪ್ಪುದರು. ಒಂಜಿ ಉರುಡೊಂಜಿ ನಾಯಿ. ಆ ನಾಯಿ ತನ್ನ ಬಡವಗು ಬೋಡಾಯಿ ತಿನಸು ನಾಡೊಂದು ಪೋಂದಿತ್ತುಂಡು. ಅದಾಗ ಒಂಜಿ ಮಲ್ಲ ಎಲುತ ತುಂಡು ತಿಕ್ಕಂಡು. ತನಕೆಡ್ಡೆದ ಉನಸ್ ತಿಕ್ಕಂಡು ಪಂಡದು ಐಕ್ ಬಾರಿ ಖುಷಿ ಆಪುಂಡು. ಬಾಯಿಡು ಎಲುತ ತುಂಡು ಪತ್ತೊಂದು ತನ್ನ ಇಲ್ಲದಂಚಿ ಪೋಂದುಂಡು. ತಾದಿಡು ಪೋಂದಿಪ್ಪುನಗ ಒಂಜಿ ಕಿನ್ಯ ಸೇತ್ಮೆ ತಿಕ್ಕಂಡು. ಸೇತ್ಮೆ ದಾಂಟೊಂದು ಇಪ್ಪುನಗ ಒಂಜಿ ಸೇತ್ಮೆ ತಿಕ್ಕಂಡು. ಸೇತ್ಮೆ ದಾಂಟೊಂದು ಇಪ್ಪುನಗ ಆ ಸೇತ್ಮೆಡ್ದು ತೀರ್ತು ನೀರ್ಲ ತೋಜುಂಡು. ಸೇತ್ಮೆದ್ದು ತಿರ್ತು ನೀರುಡು ನಾಯಿದ ಮೋನೆ ತೋಜುಂಡು. ನೀರುಡು ತನ್ನಂಚಿನನೇ ಕುಡೊಂಜಿ ನಾಯಿ ಉಂಡುಂದು ಅವು ಎನ್ನುಂಡು. ಕುಡೊಂಜಿ ನಾಯಿದ ಬಾಯಿಡ್ಲ ಎಲು ಉಂಡುಂದು ಎನ್ನಿನ ಆ ನಾಯಿ ಮಚ್ಚರಡು ಆ ಎಲುನ್ಲ ತಾನೇ ತಿನ್ನೋಡೊಂದು ಎನ್ನುಂಡು. ಆತ್ ಎನ್ನಿನ ನಾಯಿ ತನ್ನ ಬಾಯಿಡು ಎಲು ಉಂಡು ಪನ್ಪುನೇನ್ಲ ಮದತ್ತದು ಜೋರುಡೆ ಗುರೆತ್ತುಂಡು. ನಾಯಿ ಗುರೆಪ್ಪುನಗ ಆಯ್ತ ಬಾಯಿಡಿತ್ತಿನ ಎಲು ನೀರಿಗೆ ಬೂರುಂಡು. ತನ್ನಡೆತ್ತಿ ಎಲುನ್ಲ ಕಳೆವೊಂದು ಬಂಜಿಗೆ ತಿಕ್ಕಿ ತಿನಸನ ಕಳೆವೊಂದು ತನ್ನ ದುರಾಸೆಗೆ ಪಶ್ಚಾತ್ತಾಪ ಪಡವೊಂದು ತನ್ನ ತಾದಿ ಪತ್ತೊಂದು ಪೋಂಡು. ನೀತಿ, ದುರಾಸೆ ಮಲ್ತಂಡ ನಮಡೆತ್ತಿನೆಲ್ಲ ಕಲೆವೊಂಡು ಆವು. ತಂದಾನ ತಾನನರೇ, ತಂದಾನ ತಾನನರೇ, ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ, ತಂದಾನ ತಾನನರೇ, ತಂದಾನ ತಾನನರೇ, ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ರಾಯರು ಬೂರಿಯರು ಇನ್ನೊಂದು ಎಲ್ಯ ಕತೆ. ರಾಯರು ಉರುಡೆ ಮಲ್ಲ ರಾಯರು ಹಿರಿಯಾಕ್ಲೇರ್ದು ಬೈದಿನ ಮಲ್ಲ ಭೂಮಿಗೆ ಒರಿಯೇ ರಾಜರು. 4 ಎಕರೆಡ್ ಕಂಗು ತೋಟ, 6 ಎಕರೆ ಜಾಗಡ್ ತಾರೆ ತೋಟ, ಅಂಚೆನೆ 10 ಮುಡಿ ಕಂಡ, ದಪ್ಪರೆ ನಾಲೇರು ಬೋರ್ಲು, ಬೊರೇ ರಡ್ಡು ಎರ್ಮೆ, ರಡ್ಡು ಪೆತ್ತಲು. ಕೆಲಸಗು ಮುಜಿನಾಲ್ ಒಕ್ಕೆಲ್ ಜನಕುಲು ಮಲ್ಲ ಜಮೀನ್ದಾರಂದು ಊರುಡು ಪುದಾರ್ ಪಡೆಯಿನಾರು. ಮದ್ಮೆ ಆದ್ ಪೊರ್ಲಗಂಟದ ನಾಲ್ ಜೋಕುಲು, ಸಿಂಗಾರದ ಬೊಂಬೆದ ಲೆಕ್ಕಂದಿನ ಬೊಡೆದಿನೊಟ್ಟುಗು ಸುಖ ಸಂತೋಷಡು ಇತ್ತುಂಡಲ ಒಕ್ಕೆಲ್ದ ಕೆಲಸದಾರು ಸುಬ್ಬಿನ ಮಿತ್ತು ಅರೆನ ಕಣ್ಣು. ಸುಬ್ಬಿನ ಕಂಡನೆ ಜವನಿಪ್ಪುನಗನೆ ಒಂಜಿ ವಾರದ ಸನಿಜರೊಟ್ಟು ಸುಬ್ಬಿನ ನಡುನೀಡು ಕೈ ಬುಡ್ಪೆ. ಆಯ ಸೈತಿ ಬೊಕ್ಕ ರಾಯರ್ನ ಕಣ್ಣು ಸುಬ್ಬಿನ ಮಿತ್ತು ಬೂರುಂಡು. ಇಲ್ಲಡು ಬೊಡೆದಿಗ್ ಬೊಕ್ಕ ಜೋಕುಲೆಗ್ ಗೊತ್ತಾಂದಿ ಲೆಕ್ಕ ಗುಟ್ಟುಡು ಆಲಿತ್ತಿನಡೆ ಪೋದು ಅಲ್ಲಿನೊಟ್ಟುಗು ಕೂಡೊಂದು ಕುಸಿ ಪಡೊಂದು ಉಲ್ಲೇರು. ವಿಷಯ ಎರೆಗ್ಲ ಗೊತ್ತಾಪುಜಿ. ಆಂಡ ನೀಡು ಉರ್ಚಿಂಡ ಅವು ಮಿತ್ತು ಬಂದ ಕುಲ್ಲ ಒಂಜಿ ಸರ್ತಿ ಅವು ಪಿದೈ ಬೂರುಂಡು. ಏಪದ ಲೆಕ್ಕನೆ ಆನಿಲಾರು ಬುಡದಿ ಜೋಕುಲು ಜೆತ್ತಿನೇರ್ದ್ ಬೊಕ್ಕ ಕಂಡೊಗು ಸುಗ್ಗಿದ ಪೊರ್ತು ನೀರು ಕಟ್ಟರೆಂದು ಪೋಪೇರು. ಪೋಪುನು ನೀರ್ದ ಅಡ್ಡಿಡು ಬೈಲ್ದ ಕೋಡಿ ಇತ್ತಿನ ಸುಬ್ಬಿನಡೆ ಪೋದು ಕೋರಿ ಕಿಲೆಪುನೇರ್ ದುಂಬು ಬುಡದಿ ಜೋಕುಲಿಗೆ ಎಚ್ಚರ ಆಪುನೇರ್ದು ದುಂಬು ತನ್ನ ಇಲ್ಲು ಪೊಗ್ಗುಬೇರು. ಅಂಚಾದ ಮೇರ್ನ ಗುಟ್ಟು ಸದಾರ್ನೊಗ ಪಿದೈ ಬೂರುಜಿ. 10 ಸರ್ತಿ ಕಂಡುಂಡ ಒರಂಡಲ ತಿಕ್ಕಂದೆ ಬೂರುಂಡ ಅಂಚೆನಾಂಡ ಮೇರ್ನ ಪರಿಸ್ಥಿತಿ. ಆ ದಿನ ಅಂಚನೆ ಮೇರ್ನ ಗ್ರಾಚಾರ ಸರಿ ತಿಜದ ಅನ್ನ ಆ ಯಾರು ಆಲಿತ್ ನಡೆ ಪೋದು ಅಲೆನೊಟ್ಟಿಗೆ ಜೆತ್ತಿನರೆಗ್ ಎಡ್ಡೆ ಗರ್ದ ನಿದ್ರೆ ಬೂರುಂಡು. ಎಚ್ಚರ ಆನಗ ಸೂರ್ಯ ಮುಡಾಯ್ದು ಬಾನ ಕೆಂಪು ಮಲ್ತದೆ, ಕಾಣೆ ಬೊಲ್ಪಾತುಂಡು. ನಿದ್ರೆ ಹಿಡ್ದು ಲಕ್ಕಿನರ ಗಡಿಬಿಡಿಟ್ಟು ಒಂದು ಕೆಟ್ಟುಂಡು ಯಾನ ಸೈತ್ಯ ಅಂದು ಪಂಡರ ಅಮಸರೋಡು ಅಂಚಿಂಚಿ ತುಯ್ಯರು. ಉದಾಹರಣಗ ಆರೆ ಒಂಜಿ ಮೆಲ್ಲ ಎಲತ್ರ ಪುದತುಪುಣ ಆ ಎಲತ್ರನ ಅಲ್ಪನೆ ಬುಡಿಯರು. ಸುಬ್ಬಿನ ಒಂಜಿ ಸೀರೆನ ಮೆ ಪದತೊಂದು ಪಂಡ ರಾತ್ರಿ ತೋಜ್ಜಿ ಬೊಲ್ಪೊಲ್ ಬಣ್ಣಗ ಅಮ್ಮಸರುಡು ಆಲ ಸೀರೆನ ತೂತೊಂದು ಪಿದ ಪಾರ ಬತ್ತೇರು. ಪಿದೆ ಬತ್ತದ ಇಲ್ಲಡೆ ಬನ್ನಗ ಅಲ್ಪ ಒಂಜಿ ಕಟಮುನಿ ಬರ ಬರಂಡು ಬನ್ನಗ ಆ ಸಮಯ ದಾನೆ ಗೊತ್ತುಂಡು ಸುಗ್ಗಿದ ಕಂಡ ದಪ್ಪ ದತ್ತೊಂದು ಉಪ್ಪಿಬೇರು. ಪಂಡ ಸುಗ್ಗಿದ ಹೊರ್ತು ಅಪಗ ಎರ್ಲೆನ್ ಬೇಗ ಕಟ್ಟುನು ಬೊಲ್ಪುಗೆ ಬೊಕ್ಕ ದುಮ್ಮಂಡ ಬೊಕ್ಕ ದಪ್ಪರ ಬಂಗ ಆಪುಂಡು. ಅಂಚ ಬೇಗದ ಎರು ಕಟ್ಟದು ಬೇಗ ಬುಡ್ಪೇದೇರು. ಅಂಚ ಮೇರ್ ಬರ ಹೊರ್ತುಗು ಎರು ಕಂಡು ಕಟ್ಟದ ಆತಂದು ದತ್ತೊಂದುಲ್ಲೇರು. ಮೇರು ಸೇಕೊಂದು ಸೇಕೊಂದು ಕಟವನ್ನೇ ಪಾರವಾರ್ಪೇರು. ಬನ್ನಗ ಮೊಗ ದಪ್ಪನಗಲು ತುಯ್ಯೇರು. ತೂದು ಮೇರು ಸುಬ್ಬಿನ ಕುಂಟು ಪೆದತೊಂದು ಕಟಪುಣ್ಯ ಪಾರವಾರ್ಪುನ ತೂದು ದಪ್ಪನಕಲು ಅಡಕೇನು ಬೇರು. ಓ ರಾಯರು ದೂರ ಬೈನಿ ಅಪಗ ಅರೆಗ್ ಹೊರನೆ ನಾಡ್ಪುಂಡು. ತಾತ ಪನ್ ಮುಲ್ಲಾಯಿಜಿ ಲಾಸ್ಟ್ ಪನ್ ಪೇರು ಯಾನು ನೇಜಿಗೆ ಜನಪನೇರ ಪೋಯಿನಿ ಕಾಂಡೆ ಬೊಲ್ಪುಗ್ ಪೋಯಿನಿ ಬೊಕ್ಕ ತಿಕ್ಕು ಸೇರ್ತ ಅಂಚ ಪಂಡ ಲೊಟ್ಟೆ ಬುಡ್ಪೇರು. ಅಪಗ ಅಕ್ಲೆಗ್ ಮೋಲ್ನ ಸುಬ್ಬಿನ ಸೀರೆ ತೂತುನ ಅಕ್ಲೆಗ್ ಗುರುತ ತಿಕ್ಕೊಂಡು ಪನ್ ಅವು ಏರು ಪೆದತ್ತಿನ ಕುಂಟು ಏರನ ಅಂದ್ ಕೆಂದೇರು. ಅಪ್ಪ ಮೇರೆ ದಿಗ್ಲಿಜ್ಜಿ ಅಂಚಿ ತುಪ್ಪೇರು ಒರೋನೆ ಒಯ್ತದ ಸೀರೆನು ತೋಡು ದಕ್ಕು ಬೇರು ಕಚ್ಚೆ ಒಯ್ತು ಕಟ್ಟದು ಪಾರ್ವ ಬೇರು ಇಲ್ಲಡೆ. ಅಂಚ ರಾಯರ್ನ ಗುಟ್ಟು ಪಿದ ರಟ್ಟಾಪುಂಡು. ಅಂಚ ರಾಯರು ಬೂರಿಯೇರು. ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ಪೆಲಕಾಯಿ ಒಂಜಿ ಪೆಲಕಾಯ್ದ ಕತೆ. ಪೆಲಕಾಯಿ ಒಂಜಿ ಗಾದೆಲ್ಲ ಉಂಡು. ಸೈತಿನ ಸಾವದ ಸುದ್ದಿ ಊರೊಮ್ಮೆ ಮುಟ್ಟಬೆ ಪಂಡ ಐಕ ಅರ್ಥ ಪೆಲಕಾಯಿ ಪಂಡದು. ಒಂಜಿ ಕಡೆಟ್ ಒಂಜಿ ಎಡ್ಡೆ ಪೆಲಕಾಯ್ದ ಮರ ಉಂಡು. ಆ ಮರ ಇಲ್ಲಾರ್ದು ಒಂದು ದೂರ ಸಾದಿ ಬರಿ ಟಿಪ್ಪುನು ಅವು ಅಂಚ ಇತ್ತನ ಹತ್ರ ಆಯ್ತ ಪೆಲಕಾಯಿ ಇತ್ತನ ಏರೇರು ಊರ್ದಾಕ್ಲು ಕಂಡು ಕೊನಪುನು ಕೊನು ತಿನ್ಪುನು. ಬಾರಿ ಎಡ್ಡೆ ಪೆಲಕಾಯಿ ಮಾತ್ರ. ಅವು ಪೆಲತ ಮರತ ಯಜಮಾನ್ಯಾಗ ಆ ಪೆಲಕಾಯಿ ತಿಕ್ಕು ತಿನ್ಯಾರೆ. ಏಪದನಲ್ಲ ಪೆಲಕಾಯಿ ಪೂಜೆ ಇಟ್ಟು ಇಚ್ಚೆ ದದಾಲ್ ಪೇರು ಅಕ್ಲ ಜಾಗಡ್ ಒಂಜಿ ಎಡ್ಡೆ ಪಂಜುರ್ಲಿ ಬೂತ ಬೂತೊಂಡು ನಂಬುದೇರು ಅಡ್ಡ ಕಲೆಕಾರನಿಕ ಉಂಡು. ಐಕ್ ಪೆಲಕಾಯಿ ಹಂಡದು ಪೋಪುನೈಕ್ ಆ ಪಂಜುರ್ಲಿನ ಕೊಡಿ ಕಟ್ಟುಬೇರು. ಕಟ್ಟದು ಇಪ್ಪುನಗ ಆ ವರ್ಷಡು ಮಸ್ತ್ ಪೆಲಕಾಯಿ ಆಪುಂಡು. ಒಂಜಿ ಸರ್ತಿ ಒಂಜಿ ಪೆಲಕಾಯಿ ಪರ್ಂದು ಇಪ್ಪುಂಡು. ಸಾದಿ ಒಬ್ಬನಕ್ಲಿಗೆ ಐತ ಪರಿಮಳ ತಿನ್ಪಾಯ್ಲೆಕ್ಕ ಆಪುಂಡು. ಅಂಡ ಆ ಭೂತದ ಪೋಡಿಗೇಡು ಕೊಡಿ ಕಟ್ಟನೆ ಹತ್ರ ಏರಲ್ಲಿ ದೆತ್ತು ತಿನ್ಯಾರ ಧೈರ್ಯ ಹೆಜ್ಜಿ ದಾಲ ಹೆಚ್ಚಿಗೆ ಅಮ್ಮೆ ಅಂಡ ಮಂಡು ಪೋಡಿಗೆ. ಅಂಚ ಅಲ್ಪದಿನ ರಡ್ಡು ಜನ ಜವಣೇರು ಅಂತೆ ಮರ್ಲ ಗುದ್ದಲ್ ನಕ್ಲು ಮೊಕ್ಲೊಂಜಿ ಉಪಾಯ ಮಲ್ಪೇರು. ಒರಿಗೆ ಮರಕ ಮಿತ್ತು ಪೋದು ಪೆಲಕಾಯಿನ ಕೊಯ್ದು ತೀರ್ಥ ಪಾಡುವೆ. ಬೊಕ್ಕರ್ಲ ಸೇರ್ದು ಒಟ್ಟಿಗೆ ತುಂಬೊಂದು ಅವೇ ಪಂಜುರ್ಲಿನ ಸಾನದಡೆ ಪೋಪೇರು. ಕೊಡಿ ಕಡ್ದಿನ ಭೂತದಡೆ ಸಾನದೊಲ್ಲ ಕೊನಪೇರು ಸರಿ ರಡ್ಡ್ ಬಾಗಾಲ್ಪೇರು ಫೆಲಕಾಯಿನ. ಅರ್ಧ ಫೆಲಕಾಯಿನ ದುಂಬತ್ತ ಪಂಜುರ್ಲಿನ ಎದುರು ಮುಗ್ ನೆತ್ತ ಮಂಚದ ಎದುರು ದಿಪ್ಪೇರು. ಇದು ಕೈ ಮುಗ್ಗಿಪೇರು ಅಡ್ಡ ಬುಡ್ದು ಇಂಚ ಪನ್ಪೇರು, ಸ್ವಾಮಿ ಪಂಜುರ್ಲಿ ಎಂಕುಲು ಬಂಜಿದ ಬಡವಗ್ ಬೋಡಾದ್ ಪೆಲಕಾಯಿ ತಿನ್ಪುನು, ಇಂದ ಅರ್ಧ ಈಲ ತಿನ್ನು, ಎಂಕ್ಲೆ ದಾಲ ಉಪದ್ರ ಕೊರಚಿಂದು ಕೈ ಮುಗ್ಗಿದು ಅರ್ಧ ಪೆಲಕಾಯಿನ ಅಲ್ಪನೆ ಕುತ್ತು ತಿಂದು ಪೋಪೇರು. ಪೆಲಕಾಯ್ದ ಕೊಡಿ ಕಾಟದಿನ ಮರತ ಕಲ್ವೇರ್ ಕಣ್ ಲಕ್ಕಾಯಿನ ಸುದ್ದಿ ಗುರ್ಕಾರಾಗ ತೆರಿಯುಂಡು. ಈತ ಕಾರ್ನಿಕದ ದೈವದ ಕೊಡಿ ಕಟ್ಟಿನ ಇತ್ತ ಪೆಲಕಾಯಿ ಕಂಡ್ದು ಪೋಪುನು ಮಂಡ ದಾನೆ ದಾನೆ ಕಲ್ಜಿಗ ಒಂದು ದೆಕ್ ದಾದನ್ಲ ಪಿರಿ ಮಲ್ಪೋಡು ಪಂಡ್ದು ದೆಕ್ಕ ಇನ್ನಳ ಗತಿ ತ್ವಜಾವಡು ಪಂಡ್ದು ಪೂರ ಊಟದಾಕ್ಲೆ ಒಟ್ಟು ಸೇರ ಮಲ್ಪೇರು ಗುರ್ಕಾರನಕ್ಲೆ. ಮತ್ತ ಒಂಜಿ ಕೂಟ ಮಲ್ಪೇರು. ಕೂಟಡು ಕೂಡಿದ ಗುರ್ಕಾರನ ಪಂಡ್ಪೇರು, ಪಂಜುರ್ಲಿಗೆ ಕೋಲ ಕೊರ್ದು ಭೂತೋಡ ಕೋಲ ಇಚ್ಚಿಡು ಕೇನ್ಗಂದು ಅಂಚನೆ ಕೋಲಗು ದಿನ ಗಂಟೆ ಮಲ್ಪೇರು. ಅಂಚನೆ ಕೋಲಗು ದಿನ ಬತ್ತಂಡು ಭಾರಿ ಗೌಜಿದ ಕೋಲ ಆಪುಂಡು. ಊರ್ದ ಗುರ್ಕಾರ್ನಗ್ಲು ಊರ್ದಾಗ್ಲು ಪೂರ ಸೇರ್ದು ಕೋಲಗು ಪೂರ ಭೂತಗ ಎಣ್ಣೆ ಬುಳೆ ಕೊರಿಯೇರು, ಬೀರ ಆಂಡು, ಅರ್ಧಲ ಪಾಂಡು, ಗಗ್ಗರ ಸೇವ ಪೂರ ಆಂಡು. ಅದು ಪೂರ ಲಾಸ್ಟ್ಗೆ ಅನಿಯರದ ಅನಗ ಅನಿಯರಾದ ಅಕೇರಿಗೆ ಅಂಜನ ಕೇನ್ನ ಕಜ್ಜ ಉಂಡತ್ತ. ಅಂಚ ಗುರ್ಕಾರನಕ್ಲು ಭೂತ ಭೂತ ನಡಕ್ ಬತ್ತು ಕೇನ್ಬೇರು. ಭೂತ ಕೇನುಂಡು, ದಾನ ಏನನ್ನು ಉಂಡು ಮಲ್ತಾರು, ಎಂಚಿನ ಅಜ್ಜ ಅಂಜನ ಕಜ್ಜ ಉಂಡು ಪಂದು ಭೂತ ಕೇನುಂಡು. ಏನು ಉಂಡು ಮಲ್ತಿನ ಕಾರ್ಯ ದಾನ ಎಂದು ಭೂತ ಕೇನುಂಡು. ಅಪ್ಪ ಗುರ್ಕಾರೆ ಪನ್ಪುಂಡು ಒಂಜಿ, ಸ್ವಾಮಿ ಅಪ್ಪೆಲ್ಲಕ್ಕನ ದೈವ ಪಂಜುರ್ಲಿ, ನಿನ್ನ ನೆಂಕ್ಲನ ಹಿರಿಯ ಪೆರಿಯಕ್ಲೆ ಕಾಲೊಂಚಿ ನಮ್ಮೊಂದು ಬೈದ, ನಿನ್ನ ಕಾಲೆ ಕಾರ್ನಿಕ ಈ ಮಣ್ಣು ಎಂಕ್ಲೆ ಹೋಜಾದ ಕೊರ್ತ ಎಂಕ್ಲೇನು ಕಾತೊಂದು ಬೈದಿನ ಸತ್ಯ ಈ ಆದುಲ್ಲ. ಅಂಚಿನಲ್ಪ ನಿನ್ನ ಕಲೆ ಕಾರ್ನಿಕೋಗು ಅಪರಾಧ ಬರೊಂದುಂಡು, ಕೋರೆ ಬರೊಂದುಂಡು. ನಿನ್ನ ಕೊಡೆ ಕೊಡಿಗಾಡು ದಿನ ಆ ಪೆಲತ ಮರತ ಪೆಲಕಾಯಿ ಕಂಡುದು ಪೋತುಂಡು. ಏರೇ ಆಡು ಪೆಲಕಾಯಿ ಕಂಡಿನಕ್ಲಿಗೆ ತಕ್ಕ ಶಿಕ್ಷೆ ಕೊರ್ದು ಅಕ್ಲೆ ನೆತ್ತೆರ್ ಕಕ್ಕದು ಸೈಪಿನಂಗೆ ಮಲ್ಪೊಡುಂದು ಭೂತೋಡ ಮಿತ್ತು ಏರಾದ ಕೊರ್ಪೇರು. ಭೂತಗು ಭೂತ ವರಾನೆ ಲಕ್ಕದುಂತುಂಡು. ಒಂಜಿ ಅಬತ್ತರ ಪೋಪುಂಡು, ಅಬತ್ತರ ಪೋಪುಂಡು. ತನ್ನ ದಿವ್ಯ ದೃಷ್ಟಿ ತೂಪುಂಡು, ಇಂಚ ಇಂಚ ತೂಪುಂಡು. ತೂದಾದ ಭೂತ ಗೊತ್ತಾಪುಂಡು, ಓ ಯಾನ್ಲ ತಿಂತೆ ಪೆಲಕಾಯಿ ದಾದ ಮಲ್ಪುಂಡು ಅಲ್ಲಚೆ ಮಲ್ತದ ಭೂತ ಅಂಜಿ ಉತ್ತರ ಕೊರ್ಪುಂಡು ಗುರುಕಾರನಗ್ಲಿ. ಭೂತ ಪನ್ಪುಂಡು, ವಾ ವಿಷಯ ಏನಂಡಲ ಏನಡ ಪನ್ಲೆ, ಆಂಡ ಆ ಪೆಲಕಾದ ವಿಷಯ ಏನಡ ಪಂಡರ್ಂದ್ರೆ ಜಾಗ್ರತೆ ಮಾತೆಲ್ಲ ಮನಿ ಪಂದೆ ಕುಲ್ಲು ಕೋಲ ಪಿರಿಯುಂಡು ಸಗ ಸಭೆ ಆಗಾಪುಂಡು. ಅಂಚ ಪಂಜುರ್ನ ಕಾಲ ಕಾರಣ ಗೊತ್ತಾಪುಂಡು ಮಾತಿರಿಗಲ. ಒಂದು ಪೆಲಕಾಯ್ದ ಕತೆ. ತಂದಾನ ತನನನರೆ, ತಂದಾನ ತನನನರೆ, ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ಒಂದೊಂಜಿ ಪಾತೆರುನ ಪುಚ್ಚೆ ಪುಚ್ಚೆ ಒಲಣ ಪಾತೆರ ತೂತಾರ ಅಂಜ ಒಂದೊಂಜಿ ಪುಚ್ಚೆ ಪಾತೆರುಂಡು ಕೇಳ್ನೆ. ಒಂಜಿ ಊರುಡು ರಡ್ಡ್ ಜನ ದೋಸ್ತಿನಕುಲು ಉಲ್ಲೆರು. ಅಕುಲು ಬೇಲೆ ದಾಲ ಬೇಲೆ ದಾಂಜನ ದಂಡ ಬಿಂಡೋಲು ಏರೇನ ಇಲ್ಲಗು ನೂರ್ನು ಕತ್ತಲ ಬೊಕ್ಕ ಮಾತೆಲ್ಲ ಇಲ್ಲದ ಜೆತ್ತಿ ಬೊಕ್ಕ ಇಲ್ಲದ ಮಾಡ್ದ ಓಡ್ಲಕ್ಕದು ಇಲ್ಲದ ಸೊತ್ತು ಏನು ಮಂಗಮಾಯ ಮಲ್ಪನೇಟು ಬಿರ್ಸೇರು ಪಾರಿ ಮಲ್ಲ ಕಲವನಕಲು. ಈ ಕಲವನಕ್ಲೇಡು ಒರಿಯುವಂತೆ ಬುದ್ಧಿವಂತೆ ಅಂತೆ ಬಿರ್ಸೆ ಬುಕ್ಕೊರಿಯುವಂತೆ ಹೆಡ್ಡೆ ಆಯೆ ಓಲ್ ಕಂಡರ ಪೈನ ತಿಕ್ಕದೆ ಬುರ್ನು ಆಯೆ ಬಿರ್ಸದಿಗೆ ಎಂಚಂಡ್ಲ ತಪ್ಪದೊರ್ಪೆ. ಅಂಚ ಒಂಜಿ ಸರ್ತಿ ಎಡ್ಡೆ ಉಸಾರ್ದ ಕಲ್ವೆ ಒಂಜಿ ಇಲ್ಲಗ ನೂರಿ ಆಯೆ ಹೆಡ್ಡ ಹೆಡ್ಡ ಕಲ್ವನ್ಲೆ ಹೋಪಿ ದಯಮಣ ತಿಕ್ಕದು ಬುರ್ನ ಯಾಲ ಎನ್ನಲ್ಲಿ ಬೆರಿ ಬೇಂಡ ಅವು ಪಂಡದು ಐಕ್ ಒರಿಯೇ ಹೋಪೆ. ಮಾತೆಲ್ಲ ಜೆತ್ತಿ ಬೊಕ್ಕ ಒಂಜಿ ಇಲ್ಲದ ನೂರ್ಬೆ ನೂರ್ದು ಅಟ್ಟದ ಓಡ್ಲಕ್ಕದ ಉಲಾಯ ಪೋದು ಪೂರ ನಾಡುಬೆ ಎಂಚಿನ ಮಾತ ಉಂಡು ಮಂಡ್ದು ಬೊಲಂಟುಬೆ ಬೊಲಂಟನಾಗ ಈ ಚೊಂಬು ಚೇರುಗೆಲ್ಲ ಕೆಲ ತಿಕ್ಕೊಂಡು ಅವೇ ಒಂಜಿ ಗೋಂದಲ ತಿಂಜಬೆ ತಿಂಜನಗ ದಂಡನ ಶಬ್ದ ಆರ್ಪುಂಡು. ಶಬ್ದವನ್ನಾಗ ತೀರ್ತಿ ಅಟ್ಟ ತೀರ್ತಿ ಜೈದಿನಕ್ಲು ಉಲ್ಲೇರು ಕೆಲವು ನಿದ್ರೆ ಬತ್ತಿತ್ತು ಶಬ್ದ ಎಚ್ಚರಿಕೆ ಆಪುಂಡು. ಎಚ್ಚರಿಕೆ ಅನ್ನಾಗ ದಾದ ಒಂದು ಅಟ್ಟೋಡು ಶಬ್ದ ಆಪುಂಡು ಮಂಡ್ದು ಲೈಟ್ ಬರ್ತದೆ ಮಿತ್ತು ಬರ್ಪೇರು ಅಟ್ಟೋಗು ಇಲ್ಲಿ ಬರ್ತದೆ ಮಿತ್ತು ಬರ್ತದೆ ಏರ ಒಂದು ಜೋರು ಲೈಟ್ ಮಾಡ್ಬೇಕು. ಲೈಟ್ ಮಾಡಿ ನೈಮೆ ದಾದ ಅಲ್ಬೇಕು. ಈ ಬುದ್ಧಿವಂತೆ ಕಲ್ವೆ ಎಲ್ಲ ಒಂಜಿ ಹೊಡ್ಡು ದೆಂಗದ ಕುಲ್ಲುವೆ ಅಡ್ಡೋಡು ದೆಂಗದ ಕುಲ್ಲುದು ಪುಚ್ಚೆ ಸೊರಟು ಮ್ಯಾವ್ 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 ಒಂದು ಬುಲ್ಪಿ ಮೊಕ್ಕಲೆನ್ನು ಬೇರೆ ಆ ಒಂದು ಪುಚ್ಚೆನೆ ಸೈತು ಬತ್ತಿನ ಜಪ್ಪರ್ಲ ಬುಡ್ಪುಜಿ ಮಾರಿ ಪುಚ್ಚೆ ನೆರೊಂದು ತೀರ್ಥ ಬತ್ತದು ಲೈಟ್ ತೆಕ್ಕದು ಜಪ್ಪು ಬೇರೆ ಮಕ್ಳಿಗೆ ನಿದ್ದೆ ಬರು ನಿದ್ದೆ ಬುನ್ನ ಮಕ್ಕಳು ಇಂಬೆ ಪೂರ ಇಲ್ಲದ ಪೂರ ಚೊಂಬು ಚೇರಿಗೆ ಪೂರ ಪತ್ತೊಂದು ಗಂಟು ಕಡೊಂದು ಪರಾರಿ ಹೋಗ್ತೆ. ಮನದಾನಿ ಹೆಡ್ಡ ಕಲ್ವಡ ಪನ್ಪೆ ಇಂಚ ಇಂಚ ಸಂಗತಿ ಮಾರ ಯಾರಂಜಿ ಕೊಡಿಗೆ ಹಲ್ವ ಕಂಡರಪ್ಪ ಪೋಯಿನ ಅಲ್ಪ ಇಂಚ ಇಂಚ ಆಂಡು ಇಂಚ ಇಂಚ ಮಲ್ತೆ ಪುಚ್ಚದಲೆಗ ಯಾನು ಬುಲ್ತೆ ಅಂಚ ದಾಖಲೆ ಗೊತ್ತಾಯಿ ಅಂಚ ಕಣ್ಣದ ಬತ್ತೆ ಅಂದು. ಅಪ್ಪ ಇಂಬ್ಯಾಗಲ ಆಸೆ ಅಂಡು ಛೇ ಅಂಚನ ಮಾರ ಅಂಚ ಯಾನ್ಲ ಬೈದು ಆತ ಇನ್ನಲ್ಲ ತೊಂಡಾವು ಇಯ್ಯೆ ಓಲ್ಲ ಕಂಡರ ಪೋ ಅಂದು ಅಂತೆ. ಅಪ್ಪಂಡ ಯಾನ್ ಇನ್ನು ಕಂಡರ ಪೋಪೆ ಅಂದು ಬೊಕ್ಕೊಂಜಿ ಅಲ್ಲೇ ಪೋಪೆ ಇಲ್ಲಡೆ ಇಲ್ಲಡೆ ಪೋದು ಇಂಬೆಲಂಚನೆ ರಾತ್ರಿ ಮಾತೆ ಜೆತ್ತಿ ಬೊಕ್ಕ ಮಾಡ್ದ ಓಡ್ ಲಕ್ಕದು ಉಲಾಯ್ ಪೋದು ನೂರ್ದು ಉಲಾಯ್ ಪೋಪೆ ಉಲಾಯ್ ಪೋದು ಪೂರ ಅರಂಟುವೆ ಅಣ್ಣ. ಕೆಲವು ಡಬ್ಬಿಲ್ ಮತ್ತೆ ತಿತ್ತು ಡಬ ಡಬಡ ಶಬ್ದ ಆಪುಂಡು. ಶಬ್ದ ಆವನಾಗ ಕೂಡ ಇಲ್ಲದಾಗಲೇ ಎಚ್ಚರಿಕೆ ಆಪುಂಡು. ಎಚ್ಚರಿಕೆ ಅದು ದುಂಬೆ ಕಲ್ವೇರನ ಗಾಬು ಜಾಸ್ತಿ ಉಂಡು. ಕಲ್ವೇರು ಇಲ್ಲದಲ್ಲೇ ನೂರು ದಾರನ ಮಂಡದು ಎರಡು ಜನ ಜವಣೀರು ಬಡಿಗೆ ಮಾತ ಪತಂದು ಲೈಟ್ ಪತಂದು ಮಿತ್ತು ಬರ್ಪೇರು ಮಾಡು ಅಟ್ಟೋಗು ಮಾಲಿಗೆದ ಮಿತ್ತು ಬರ್ಪೇರು ಬನ್ನಗ ಇಂಬೇದಾದ ಅಲ್ಪೆ ಇಂಬೆಲ್ಲ ಮೆಲ್ಲ ಅಡ್ಡೊಡ್ ದೆಂಗ್ದು ಕುಲ್ವೆ ದೆಂಗ್ದು ಕುಲ್ದಾದು ಬೇಬ ಮಿತ್ತು ಬಡಿಗೆ ಬಂದು ಮತ್ತು ಏರಾವು ದೋ ದುನ್ ನೋಡ್ಕೇನು ಬೇರು. ಅಪ್ಪ ಇಂಬೆ ಹೆಡ್ಡಗಾಲು ಬರೀಟ್ ಮದೇಟ್ ದೆಂಗು ಕುಲ್ದು ಪನ್ಪೆ ಯಾನು ಪುಚ್ಚೆ ಮ್ಯಾವ್ ಯಾನು ಪುಚ್ಚೆ ಮ್ಯಾವ್ ಮಣ್ಣು ಪುಚ್ಚೆ ಲೆಕ್ಕ ಬುಲ್ಪಿ ಮೊಕ್ಕಳು ಇಂಚಾಲ ಜನ ಪುಚ್ಚೆ ಪಾತೇರ್ನ ಒಂದು ಇಂಚಿನ ಸಂಗತಿಯ ಕಲ್ಜಿಗಪ್ಪ ದಾದನ ಪಣ್ಣ ಸಂಶಯ ಬತ್ತು ನಾಡೊಂದು ಹೋಪೇರು ನಾಡೊಂದು ಮನಕ ಕಲ್ವೆ ತಿಕ್ತಿವೆ ದೆಂಗದು ಕುಲ್ದಿತ್ತಿವೆ ಸಾರಿ ನಾಲ್ ಪೋಲಿ ಪಾಡುವೇರು ಪೆಟ್ಟು ಕಾಯಿನಗಲ್ಲ ಯಾನ್ ಪುಚ್ಚೆ ಮ್ಯಾವ್ ಯಾನ್ ಪುಚ್ಚೆ ಮ್ಯಾವ್ ಒಂದು ಮನವಿಲ್ಲ. ಈ ಕಂಡು ಪುಚ್ಚೆ ದಿವರವಲ್ಲಿ ಮನ ಸಾರಿ ಪೆಟ್ಟು ಪಾಡ್ದು ಕೈ ಕಾಲು ಕಟ್ಟು ಪಾಡ್ಬೇರು ಮನದನ್ನಿ ಪೊಲೀಸ್ ಆಗಲಿ ಕೊರ್ಪೇರು ಅಂಚ ಹೆಡ್ ಕಲ್ವೆ ಹೆಡ್ ಅಂತ ತಿಕ್ಕದು ಊರ್ಬೆ. ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ ತಾನಿ ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ಕತೆತ್ತ ಪುದರು ಮುಟ್ಯನ ದೆಕ್ಕದು ಬುಡು. ರಡ್ಡು ಕೊರ್ಂಗುಲು ಪ್ರಾಯಾದ ಅವೆಕ್ಲೆಗ್ ಬಂಜಿಗ್ ತಿನ್ರೆದಾಲ ತಿಕ್ಕನ್ನೆಕ್ ನನ ನಮ್ಮ ಕಾಶಿಗಾಂಡಲ ಪೋಯಿಂದು ಪಾತೆರುಂದುಪ್ಪುನೆನು ಅಲ್ಪನೆ ಕೈತಲಿಂತನ ಕುದ್ಕೆ ಕೇನುಂಡು. ಮೊಕ್ಲಿನೊಟ್ಟಿಗೆ ಸೇರ್ಂಡ ಎನ್ನ ಬೇಳೆ ಬೇಪೌಲಿಂದು ಎನ್ನುದು ಕೊರ್ಂಗಕ್ಕ ಕೊರ್ಂಗಕ್ಕ ನಿಕ್ಲು ಎಂಚಿನ ಪಾತೆರುನು ಒಂದು ಕೇಂಡು. ಕುದ್ಕನ ಕಪಟ ಬುದ್ಧಿ ತೆರಿಯನ್ನ ಕೊರ್ಂಗುಲು ಸತ್ಯ ಪನ್ಪ ಮೂಲು ಎಂಕ್ಲೆಗ್ ಬೆನ್ರೆಲಾ ತಿರುಜಿ ಬಂಜಿಗ್ ತಾಲ ತಿನ್ರೆಲಾ ತಿಕ್ಕುಜಿ ಅಂಚಾದ್ ಎಂಕುಲು ಕಾಶಿಗಾಂಡ್ಲ ಪೋಪಾನ್ ಪನ್ಪ. ಆಪಗ ಕುದ್ಕೆ ಯಾನ್ಲ ನಿಕ್ಲೊಟ್ಟಿಗೆ ಕಾಶಿಗ್ ಬರೋಡಾ ಏನಲ್ಲ ಲೆತುನ್ ಪೋಲೆ ಎಂದು ರಂದುಡು. ಕೊರಂಗುಲು ಪನ್ಪ ಕಾಶಿಗ್ ಪೋಪ್ನಕ್ಲು ಬಾರಿ ಭಕ್ತಿಡು ಪೋಡು, ಸತ್ಯ ಧರ್ಮಡು ಪೋಡು, ದಾಲ ಅನ್ಯಾಯ ಮಲ್ಪರೆ ಬಲ್ಲಿ, ಸುಲ್ಲು ಪನ್ರೆ ಬಲ್ಲಿ. ಈ ದುಂಬೆ ಮಲ್ಲ ಕುತಂತ್ರಿ ಬುದ್ಧಿದಾಯೆ, ಅನ್ಯಾಯ ನಿನ್ನಡ ಕೇಂದ್ ಕಲ್ಪೋಡು, ಪಾತೆರ್ನು ಏಪಲ ಸುಳ್ಳೆ ಅಂಚಾದ್ ಎಂಕ್ಲಿನೊಟ್ಟಿಗೆ ಈ ಕಾಶಿಗ್ ಬರ್ಪುನ ಬೊರ್ಚಿ ಎಂದು ಪನ್ಪ. ಕುದ್ಕೆ ಪನ್ಪುಂಡು ಯಾನಿತ್ತೆ ದುಂಬುದಲೆ ಕತ್ತು ಯಾನ್ ಎಡ್ಡೆಂತನಾಯೆ, ಸತ್ಯೋಡ್ ನಡಪುವೆ, ಅನ್ಯಾಯ ಮಲ್ಪುಜಿ, ದೇವರ್ನ ಭಕ್ತಿ ಮಲ್ತೊಂದುಲ್ಲೆ, ಅಂಚಾದ್ ದಮ್ಮಯ ಯಾನ್ಲ ಬರ್ಪೆ ಪಂದ್ ಕಾರು ಪತ್ತುಂಡು. ಕೊರ್ಂಗುಲು ಉಂದೆತ ಪಾತರಕೇಂದು ಕನಿಕರಾದು ಪೋಯಿಂದ್ ಪನ್ಪ. ಮಾತ್ರ ಒಂಜಿ ಪೋನಗ ದಾಲಾ ಅನ್ಯಾಯ ಮಲ್ತುಂಡ ಅರ್ದೊಡೆ ಬುಡ್ದು ಪೋವಾಂದು ತಾಕಿತ್ ಮಲ್ಪ, ಎಂಕ್ಲು ಬಾನುಡು ರಾವೊಂದು ಪೋಪ ಪನ್ಪ. ಎಂಕ್ಲು ಬಾನುಡ್ ರಾವೊಂದು ಪೋಪ ಈ ಎಂಚ ಬರ್ಪಾಂದ್ ಪನ್ನಗ ಕುದ್ಕೆ ಉಪಾಯ ಪನ್ಪುಂಡು. ಒಂಜಿ ಬಡಿಗೆ ಕನತ್ತದು ಕೊಕ್ಕುಡು ತುಚ್ಚಿ ಪತ್ತರೆ ಪಂದು ಬಡಿಗೆದ ನಡುಟು ಕುದುಕೆ ನೇಲೋಂದು ಪತ್ತುಂಡು. ಬಾನುಡು ರಾವೊಂದು ಕಾಶಿಗ್ ಪೋಂದುಪ್ಪುವ ಉಂದೇನು ಕೈಕಂಜಿ ಮೇಪುನ ಜೋಕುಲ್ ತೂಪ ಉಂದೊಂಜಿ ವಿಚಿತ್ರವಾದ ತೋಜುಂಡು. ಜೋಕ್ಲು ಕೇನುವ, ಕೊರುಂಗಕ್ಕ ಕೊರುಂಗಕ್ಕ ನಿಕ್ಲು ದೂರ ಪೋಪುನು, ಎಂಕ್ಲು ಕಾಶಿಗ್ ಪೋಪುನು ಒಂದು ಕೊರುಂಗುಲ್ ಪನ್ಪ. ನಿಕ್ಲು ಕಾಶಿ ಪೋಪರೇ ಆಂಡ ಈ ಜೋಂಕ್ಲಣ್ಣನು ಓಡೆಲೆತ್ತೊಂದು ಪೋಪುನು ಒಂದು ಪನ್ಪೇರು. ಕುದ್ಕಗ್ ಕೋಪ ನೆತ್ತಿಗೇರುಂಡು. ಜೋಂಕ್ಲನ್ನೇ ಜೋಂಕ್ಲನ್ನೇ ನಿಕ್ಲ ಅಮ್ಮೆ ಜೋಂಕ್ಲನ್ನೇ ಎಂದು ನೆರ್ಪುಂಡು. ದುಂಬೆ ಕೊರುಂಗುಲು ಕಾಶಿಗ್ ಪೋನಗ ನೆರ್ರೆ ಬಲ್ಲಿ ಅನ್ಯಾಯ ಮಲ್ಪರೆ ಬಲ್ಲಿಂದು ತಾಕಿತ್ ಮಲ್ದೇರು. ಮ್ಯಾನ ಬುದ್ಧಿ ಬುಡಾಯೇಂದು ಆಯೆ ಮೂಲೆ ಸೈಯಡೆಂದು ಬಡಿಗೆನು ಬುಡ್ದು ಬಿಡ್ಪೇರು. ಕುದ್ಕೆ ದತ್ತು ಪಾಡ್ದನ ಕೆಸರು ಕಂಡುಗು ಪಚಕ್ಕಂದು ಬೂರುಂಡು. ಮಂಡೆ ಅಡಿಕ್ ಕೆಸರು ದೊಲಾಯ್ ಪೋಪುಂಡು. ಬೀಲ ಮಾತ್ರ ಸರ್ತ ಬಡುತ್ತಲೆಕ ಕುತ್ತಾದುಪ್ಪುಂಡು. ಕೊರುಂಗುಲು ಕಾಶಿಕ್ ಪೋಪ. ಪುಲ್ಯಕಾಂಡೆ ಕಂಡದ ಯಜಮಾನೆ ಕಂಡದಡೆ ಬತ್ತದು ಒಂದೊಂಜಿ ಕೋಲು ಕೆಸರ್ದ ಕಂಡೋಡು ಎಂಚಿನ ಅಂದು ಮಿತ್ತೊಯ್ಪೇರು. ಕುದ್ಕೆ ಕೆಸರ್ದ ಉಲಾಡ್ದು ಮಿತ್ತು ಬತ್ತದು ಪನ್ಪುಂಡು, ಥೂ ಎನ್ನ ಗ್ರಾಚಾರನೆ, ಯಾನು ಕಾಶಿಗ್ ಪೋಪೆ ಪನ್ನಗ ಕೈಕಂಜಿ ಮೇಪುನ ಜೋಕುಲ್ ಬುಡ್ಜ, ಪಾತಾಲುಗು ಪೋಪೆಂದ್ ಯಾನ್ ಪಿದಾಡ್ನಗ ಈ ಬುಡ್ಜ ಏನನ್ ಮುಟ್ಯನಾ ತೆಕ್ಕದು ಬುಡೊಂದು ಜೋರು ಮಲ್ಪುಂಡು. ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ಕತೆ ತಪ್ಪುದರು ಪೆದ್ದಗುಂಡೆ. ಒಂಜಿ ಉರುಡು ಒರಿ ಅಮ್ಮಗ್ ಒರಿ ಮಗೆ ಉಲ್ಲೆ. ಅಯೆ ಒಂತೆ ಪೆದ್ದೆ. ಅಮ್ಮೆ ಇಂಬ್ಯಾನ್ ಇಲ್ಲಲ್ ಕುಲ್ಲಾದು ದಿನೋಲಾ ಬೇಲೆಗ್ ಪೋಂದುಪ್ಪೆ. ಒಂಜಿ ದಿನ ಪೆದ್ದಗುಂಡೆ ಅಂಗಾಪುನೊಂದು ಒಂದ್ಸೇರ್ ಅರಿ ಪೊತ್ತುದು ಇಲ್ಲದ ಅಟ್ಟೊಡ್ಕುಲೊಂದು ತಿನೊಂದುಪ್ಪೆ. ಅಟ್ಟೊಡು ಎಲಿಕುಲು ಕಿಚಿ ಕಿಚಿ ಇಂದು ಬುಲ್ತೊಂದುಪ್ಪುವ. ಉಂದೇನಿ ಕೇಂಡಿನ ಪೆದ್ದಗುಂಡೆ ಎಲಿಕ್ಕುಲು ಆಯಗ್ ಕೂಲೆವನು ಎನ್ನುದು ಕೂಲೆ ಉಡ್ಚಿ ಎಂದು ಪನ್ಪೆ. ಅವೆಕ್ಕುಲು ಬೊಕ್ಕಲ ಬುಲ್ತೊಂದುಪ್ಪುವ. ನಿಕ್ಲೆ ಕಲ್ಪವೆ ಬುದ್ಧಿಂದು ಸೂತ ಪೆಟ್ಟಿಗೆ ಕನತದು ಮುಲಿತ ಇಲ್ಲಗ್ ತೂಕೊರ್ದು ಇಲ್ಲು ಪೊತ್ತುದು ಪೋಪುಂಡು. ಕಿದೆಕ್ಕು ಪೋದು ಬೈಪನಿಡು ಕುಲ್ದು ಪೊತ್ತುದುನ ಅರಿ ತಿನ್ರೆ ಸುರು ಮಲ್ಪುವೆ. ಕಿದೆಟ್ಟಿತನೆ ಕಿದೆಟ್ಟಿತನ ಎರ್ಲು ಮೇದು ಬತ್ತದು ಜೆತೋಂದು ಕಾಯಿ ಕಡೆಯಿಂದ ಉಪ್ಪುವ. ಉಂದೆನ್ ತೂದು ಪೆದ್ದಗುಂಡೆ ದಾ ಕೂಲ್ಯಾ ಉಡ್ಚಿ ಅಲ ಇಲ್ಲಲು ಎಲಿಕುಲು ಕೂಲಿಯಾಯ್ನೆಕ್ ಇಲ್ಲುಗು ಸೂಕೊರಿಯೆ ಅಲ ಅಕುಲು ಪೊತ್ತು ಪೋಯೇರು ನಿಕುಲ್ಲ ಕೂಲ್ಯವರಂದು ಕಿದೆಕ್ಕು ತೂಕೊರಿಯೆ ಕಿದಲಾ ಪೊತ್ತು ಪೋಂಡು. ಅಮ್ಮೆ ಬೇಲೆಡ್ದು ಬನ್ನಗ ಮರತ ಮುದೆಲ್ಡು ಕುಲೊಂದು ಅರಿತಿನೊಂದುಲ್ಲೆ. ಅಮ್ಮೆ ಪನ್ಪೆ ಪೂರಾ ಲಗಾಡಿ ಮಲ್ತು ಬುಡಿಯ ನಿನರ್ದು ಬರ್ಕತ್ತಿಜ್ಜಿಂದು ನೆರ್ದು ಯಾನ್ ಪೋದು ಇಲ್ಲಗ್ ಬೆದ್ರು ಕಡ್ಪುವೆ. ಗಂಜಿ ಮಲ್ತದು ಬುತ್ತಿ ಪತ್ತೊಂದು ಬಲಾಂದು ಕಾಡುಗು ಬೆದ್ರು ಕಡ್ಪರೆ ಪೋಪೇರು. ಗಂಜಿ ಮಲ್ತದು ಬುತ್ತಿ ಕೊನೊದು ಒಂಜಿ ಬೆದರು ಪನಿಕ್ ಬಗ್ಗನ್ ಗಂಜಿ ಮಲ್ತದು ಬುತ್ತಿ ಕೊನೊದು ಒಂಜಿ ಬೆದರು ಪನಿಕ್ ಬಗ್ಗನೇತ ಕೊಡಿಕ್ ಕಟ್ಟುವೆ. ಅಮ್ಮೆ ಒನಸುಗ್ ಬನ್ನಗ ದೊಂಬು ಬುರ್ದು ಬೆದರು ಮಿತ್ತು ಪೋತುಂಡು. ಕಟದ್ನ ಬುತ್ತಿಲ ಬೆದರ್ದ ಕೊಡಿಕ್ ಪೋತುಂಡು. ಅಮ್ಮೆ ಎಂಚಲ ಬೆದರು ಬಗ್ಗಾದು ಒಣಸ್ ಮಲ್ತದು ಅಲ್ಪನೆ ಮರತ್ತ ಮುದೆಲ್ಡು ಒರಗ್ಗದು ಜೆಪ್ಪುವೆ. ಗುಂಡೆ ಬೆದ್ರು ಕಡ್ತು ರಾಶಿ ಪಾಡ್ದು ನಲ್ಪೊಪ್ಪುವೆ. ಅಲ್ಪನೆ ಒಂಜಿ ಸುದೆ ಪರತು ಪೋಪುಂಡು. ಅಲ್ಪನೆ ಸಾದಿಯೆ ರಡ್ಡು ಜನ ಪಾತೆರೊಂದು ಪೋಂದುಲ್ಲೇರು. ಬೇ ಅಕ್ಲೆನ್ ಲೆತ್ತದು ಪನ್ಪೆ, ಓಯ್ ಅಂದೇ ಈ ಬೆದರುನು ಈ ಸುದೆಕ್ ಪಾಂಡ ಓಡೆ ಪೋವು ಒಂದು ಕೇನುವೆ. ಆಕುಲು ಕೋಪೊಡು ಅವು ನಿನ್ನ ಅಮ್ಮಡೆ ಪೋಪುನು ಒಂದು ಪಂದು ಸಾದಿ ಪತ್ತೊಂದು ಪೋಪೇರು. ಹಾ ಅಮ್ಮಡೆ ಪೋಪುಣತಾ ತುಂಬರೆ ಕಷ್ಟಾಪುಣ್ ಪಂದು ಕಷ್ಟೊಡು ಕರ್ದನ ಬೆದರ್ನ ಪೂರ ನೀರ್ಗ್ ಪಾಡಿ ಅವು ಪೂರ ಬೊಲ್ಲೊಡು ಪೋಪುಂಡು. ಅಮ್ಮೆ ಒಣಸ್ ಮಲ್ತದ ಬತ್ತು ತೂನಗ ಕರ್ತು ಪಾಡ್ದನ ಒಂಜಿ ತುಂಡು ಬೆದರ್ಲಾ ಇಜ್ಜಿ. ಮಗಟ್ಟ ಕೇನ್ನಗ ಅವು ಪೂರ ನೀರ್ಗ್ ಪಾಡಿಯೆ. ಇತ್ತೆ ಇಲ್ಲಡಿಗೆ ಪೋದು ಆವೋ ಒಂದು ಪನ್ಪೆ, ಇತ್ತೆ ಇಲ್ಲಡಿಗೆ ಪೋದಾವೋ ಒಂದು ಪನ್ಪೆ. ಆಯ್ಗ್ ಮಂಡೆ ಬೆಚ್ಚಾಪುಂಡು. ಕಾಂಡಿಡ್ದು ಬಯ್ಯ ಮುಟ್ಟ ಕರ್ತು ಪಾಡ್ನ ಕಷ್ಟ ಬತ್ತಿನ ಬೆದಿರ್ನು ನೀರಿಡು ಬೊಲ್ಲೊಡು ಬುಡಿಯತ್ತ ಒಂಜಿ ಅಡರು ದೆತ್ತದು 4 ಬೆರಿಕ್ ಬಾರ್ಸಾವೆ. ಬೊಕ್ಕ ಪನ್ಪೆ, ಈ ಪೂರ ಸತ್ಯನಾಶ ಮಲ್ತ ನನ ಈ ಮೂಲು ಕುಲ್ಲರ ಬಲ್ಲಿ ಓಲಾಂಡಲ ಹಾಲಾದು ಪೋಂದು ಮಗನ್ ಗಿಡ್ಪುವೆ. ಪೆದ್ದ ಗುಂಡೆ ಆ ಊರು ಬುಡ್ದು ಬೇತೆ ಕಡೆಗೆ ಪೋಪೆ. ಅಲ್ಪ ಒಂಜಿಲ್ಲಲ್ ಪೋದು ಕೆಲಸಕ್ಕೇನುವೆ. ಆ ಇಲ್ಲಲು ಒಂಜಿ ಅಜ್ಜಿಲ ಪುಲ್ಲಿ ರಡ್ಡೇ ಜನ ಉಪ್ಪುನು. ಅಜ್ಜಿ ಸೀಕಿಡು ಕೋಡಿ ಪತ್ತದು ಆಜಿ ತಿಂಗೋಲಾತಂಡು. ಪುಲ್ಲಿಗ್ ಅಜ್ಜಿನ ಬುಡ್ದು ಓಡೆ ಪೋರ್ಲ ಅಜ್ಜಿ. ಅಜ್ಜಿನ ಚಾಕ್ರಿ ಮಲ್ತೊಂದು ಉಲ್ಲೆ. ಹೆಡ್ಡದು ಮಗು ಅಜ್ಜಿನ ಚಾಕ್ರಿ ಮಲ್ಪುನ ಕೆಲಸ ಕೊರ್ದು ಆಯೆ ಕುಂಟಾರ್ದರೆ ಸುದೆಕ್ಕು ಪೋಪೆ. ಇಂಬೆ ಅಜ್ಜಿನ ಕೈತಲು ಕೆಲೆಂಜಿದೇರೊಂದು ಇಪ್ಪುವೆ. ಇಂಬೆ ಅಜ್ಜಿನ ಕೈತಲು ಕೆಲೆಂಜಿದೇರೊಂದು ಉಪ್ಪುವೆ. ಒಂಜಿ ಕೆಲೆಂಜಿ ಅಜ್ಜಿನ ಮೂಂಕುಡು ಕುಲ್ಲುಂಡು. ಅಂದಾ ಕುಲ್ಲಡ ಪನ್ಪೆ. ಕೆಲೆಂಜಿ ರಾದು ಪೋಪುಚಿ. ಹೆಡ್ಡದು ಮಗು ಕೋಪ ಬತ್ತದು ಉಲಾಯಿ ಪೋದು ಬಲಾಯಿ ಕನತ್ತದು ಕೆಲೆಂಜಿಗೆ ಒಂಜಿ ಪೆಟ್ಟು ಪಾಡುವೆ. ಕೆಲೆಂಜಿ ರಾದು ಪೋಪುಂಡು. ಅಜ್ಜಿ ಕೊಟ್ಟಯಾಪುಂಡು. ಪುಲ್ಲಿ ಕುಂಟಾರ್ದದು ಪನ್ನಗ ಅಜ್ಜಿ ಖಾಲಿ ಆತಂಡು. ಏತೋ ಸಮಯದಿಂಚಿ ಯಾನ್ ಅಜ್ಜಿನ ಚಾಕ್ರಿ ಮಲ್ತೊಂದು ಬತ್ತೆ. ಆಂಡ ಈ ಕೆರ್ದು ಬುಡಿಯ ನನ್ನ ದಾನೆ ಮಲ್ಪುನು. ಯಾನ್ ಪೋದು ಕೌಂಪರೆ ಗುರಿ ದೆಪ್ಪುವೆ. ಈ ಪುನಮೀಪಾದು ಮಸನೊಗು ಕನ ಅಂದ್ ಆಯ್ ಪೋಪೆ. ಪೆದ್ದ ಗುಂಡೆ ಅಜ್ಜಿನ ಪುನಮೀಪಾದು ಪಜೆಟ್ಟು ಪೊದ್ದಿದು ತುಮೊಂದು ಪೋಪೆ. ಒಂತೆ ದೂರ ಪೋನಗ ಪುನಃ ತಿರ್ತು ಊರ್ಂಡು. ಕಾಲಿ ಪಜೆನು ಕೊನೊದು ಗುರಿತಲ್ಪ ತುಂಬುದು ಪಾಡ್ವೆ. ಅಲ ನಿನ್ನ ಅಜ್ಜಿ ಎಂದು ಪನ್ಪೆ. ಪಜೆ ಬುಡ್ಪಾದು ತೂನಗ ಅಜ್ಜಿನ ಪುನ ಇಚ್ಚಿ, ಕಾಲಿ ಪಜೆ ಮಾತ್ರ. ಓಲು ಬುಡ್ದು ಬತ್ತ ಮಾರಾಯ ಅಜ್ಜಿನ ಪುನೋನು, ಪೋ ಬೇಗ ನಾಡೊಂದು ಬಲ ಅಂದು ಆಯನ್ ಕಡಪುಡುವೆ. ಬೇ ಬತ್ತಿನ ಸಾದಿ ಬುಡ್ದು ಬೇತೆ ಸಾದಿಯೇ ನಾಡೋ ಅಂದ್ ಪೋಪೆ. ಬೇತೆ ಸಾದಿಯ ಪೋನಗ ಅಲ್ಪ ಬೇತೆ ಒಂಜಿ ಅಜ್ಜಿ ಅಂಬಿ ಪೆಜ್ಜೊಂದುಂಡು. ಆ ಅಜ್ಜಿನ ತೂದು ಪೆದ್ದ ಗುಂಡೆ, ಓ ಮುಂಡೆ, ಈ ಸೈದ್ನಾಲು ಜೂವಾದ ಮೂಲುಲ್ಲನ ಅಂದು ಒಂಜಿ ಕಲ್ಲು ತುಂಬುದು ಪಾಡ್ವೆ. ಆ ಅಜ್ಜಿಲ ಸೈಪುಂಡು. ಅವೆತ್ತ ಪುನನು ತುಮೋಂದು ಬರ್ಪೆ. ಪಿರ ಬನ್ನಗ ದುಂಬು ಬೈದಿನ ಸಾದಿಯನೇ ಬರ್ಪೆ. ಸುರುತ ಅಜ್ಜಿನ ಪುನ ಆ ಸಾದಿಯ ಬನ್ನಗ ತಿಕ್ಕೊಂಡು ಅಂಚ ರಡ್ಡು ಅಜ್ಜರ್ಲೆನ ಪುನನು ತುಮೊಂದು ಬರ್ಪೆ. ದೂರೋಡು ಬನ್ನಗನೆ ಪನ್ಪೆ, ರಡ್ಡು ಅಜ್ಜಿನಕ್ಲುಲ್ಲೇರು, ರಡ್ಡು ಗುರಿ ದೆಪ್ಪು ಅಂದು. ರಡ್ಡು ಅಜ್ಜಿನಕ್ಲನ ಪುನನು ತುಂಬುದು ಪಾಡ್ವೆ. ಓ ಮಾರಾಯ, ಒಂದು ಕುಡೊಂಜಿ ಅಜ್ಜಿನ ಕೇರಿಯನ ಅಂದು ಬೇಗ ಬೇಗ ಮಣ್ಣು ಮಲ್ಪೆ. ಬೊಕ್ಕ ಪನ್ಪೆ, ಯಾವ್ ನಿನ್ನ ಉಪಕಾರ, ನನ ನಿನ್ನ ಸಾದಿ ಈ ಪತ್ತು, ನಿನ್ನ ಸಾವಾಸ ಯಾವೊಂದು ಪೆದ್ದ ಗುಂಡನು ಅಲ್ತರ್ದು ಗಿಡ್ಪೆ. ಪೆದ್ದ ಗುಂಡೆ ಅಲ್ಪರ್ದು ಪೋದು ಪೋದು ಒಂಜಿ ಕಲ್ವೇರಿನ ಗ್ಯಾಂಗ್ಗೆ ಸೇರುವೆ. ಆ ಕಲ್ವೇರಿನ ಗ್ಯಾಂಗ್ಗೆ ಪೋದು ಕೆಲಸಕ್ಕೇನುವೆ. ನಿಕ್ ಕಂಡರೆ ಗೊತ್ತಿತ್ತುಂಡ ಕೆಲಸ ಕೊರ್ಪ ಅನ್ ಪನ್ಪೇರು. ಯಾನು ನಿಕ್ಲೊಟ್ಟುಗು ಕಂಡ್ವೆ ಅಂದು ಕಲ್ವೇರನೊಟ್ಟಿಗೆ ಉಂತಿಯೆ. ಅಕುಲು ಕಂಡುನ ವಿಧಾನ ಪೂರ ಪನ್ಪೇರು. ಮಾತೇರು ರಾತ್ರೆ ಜೆತ್ತಿ ಬೊಕ್ಕ ಮಾಡ್ದ ಓಡು ಲಕ್ಕಾದು ಅಟ್ಟೊಗು ನೂರೋಡು. ಅಟ್ಟೊಡಿತ್ತಿನ ಸಾಮಾನ್ ಅರಂಟೋಡು. ಶಬ್ದಗೂ ಇಲ್ಲದಕ್ಲು ಬತ್ತೆರಂಡ ಶಬ್ದಗೂ ಇಲ್ಲದಕ್ಲು ಬತ್ತೆರಂಡ ಪುಚ್ಚದ ಲೆಕ್ಕ ಬುಲ್ತುದು ನಟನೆ ಮಲ್ಪೊಡು ಪನ್ಪೇರು. ಪೆದ್ದ ಗುಂಡೆ ಆ ಒಂದು ಒಂಜಿಲ್ಲಡೆ ರಾತ್ರೆ ಮಾನ್ಯ ಸ್ವರ ಮಾಚಿ ಬೊಕ್ಕ ಕಂಡರೆ ಇಲ್ಲದ ಓಡು ಜಾರಾದು ಉಲಾಯಿ ನೂರಿಯೆ. ಕೆಲವು ಸೊತ್ತುಲೆನ್ ದೆಪ್ಪುನಗ ಡಣಡನ ಶಬ್ದಾಪುಂಡು. ತಿರ್ತು ಕೋಣೆಡು ಜೇದಿನಕ್ಲಿಗ್ ಎಚ್ಚರಾಪುಂಡು. ಏರ್ಲ ಕಲ್ವೇರು ನೂರುದೆರ ಅಂದು ದಂಟೆ ಪತೊಂದು ಮಿತ್ತು ಅಟ್ಟೊಗು ಬರ್ಪೇರು. ಅಕುಲು ಬತ್ತಿನ ತೂದು ಅಡ್ಡೋಡು ದೆಂಗದು ಕುಲ್ಲುದು ಮ್ಯಾವ್ ಮ್ಯಾವ್ ಯಾನ್ ಪುಚ್ಚೆ ಮ್ಯಾವ್ ಮ್ಯಾವ್ ಯಾನ್ ಪುಚ್ಚೆ ಯಾನ್ ಪುಚ್ಚೆ ಅಂದು ಪನ್ಪೆ. ಅರೆ ಪುಚ್ಚೆ ಪಾತೆರುಂಡಾ, ಉಂದೆಂಚಿನ ಕಾಲ ಕಲ್ಜಿಗ ಅಂದು ಕೈ ತಡೆ ಬನ್ನಗ ಪೆದ್ದ ಗುಂಡೆ ದೆಂಗದು ಕುಲ್ವೆ. ಪತ್ತದು ದಂಟೆಡು 4 ಪೊಲಿ ಪಾಡ್ದು ಗಿಡ್ಪುವೇರು. ಕಲುವೇರು ದಾನಾಯಂಡು ಕೇನ್ವೇರು. ವಿಷಯ ಆಯ್ನೇನು ಪೂರ ಪನ್ಪೆ. ಅಂಚತ್ ನನ ಕಂಡರೆ ಪೋನಗ ಒಂತೆ ಪೊಯ್ಯೆ ಪತೊಂದು ಅಟ್ಟೊಗು ಪೋದು ಒಂತೊಂತೆ ತಿರ್ತು ಪಾಡೋಡು. ತಿರ್ತು ಬಂಗಾರು ದುಡ್ಡುದ ಪೆಟ್ಟಿಗೆ ಎತ್ತುಂಡ ಗೊತ್ತಾಪುಂಡು. ಅವೇನು ಜಾರಾವಡು ಒಂದು ಪನ್ಪೇರು. ಮನದಾನಿ ಕುಡ ಕಂಡರೆ ಪೋನಗ ಪೊಯ್ಯ ಪತೊಂದು ಮಾತೆರ್ಲ ಕಣ್ಣು ಮುಚ್ಚಲೆ ಪನ್ಪೆ. ಇಲ್ಲದಕ್ಲು ಕಲುವೆ ಕಲುವೆ ಎಂದು ಗೊಬ್ಬೆ ಪಾಡುವೆರು, ಅಲ್ತರ್ದು ಬಲಿಪುವೆ. ಮನದಾನಿ ಕಂಡರೆ ಪೋನಗ ಕಲುವೆರ್ ಪನ್ಪೇರು. ಕತ್ತಲಿಗೆ ಇಲ್ಲಾಗ್ ನೋಡ್ದು ದುನ್ನದ ಸೊತ್ತು ಪತೊಂದು ಬಲಾಂದು ಕಡಪುಡುವೆರು. ರಾತ್ರಾಯ ಬೊಕ್ಕ ಪೆದ್ದಗುಂಡೆ ಇಲ್ಲಾಗ್ ಪೋದು ದುನ್ನದ ಸೊತ್ತು ದಾಲ ತಿಕ್ಕುಜಿ. ಮಲ್ಲ ಒಂಜಿ ಕಡೆಪಿ ಕಲ್ಲು ತಿಕ್ಕಂಡು ಆ ಕಲ್ಲು ದೇರ್ಪರೆ ಆಯ್ಚಿ. ಪೆದ್ದಗುಂಡೆ ದೇರ್ಪರೆ ಆಯ್ನಾತ್ ಪೊರ್ಂಬಿಯೆ ತುಂಬರೆ ಆಯ್ಚಿ. ಅಲ್ಪನೆ ಇಲ್ಲದಕ್ಲು ಜೆತ್ತದು ನಿದ್ರೆಡಿತ್ತೇರು. ಅಕ್ಲೇನು ಲಕ್ಲೆ ಕಲ್ಲುನು ತರೆಕ್ ಪತ್ತಲೆ ಎಂದು ಪನ್ಪೆ. ಜೋರು ನಿದ್ರೆ ಬತ್ತಿನದಾತ್ರ ಜೋರು ನಿದ್ರೆ ಬತ್ತಿತ್ತಿನದಾತ್ರ ಏರ್ಲ ಲಕ್ಕುಚೇರು. ನಿಕ್ಕುಲು ಲಕ್ಕುಜರ ಅಂದು ಕಡೆಪಿ ಕಲ್ಲದ ಕಂಜಿನ ಒರಿಯನ ಮಿತ್ತು ತುಂಬುದು ಪಾಡುವೆ. ಮಾತೆರುಗ್ಲ ನಿದ್ರೆಡ್ದು ಎಚ್ಚರಾದು ಗೊಬ್ಬೆ ಪಾಡುವೆರು, ಅಲ್ತಿರ್ದು ಬಲಿಪೆ. ಮನದಾನಿ ಕಿದೆಕ್ ಕಂಡರೆ ಪೋಡು ಎಡ್ಡೆಡ್ಡೆ ಕೊಂಬು ನೈಸದ ಗಿಡ್ದೇರ್ಲು ಪೆತ್ತಲು ಉಲ್ಲ ಕಂಡದ ಕನವಡುಂದು ಕಲ್ವೇರ್ನೊಟ್ಟಿಗೆ ಪೆದ್ದ ಗುಂಡೆಲ ಪೋಪೆ. ಕಲ್ವೇರು ಕೊಂಬು ನೈಸ್ದ ಗಿಡ್ದೇರ್ಲೇನ್ ಕೊನವರೆ ಬಲ್ಲು ಗಿಚ್ಚಾವರೆ ಅಂದಾಜಿ ಮಲ್ಪುನಗ ಪೆದ್ದ ಗುಂಡೆ ಅಲ್ಪನೆ ಕಂಬುಲಡು ಉರ್ಪುನ ಕೊಂಬು ಅಕ್ಕಡ್ದು ದೀತಿನೆನ್ ತೂದು ತೂ ತೂ ತೂಂದು ಉರಿಪುವೆ. ಇಲ್ಲದಕ್ಲೆ ಗೊತ್ತಾಪುಂಡು. ಕತ್ತಿ ದೊಣ್ಣೆ ಪತ್ತೊಂದು ಬರ್ಪೇರು. ಕಲ್ವೇರು ಪೂರ ಬುರ್ದು ಬಲಿಪುವೇರು. ಪೆದ್ದಗುಂಡೆ ಒಂಜಿ ಎರ್ಮೆದ ಪಾರೊಲುನ್ ತುಮೊಂದು ಅಕ್ಲ್ನ ಬೆರಿಯೆ ಬಲಿಪುವೆ. ಕಲ್ವೇರು ಬಲ್ತು ಬಲ್ತದು ಒಂಜಿ ಕಡೆಟ್ ಗಡುಪಾಡಿನ ಜಾಗೆಡು ದೊಂಪದ ಬಲಿನೇಮ ಊರ್ದಕ್ಲು ಸೇರ್ದು ಮಲ್ತೊಂದಿತ್ತೇರು. ಈ ಕಲ್ವನಕ್ಲು ದೊಂಪದ ಬಲಿಯಾಪುನ ಕೈತಲ್ಡು ಒಂಜಿ ಗೋಲಿದ ಮರಕ್ ಮಿತ್ತು ಪೋದು ಕಂಡದು ಕುಲ್ವೇರು. ಪೆದ್ದ ಗುಂಡೆಲ ತುಮೊಂದು ಪೋತುನ ಎರ್ಮೆದ ಪಾರೊಲುನು ಪತೊಂದು ಮರಕ್ ಪೋದು ಕುಲ್ವೆ. ತಿರ್ತು ಮರ ತಡಿಟ್ಟು ನೇಮ ಆವೊಂದುಪ್ಪುಂಡು. ಪೆದ್ದ ಗುಂಡಗ್ ಎರ್ಮೆದ ಕಂಜಿನ ಪತೊಂದು ಸೋಪುಂಡು. ಒರಿ ಕಲುವಡ ಒಂತೆ ದೆತುನು ಎಂಕ್ ಬಚ್ಚುಂಡು ಪನ್ಪೆ. ಎರ್ಮೆದ ಕಂಜಿನ ದಾಯಕನದಿನು ಬಚ್ಚಿಂಡ ತಿರ್ತು ಪಾಡು ಅಂದು ಪನ್ಪೇರು. ಒಂದೇನು ತಿರ್ತು ಪಾಡುವೆ. ನೇಮದ ಜನಕುಲು ಒಂದು ದಾದಾಂಡಲ ದೇವರನ ಕಲಾಮತಿ ದೇವರು ಬಾನುರ್ದು ತಿರ್ತು ಪಾಡಿನ ದಾನ್ನ ಅಂದು ಪೋಡಿದು ಮಾತೆರ್ಲ ರಚ್ಚ ಪಚ್ಚಾದು ಬಲಿಪುವೇರು. ಕಲುವೇರು ಮರಡ್ದು ತಿರ್ತು ಜಪ್ಪುವೇರು. ಬೂತುಗು ಬಲಸದನ ಅಗೆಲು ಪನಿಯಾರ ಪಾಡ್ದಿನೇನು ಬೂತುಗು ಬಲಸದನ ಅಗೆಲು ಪನಿಯಾರ ಪಾಡ್ದಿನೇನು ತಿಂದ್ರೆ ಸುರು ಮಲ್ಪುವೇರು. ಪೆದ್ದ ಗುಂಡೆ ಬರಿಟ್ಟು ಬೂತುಗು ಏಸ ಪಾಡು ನಡೆ ಪೋದು ಬೂತುದ ಅಂಗಿ ಚಲ್ಲಣ ಪದ್ದ ಇದೀದು ಮೋನೆಗ್ ಬನ್ನ ಪಾಡ್ದು ಅನಿ ಪಾಡೊಂದು ಗಗ್ಗರ ಕಾರುಗ್ ಕಟ್ಟೊಂದು ಕೈಟ್ ಮಣಿ ಕರ್ತಲೆ ಪಾತೊಂದು ಕಲ್ವೆರಿತ್ ನಡೆ ದೊಂಪುಗ್ ಬತ್ತದು ಹೋ ಅಂದು ಪನ್ಪೆ. ಕಲ್ವೆರೆಗ್ ಪೆದ್ದ ಗುಂಡೆ ಭೂತದ ಏಸ ಪಾಡ್ದನಂದು ಗೊತ್ತುಚ್ಚಿ. ಅಕುಲು ಪೊರಿ ಪೊದ್ದುಲು ತಿಂದನೆಕ್ ಭೂತನೇ ಪ್ರತ್ಯಕ್ಷ ಆಯ್ನೆಂದು ಪೋಡಿದು ಬಲಿಪುವೆರು. ಭೂತದ ಏಸ ಪಾಡ್ದನ ಪೆದ್ದ ಗುಂಡೆ ಏನನ್ನು ಬುಡ್ದು ಪೋಯೆರೆಂದು ಎನ್ನುದು ಗೋಬ್ಬೆ ಪಾಡೊಂದು ಅಕ್ಲನ ಬೆರಿ ಪತ್ತುವೆ. ಕಲುವೆರು ಎಂಕ್ಲೆನು ಭೂತ ಬೆರಿ ಪತ್ತುನೊಂದು ಅಕುಲು ಬಲಿಪುವೆರು. ಪಾರು ಪಾರದು ಒಂಜಿ ಸುದೆಕ್ಕು ಲಾಗುವೆರು. ಇಂಬೆಲಾಲಾಗಿವೆ. ಅಕುಲು ಮೀಂದದು ಆಯರೆ ದಾಂಟುವೆರು. ಬ್ಯಗ್ ಭೂತದ ಅಣಿ ಪದ್ದೆ ಪತ್ತೊಂದು ನೀರಿಡು ಮೀಂದರಾಪುಜಿ. ಒಂತೆ ಮೀಂದ್ವಿ ಬೊಕ್ಕ ಮೀಂದರಾವಂದೆ ಮುರ್ಕುದು ಸೈತು ಪೋಪೆ. ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ಕತೆತ್ತ ಪುದರು ಎಲೆ ಕುತ್ತೋಡಿ. ಅರೆಬೇಷ ತಿಂಗುಳ್ಡು ಭೂಮಿದ ನೀರ್ ಪೂರ ಆಜಿದ್ ಪೋಪುಂಡು. ಓಲು ತೂಂಡಲ ಒಂಜಿ ಬೊಟ್ಟು ನೀರ್ ತಿಕ್ಕುಜಿ. ಕಾಡಿಡ್ತಿನ ಮುರ್ಗೋಲು ನೀರ್ಗ್ ಹಾಹಾಕಾರ ಪಾಡುವ. ಓಲ ನೀರಿಜ್ಜಿ. ಒಂಜಿ ಮುಂಗುಲಿ ನೀರಿನಾಡೊಂದು ಊರುಗು ಬರ್ಪುಂಡು. ಒಂಜಿ ಇಲ್ಲಲು ಒಂಜಿ ಬಾಲೆದ ಅಪ್ಪೆ ಬಾಲೆನು ಒಂಜಿ ಬಾಲ್ದಿ ನೀರು ಕೊರ್ದು ಗೊಬ್ಬರ ಬುಡ್ದು ತನ್ನ ಕೆಲಸಗು ಪೋಪೇರು. ಬಾಲೆ ಬಾಲ್ದಿದ ನೀರಿಡು ಗೊಬ್ಬೊಂದು ನೀರಿಗೆ ಕೈಟ್ ಹಾಕೋ ಒಂದು ಉಪ್ಪುಂಡು. ಮುಂಗುಲಿ ಬಾಲೆ ನೀರ್ಡ್ ಗೊಬ್ಬುನ ತೂದು ಬತ್ತದು ನೀರ್ ಪರ್ರೆ ಸುರು ಮಲ್ಪುಂಡು. ಉಂದು ನೀರು ಬಂಜಾರ ಪರಂಡು ಬಾಲೆ ಐಕ್ ಹಾಕಂಡಲ ಬಾಲೆಗ್ ದಾಲ ಮಲ್ತಿಜಿ ನೀರು ಪರ್ತು ಪೋಂಡು. ಉಂದು ಪೋನಗ ಒಂಜಿ ಎಡ್ಡೆಂತಿನ ಸರ್ಪೆ ಎದುರು ತಿಕ್ಕುಂಡು. ಸರ್ಪೆ ಮುಂಗುಲ್ಡ ಪನ್ಪುಂಡು, ಎಂಕ್ ಬಾಜೆಲ್ಡ್ ತಡೆಯರೆ ಅಪ್ಪುಜಿ, ಓಲಾಂಡಲ ಒಂತೆ ನೀರು ತಿಕ್ಕುವ ಅಂದ್ ಕೇಂಡು. ಮುಂಗುಲಿ ಪನ್ಪುಂಡು, ಅಲ ಅವುಲು ಆ ಇಲ್ಲದಲ್ಪ ಒಂಜಿ ಬಾಲೆ ಬಾಲ್ದಿದ ನೀರುಡು ಗೊಬ್ಬುಂಡು, ಆ ಬಾಲೆಗ್ ದಾಲಾ ಉಪದ್ರ ಕೊರಂದೆ ನೀರು ಪರ್ದು ಬಲ ಪಂದು ಸರ್ಪನ್ ಕಡಪುಂಡು. ಸರ್ಪೆಲ ಪೋದು ಬಾಲ್ದಿದ ನೀರು ಬಂಜಾರ ಪರಂಡು ಬಾಲೆ ಹಾಕಂಡಲ ಬಾಲೆಗ್ ದಾಲ ಉಪದ್ರ ಕೊರಂದೆ ಐತಾತಿಗೆ ಬರ್ಪುಂಡು. ಸಾಧ್ಯ ಬನ್ನಗ ಒಂಜಿ ಕಂದೊಡಿ ಉಚ್ಚು ಎದುರಾಪುಂಡು. ಸರ್ಪಡ ಕಂದೊಡಿ ಕೇಂಡು, ಮೂಲು ಓಲಾಂಡಲ ನೀರುಂಡ, ಎಂಕ್ ಬಾಜೆಲ್ಡ್ ಜೂವ ಪೋಯಿನಂಗೆ ಆಪುಂಡು. ಸರ್ಪೆ ಪನ್ಪುಂಡು, ಉಪ್ಪರೆ ಅವಲೊಂಜಿ ಕಡೆಟ್ ನೀರುಂಡು, ಆ ಇಲ್ಲದಲ್ಪ ಒಂಜಿ ಬಾಲೆ ಬಾಲ್ದಿದ ನೀರುಡು ಗೊಬ್ಬೋಂದುಂಡು, ಈ ನೀರು ಪರ್ನಗ ಆ ಬಾಲೆ ಹಾಕುಂಡು, ಆಂಡ ಬಾಲಿಗ್ ದಾಲ ಅನ್ಯಾಯ ಮಲ್ಪಂದೆ ನೀರು ಪರ್ದು ಬರ್ಪಂಡ ಯಾನ್ ತೋಚವೆ, ಬಾಲೆಗ್ ದಾಲ ಅನ್ಯಾಯ ಮಲ್ತುಂಡ ನಿನನಿ ಅಂದಿವೆ, ನಿನ್ನ ತರೆ ಕಡ್ತದು ನಿನ್ನನ್ ಕೆರ್ದು ಪಾಡುವೆ ಅಂದು ಕಂದೊಡಿಗ್ ತಾಕೀತ್ ಮಲ್ತದು ಕಡಪುಂಡು. ಕಂದೊಡಿ ಪೋದು ಬಾಲ್ದಿದ ನೀರು ಬಂಜರ ಪರ್ಪುಂಡು. ಬಾಲೆ ಐತ ಮಂಡೆಗ್ ಹಾಕುಂಡು. ಕಂದೊಡಿ ಐತ ಬುದ್ಧಿ ಬುಡಂದು ಕಂದೊಡಿಗ್ ಪೇರ್ ಪರ್ಪಂಡಲ ಅವು ಗುರ್ತ ದೀವನ ಜಾತಿ, ಪೇರು ಕೊರ್ನಾಯಗೇ ಕೊಡಪಂದೆ ಕುಲ್ಲಂದು ಅಂಚೆನೆ ಬಾಲೆಗ್ ಕೊಡಪುಂಡು. ಬಾಲೆ ಇಸ ಏರ್ದು ಸೈಪುಂಡು. ಉಂದಿನ ಪೂರ ದೂರೊಡುಂತುದು ಸರ್ಪೆ ತೂಪುಂಡು. ಕಂದೊಡಿದ ಮಿತ್ತು ತಡೆವರ ಒಂದನ ಕೋಪ ಬರ್ಪುಂಡು. ಯಾನ್ ಪನ್ನೆಂಜಿನ ಕಂದೊಡಿ ಮಲ್ತನೆಂಜಿನ ಅಂದು ಬೆರಿ ಪತ್ತುಂಡು. ಕಂದೊಡಿದ ನಾಲಿ ಕಡ್ತು ಪಾಡುಂಡು. ಅವೆಡ್ದು ಬೊಕ್ಕ ಸರ್ಪೆ ಕಂದೊಡಿದ ಪಗೆ ಕಟ್ಟುದು ಕಂದೊಡಿನು ತೂಯಿನಲ್ಪ ತರೆ ಕಡ್ತು ಪಾಡುಂಡು. 7 ಕಂದೊಡಿನು ತರೆ ಕಡ್ತದು ತಿನ್ಪುಂಡು. ಕಂದೊಡಿದ ವಿಷೊಟ್ಟು ಸರ್ಪೆ ಕರಕರಾದು ಒಂಜಿ ಗೋಂಕುರು ಕಪ್ಪೆದಾತು ಮಲ್ಲಾದು ಬಾನೊಡೆ ರಾವರೆ ಸುರುವಾಪುಂಡು. 7 ಕಂದೊಡಿ ನಿಂಗಿನೆಡ್ದು ಬೊಕ್ಕ ಸರ್ಪೆ 7 ಕಂದೊಡಿ ನಿಂಗಿನೆಡ್ದು ಬೊಕ್ಕ ಸರ್ಪೆ ಎಲೆ ಕುತ್ತೋಡಿ ಆಪುಂಡು. ಮುಂಗುಲಿ ಮುಕುಲು ನೀರು ಪರ್ರೆ 2 ಜನ ಪೋಯಿನಕುಲು ದಾನೆ ಬರ್ಪುಜೆರಿಂದು ಪೋದು ತೂನಗ ಬಾಲೆ ಸೈದನು. ಮೊಕುಲ್ನ ಇಸಯ ಪೂರ ತೆರಿದು ಗುಡ್ಡೆಗ್ ಪಾರ್ಪೋದು ಒಂಜಿ ಬೇರು ಗರ್ತು ಕನತ್ತದು ಬಾಲೆಗ್ ಮೂಸಾವುಂಡು. ಸೈದನ ಬಾಲೆ ಜೂವಾದು ಲಕ್ಕದು ದುಂಬುದ ಲೆಕ್ಕನೆ ಬಾಲ್ದಿದ ನೀರಿಡು ಗೊಬ್ಬೊಂದು ಪುಡು. ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ಕತೆ ತುಪ್ಪುದರು ಅಮ್ಮ ಪಂಡಿನ ಪಿಲಿ ಪೆತ್ತದ ಕತೆ. ಎಂಕುಲು ಎಲ್ಲಿ ಪುನಗ 1ನೇ ಕ್ಲಾಸ್ಡೇ ಪುಣ್ಯಕೋಟಿನ ಪಂಡ ಧರಣಿ ಮಂಡಲ ಮಧ್ಯದೊಳಗೆ ಪದ್ಯೆತ್ತುಂಡು. ಅವೇತು ಎಂಕ್ಲೆ ಮಿತ್ತು ಪರಿಣಾಮಾತನ್ ಪಂಡ ಅವು ಇನಿಕ್ಲ ನಮ್ಮ ಬಾಯ್ಡು ಬಾಯ್ ಪಟೊಂಡು. ಐತ ಬಗೆಕ್ ಅಮ್ಮಡ ಪನ್ನಗ ಆ ಕುಲ್ಲ ಅಕ್ಲೆಗ್ ಗೊತ್ತಿತ್ತನ ಒಂಜಿ ಕತೆ ಪಂತೇರ್. ಅವಲ ಪಿಲಿತನಿ ಕತೆ ಆಂಡ ಪಿಲಿ ಪೆತ್ತದ ಕತೆ. ಕತೆ ಕೇನ್ಲೆ. ಒಂಜಿ ಊರು ಕೂರ್ಪಾಡಿ ಆ ಊರ್ದ ಪುತರು. ಅವಳು ಒಂಜಿ ಮಲ್ಲ ಬೆನ್ನಿದ ಇಲ್ಲು. ಆ ಇಲ್ಲಲು ಒಂಜಿ ಪೆತ್ತ. ಆ ಪೆತ್ತದ ಪುದರು ಗೌರಿ. ಬಾರಿ ಬುದ್ಧಿದ ಪೆತ್ತ. ಕೆರ್ಂದೆಲ್ ನಿಲ್ಕೆ ಪೇರು ದಿನಕಾಂಡೆ ಪೇರ್ ಬುರಿದು ಭಾಗ್ಯಕ್ಕೆ ಪೆತ್ತನ ಗುಡ್ಡೆಗ್ ಬುಂಡ ಸರಿ ಪೊರ್ತು ಕಂತುನ ಗೋಧೂಲಿ ಲಗ್ನೊಡು ಪಿರ ಬರುಂದಿತ್ತುಂಡು. ಒಂಜಿ ಒಂಜಿ ದಿನ ಕಡೆಸಂದು ಇಲ್ಲರ್ದು ಪಿದರ್ದು ಆಯರೆ ಗುಡ್ಡೆಗ್ ಪೋದು ಮೇವೊಂದುಪ್ಪುನಗ ಒಂಜಿ ಪಿಲಿತ್ತ ಗೋರ್ನ್ಕೆ ಕೇನುಂಡು. ಸಾದು ಪ್ರಾಣಿ ಪೆತ್ತಗ್ ಒಂತೆ ಪೋಡಿಗೆ ಆಪುಂಡು. ಆ ಪಿಲಿತ್ತ ಶಬ್ದ ನನಾತು ಕೈತಲ್ ಕೇಂದ್ರೆ ಸುರುವಾಂಡು. ಪೆತ್ತನು ಪಿಲಿ, ಪಿಲಿ ಪೆತ್ತನು ತೂಪ. ಆ ಜಾಗದ ಮೈಮೆನ ಅತ್ತು ಆ ಕಾಲದ ಗುಣನ ಪಿಲಿ ಪೆತ್ತನ್ ಪತ್ತಿಜಿ. ಐಕ್ಲು ಒಂಜಿ ಒಂಜೆತ್ತ ಮೊನೆ ತೂಪ, ಬಾರಿ ದೋಸ್ತ್ಯಾಪ. ಐಕ್ಲು ದಿನೋಲ ಅವೇ ಜಾಗೆಗೆ ತಿಕ್ಕೊಂದು, ಐಕ್ಲು ದಿನೋಲ ಅವೇ ಜಾಗೆಡ್ ತಿಕ್ಕೊಂದು ಒಂಜಿನೊಂಜಿ ತೆರಿಯೊಂದು ಬದ್ಕೊಂದಿತ್ತ. ಪೆತ್ತಗೊಂಜಿ ಕಂಜಿ, ಪಿಲಿಕ್ಕೊಂಜಿ ಮರಿ. ಐಕುಲ್ಲ ಬಾರಿ ದೋಸ್ತಿಡೆ ಬದ್ಕರೆ ಸುರು ಮಲ್ತ. ಇಂಚ ದಿನ ಕಾಲ ಕರಿದು ಪೋಂದಿತ್ತಂಡು. ಇಂಚ ದಿನ ಕಾಲ ಕರಿದು ಪೋಂದಿತ್ತಂಡು. ಜೋಕ್ಲಿನ ಪೊರ್ಲು ಪೊಲಿಗೆಂತೂದು ಮಲ್ಲಕುಲ್ಲ ಕುಸಿಟ್ಟೇ ಇತ್ತ. ಪೆತ್ತ ತನ್ನ ಕಂಜಿನ ಗುಡ್ಡೆಗುಲೆ ತೊಂದು ಬತ್ತದು ಗುಡ್ಡೆ ತೋಜಾದು ಓಲೋಲು ಮೇವರೆ ಎಡ್ಡೆ ಪಜಿರು ವಾವಾ ಕಾಲೋಡು ತಿಕ್ಕುನು ತಿಳುವಲ್ಕೆ ಕೊರೊಂದಿತ್ತಂಡು. ಪಿಲಿ ತನ್ನ ಕಿನ್ನಿಗೆ ಪ್ರಾಣಿಲೇನು ಎಂಚ ಬೋಂಟೆ ಮಲ್ಪುನು ಪಂದು ಪಂದು, ಪಿಲಿ ತನ್ನ ಕಿನ್ನಿಗೆ ಪ್ರಾಣಿಲೇನು ಎಂಚ ಬೋಂಟೆ ಮಲ್ಪುನು ಪಂದು ಪಂದು ಕೊರೊಂದಿತ್ತಂಡು. ಒಂಜಿ ದಿನ ಪಿಲಿಲ ಪೆತ್ತಲ ಒಟ್ಟಿಗೆ ಇತ್ತ. ಅಂಚಿದ ಸುದೆತ್ತ ಬರಿಟ್ಟು ಉಪ್ಪುನ ಪೊರ್ತುಗು ಪಿಲಿಕ್ ಬಾಜೆಲಾಪುಂಡು. ಗುಡ್ಡೆದ ಮಲ್ಲ ನೆಲ್ಲಿಕಾಯ್ದ ಮರತಡಿಟ್ಟು ಬೂರ್ದಿ ಕಾಯಿಲೆನು ಬಂಜಾರ ತಿಂದು ಮಿತ್ತ ಕಡಿಟ್ಟು ಜತ್ತದು ನೀರು ಪರ್ರೆ ಸುರು ಮಾಡ್ತಂಡು. ಐತ ತಿರ್ತ ಮರ್ಗಿಲ್ಡು ನೀರು ಪರ್ರೆ ಜತ್ತಿ ಪಿಲಿಕ್ ಬಾರಿ ಚೋದ್ಯ ಕಾತೊಂದಿತ್ತಂಡು. ಏಪಲ ಪರ್ಪಿ ನೀಡ್ದು ಆನೆ ನೀರು ಬಾರಿ ರುಚಿ ತೋಜುಂಡು. ಕೈತಲ್ ಬತ್ತದು ಪಿಲಿ ನೀರು ಪರ್ದು ತೂನಗ ಪೆತ್ತದ ಮಡೆ ನೀರು ಸುದೆತ್ತ ನೀರಿಡ್ದು ರುಚಿ ಇತ್ತಿನ ವಿಚಾರ ಐತ ಮನಸ್ಸಿಗೆ ಬತ್ತಂಡು. ಪೆತ್ತದ ಮಡೆ ನೀರು ಈತು ರುಚಿ ಆಂಡ ನನ ಪೆತ್ತದ ಮಾಸ ಏತು ರುಚಿ ಉಪ್ಪು ಪಂದು ಲೆಕ್ಕಾಚಾರುಡು ಅಲ್ತರ್ದು ಪಿರಾಪಿದಾಂಡು. ಪಿಲಿತ ಬುದ್ಧಿ ಜಾಗೃತ ಆಂಡು. ನಿಧಾನೊಡೆ ಪುದೆಲ್ ದಡ್ಡ ಪೋಯಿ ಪಿಲಿ ಗೊತ್ತಾ ಒಂದ್ ಲೆಕ್ಕ ಪೆತ್ತದ ಮಿತ್ತು ಲಾಗಿದು ಪೆತ್ತದ ಓಂಟನಾಲಿಡ್ದು ಪಿದಾಯಿ ಬತ್ತಿ ನೆತ್ತೇರಿ ಪರ್ದು ಒಂತೆ ಮಾಸ ತಿಂದು ಕುಸಿ ಇಟ್ಟು ದುಂಬು ಪೋಪುಂಡು. ಉಂದನ್ ಮಾತ ದೂರುಡೇ ತೂವೊಂದಿತ್ತಿ ಪಿಲಿತ ಮರಿಕ್ ಭಾರಿ ದುಃಖಾಪುಂಡು. ತನ್ನ ಅಪ್ಪೆ ಗೌರಿನ್ ನಾಡ್ದು ನಾಡ್ದು ಸಾಕಾದು ಪೆತ್ತದ ಕಂಜಿ ಇಲ್ಲದ ಸಾದಿ ಪತ್ತಂಡು. ಪಿಲಿತ ಮರಿ ಪಿಲಿ ಗುರಿ ಸೇರುಂಡು. ಆಂಡ ತನ್ನ ಅಪ್ಪೆ ತನ್ನ ಮೋಕೆದ ಕಂಜದ ಅಪ್ಪೆನು ವಿಶ್ವಾಸೊಡೇ ಈ ರೀತಿಡು ಕೆರ್ನಿ ಸರಿಯತ್ತು ಪನ್ಪಿ ನಿರ್ಧಾರಗು ಬತ್ತಂಡು. ನಿದ್ರೆದಾಂತೆ ರಾತ್ರೆ ಕರಿದು ಬೊಲ್ಪು ತೋಪುಂಡು. ಕಾಂಡೆ ಏಪ್ಪದ ಲೆಕ್ಕನೆ ಅಪ್ಪೆ ಪಿಲಿತೊಟ್ಟುಗು ಕಾಂಡೆ ಬೋಂಟೆ ವಿದ್ಯೆ ಕಲ್ಪರಿಗೆ ಪೋಂಡು. ಅಪ್ಪೆ ಪಿಲಿ ಎದುರ್ದ ಪ್ರಾಣಿನ ಎಂಚ ಲಾಗಿದು ನಾಲಿ ಪತ್ತದು ಕೆರುಡು ಒಂದು ಕಲ್ಪ ಒಂದಿತ್ತಂಡು. ಆಂಡ ಅವಿನ ಮಲ್ತು ತೋಜಾವರೆ ನಿಜೊತ್ತ ಬೇತೆ ಪ್ರಾಣಿಲು ಇತ್ತಜ. ಅಪಗ ಮರಿ ಪಿಲಿ ಪಂಡು, ಅಮ್ಮ ಈರು ಬೇತೆ ಪ್ರಾಣಿದ ಲೆಕ್ಕ ಉಂತುಲೆ, ಯಾನು ಒಂಜಿ ಪ್ರಯತ್ನ ಮಲ್ಪುವೆ ಪನ್ಪುಂಡು ಐತ ಬಾಸೆಡು. ಬಾರಿ ದೂರೊಡ್ದು ಪಾರೋಂದು ಬತ್ತಿ ಪಿಲಿತ್ತ ಮರಿ ಅಪ್ಪೆ ಮಿತ್ತು ಲಾಗಿದು ಐತ ಓಂಟೆ ಕೆಕ್ಕಿಲ್ನು ನಿಜವಾದ ತಿಗಿತ್ತು ಪಾಂಡು. ಅರೆ ಬರೆ ಸ್ಥಿತಿಟ್ಟು ಅಪ್ಪೆ ದಾದ ಮಗ ಪನ್ನಗ, ಅಂದಮ್ಮ ಎನನು ಮಾಪ್ ಮಲ್ಪ್ಲೆ, ಈರು ಕೋಡೆ ಎನ್ನ ದೋಸ್ತಿನ ಅಮ್ಮನು ಇಂಚಿನೇ ಕೆರಿಯರು, ಆಯಗ್ ಅಪ್ಪೆ ದಾಂತಿ ಲೆಕ್ಕ ಮಲ್ತಾರು, ಆಯೆ ಕೇಂಡ ಎನಡ ಉತ್ತರೆಜ್ಜಿ ಇರೇನು ಕೆರ್ದು ಯಾನ್ಲ ಆಯಲ ಅಪ್ಪೆ ದಾಂತಿ ಕಷ್ಟ ದಾನೇಂದು ತಿರಿದು ಒರಿಯೊರಿ ಕಷ್ಟಗು ಆಪ ಒರಿಯಕ್ಕೊರಿ ಕಷ್ಟಗು ಆವನ್ ಬಾ. ಬಾರಿ ಎಡ್ಡೆ ಕೆಲ್ಸ ಮಗ, ನಿನ್ನಂಚಿ ಮಗನ ಪಡೆ ಯಾನು ಪುಣ್ಯಾತ್ಮೆದಿ, ಎನ್ನಂಚಿ ದೋಸ್ತಿಗು ಅನ್ಯಾಯ ಮಲ್ತಿ ಪಾಪಗು ಮಗೆ ಈಯೇ ಶಿಕ್ಷೆ ಕೊರಿಯ, ನನ ದುಂಬುಗು ಪಿಲಿಕ್ಲೆಗು ಊರ್ದ ಕೈತಲು ನಿಲೆದಾಂತೆ ಪೋವಡು, ಊರುಡಿತ್ತಿ ಪಿಲಿಕ್ಲೆಗು ಪಂಜರದ ವಾಸ ಆವಡು, ನಿನ್ನಲ ಪೆತ್ತದ ಕಂಜಿದ ಕತೆ ಭೂಮಿದ ಮಿತ್ತು ಜೀವರಾಶಿ ಉಪ್ಪುನೆಟ್ಟ ಶಾಶ್ವತ ಆದಿಪ್ಪಡು ಪಂಡು ಪ್ರಾಣ ಬುಟ್ಪುಡು. ಮಿತ್ರದ್ರೋಹ ಮಲ್ಪರೆ ಬಲ್ಲಿ ಉಂದು ನೀತಿ. ಕತೆ ಪಂತನಾರು ಗಿರಿಜಾ ಶಂಕರ ನಿವಾಸ ಕುರ್ಪಾಡಿ. ಅಕ್ಷರ ರೂಪ ಕುರ್ನ್ಯಾರು ಅರ್ನಮಗೆ ಅಜೆ ಕಾರ್ದ ಶೇಖರಿ. ತಂದಾನ ತನನನರೆ, ತಂದಾನ ತನನನರೆ, ತಂದಾನ ತನನನರೆ, ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ, ತಂದಾನ ತಾನನರೇ, ತಂದಾನ ತಾನನರೇ, ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ತುಳುಟೆ ಕತೆ ಕೇನ್ಲೆ. ಎಂಕ್ಲು ಮೋಕಿಡಿ ಪೆಜಿದಿ ಕತೆ ಪರತಿ ಮಂಗನೆ. ಕತೆನು ಬರೆಯಿನಾರು ಕೆ ಲೀಲಾವತಿ, ಕತೆ ಪಂಡಿನಾರು ವಿ ಕೆ ಕಡಬ. ಪರತಿ ಮಂಗನೆ. பரத்தியாத மெರೆಯುள்ளರ್ತಿ ತುಳುವ ನಾಡಡು, பரத்தியாத மங்கனே ಧೈರ್ಯ ಮೆರೆಪದು. ಬೊಟ್ಟಪ್ಪಾಡಿ ಪನ್ಪಿನ ಪುದರ್ದ ಬೂಡು. ಆ ಬೂಡುದ ಯಜಮಾನೆ ಬಲ್ಲಾಲೆ. ಆಯೆ ಬಾರಿ ರಸಿಕೆ. ಒಂಜಿ ದಿನ ಪುಲ್ಯಕಾಂಡೆ ಬಲ್ಲಾಲೆ ಆಯನ ಕೆಲಸದಾಯನ ಒಟ್ಟಿಗೆ ನೀರು ಕಟ್ಟೆರೆ ಕಂಡುಗು ಬರ್ಪೆ. ಸೊರ್ಕಿನ ನೀರಿನ ಸಿರ್ಕಾವೆ, ಸಿರ್ಕಿನ ನೀರಿನ ಸೊರ್ಕಾವೆ. ಕಾರಡು ಜೋಡು, ಕೈಟ್ ಬೊಳ್ಳಿದ ಕಟ್ಟದ ಬೆತ್ತ, ಅಂಗಿದ ಬಂಗಾರದ ಗುಬ್ಬಿ ದೊಂಬುಗು ಮಿರಿ ಮಿರಿ ಮಿಂಚುಂದುಂಡು. ನಾಲು ಬಿರಲುಡು ಬಂಗಾರದ ಉಂಗಿಲ, ಗುತ್ತುದ ಗತ್ತುಡು ತರೆದೇರ್ತುದು ಬರಂದುಲ್ಲೆ. ಬಚ್ಚಿರೆ ಅಗ್ಗಿದು ಕೆಂಪಾಯಿನ ದುಡಿ ಅಲ್ಪಲ್ಪ ಉಂತುದು. ತಂದಾನ ತಾನನರೇ, ತಂದಾನ ತಾನನರೇ, ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ, ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ, ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ, ತಂದಾನ ತಾನನರೇ, ತಾನಿ ತಂದಾನ ತಾನನರೇ. ತುಳು ಭಾಷೆಡು ಸುರುತ ಸರ್ತಿ ತುಳುನಾಡು ಬಾರಿ ಜನಪ್ರಿಯವಾದುಪ್ಪುನ ಶ್ರೀ ಸತ್ಯನಾರಾಯಣ ಪೂಜೆದ ಕತೆ ಒಂದು. ಕತೆ ಪಂಡಿನಾರು ಜಿ ಎಸ್ ಪುರಂದರ ಪುರೋಹಿತ್ ಮುನಿಯಾಲ್, ಸಂಗೀತ ಸತೀಶ್ ಪುರೋಹಿತ್ ಉಳಪ್ಪಾಡಿ. ॐ श्रीगुरुभ्यो नमः। शुक्लाम्बरधरं देवं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। अगजाननानं पद्मार्गं गजाननहर्निशं भक्तानं एकदन्तमुपास्महे। ध्यायेत् सत्यगुणातीतं गुणत्रसमन्वितं लोकनाथं त्रिलोकेशं कौस्तुभाभरणहरिं नीलवर्णं पीतवस्त्रं श्रीवत्सपद्मभूषितं गोविन्दं गोकुलानन्दं ब्रह्मेतरपूजितम्। ॐ श्रीसत्यनारायणस्वामिने नमः। एकदा मुनयः सर्वे सर्वलोकहिते रताः सुरम्ये नैमिषारण्ये गोष्ठीं चक्रमनोरमाम्। तदन्तरे महातेज व्यासशिष्यो महायशाः सूतशिष्यगणैर्युक्तः समायातो हरिं स्मरन्। तमायान्तं समालोक्य सूस्तं शास्त्रार्थपारगं मुनिं सर्वे समुस्तसुशनकवस्तवोधनाः। सोऽपि तान् सहसा भक्त्या मुनीन् परमवैष्णवान् न नाम दण्डवद्धूमो सर्वधर्मविदां वरः। वरासने महाबुद्धिस्तैर्दत्ते मुनिसत्तमैः उवासुदसो मध्यैः सर्वैः शिष्यैः गणैर्वतः। तत्रोपवीष्टं सूतं शौनको मुनिसत्तमः। ಬದ್ಧಾಂಜಲಿಂ ವಾಚ ಪಪ್ರಚ್ಚ ವಿನಯಾನ್ವಿತಃ. ಮಹರ್ಷೇ ಸೂತ ಸರ್ವಜ್ಞ ಕಲಿಕಾಲೇ ಸಮಾಗತೆ ಕೇನೋಪಾಯೇನ ಭಗವಾನ್ ಹರಿಭಕ್ತಿರ್ಭವೇಂದ್ರಣಾಂ ಕಲೌ ಸರ್ವೇ ಭವಿಷ್ಯಂತಿ ಪಾಪಕರ್ಮ ಪರಾಯಣಾಃ ವೇದ ವಿದ್ಯ ವಿಹೀನಾಶ್ಚ ತೇಷಾಂ ಶ್ರೇಯ ಕಥಂ ಭವೇತ್. ಕಲಾವನ್ನಾಗತ ಪ್ರಾಣ ಲೋಕಾಃ ಸ್ವಲ್ಪಾಯುಷಸ್ತತಾ ನಿರ್ಧನಾಶ್ಚ ಭವಿಷ್ಯಂತಿ ನಾನಾ ಪೀಡಾ ಪ್ರಪೀಡಿತಾಃ. ಪ್ರಯಾಸಾ ಸಾಧ್ಯಂ ಸುಕೃತಂ ಶಾಸ್ತ್ರೇ ತು ಪ್ರತಿಂದಿಜಃ ತಸ್ಮಾತ್ ಕೇಪಿ ಕರಿಷ್ಯಂತಿ ಕಲೌ ನ ಸುಕೃತಂ ಜನಾಃ. ಸುಕೃತೇಶೋ ವಿನಷ್ಟೇಷ್ಟೋ ಪ್ರವೃತೆ ಪಾಪಕರ್ಮಣೆ ಸದ್ವಂಶಾಃ ಪ್ರಳಯಂ ಸರ್ವೇ ಗಮಿಷ್ಯಂತಿ ದುರಾಶಯಾಃ. ಸ್ವಲ್ಪ ಶ್ರಮೈರಲ್ಪಚಿತ್ತೈ ಅಲ್ಪಕಾಲಸತ್ತಮಾಃ ಯಥಾ ಭವೇನ್ ಮಹಾಪುಣ್ಯ ತತ ಕಥಯ ಸೂತನಃ. ಯಸ್ಯೋಪದೇಶಿತ ಪುಣ್ಯಂ ಪಾಪಂ ವಾ ಕುರುತೆ ಜನಃ ಸತದ್ಭೋಗಿ ಭವೇನ್ಮರ್ತ್ಯ ಇತಿ ಶಾಸ್ತ್ರೇಷು ನಿರ್ಣಯಃ. ಪುಣ್ಯೋಪದೇಶಿತೇ ಕೈತವ್ಯಶ್ಚ ವಿವರ್ಜಿತಃ ಅಪಾಪಿ ಚ ವಿರೋಧಿ ಚತ್ವಾರಕೇಶೋಪಮಃ. ಜ್ಞಾನಂ ಸಂಪ್ರಾಪ್ಯ ಸಂಸಾರೇ ಯಃ ಪರೇಭ್ಯೋ ನಯಚ್ಛತಿ ಜ್ಞಾನರೂಪಿ ಹರಸ್ತಸ್ಮೈ ಪ್ರಸನ್ನ ಇವ ನೇಕ್ಷತೆ. ಜ್ಞಾನರತ್ನೇಶ ರತ್ನೇಶ ಪರಸಂತೋಷ ಕೃನ್ನರಃ ಸಾಜ್ಞೇ ಸಮತೇರ್ನೂರಂ ನರರೂಪೋದರೋ ಹರಿಃ. ವ್ರತೇನ ತಪಸಾ ಕಿಂ ವಾ ಪ್ರಾಪ್ಯತೆ ವಾಂಛಿತಂ ಬಲೋ ತತ್ಸರ್ವಂ ಶ್ರೋತುಮಿಚ್ಛಾಮಿ ಕಥಯಸ್ವ ಮಹಾಮತೆ. ತ್ವಮೇವ ಮುನಿಶಾರ್ದೂಲ ವೇದ ವೇದಾಂಗಪಾರಗಃ ತ್ವದೃಶೇನ ಹಿ ವಕ್ತಾನ್ಯೋ ಯತಸ್ತಂ ವ್ಯಾಸ ಶಿಕ್ಷಿತಃ. ಸೂತ ಉವಾಚ ಧನ್ಯೋಸಿ ತ್ವಂ ಮುನಿಶ್ರೇಷ್ಠ ತ್ವಮೇವ ವೈಷ್ಣವಾಗ್ರಣೀಃ ಯತಃ ಸಮಸ್ತಲೋಕಾನಾಂ ಹಿತಮಿಚ್ಛ ಸರ್ವದಾ. ಶೃಣು ಶೃಣು ವಕ್ಷ್ಯಾಮಿ ತ್ವಯಾ ಶ್ರೋತುಮಿಷ್ಯತೆ. ನಾರದನೆ ಸಂಪೃಷ್ಟೋ ಭಗವಾನ್ ಕಮಲಾಪತೀಃ ಸುರರ್ಷಿತೈವಾಹಂ ತಚ್ಚೃಣುತಂ ಸಮಾಹಿತಾಃ. ಒಂಜಾನೊಂಜಿ ಕಾಲಡು ಪಣ್ಣಗ ಈ ಒಂಜಿ ಕಲಿಯುಗ ಪ್ರಾರಂಭಾಪಿನಂಚಿತ್ನ ಒಂಜಿ ಕಾಲಡು ತೆರಿಲಂಚಿತ್ನ ಜ್ಞಾನಿಲು ಶೌನಕಾದಿ ಮಹರ್ಷಿಲ್ ಮಹರ್ಷಿಲ್ ಪಣ್ಪಂಚಿತ್ನ ಮಹರ್ಷಿಲ್ ಮಾತ ಸೇರೊಂದಿ ಕಲಿಯುಗದ ಬಗ್ಗೆ ಚಿಂತನೆ ಮಲ್ತೊಂದಿಪ್ಪೇರು. ದಾಯ್ತ ಚಿಂತನೆ ಮಲ್ಪೇರು ಬಣ್ಣಗ ದುಂಬುಗು ಬರ್ಪಂಚಿತ್ನ ಕಲಿಕಾಲಡು ಲೋಕಗೆ ಕಂಟಕಾಪುಂಡು, ದುರ್ಭಿಕ್ಷ ಪ್ರಾಪ್ತಿಯಪುಂಡು. ಅಪಂಡ ಲೋಕ ಸುಭೀಕ್ಷ ಆವಡುಂದಾಂಡ, ಲೋಕ ಕಲ್ಯಾಣ ಆವಡುಂದಾಂಡ, ದಾನೆ ಮಲ್ಪರ ಸಾಧ್ಯ ಉಂಡು ಪಂಡು ತಿರುನಂಚಿತ್ನಗುಲು ಶೌನಕಾದಿ ಋಷಿಕುಲು ಪಂಪಗಳು ಮಾತ ಚಿಂತನೆ ಮಲ್ಪಿರೊಂಜಿ ಗಡೆಟುಕುಲೊಂದು ಮಾತ ಕುಲ್ಲೊಂದು ಚಿಂತನೆ ಮಲ್ಪನಾಗ ಪ್ರಶ್ನೆಗೆ ಉತ್ತರದಾನ ಮಲ್ಪನಾಗ ಪಂಡ ಎಂಕುಲೆಂಕುಲೆ ಕುಲ್ಲೊಂದು ಮಲ್ಪ ಪ್ರಶ್ನೆಗೆ ಉತ್ತರ ನಾಡ್ನಾಪುಜಿ. ಆ ಸೃಷ್ಟಿ ಮಲ್ತನ ಚಿತ್ನ ಬ್ರಹ್ಮನೇ ಕುರಿತು ಎಂಕುಲು ತಪಸ್ಸು ಮಲ್ತದ ಆ ಬ್ರಹ್ಮನ ಒಲಿಸ ಒಂದು ನಮ್ಮ ಪ್ರಶ್ನೆಗೆ ಉತ್ತರ ನಾಡ್ಗ ಪಂಡದು ಮಾತರ ಋಷಿಕುಲಗುಲು ಶೌನಕಾದಿ ಋಷಿಕುಲ ಕುಲ್ಲುದು ತಪಸ್ಸು ಮಲ್ಪೇರು. ತಪಸ್ಸು ದಿನ ಏತ ಪೋಪುಂಡು ಆ ದೇವೆರ್ನ ನಾಮಸ್ಮರಣೆ ಮಲ್ತಂದು ಆ ಪರಮಾತ್ಮನ ಕುರಿತು ತಪಸ್ಸು ಮಲ್ಪನಗ ಒಂಜಿ ದಿನ ಬ್ರಹ್ಮ ದೇವಿರು ಒಲಿದು ಬರ್ಪಿರು. ಶೌನಕಾದಿ ಮಹರ್ಷಿಲೆ ನಿಗಲ್ನ ಭಕ್ತಿಗೆ ಒಲಿದು ಬತ್ತಿದೆ, ಬೋಡಿತ್ನವರನ್ನು ಕೇಣ್ಲೆ ಪಣದು. ಆತ ಬರ್ತಾನಗ ಶೌನಕಾದಿ ಮಹರ್ಷಿಲಿ ಕೇಳ್ಬೇರೆ, ಸ್ವಾಮಿ ದುಂಬುಗು ವರ್ಪಂಜಿತ್ನ ಕಲಿಕಾಲದ ಧರ್ಮ ಭೀಕ್ಷೆ ಪ್ರಾಪ್ತಿಗೋಸ್ಕರವಾದ ಲೋಕ ಕಲ್ಯಾಣ ಅವರಿಗೋಸ್ಕರವಾದ ಯಜ್ಞ ಯಾಗ ಹೋಮ ಹವನ ಪೂಜೆ ಪುರಸ್ಕಾರಾದಿ ಮತ ಅವರುಂಡು. ಅದಕ್ಕೋಸ್ಕರವಾದ ಆ ಕೆಲಸನ ಮಲ್ಪರೆಗೋಸ್ಕರದು ಲೋಕ ಕಲ್ಯಾಣದ ಕೆಲಸ ಮಲ್ಪರೆಗೋಸ್ಕರವಾದ ಈ ಪ್ರಪಂಚಡು ಪುಣ್ಯವಾಂಜಿತ್ನ ಪವಿತ್ರವಾಂಜಿತ್ನ ಜಾಗನ ತೆರಿಯನ್ರಿಗೋಸ್ಕರವಾದ ಇರನು ಕುರಿತ್ಯಂಗುಲ್ ತಪಸ್ಸು ಮಲ್ದ ಪಂಡದು ಆ ಬ್ರಹ್ಮದೇವರ ಪನ್ಪೇರು. ಆಯನ ಹತ್ರವಾದ ಈ ಒಂಜಿ ಭೂಮಿಡು ಪವಿತ್ರ ವಂಚಿತ ಜಾಗನ ಎಂಗಲಿಗೆ ತೊಜದು ಕೊರಲೆ ಪಣದು. ಆತ ಬರ್ತಾನಗ ಬ್ರಹ್ಮದೇವರ ಪನ್ಪೇರು, ಸರಿ ಲೋಕ ಕಲ್ಯಾಣಗೋಸ್ಕರ ನಿಗುಲೊಂಜಿ ಕಾರ್ಯ ಪ್ರವೃತ್ತರಾತರು. ಆಯನ ಹತ್ರವಾದ ಯಾನೊಂದು ಚಕ್ರ ನಿರ್ಮಾಣ ಮಲ್ತು ಕೊರ್ಪೆ, ಆ ಚಕ್ರನ ಭೂಮಿ ಗಿಡದಿ ಐಕ್ ಜೀವ ಕಳೆ ಬರ್ಪುಂಡು, ಅವು ಪುರಲಂದು ಪುರಲಂದು ಪೋಪುಂಡು, ಅವು ಒಡೆ ಮುಟ್ಟ ಪೋಪುಂಡು ಐತ ಬೆರಿಯನೆ ಪೋಲೆ ಪಣದು ಬ್ರಹ್ಮದೇವರ ಚಕ್ರ ನಿರ್ಮಾಣ ಮಲ್ತದೆ ಶೌನಕಾದಿ ಮಹರ್ಷಿನ ಕೈ ಕೊರ್ಪೆರು. ಆ ಬ್ರಹ್ಮದೇವರ ಪ್ರಸಾದ ರೂಪಾಂಚಿತ್ನ ಆ ಚಕ್ರನ ಸ್ವೀಕಾರ ಮಾಡಿದ ಶೌನಕಾದಿ ಮಹರ್ಷಿಲು ಭೂಮಿಗೆ ಸ್ಪರ್ಶ ಮಲ್ತನಲ್ಕನೆ ಐಕ್ ಜೀವ ಕಳೆ ಬರ್ಪುಂಡು. ಜೀವ ಕಲೆ ಬತ್ತಲಕನೆ ಪುರಲಂದು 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 ಪೋಪುಂಡು, ಪೋಂದು ಪೋದಿನ ತಲೆಗೆ ಊರು ಬಿಡ್ಪುಂಡು, ಕೇರಿ ಬಿಡ್ಪುಂಡು, ನಾಡು ಬಿಡ್ಪುಂಡು, ನಾಡು ಬಿಡ್ದು ಕಾಡು ಪೋಪುಂಡು, ಕಾಡು ಬಿಡ್ದು ಅರಣ್ಯ ಹೋಪುಂಡು, ಅರಣ್ಯ ಪೋಡ್ದು ದಟ್ಟಾರಣ್ಯ ಘೋಂಡಾರಣ್ಯಕ್ಕೆ ಪೋಪುಂಡು. ಆ ಗೋಂಡಾರಣ್ಯ ಪೋನಗ ಈ ಶೌನಕಾದಿ ಮಹರ್ಷಿಲೆಗ್ ಆಶ್ಚರ್ಯ ಆಪುಂಡು. ಅಯ್ಯೋ ದೇವರೇ, ಲೋಕದಿತಕ್ಕೋಸ್ಕರವಾದ ಆ ಬ್ರಹ್ಮದೇವರ ಇಂಚಿನೊಂಜಿ ಪ್ರಶ್ನೆ ಕೇಳಿದಾಂಡ ಆ ಪರಮಾತ್ಮೆ ಇಂಚಿನೊಂಜಿ ಸಾಧನೆ ಎಂಕಲೆಗ್ ತೊಜಪದ ಕುರಿಯತ್ತ ಪಣದು ಚಿಂತೆ ಮಲ್ತೊಂದು ಚಿಂತನೆ ಮಲ್ತೊಂದು ಆ ಒಂಜಿ ಚಕ್ರದ ಬಿರಿಯನೆ ಪೋಪಿರು. ಪೋಂದು ಪೋದಿತ್ತಲೆ ಕಲ್ಲು ಮುಳ್ಳು ಹಂದರ ತೋಡು ಉಂದೆನು ಹೂವಾತ ಲೆಕ್ಕ ಮಲ್ತಂದೆ ಅವು ಪೋಂದೆ ಉಂಡು. ಬೆರಿಯ ಪೋಪನ ಬ್ರಹ್ಮನವರ ಅನದ ಬುಡ್ರೆ ಬಲ್ಲಿ ಪಣದು ಪೋಂದಿ ಪೋಂದಿತ್ತಲ್ಕನೆ ನಡು ಅರಣ್ಯ ಮಧ್ಯಡ ನಿಮಿಷ ಮಾತ್ರಡ್ ಕಣ್ಣರಪ್ಪೆ ಮುಚ್ಚಿ ಜಪ್ಪೊಡ್ದುಂಬು ಭೂಮಿ ಭಾಗಾದು ಭೂಗರ್ಭದಲೈ ಸೇರಿದು ಪೋಪುಂಡು ಬ್ರಹ್ಮದೇವರು ಪಂಟೆರು. ಈ ಚಕ್ರ ಅಲ್ಪ ಭೂಗರ್ಭದಲೈ ಪೋಪುಂಡು ಅಲ್ಪ ನಿಗಲ್ನ ಯಜ್ಞ ಯಾಗಾದಿ ಪೂಜೆ ಪ್ರವಚನಾದಿ ಮಲ್ಪಚಿತ್ನ ಆಶ್ರಮನ ಕಟ್ಟದ ಲೋಕ ಕಲ್ಯಾಣ ಕೆಲಸ ಮಲ್ಪಲೆ ಪಂಡದು ಬ್ರಹ್ಮದೇವರನವರ. ಆ ಪ್ರಕಾರವಾದ ಆ ದಟ್ಟಾರಣ್ಯ ಘೋಂಡಾರಣ್ಯ ಮಧ್ಯೆ ನಿಮಿಷ ಮಾತಡು ಕಣ್ಣರೆಪ್ಪೆ ಜತ್ ಜತ್ ಕಣ್ಣರೆಪ್ಪೆ ಮುಚ್ಚಿದು ತೆರೆಯೋಡ್ದುಂಬು ಆ ಒಂಜಿ ಭೂಮಿ ಇಬ್ಬಾಗ ಅದು ಭೂಗರ್ಭದಲೈ ಸೇರ್ದು ಪೋಪುಂಡು ಆ ಚಕ್ರ. ಆತು ಪುರ್ತಾನಗ ಅಲ್ಪ ಒಂಜಿ ನೀರು ಚಿಮ್ಮದ ಹರಿಯ ಚಿಮ್ಮದ ಬರ್ಪುಂಡು ಅವು ತೋಡಾದು ಸುದೆ ಆ ಸಮುದ್ರಾಜನ ಪಾದ ಕಮಲ ಸೇರುಂಡು. ಕ್ಷಣ ಮಾತ್ರಡು ಆ ಒಂಜಿ ಸುದೆ ಬೃಹದಾಕಾರಾದ ಮಲ್ಲ ಸುದೆಯಾದ ಪರಪುಂಡು. ಪರಪಂಚ ಸುದೆ ಅಂದ್ಲ ನಾದ ಜುಳು ಜುಳು ನಾದ ಗೊರ್ಪುಂಡು ಪ್ರಶಾಂತವಾದ ಪರಪುಂಡು ಬೋಡು ಬೋಡು ಚಿತ್ನ ಕಾಲಗ ಸರಿಯಾದ ಒವ್ವೊಂಜಿ ತೊಂದರೆ ನಲ್ಕಲ ಬಾರಿ ಪೊರ್ಲುಡು ಚಕ್ರಭೂಮಿದಲೈ ಪೋಯಿನಂಚಿತ್ನ ಜಾಗಡ ಪುಟ್ನಂಚಿತ್ನ ಆ ಒಂಜಿ ಸುದೆಗ್ ಚಕ್ರತೀರ್ಥ ನದಿ ಪಂಪುಜಿ ಪುದರ್ಲ ಬರ್ಪುಂಡು. ಇಂಚಿನ ಒಂಜಿ ಸುದೇತ ರಡ್ಡ್ ದಂಡೆಡ್ಲ ಈ ಶೌನಕಾದಿ ಮಹರ್ಷಿಲು ಮಾತ ಸೇರ್ದು ಅಗಲಗಲ್ಲ ಮಟ್ಟಿಗೆ ಪರ್ಣ ಕುಟೀರ ಪಣ್ಣಗ ಆಶ್ರಮನ ಕಟ್ಟೊಂದು ಅನೇಕ ಸಮಯ ಮಟ್ಟವಾದ ಆಗಲು ಜೀವನ ಮಲ್ತೊಂದು ಲೋಕ ಕಲ್ಯಾಣ ಕೆಲಸ ಮಲ್ತೊಂದಿಪ್ಪೇರು ಯಜ್ಞ ಯಾಗಾದಿ ಹೋಮ ಹವನಾದಿ ಪೂಜೆ ಪುರಸ್ಕಾರ ಮಲ್ತೊಂದಿತ್ತಲ್ಕನೆ. ಒಂಜಿ ದಿನ ದಾನ್ಯ ಪಣ್ಮಗ ಮಹಾಮೇಧಾವೆಂಜಿತ್ನ ವ್ಯಾಸ ಮಹರ್ಷಿನ ಶಿಷ್ಯರಂಜಿತ್ನ ಸೂತ ಪುರಾಣಿಕರು ತ್ರಿಕಾಲಜ್ಞಾನಿಲು ಪಿರವ ದಾನಿ ನಡತದು ಇತ್ತ ದಾನಿ ನಡಪುಂಡು ನನ್ನ ದುಂಬುಗು ದಾನಿ ನಡಪರಿ ಉಂಡು ಬಣ್ಣ ತೆರಿನ ತ್ರಿಕಾಲಜ್ಞಾನ ಜಿತ್ನ ಸೂತ ಪುರಾಣಿಕರು ಶಿಷ್ಯರ್ನ ಒಡಗೂಡುದು ಆ ಒಂಜಿ ಕಾಡ ಮಾರ್ಗಡ ಸಾದಿನ ಪೋಂದಿಪ್ಪೇರು. ದುಂಬುದ ಕಾಲಡು ಋಷಿ ಮುನಿಕುಲುಗಳು ಮಾತಾ ಒಲ್ಪ ಅಧರ್ಮ ನಡಪುಣ ಅಲ್ಪ ಧರ್ಮ ಸಂಸ್ಥಾಪನೆಗೋಸ್ಕರ ತನ್ನ ಶಿಷ್ಯರನ್ನ ಮಾತ ಸೇರಿಸೋ ಒಂದು ಪಾದಯಾತ್ರೆ ಮಲ್ತೊಂದಿತ್ತೆರಿಗೆ. ಅಂಚ ಆ ಕಾಡನಟ್ಟು ಪಾದಯಾತ್ರೆ ಮಲ್ತೊಂದು ಪೋಂದಿಪ್ಪನಗ ಆರ್ನ ಒಂಜಿ ಕಿಬಿಗೆ ಕೇಳು ಮಂತ್ರ ಶ್ರವಣ ಮಂತ್ರ ಕೇನುಡರಿಗೆ ಮಂತ್ರಘೋಷ ಮಂತ್ರ ಪಂಪಿನ ವಿಷಯ ಕೇನುಂಡು ಆ ಒಂಜಿ ಸ್ವರ ಕೇಣಿನ ಒಲ್ಪಾದಿಪ್ಪು ಮುಲ್ಪನೆ ಋಷಿ ಮುನಿಕಲ್ನ ಆಶ್ರಮ ಇಪ್ಪುಡು ಪಣದು ಆ ಮಂತ್ರ ಕೇನ್ನಡೆಗೆ ಸಾಧಿಕ ಹೆಜ್ಜೆ ಪಾಡನ ಪೋಪೆರು. ಅವಳು ಪೋನಗ ಕಾಡನಟ್ಟು ವಿಶಾಲವಾದ ಪ್ರಶಾಂತವಾದ ಪರಪ್ರಂಜಿತ್ನ ಆ ಒಂಜಿ ಪುರ್ಲುದ ಸುದೆ ಆ ಸುದೆದ ರಡ್ಡು ದಂಡೆಡ್ಲ ಇತನ ಜಿತ್ನ ಋಷಿಕುಲಂಗ್ಲ ಪರ್ಣ ಕುಟೀರ ಆ ಒಂಜಿ ಧೂಮ ಆ ಒಂಜಿ ವೇದ ಘೋಷ ಆ ಮಂತ್ರದ ಸ್ವರನ ಕೇಣದು ಪೊಳಕಿತಿರಾದು ಆ ಆಶ್ರಮದ ಕಡೆಗೆ ಪೋಯಿ ಪಣದು ತಿರುಗಿನಾಗ ಆ ಆಶ್ರಮದ ಶೌನಕಾದಿ ಮಹರ್ಷಿಗೆ ಮಾತೆರೆಗೆ ತೋಜುಂಡು ದೂರಡ ಬರ್ಪಂಚಿತ್ನ ಸೂತ ಪುರಾಣಿಕರನ್ ತೂದು ಭಾರಿ ಸಂತೋಷ ಆದ ಇಲ್ಲಗ ಬರ್ಪಂಚಿತ್ನ ಪ್ರೀತಿದ ಬಿನ್ನೆರ ಬತ್ತಿಗೆ ನೆಂಚಂಗುಲು ಎತ್ಕೊನ ಮನ ಆ ಪ್ರಕಾರವಾದ ಆ ದೂರಡ ಬರ್ಪಂಚ ಸೂತ ಪುರಾಣಿಕರನ್ ತೂದು ಪಾರ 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 ಪಾರದ ಬೋಪೆರಿ ಶೌನಕಾದಿ ಮಹರ್ಷಿಲು போது சாதிர ಉದ್ದಂಡವಾದ ಆರ್ನಕಾರಿಗೆ ಅಡ್ಡ ಪೂರ್ತು ನಮಸ್ಕಾರ ಮಲ್ಪೆರು. ನಮಸ್ಕಾರ ಮಲ್ತದು ಅರಣ್ಯ ಸ್ವಾಗತ ಮಲ್ತದು ಈ ಪರ್ಣ ಕುಟೀರದ ವಿಶಾಲವಂಚಿತ್ನ ಜಾಗಡದತ್ತದು ಲೆತಂಬತ್ತದು ಒಂಜಿ ಎತ್ತರದ ಪೀಠಡು ಕುಲ್ಲದು ಉದ್ದಂಡವಾಂಚಿತ್ನ ಪುನರಪಿ ನಮಸ್ಕಾರ ಮಲ್ತದು ಅರೆಗ್ ಕಾರದೆಕ್ಕದು ಆರ್ನೊಂಜಿ ಪಾದ ಪೂಜೆನ ಮಾತ ಮಲ್ತದು ಅರೆಗ್ ಎಂಚಿನ ಅಸನ ವ್ಯಸನಗ ಬೋಡ ಅವೇನ ಪೂರ ವ್ಯವಸ್ಥೆನ ಮಲ್ತದು ಶುಭ ಕ್ಷೇಮ ಸಮಾಚಾರನ ಪಾತಿರೊಂದು ಕಡೆ ಒಂಜಿ ಪ್ರಶ್ನೆಗೆ ಏನ್ಬೇರು ಮಾತೆರ್ಲ ಸುತ್ತ ಕುಲ್ಲುದು ದಾಯ್ದಗೆಣ್ಣಗ ಸ್ವಾಮಿ ಸೂತ ಪ್ರಾಣಿಕರೇ ಈ ತ್ರಿಕಾಲ ಜ್ಞಾನಿ ಹೊಂದಿನಾರು ಅನರ್ಥವಾದ ದುಂಬುದ ಕಲಿಕಾಲ ಬರ್ಪಣಜಿತ್ನ ವಿಷಯ ಇರಿಗೆ ತಿರಿದಿತ್ತನೇ ಅನರ್ಥವಾದ ಈ ಒಂಜಿ ಕಲಿಗೊಟ್ಟು ಆ ಒಂಜಿ ಮಾದ ಸುಭೀಕ್ಷ ಅವರಿಗೋಸ್ಕರವಾದ ಧರ್ಮ ಧರ್ಮ ರಕ್ಷಣೆಗೋಸ್ಕರವಾದ ಯಜ್ಞ ಯಾಗ ಹೋಮ ಹವನ ಪೂಜೆ ಪುರಸ್ಕಾರಾದಿ ಆನಂದಾಣ ಲೋಕ ಸುಭೀಕ್ಷ ಅವರೇ ಉಂಡು ತಿರಿನಂಚಿನ ನಮ ಅವೇನು ಮಾತ ಮಲ್ತೊಂದು ಬತ್ತಂದಾಣ್ಲ ಈ ಒಂಜಿ ಕಲಿಯುಗಟ್ ಏರೇರು ಎಂಚೆಂಚಿನ ಕೆಲಸ ಮಲ್ಪಡ ಅವೇನ ಕೆಲಸ ಮಲ್ಪುಜೇರು ಏರು ವೇದ ಓದಡ ಅಗುಲು ಏದು ವೇದ ಓದುಜೇರು ಏರು ಓರು ಸೇವೆ ಮಲ್ಪಡ ಅಗುಲು ಸೇವೆ ಮಲ್ಪುಜೇರು ಅಗಲ ಅಗಲ ಕೆಲಸ ತಂದೆ ಬೊಕ್ಕರಣ ಕೆಲಸದ ಬೆಕ್ಕು ಆಸೆ ಮಲ್ತಂದು ಬೇತೆ ಬೇತೆ ರೀತಿಯ ಜೀವನ ಅಲ್ಪೆರು ಕಲವನ್ನ ಗತ ಪ್ರಾಣ ಲೋಕ ಸ್ವಲ್ಪ ಆಯುಷಸ್ತದ ಅಗುಳಗುಳ ಮಲ್ಪಂಚಿತ್ನ ಕೆಲಸದ ವ್ಯತ್ಯಾಸ ಮಲ್ತನೇತ್ರವಾದ ಲೋಕ ಅಲ್ಪಾಯುಷ್ಯ ಆಪುಂಡು ದುರ್ಭಿಕ್ಷೆ ಪ್ರಾಪ್ತಿ ಆಪುಂಡು ರೋಗರೋಜನ ಪ್ರಾಪ್ತಿ ಆಪುಂಡು ఆయన ಲೋಕಕಂಟಕ ಒಂದುಂಡು ఆయన ಅಂಚಿನ ಒಂಜಿ ಆ ಕಲಿಯುಗಟ್ಟು ಆ ಒಂಜಿ ದುರ್ಭಿಕ್ಷೆನು ದೂರ ಪೂರ ಕೊಣದು ಆ ಒಂಜಿ ದೇವರ ಅನುಗ್ರಹ ಪಡೆವರೆಗೋಸ್ಕರವಾದ ಲೋಕ ಕಲ್ಯಾಣ ಆವರೆಗೋಸ್ಕರವಾದ ಒಂಜಿ ಕಾರ್ಯಕ್ರಮನ ನಮ್ಮ ಮಾತ ಮಲ್ತೊಂದುಲ್ಲ. ಆಂಡಲಿಯು ಕಲಿಯುಗಟ್ ಮನುಷ್ಯಗೆ ಸ್ವಲ್ಪ ಶ್ರಮೀರ್ ಅಲ್ಪ ಚಿತ್ತೈ ಅಲ್ಪಕಾಲ ಸತ್ತಮಾ ಒಂತೆ ಖರ್ಚಿಡು ಒಂತೆ ಭಕ್ತಿಡು ಒಂತೆ ಸಮಯಡು ಮಹಾಪುಣ್ಯ ಗುರುಪಂಚತ್ನ ಒವ್ವಾಂಡ ದೇವಾಂದೇವತಲ್ಲ ಪೂಜೆ ವ್ರತ ಉಂಡ ಸ್ವಾಮಿ ಪಂಡು ಆ ಸೂತ ಪುರಾಣಿಕರಡ ಈ ಶೌನಕಾದಿ ಮಹರ್ಷಿಲಿ ಕೇಳ್ಬೇರು. ಆತ ಬರ್ತಾನಾಗ ಸೂತ ಪುರಾಣಿಗೆ ಭಾರಿ ಸಂತೋಷ ಆಪುಂಡು. ಶೌನಕಾದಿ ಮಹರ್ಷಿಲೆ ಲಿಖಿತ ಲೋಕದ ಕಲ್ಯಾಣಕ್ಕೋಸ್ಕರವಾದ ಒಂಜಿ ಪ್ರಶ್ನೆ ಕೇಳಿದರೆ ಆಯನ ಹತ್ರವಾದ ನೆಕ್ ಸರಿಯಾಗಿ ಉತ್ತರ ಫಿರೋದ ಕಾಲ್ಡ್ ಆ ವೈಕುಂಠುಡು ವಿಷ್ಣು ಪರಮಾತ್ಮೆ ನಾರರ ಪಣ್ಯ ಚಿತ್ತಾಕತೆನೆ ನಿಗಲಿಗೆ ಪಣ್ಪೆ ಪಣದು ನಿಗಲ್ ಮಾತಿರ್ಲ ಸಮಾಧಾನ ಚಿತ್ತರಾದ ಕುಲ್ಲುದು ಕೇಣ್ಲೆ ಎಂದು ಪಂಡದು ಒಂಜಿ ಕತೆನೆ ಪಂಡ್ರೆ ಸುರುಮಲ್ಪೇರು ಅವು ದಾಯ್ದ ಕತೆ ಪಂಡದು ನನ್ನ ಕೇಣ್ಗ ಒಂದೀತ್ ಪೀಟಿ ಏಕದಾ ನಾರದ ಯೋಗಿ ಪರಾನುಗ್ರಹಾಂಕ್ಷೆಯ ಪರ್ಯಟಾ ವಿವಿಧಾನ್ ಲೋಕಾನ್ ಮರ್ತ್ಯ ಲೋಕೋಪಾಗತ. ಒಂಜಾರೊಂಜಿ ಕಾಲಡು ಏಕದಾ ಮನೆ ಹೆಸರು ಏಕದಾ ಪಣ್ಣಗ ಈ ಒಂಜಿ ಕತೆ ಪ್ರಾರಂಭ ಆಪುಂಡು. ಒಂಜಾನೊಂಜಿ ಕಾಲಡು ಪಂಡು ಇಲ್ಲಡು ಅಜ್ಜಿ ಇತ್ತಂಡ ಜೋಕ್ಲೆಗ್ ಒಂಜಿ ಕತೆ ಪಣ್ಪಿರ ಮಗ ಒಂಜಾನೊಂಜಿ ಕಾಲಡಿಗೆ ಇಂಚಗೆ ಅಂಚೆಗೆ ಅಂದ್ ಪಂಡ ಸುರುಮಲ್ಪಿರ ದಾ ಪಣ್ಣಗ ಒಂದು ಕತೆ ದಾಯಿ ಪಣ್ತೀರ ಪಣ್ಣಗ ಆ ಕತೆ ಡಿತ್ತಿನ ನೀತಿಗೆ ಯಾಪಲ್ಲ ಸಾವು ಇಜ್ಜಿ ಪಣದು ಅವು ನಾಶ ಆಪುಜಿಗೆ ಆಂಡ ಐಟ್ ನೀತಿ ಉಂಡು ಜೀವನ ಉಂಡು ಪಂಡ್ ವಿಷಯಕ್ಕೋಸ್ಕರವಾದ ಒಂಜಾರೊಂಜಿ ಕಾಲಡಿಗೆ ಒಂಜಾರೊಂಜಿ ಊರುಡಿಗೆ ಒಲ್ಪನಗೆ ಪಣದು ದುಂಬುದಗಲ್ ಮಾತು ಹಿರಿಯರಿ ಎಲ್ಲಿ ಜೋಕ್ಲೆ ಕತೆ ಪಣದು ಈ ಜೀವನದ ನೀತಿದ ಪಾಠ ಮಲ್ತಂತೇರೆ. ಅವೇ ಪ್ರಕಾರವಾದ ಈ ಒಂಜಿ ಕತೆ ಇಡ್ಲ ಏಕದಾ ನಾರದ ಯೋಗಿ ಪರಾನುಗ್ರಹಾಕಾಂಕ್ಷೆಯ ಒಂಜಾನೊಂಜಿ ಕಾಲಡು ಆ ಬ್ರಹ್ಮ ಮಾನಸ ಪುತ್ರ ಚಿತ್ನ ನಾರದರು ಈ ಒಂಜಿ ಲೋಕ ಇದಕ್ಕೋಸ್ಕರವಾದ ಆರು ಪರ್ಯಟನೆ ವಿಶ್ವ ಪರ್ಯಟನೆ ಮಲ್ತಂದು ಬರ್ಪೇರು. ಪರ್ಯಟನೆ ಮಲ್ತಂದು ಬುಕ್ಕೋರಿನ ಆಕಾಂಕ್ಷೆಗೋಸ್ಕರವಾದ ಬುಕ್ಕೋರಿನ ವಿಚಾರನ ಒರಿಯಗೋಸ್ಕರವಾದ ಬುಕ್ಕೋರಿಗೋಸ್ಕರ ಅದು ವಿಚಾರ ವಿನಿಮಯ ವಿನಿಮಯ ಮಲ್ಪ ಚಿತ್ನ ಕೆಲಸ ಈ ನಾರದರಿಗೆ ಭಾರಿ ವಿತ್ತಂಡು ಅಂಚನ ಒಂಜಿ ನಾರದರು ಏಳೇಳು ಪದ್ನಾಲ್ ಲೋಕನ ಭೂಮಿ ಹಿಡಿದು ತಿರ್ತು ಲೋಕ ಏಳು ಲೋಕಗೆ ಅಂಚನೆ ಭೂಲೋಕ ಭೂಲೋಕ ಸೋಲೋಕ ಜನಲೋಕ ತಪಲೋಕ ಸತ್ಯಲೋಕ ಚಿತ್ನ ಏಳೇ ಏಳು ಲೋಕ ಮಿತ್ತಿಗೆ ಈ ರೀತಿಯಾದ ಆ ಪಾತಾಳದ ಆ ಸತ್ಯಲೋಕ ಚಿತ್ನ 14 ಲೋಕನು ಈ ನಾರದ ಮಹರ್ಷಿಲು ಕ್ಷಣ ಮಾತ್ರ ತಿರುಗೊಂತೆರಿಗೆ ಪಾತಾಳಡಿ ತಿರಡ್ಯಾಂಡು ಭೂಲೋಕಕ್ಕೆ ಪೋಡು ಎಣ್ಣೆರಡಂಡು ಥಟ್ಟಂದು ಭೂಲೋಕಡು ಪ್ರತ್ಯಕ್ಷ ಭೂಲೋಕಡಿತ್ತ ಸತ್ಯಲೋಕ ಪೋಡು ಎಣ್ಣೆರಡಂಡು ಅಲ್ಪ ಪ್ರತ್ಯಕ್ಷ ಆ ಪ್ರಕಾರವಾದ ಮನೋವೇಗಡ ತಿರುಗುನ ಚಿತ್ನ ನಾರದ ಮಹರ್ಷಿಲು ಒಂಜಿ ದಿನ ಆಕಾಶ ಮಾರ್ಗಡ ಪೋನಗ ತಥೋ ದೃಷ್ಟ್ವಾ ಜನ ಸರ್ವ ನಾನಾ ಕ್ಲೇಶಮನ್ವಿತಾನ್. ಈ ಆಕಾಶ ಮಾರ್ಗಡ ಪೋನಗ ಈ ಭೂಮಿನ ದೂಪೇರು ಭೂಮಿ ನಿಪ್ಪನಗ ಈ ಮನುಷ್ಯ ವರ್ಗ ಪ್ರಾಣಿ ವರ್ಗ ಸಸ್ಯವರ್ಗ ಅನೇಕ ಜೀವ ಜಂತುಗಳಿಗೆ ಬತ್ತನ ಚಿತ್ನ ಕಷ್ಟನ ತೂದು ಭಾರಿ ಆಶ್ಚರ್ಯ ಆಪುಂಡು. ನಾನಾ ಯೋನೆ ಸುತ್ಪನ್ ಕ್ಲಿಶ್ಯಮಾನ ಸ್ವಕರ್ಮ ಬೀಹಿ ಏರೇರು ಓ ಕೆಲಸ ಮಲ್ಪಡ ಅವು ಕೆಲಸ ಮಲ್ಪಂದೆ ಬೇತೆ ಬೇತೆ ಯೂನಿಟ್ ಪುಟ್ಟದು ಬಾರಿ ಬಾರಿ ಕಷ್ಟಗೊಳಗಾತಿರಿ ಭೂಮಿಡು ಅಪಂಡ ಈ ಭೂಮಿ ಚಿತ್ತ ಕಷ್ಟನ ಪರಿಹಾರ ಆಪರಿಂಚಪ್ಪ ಏರ್ ಪರಿಹಾರ ಮಲ್ಪನು ಬ್ರಹ್ಮೆ ಸೃಷ್ಟಿ ಮಲ್ಪೆ ವಿಷ್ಣು ಪಾಲನೆ ಮಲ್ಪೆ ರುದ್ರೆ ಲಯ ಮಲ್ಪುವೆ ಅಪಂಡ ಈ ಪಾಲನೆ ಮಲ್ಪ ಚಿತ್ನ ಕೆಲಸ ಏರೆಗೆ ಅಪಂಡ ಆ ವೈಕುಂಠಡು ಲಕ್ಷ್ಮೀರಮಣೇದಿ ವಿರಾಜಮಾನಾದ ಶೇಷೇನಾದ ಉಲ್ಯತ ಆ ವಿಷ್ಣು ಪರಮಾತ್ಮನೇ ಈ ಆಯಡ ಪಂಡ ಮಾತ್ರ ಈ ಒಂಜಿ ಕಷ್ಟಗ ಪರಿಹಾರ ತಿಕ್ಕು ಪಂಡದು ಆಲೋಚನೆ ಮಲ್ತದು. ಇತಿ ಸಂಚಿತ್ಯ ಮನಸ ವಿಷ್ಣು ಲೋಕಂ ಗತಸ್ತದ. ಆ ನಾರದರ ದಾಂಡ ಮಲ್ಪಿರಣ್ಣಗ ಒಂದಕ್ಕೆ ಮಾತ್ರ ಉತ್ತರ ಬಣ್ಣಗ ಆ ವೈಕುಂಠಾಧಿಪತಿ ವಿಷ್ಣು ಪರಮಾತ್ಮನ ನೇರವಾದ ಚಿಂತನೆ ಮಲ್ತಂದು ವೈಕುಂಠ ಒಬ್ಬರೆ ಅಲ್ಪಬೋದು ತತ್ರ ನಾರಾಯಣ ದೇವಂ ಶುಕ್ಲವರ್ಣಂ ಚತುರ್ಭುಜಂ ಶಂಖಚಕ್ರಗದ ಪದ್ಮವನಮಾಲಯ ಭೂಷಿತಂ. ಆ ಒಂಜಿ ವೈಕುಂಠದ ಬಾಗಿಲಿ ಬೋದು ಆ ಒಂಜಿ ಪದ್ಮಮಾಲ ವನಪದ್ಮಮಾಲ ಭೂಷಿತವಾಂಚಿತ್ನ ಪರಮಾತ್ಮನ ಸ್ಮರಣೆ ಮಲ್ತದೆ. ಆ ಶಂಖ ಚಕ್ರ ಗದ ಪದ್ಮಧಾರಿಯ ಚಿತ್ನ ಆ ಪರಮಾತ್ಮನ ಅಲ್ಪಬೋದು ವೈಕುಂಠದ ಬಾಗಿಲು ಸ್ತುತಿ ಮಲ್ಪಿರು. ಸ್ತುತಿ ಮಲ್ಪ ಮಾತ್ರ ಈ ಒಂಜಿ ನಾರದರ ಪಣಪುರ ಚಿತ್ನ ಸ್ತುತಿಗೋಸ್ಕರವಾದ ಆ ವಿಷ್ಣು ಪರಮಾತ್ಮನೇ ತೂದು ದೃಷ್ಟ್ವಾತಂ ದೇವದೇವೇಶ ಸ್ತೋತುಂ ಸಮುಚಕ್ರಮೇ ನಾರದುವಾಚ. ಆ ವಿಷ್ಣು ಪರಮಾತ್ಮ ಲಕ್ಕ ಉಂತಿನೇ ತೂದು ಈ ಒಂಜಿ ನಾರದರ ದಾನಿ ಮಣ್ಪೆರವಣ್ಣಗ ನಮೋ ವಾಕ ಮನಸ್ವರೂಪ ಅನಂತ ಶಕ್ತಯೇ ಆದಿ ಮಧ್ಯಾಂತಹೀನಾಯ ನಿರ್ಗುಣಾಯ ಗುಣಾತ್ಮನೇ. ಆದಿ ಮಧ್ಯ ಅಂತ್ಯ ಒಂದು ಊಲದಾಂತೆ ಮೀರದುಂಚಿನ ಚಿತ್ನ ಸತ್ವ ರಜಸ್ತಮೋ ಗುಣ ಚಿತ್ನ ಈ ಗುಣಗಳ ಮೀರದುಂಚಿನ ಚಿತ್ನ ಅನಂತ ಶಕ್ತಯೇ ನಮ್ಮ ನಮ್ಮ ಜೀವನ ನರಮಾನ್ಯ ಜೀವನಗ ಅಂತ ಪಣ್ಣಗ ಈತನ ಫನುಲಿ ಎತ್ತಂದೆ ಆ ಭಗವಂತ ಗೀತನ ಪಡೆಯರ ಸಾಧ್ಯಜ್ಜಿ ಆಯ ಒಡೆಮುಟ ಗಡಿ ಪ್ರದೇಶ ಪಡೆಯರ ಸಾಧ್ಯಜ್ಜಿ ಆಯ ಸಾರ್ವದೇಶಿಕ ಸಾರ್ವಕಾಲಿಕ ಆಯ ಪ್ರತಿ ಸಮಯಡ್ಲ ಅಣುರೇಣು ತೃಣಕಾಷ್ಟ ಪಿಪೀಲಿಕಾದಿ ಅಂತರ್ಯಾಮ ಚಿತ್ನ ಪರಮಾತ್ಮೆ ವಿಶ್ವನ ಬ್ರಹ್ಮಾಂಡ ಪಂಡದ ಆ ಬೃಹದಾಕಾರಲ್ಲ ಸರ್ವವ್ಯಾಪ್ಯಾದುಲ್ಲೆ ಐಕೆ ವೇದರ ಪಂಡಿತರು ವಿಶ್ವತೋ ಮುಖೋ ವಿಶ್ವತೋ ಬಾಹುರದ ವಿಶ್ವದಹಸ್ಮಾತ್ ಸಂಬಾಹುಭ್ಯಾಂ ದಮದಿ ಸಂಪದತ್ರೈರ್ದ್ಯಾವ ಭೂಮಿಂ ಜನಯಂ ದೇವ ಏಕ. ಆ ಏಕ ಸ್ವರೂಪ ಚಿತ್ನ ಪರಮಾತ್ಮೆ ಸರ್ವಂತರ್ಯಾಮಿ ಅದು ಪಣ್ ವಿಷಯನ್ ಆ ಒಂಜಿ ವೇದಡ ಪಂತಿರು ಅಂಚಿನ ಒಂಜಿ ಭಗವಂತೆ ಈ ಪರಮಾತ್ಮ ಅನಂತ ಶಕ್ತಿ ಆದುಲ್ಲರೀರು ಎಂದು ಪಡೆದು ನಾರದಿರು ವೈಕುಂಠಡು ವಿಷ್ಣು ಪರಮಾತ್ಮ ಪಂತಿರು ಆತ ಬರ್ತಾನಗ ಆತ ಮಾತ್ರತ್ ಸರ್ವೇಶಮಾದಿಭೂತಾಯ ಭಕ್ತನಾಮೂರ್ತಿನಾಶಿನೇ ಶ್ರುತ್ವಾ ಸ್ತೋತೋ ತಥೋ ವಿಷ್ಣುರ್ನಾರದಂ ಪ್ರತ್ಯಭಾಷಿತಃ. ಈ ನಾರದಿರ್ನ ಪಾತಿರನ್ನು ಕೇಣ್ದು ಪುಗರಾಟಿಗೆನ ಕೇಣ್ದು ವಿಷ್ಣು ಪರಮಾತ್ಮೆ ಆಶ್ಚರ್ಯಾದ ಪಣ್ಪಿರು. ಶ್ರೀ ಭಗವಾನ್ ವಾಚ ಕಿಮರ್ಥಮಾಗತೋಸಿ ತ್ವಂ ಕೆ ಮನಸಿ ವರ್ತತೆ ಕಥಯಸ್ವ ಮಹಾಭಾಗ ತತ್ಸರ್ವಯಾಮಿ ಕಥಯಾಮಿ ತೇ. ಅರೆ ನಾರದ ಮಹರ್ಷಿನ ಆಗಮನ ವೈಕುಂಠದ ಬಾಗಿಲಿಗಾತರು ಬಲೆ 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 ಬರುಡು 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 ಬಣ್ಣದು ಉಳಾಯಿ ಲಿಪಡಾದು ಎತ್ತರದ ಪೀಠದ ಆಸನ ಕುಲ್ಲಪಾದು ಆ ಒಂಜಿ ನಾರದೆರಡ ವೈಕುಂಠಾಧಿಪತಿ ಜಿತ್ನ ವಿಷ್ಣು ಪರಮಾತ್ಮೆ ಕೇಳ್ಬೇರೆ ಸ್ವಾಮಿ ಕಿಮರ್ಥಮಾಗದೋಸಿ ಇಡಗೋಸ್ಕರ ದಾಯಿಗೋಸ್ಕರ ಇರ್ನ ಆಗಮನ ಆಂಡು ಪಣದು ಬಾರಿ ಬೇಗ ಪಣ್ಲೆ ಪಣದು ವಿಷ್ಣು ಪರಮಾತ್ಮೆ ನಾರದರ ಕೇಳ್ಬೇರು. ದಾಯಿಗಿಂದ ಪಣ್ಣಗ ನಾರದರು ಪೊಕ್ಕಡೆ ಬರ್ಪುಜಿರು ದಾಯ್ತಾಳು ಒಂಜಿ ವಿಷಯ ಪತ್ತೊಂದು ಬರ್ಪೇರು. ಅಂಜಲಿ ಪ್ರಗ ಈ ವೈಕುಂಠಕ್ಕೆ ನಾರದರ ಬತ್ತಿರ ಬಣ್ಣಗ ಎಂಕ್ಲಿಗೆ ದಾದನ ಒಂಜಿ ಎಚ್ಚರಿಕೆ ಮಲ್ಪರೆ ಬತ್ತಿರ ಬಣ್ಣು ವಿಷಯಗೋಸ್ಕರವಾದ ವಿಷ್ಣು ಪರಮಾತ್ಮೆ ಕೇಳ್ಬೆ. ಆತ ಬರ್ತಾನಗ ನಾರದರ ಅನ್ಪೇರು. ನಾರದೋವಾಚ ಮರ್ತ್ಯಲೋಕೆ ಜನ ಸರ್ವ ನಾನಾ ಕ್ಲೇಶಮನಿತಾಃ ನಾನಾ ಯೋನಿಸುತ್ಪನ್ನಃ ಪಚ್ಚಂತೆ ಪಾಪಕರ್ಮಭಿಃ. ಮರ್ತ್ಯಲೋಕ ಆ ಮನುಷ್ಯ ವಾಸ ಮಲ್ಪಚಿತ್ನ ಮನುಷ್ಯ ಲೋಕಡು ಮರ್ತ್ಯಲೋಕಡು ಭೂಲೋಕಡು ನಾನಾ ಕ್ಲೇಶ ಸಮನ್ವಿತ ಬೇತೆ ಬೇತೆ ಕ್ಲೇಶ ಕ್ಲೇಶ ಬಣ್ಣಗ ಕಷ್ಟಗೆ ಅಂಚಿನ ಕಷ್ಟ ಮಾದ ಬತ್ತು ಎತ್ತದನು ಅಗುಲಗುಲು ಮಲ್ತನ ಚಿತ್ನ ಪಾಪಕರ್ಮದತ್ರವಾದ ಮನುಷ್ಯ ಮೋಕ್ಷಗೆ ಪೋಪನ ಬಿಡ್ದು ಬೇತೆ ಬೇತೆ ಯೋನಿಡು ಪುಟ್ಟೊಂದುಲ್ಲೇ ಅಂಜಲಿ ಪ್ರಗ ಲೋಕ ಕಷ್ಟಾತನ ಆ ಒಂಜಿ ಪಾಪಕರ್ಮನ ಪರಿಹಾರ ಮಲ್ಪರಿಗೋಸ್ಕರವಾದ ತತ್ಕಥಂ ಶಮಯನ್ನಾಥ ಲಘು ಪಾಯನ ತದ್ವದ. ಆ ಒಂಜಿ ಲೋಕದ ಕಷ್ಟನ ಪರಿಹಾರ ಮಲ್ಪಲೆ ಲಘು ಬಾರಿ ಸುಲಭಡು ವಾಣ್ಲ ಉಪಾಯ ಉಂಡ ಅಂದ ಕೇಂದ್ರ ಬತ್ತದೆ. ಶ್ರೋತಮಿಚ್ಚಾಮಿ ತಸ್ರಂ ಕೃಪಾಸ್ತಿ ಮಯಿ. ಸ್ವಾಮಿ ಪರಮಾತ್ಮ ಇರ ಕ್ರಮೆ ಮಲ್ಪಡು ಈ ಲೋಕದ ಇದಕ್ಕೋಸ್ಕರವಾದ ಪಂಪ ವಿಚಾರನ ನಾರದರು ವೈಕುಂಠುಡು ವಿಷ್ಣು ಪರಮಾತ್ಮ ಅನ್ಪೇರು. ಆತ್ಮೂರ್ತನ ಭಗವಂತ ಬಣ್ಪೆ. ಶ್ರೀ ಭಗವಾನು ವಾಚ ಸಾಧು ಪ್ರಷ್ಟತು ಯಾವತ್ಸ ಲೋಕಾನುಗ್ರಹಾಕಾಂಕ್ಷೆಯ ಯತ್ಕೃತಮುಚ್ಯತೆ ಮೋಹ ತಚ್ಚುಣ ಶಿವದಾಮಿತೆ ವ್ರತಂ ಅಸ್ತಿ ಮಹಾಪುಣ್ಯಂ ಸ್ವರ್ಗೇ ಮರ್ತ್ಯೇ ಚ ದುರ್ಲಭಂ. ಸಾಧುಲೆ ಈರು ಊರೂರು ಲೋಕ ಲೋಕ ತಿರುಗಂಚಿತ್ನ ಸಾಧುಲು ಆನಂದವಾದ ಈರು ವಿಶೇಷವಾದ ಲೋಕದ ಕಲ್ಯಾಣಗೋಸ್ಕರದ ಒಂಜಿ ವಿಷಯನ ಪತಂದು ಬತ್ತಾರೆ. ಆನಂದವಾದ ಈ ಒಂಜಿ ಲೋಕಡು ಜ್ಞಾನ ಲಂಚಿತ್ನ ಬುದ್ಧಿಜೀವಿ ಲಂಚಿತ್ನ ಮನುಷ್ಯರೇ ಸತ್ಯನಾರಾಯಣ ಸ್ವಾಮಿ ದೇವಿರ್ನ ಪೂಜನ ವ್ರತ ಪಂಪಚಿತ್ನ ಭಾವನೆಡು ಭಕ್ತಿಡು ಪೂಜನ ಮಲ್ತ ಮತ್ತಿರ್ನಾಡ ಲೋಕಗಿತ್ತ ಕಂಟಕ ಪೂರ ದೂರಾದು ಇಷ್ಟಾರ್ಥ ಪ್ರಾಪ್ತಿ ಅವರ ಸಾಧ್ಯ ಉಂಡು. ಅಂಚನುಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವಿರ್ನ ಪಂಪಚಿತ್ನ ಪೂಜೆ ಭೂಮಿಡ್ಲ ಸ್ವರ್ಗೊಡ್ಲ ಮಹಾಪುಣ್ಯ ಕೊರ್ಪಂಚಿತ್ನ ಪೂಜೆಗೆ ಅಚದಿಪ್ಪನಗ ಈ ಒಂಜಿ ಪೂಜೆನ ಭೂಮಿಡು ಮನುಷ್ಯರಾಂಚಿತ್ನಗುಲು ಮಲ್ಪಡು ಅಪಗ ಲೋಕ ಸುಭೀಕ್ಷೆ ಅವರ ಸಾಧ್ಯ ಉಂಡು. ಧರ್ಮ ಪ್ರಕಾರವಾದಿ ಕರ್ಮಾಂಗನ ಮಲ್ಪಡು ಪಣದು ಆ ಒಂಜಿ ವಿಷ್ಣು ಪರಮಾತ್ಮೆ ನಾರದರ ಬಣ್ಪೆಗೆ ಆತ ಬರ್ತಾನಗ ಆ ನಾರದರು ಕೂಡ ಕೇಣ್ಬೇರು. ಈ ಒಂಜಿ ಕೃತ್ವಾ ಸತ್ಯ ಸುಖಂ ಪರದ ಮೋಕ್ಷಮಾಪ್ನಿಯಾತ್ ದೇವರ ಪಣ್ಯಲ್ಕನೆ ಈ ಒಂಜಿ ಪೂಜೆ ಮಲ್ತನಾಡ ಪರಟ ಮೋಕ್ಷನ ಹೊಂದಲೇನ್ ಪಂಡಿರು. ಆತ ಬರ್ತನ ಭಗವಂತ ಕೇಣ್ಬೇ. ನಾರದೋವಾಚ ಕಿಂ ಫಲಂ ಕಿಂ ಕೃತಂ ಕೇನೈವ ತದ್ವ್ರತಂ ತತ್ಸರ್ವಂ ವಿಸ್ತರಾದ್ ಭೂಹಿ ಕದಾ ಕಾರ್ಯಂ ಹಿ ತದ್ವ್ರತಂ. ಸ್ವಾಮಿ ಪರಮಾತ್ಮ ಇಂಚಿನ ಒಂಜಿ ಪೂಜೆ ಉಂಡು ಲೋಕ ಸುಭೀಕ್ಷಾಪುಂಡು ಪರಟ ಮೋಕ್ಷನ ಹೊಂದಿರಲಿನ ಪಂಡರು ಆಂಡಲ ಈ ಒಂಜಿ ಪೂಜೆ ಮಲ್ತನ ನಿರ್ದಿಷ್ಟವಾಯಿನ ಫಲವು ಪಡೆಯವರ ಸಾಧ್ಯ ಉಂಡು. ಕಿಂ ಫಲಂ ಕಿಮಿದಾನಂಚ ಕೇನೈವ ತದ್ವ್ರತಂ ಈ ಒಂಜಿ ಪೂಜೆನ ಮಲ್ತನ ದಾಯಿತ ಫಲ ಉಂಡು ಪಣದು ನಾರದರ ಕೇನ್ಬೇರು. ಆತ್ಮತನ ಭಗವಂತ ಪಣ್ಪೆ. ಭಗವಾನುವಾಚ ದುಃಖ ಶೋಕಾಯ ಶಮನಂ ಧನಧಾನ್ಯ ಪ್ರವರ್ಧನೋ ಸೌಭಾಗ್ಯ ಸಂತತಿಕರೋ ಸರ್ವತ್ರ ವಿಜಯಪ್ರದಂ. ಈ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಭೂಮಿಡು ಜ್ಞಾನಲಂಚಿತ್ನ ಮನೋವರ್ಗದ ಬಲ್ತಿರುಂದಾಂಡ ದುಃಖ ಶೋಕಾದಿ ಶಮನಂ ಎರೆರೆಗು ದುಃಖ ಉಂಡ ಕಷ್ಟ ಉಂಡ ಶೋಕ ಉಂಡವು ಪೂರ್ವ ಶಮನಾದ ಭೂಪಿಣಿಗೆ ಶಮನಂ ಧನಧಾನ್ಯ ಪ್ರವರ್ಧನಂ ಅಗುಲಗುಲು ಬೆಂದಿನೈಕೋಸ್ಕರವಾದ ದೇವರ ಧನ ಕನಕ ಸಂಪತ್ತಿನ ಪ್ರವರ್ಧಮಾನವಾದ ಕೊರ್ಪೆರಿಗೆ ಅಂಚಂದ ಪಣದು ಕೈ ಕಟ್ಟದ ಕುಲ್ಲುಂದಾಣ ದೇವರನ್ನ ಕುರ್ಪುಜರು ಬೆಂದಿನೈಗೆ ಸರಿ ಅಂಜಿತ್ನ ಫಲನ ದೇವರ ಕುರ್ಪೆರಿಗೆ ಆತ ಮಾತ್ರ ಸೌಭಾಗ್ಯ ಎರೆಗೆ ಕಾಲಗೆ ಪೊರ್ತಕ್ಕೂ ಸರಿಯಾದ ಮದಿಮೆ ಆತಜ ಆ ಭಾಗ್ಯ ಮಾಂಗಲ್ಯ ಭಾಗ್ಯ ಏರ್ನ ಪಾಲು ಕೂಡ್ದು ಬತ್ತಜ ಅಗಲ್ಲ ಜೀವನಡೆ ಸೌಮಾಂಗಲ್ಯ ಸೌಭಾಗ್ಯ ಭಾಗ್ಯನ ಪ್ರಾಪ್ತಿನಿ ಒಂಜಿ ಪೂಜನೆ ಮಲ್ತಂಡ ದೇವಿರ ಅನುಗ್ರಹ ಮಲ್ತ ಕೊರ್ಪೆರಿಗೆ ಆತ ಮಾತ್ರತ್ ಸಂತತೀಕರ ಏರ ದಾಂಪತ್ಯ ಜೀವನ ಪ್ರವೇಶ ಮಲ್ತದ ಅಗಲ್ನ ಜೀವನದ ಸಂತಾನ ಪ್ರಾಪ್ತಿ ಜಿಂದಾಂಡ ದೇವರಿಗೆ ಪರಕೆನ ಪಡೆದು ಈ ಪೂಜನೆ ಮಲ್ತಂದಾಂಡ ದೇವರು ಸಂತಾನ ಭಾಗ್ಯ ಎಲ್ಲ ಕೊರ್ಪೆರೆ ಎಂದು ಪಡೆದು ಭಗವಂತೆ ವಿಷ್ಣು ಪರಮಾತ್ಮ ವೈಕುಂಠುಡು ನಾರದರಿಗೆ ಪಂಡರು. ಆತ ಬರ್ತಾನಗ ನಾರದರಿಗೆ ಏನ್ ಕೇಳ್ಬೇರೆ, ಸ್ವಾಮಿ ಈ ಪೂಜೆನು ಇಂಚಿನ ಒಂಜಿ ಪೂಜೆ ಉಂಡು ಪಂಡರು, ಈ ಪೂಜೆನು ಏಪ ಮಲ್ಪೊಡು, ಓಲು ಮಲ್ಪೊಡು, ಎಂಚ ಮಲ್ಪೊಡು ಪಂಡದ ಬೇತೆ ಬೇತೆ ರೀತಿ ಕೇಳ್ಬೇರೆ. ಅಪಂಡ ಆ ಭಗವಂತ ಪಂಡ್ಪೆ ಯಸ್ಮಿನ್ ಕಸ್ಮಿನ್ ವರ್ತ್ಯೋ ಭಕ್ತಿ ಶ್ರದ್ಧಾ ಸಮನ್ವಿತ ಏಪ ಒಡ್ಡಲಿ ಎಂಜಿ ಪೂಜೆ ಮಲ್ಪೊಳಿ. ಆ ಏಪ ಭಕ್ತಗ ಮನಸಾಪುಂಡ ವ್ಯವಸ್ಥೆ ಆಪುಂಡ ಪುರುಷೋತ್ತಾಪುಂಡ ಭಕ್ತಿ ಏಪ ಭಕ್ತಿ ನಿರಂತರವಾದ ಮಲ್ಪೊಡು ಅಣ್ಣ ಅನುಕೂಲ ಕೂಡ್ದು ಬರೋಡಿಗೆ ಅಂಜದಿಪ್ಪನಗ ಆಯಗ ಏ ಭಕ್ತಗ ಏಪ ಈ ದೇವರನ್ನ ಪೂಜೆ ಮಲ್ಪೊಡು ಬಂದು ಅನುಕೂಲ ಕೂಡ್ದು ಬರ್ಪುಂಡ ಆ ನೀ ಒಂಜಿ ಪೂಜೆ ಮಲ್ಪೊಳಿ ಅವೇ ಪ್ರಕಾರದ ಈ ಪೂಜೆಗೆ ನಿಶಾಮುಖೇ ಕತ್ತಲೆದ ಪೊರ್ತುಡು ಬಾರಿ ಶ್ರೇಷ್ಠ ಮಂತಿರಂಚಂದ ಬಣ್ಣದು ಕತ್ತಲೆಗೆ ಸತ್ಯನಾರಾಯಣ ಪೂಜೆ ಮಲ್ತಂಡ ದೇವಿರುಗೆ ತುಂಬಿರು ಅಪಂಡ ಕಾಂಡೆ ಮಲ್ತಂಡ ಮಧ್ಯಾಹ್ನ ಮಲ್ತಂಡ ಪಗೆಲ್ ಮಲ್ತಂಡ ಪೂಜಾ ಪಂಪಚಿತ್ನ ಭಾವನೆ ಬಡಿಚಿ ದೇವಿರು ಸರ್ವಂತ್ರಿಯಾಮಿ ಸರ್ವಕ್ಷಣಟ್ಲೊಲ್ಲೆ ಆಂಡ ಒಂಜೊಂಜಿ ಕಾಲ ಒಂಜೊಂಜಿ ಪೂಜೆಗೆ ಒಂಜೊಂಜಿ ಸಂದರ್ಭಡ್ ಸೂತ್ರಕಾರನಗಳ ನಿರ್ದಿಷ್ಟ ಮಲ್ತೇರೆ. ಈ ಕತೆ ನಿಶಾಮುಖೆ ಕತ್ತಲದ ಪೊರ್ತುಡು ಈ ಪೂಜೆ ಮಲ್ಪಡಿ ಎಂಚ ಮಲ್ಪಡು ಭಕ್ತಿ ಶ್ರದ್ಧಾ ಸಮನ್ವಿತ ಭಕ್ತಿಳ್ಳ ಶ್ರದ್ಧೆಳ್ಳ ಮಲ್ಪಡು ಕೇವಲ ಅಲಂಕಾರ ಆಚಾರ ಆಡಂಬರ ಮಲ್ತದು ದಾಯ್ತಲ ಪ್ರಯೋಜನಜ್ಜಿ ಆ ಒಂಜಿ ಮಲ್ತನ ಚೇತ್ನ ಪೂಜೆಡು ನಮಡ ಅಂತಃಕರಣ ಶುದ್ಧವಾಂಜಿತ್ನ ನಿಷ್ಕಲ್ಮಶವಾಂಜಿತ್ನ ಭಕ್ತಿಲ್ಲ ಭಾವನಿಲ್ಲ ಅರ್ಪಣೆ ಮಲ್ಪೊಡಿಗೆ ಎಂಚ ಸರ್ವಾಲಂಕಾರ ಬುದೇಹಿ ಮಂಟಪರ್ಚಿತ ಅಂಚನೆ ಒಂಜಿ ಪೊರ್ಲುದ ಮಂಟಪ ನಿರ್ಮಾಣ ಮಲ್ತದು ಐಕ್ ಅಲಂಕಾರ ಮದ ಮಲ್ತದು ಐಟೊಂಜಿ ಬಂಗಾರದ ಕಲಶನ ಪ್ರತಿಷ್ಠೆ ಮಲ್ತದು ಐಕೊಂಜಿ ಬಂಗಾರದ ಪ್ರತಿಮೆ ದೀದು ಐಕ್ ಕಲ್ಪೋಕ್ತ ವಿಧಿ ಪ್ರಕಾರವಾದ ಪೂಜಾ ಪದ್ಧತಿ ಪಡೆದುಂಡು. ಆ ಕಲ್ಪೋಕ್ತ ವಿಧಿ ಪ್ರಕಾರವಾದ ಆ ಒಂಜಿ ಪೂಜೆ ಮಲ್ಪಡು. ಪೂಜೆ ಮಲ್ಪನಗ ಸ್ವಾಮಿ ದೇವರ ಎಂಕಲೆ ಒಂಜಿ ಇತ್ತು ಕೊರ್ಲೆ ಪಂಡ ನಮ್ಮ ಇಲ್ಲದ ಬಾಕಿಲ್ ಬಾಡದು ನಾಲ್ಗೋಡ ನಟು ದೇವರನ್ನ ಪೂಜೆ ಮಲ್ತನ ದೇವರ ನಂಗೆ ಸರಿಯಾದ ಫಲ ಕೊರೆಯರು ಅಪಂಡ ಎಂಚ ಮಲ್ಪಡು ಬಣ್ಣಗ ಬ್ರಾಹ್ಮಣೇರ್ ಬಾಂಧವೇಶೋ ಸಹಿತೋ ಧರ್ಮದತ್ಪರ ಬ್ರಾಹ್ಮಣರನ್ನು ಇಷ್ಟಮಿತ್ರರನ್ನು ಬಂಧು ಬಳಗ ಇಲ್ಲ ಕೈತಲ್ಲಗನಿ ಏನ್ ಮಾತು ಉಲ್ಲೇರ ಹಾಗಾದ್ರೆ ಮಾತ ಸೇರ್ಸ ಒಂದು ಶುದ್ಧವಾಯಂಜಿತ್ನ ಮನಸ್ಸಿಡು ಆ ಭಗವಂತನ ಪೂಜೆ ಮಲ್ಪೋಡು ಪಂಡ ದೇವರ ಪಂಡೇರು. ಆ ಪಂಡ ನಾರದರು ಕೂಡ ಕೇಳ್ಬೇರು, ಸ್ವಾಮಿ ಈ ಕಲಿಯುಗಟ್ಟು ದೇವರನ್ನ ಪೂಜೆ ಅಂತ ಪಂಡಿವಾಗ ದೇವರ ಪೂಜೆ ನೈವೇದ್ಯ ಅಂದು ದೀದು ಅವಿನ ಪ್ರಸಾದನ್ನು ಸ್ವೀಕಾರ ಮಲ್ಪಚಿತ್ನ ಒಂಜಿ ಪದ್ಧತಿ ಉಂಟು ಸ್ವಾಮಿ. ಅಪಂಡ ಆ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆಗೆ ಪ್ರಸಾದವು ಮಲ್ಪುನು ದಾಯ್ತ ನೈವೇದ್ಯ ಕೊರ್ಪುನು ಪಂಡ ಕೇಳ್ಬಿರ ಆತ್ ಕೊರ್ತಾನಾಗ ಭಗವಂತ ಅಣ್ಪೆ ಕಲಿಯುಗಟ್ಟು ನಾರಾಯಣ ದೇವಿಯ ಅಂಜಿತ್ನ ಪರಮಾತ್ಮಗ ಅತ್ಯಂತ ಪ್ರೀತಿಯ ಜಿತ್ನ ಒಂಜಿ ಪ್ರಸಾದದ ಪಣ್ಣಗ ರಂಬಾಫಲಂ ಕೃತಂ ಕ್ಷೀರಂ ಗೋಧೂಮಶ್ಚೂರ್ಣಕಂ ಅಭಾವೇ ಶಾಲಿಚೂರ್ಣಂ ವ ಶರ್ಕರಾಂ ವಾ ಗುಡಾಂ ತಥಾ. ಒಂಜಿ ಕಾಲು ಸೇರು ಪ್ರಮಾಣದ ಪೆತ್ತದ ಪೇರು ಅವೇ ಪ್ರಮಾಣಡ್ ಗೋಧಿ ರವೆ ಅವೇ ಪ್ರಮಾಣಡ್ ಸಕ್ಕರೆ ಅತ್ತಂದಾಂಡ ಬೆಳ್ಳ ಅತ್ತಂದಾಂಡ ಅವೇ ಪ್ರಮಾಣಡು ಕದಲಿ ಫಲ ರಂಬಾ ಫಲ ಪೇರು ಇಮ್ಮಾದ ಸಮ್ಮಿಶ್ರಣ ಪಾಕ ಮಲ್ತಂದಾಂಡ ಅಲ್ಪ ಐಕ್ ಸಪಾದ ಭಕ್ಷ ಅನ್ಪಂಡ್ ಪೇರು. ಈ ರೀತಿಯಾದ ಪೇರು ಸಕ್ಕರೆ ನೆಯ್ಯಿ ಮಾತ ಸೇರ್ಸ ಒಂದು ಒಂಜಿ ರೀತಿದ ಪಾಕ ಮಲ್ತದು ಸಪಾದ ಪಣ್ಣಗ ಗಣಿತರವನ್ ಪೇರು ಸ ಪಣ್ಣ ಒಂಜಿ ಪಾಲ್ಗೆ ಪೂರ್ಣ ಪ್ರಮಾಣ ಪಣ್ಣದು ಪಾದ ಪಣ್ಣ ಕಾಲು ವಾಸಿ ಪಣ್ಣದು ಈ ರೀತಿಯಿಂದ ಒಂಜಿ ಕಾಲು ಪ್ರಮಾಣ ಚಿತ್ನ ಪ್ರಮಾಣದಿ ಒಂದು ಈ ಮಾತ ಭಕ್ಷನ್ ಮಾತ ಈ ಮಾತ ವಿಧಿ ವಿಧದ ವಸ್ತುಲೆ ಮಾತ ಒಟ್ಟು ಮಲ್ತದು ಐನ್ ಸಮ್ಮಿಶ್ರಣ ಮಲ್ತದು ಪಾಕ ಮಲ್ತದ ಅವು ಸಪಾದ ಪಕ್ಷ ಚಿತ್ನ ಪಕ್ಷ ಆ ಭಕ್ಷನು ಭಗವಂತಗ ಸಮರ್ಪಣೆ ಮಲ್ತದು. ಸಮರ್ಪಣೆ ಮಲ್ಪೊಡಿಗೆ ಅಭಾವೇ ಶಾಲಚೂರ್ಣ ವಾ ಶರ್ಕರಾಂ ವಾ ಗುಡಾಂ ತತಃ ಸಪಾದ ಸರ್ವಾಣಿ ಭಕ್ಷಾಣಿ ಚೈಕೀಕೃತ್ಯ ನಿವೇದಿಯತ್. ಈ ರೀತಿಯಾದ ಭಗವಂತಗ ನೈವೇದ್ಯನ ಸಮರ್ಪಣೆ ಮಲ್ತದು ಭಕ್ತಿಡು ಆ ಒಂಜಿ ದೇವರಿಗೆ ಮಂಗಳಾರತಿ ಇರ್ತದೆ. ಅವಿಡ್ದು ಬಕ್ಕ ವಿಪ್ರಾಯ ದಕ್ಷಿಣಾಂ ದದ್ಯಾತ ಕಥಂ ಶ್ರುತ್ವ ಜನೇ ಸಹ. ಅಲ್ಪ ಏರು ಪೂಜೆಗ ಆಚಾರ್ಯತ್ವಕ್ಕೆ ತಂದಿರ ಅಕುಳಗ ದಕ್ಷಿಣನು ಕೊರದ್ದು ವಿಪ್ರರಿಗೆ ದಕ್ಷಿಣನು ಕೊರದ್ದು ಬಕ್ಕ ಕಥೆನ ಕೇನೋಡಿಗೆ ಆ ರೀತಿಯಾದ ಕಥೆನ ಕೇಳಿದು ಕಥೆನ ಕೇಳಿದ ದಾನ ಮಲ್ಪನು ತದಶ್ಚ ಬಂಧುವಿ ಸಾರ್ದಂಶ ವಿಪ್ರಾಂಶ ಪ್ರತಿಭೋಜಯೇತ್. ಪುರ್ಲುದ ಪೂಜೆ ಮಲ್ತದು ಆ ದೇವರನ್ನ ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ತಂದು ಇಡಗೆ ಪೂಜೆ ಆಂಡ ಬಣ್ಣದ ಎಂಕಲ್ಲಂಕನ ಸಾದಿ ಬತ್ತೊತ್ತಿಗೆ ದಾನ ಮಲ್ಪಡು ಬಣ್ಣಗ ಸಪಾದ ಭಕ್ಷೇತ್ ಭಕ್ತಿಯ ನೃತ್ಯ ಗೀತಾಧಿಕಂ ಆಚರೇತ್. ಮಾತೆರ್ಲ ಸೇರ್ದು ದೇವರನ್ನ ಸಂಕೀರ್ತನೆ ಮಲ್ತದು ತೀರಂಡ ಸಾಧ್ಯತ್ತಿಂದ ಗೊತ್ತಿತ್ತಿಂದ ನೃತ್ಯ ಗೀತಾದಿ ನೃತ್ಯ ಸಂಗೀತ ನೃತ್ಯ ಸೇವೆಲ್ಲ ಮಲ್ಪೊಳಿಗೆ ಈ ರೀತಿಯಾದ ಆ ಭಗವಂತನ ಸೇವೆ ಮಲ್ಪೊಡು. ಸೇವೆ ಮಲ್ತ್ರಾತ್ ಮಾತ್ರತ್ ತದಶ್ಚ ಸ್ವಗ್ರಹಂ ಗಚ್ಚ ಸತ್ಯನಾರಾಯಣನ್ ಸ್ಮರನ್. ಒಂಜಿ ವೇಳೆ ಈ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಇಲ್ಲದ ಉಳೈಡು ಮತ್ತಂದೆ ಇಲ್ಲದ ಪಿದೈ ಪ್ರದೇಶ ಚಿತ್ನ ತುಳಸಿ ವೃಂದಾವನಟ ದೇವಸ್ಥಾನಡ ಮಠ ಮಂದಿರಡ ಪುಣ್ಯ ನದಿ ತೀರಡ ಪುಣ್ಯ ಕ್ಷೇತ್ರಡ ಮುಲ್ಪ ಉಲ್ಪ ಆಣ್ಲೆ ಒಂಜಿ ಪೂಜೆನ ಮಲ್ತಂದಾಂಡ ಅಲ್ತಿರ್ದು ಪ್ರಸಾದನ ಇಲ್ಲಗ ಪತಂದು ಬರ್ನಗ ಓಲಗ ಒಡ್ಡೋಲಗಡ ಪಣ್ಣಗ ಶಂಕ ಜಾಗಂಟೆ ನಾದ ಮಲ್ತಂದು ದೇವರನ್ನ ಪ್ರಸಾದನ ಇಲ್ಲಗ ಪ್ರವೇಶ ಮಲ್ತದೆ ಪ್ರಸಾದ ಸ್ವೀಕಾರ ಮಲ್ಪೊಡಿಗೆ. ಅಂಚಿನ ವಂಜಿ ಪೂಜನ ಚತುರ್ವರ್ಷಮೃತಂ ಕೃತ್ವಾ ಆದೋ ಮಧ್ಯೆ ತವಾಪರಂ ಉದ್ಯಾಪನಂ ಕೃತಂ ಏನ ಸಂಪೂರ್ಣ ಫಲದಾಯಕಂ. ಈ ತರದ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜನ 4 ವರ್ಷ ಪರ್ಯಂತವಾದ ಈತೇ ಸತ್ಯ ಮಲ್ಪೆ ಬಣ್ಣದ ಸಂಕಲ್ಪ ಮಲ್ಪೊಡಿಗೆ ಸುರುಕೆ ಸಂಕಲ್ಪ ಮಲ್ಪೊಡಿಗೆ ಸುರುಕೆ ಸಂಕಲ್ಪ ಮಲ್ತದ್ದು ಕಡೆಗೆ ಉದ್ಯಾಪನ ಮುಖಾಂತರದ ಪೂಜೆ ಮಲ್ತಂದ ಸಂಪೂರ್ಣ ಫಲದಾಯಕಂ. ಉದ್ಯಾಪನ ಬಣ್ಣಕ್ಕೆ ಸುರುಕೆ ಸಂಕಲ್ಪ ಮಲ್ಪನು ಈತೇ ಪೂಜೆ ಮಲ್ಪೆ ಬಂದು ಎಡಮನ ಪತ್ತೆಡಮನ ಇರುವತ್ತೊಂಜ ಇರುವತ್ತೆರಮನ ನಲ್ಪತ್ತೆರಮನ ನೂತ್ತೆರಮನ ಸಾವಿರನ ದಿನಕ್ಕೆ ಏದು ಸಾಧ್ಯ ಉಂಡ ಆ ಪ್ರಕಾರವಾದ ದೇವರನ್ನ ಪೂಜೆ ಮಲ್ತದೆ. ಸುರುಕೋ ಮಧ್ಯಗೋ ಕಡೆಕೋ ಯಾಪಣ್ಲ ಉದ್ಯಾಪನ ಪೂಜೆ ಪಣ್ಣದು. ಉದ್ಯಾಪನನಾಗ ಹೋಮ ಹವನ ದಾನ ಅಭಿಷೇಕ ಧರ್ಮ ಮಾತೆಗೆ ಉದ್ಯಾಪನ ಪಣ್ಪೇರು. ಈ ರೀತಿಯ 4 ವರ್ಷ ಈತೇ ಪೂಜೆ ಮಲ್ಪೆಂದು ಸಂಕಲ್ಪ ಮಲ್ತದೆ ಪೂಜೆ ಮಲ್ತದೆ ಉದ್ಯಾಪನ ಪೂಜೆ ಮಲ್ತಂಡ ಸಂಪೂರ್ಣ ಫಲದಾಯಕಂ. ಪೂರ್ಣವಾಜಿತ್ನ ಫಲನ ಕೊರ್ಪೇರಿಗೆ ಆತ ಬರ್ತಾನಾಗೆ ಕೇಳ್ಬೇರೆ ಭಕ್ತರ ಚಿತ್ನಗಳು ಸ್ವಾಮಿ ಭಟ್ರೆ ಎಂಕುಲು ಒಂಜಿ ಪೂಜೆ ಮಲ್ಪನೆ ಬಾರಿ ಕಷ್ಟಗು ಈ ರೀತಿಯ 4 ವರ್ಷದ ಆತ ಪೂಜೆ ಮಲ್ಪನೆ ಎಂಚ ಸ್ವಾಮಿ ಅವ ಆಪನ ಬೋಪನವೆಂದು ಕೇಂಡಿರಂದಾಂಡ ಅಂಚತ್ತೆ ಭಗವಂತಗೆ ಏಪ ಪೋಟಲ ಏತು ಪೋಟ ಪೂಜೆನ ಕೊರಳಿ ಒಂಜಿ ಪೂಜೆ ಮಲ್ತಂದ ಕಲ್ಪೋಕ್ತದಿ ಪ್ರಕಾರ ಪೂಜಾಂಡು ಆತ ಸಂಕಲ್ಪ ಮಲ್ತ ಪೂಜೆ ಮಲ್ತನ ಉದ್ಯಾಪನ ಪೂಜಾಂಡು ಪೂರಲ ರಡ್ಡಲ ಪೂಜನೆ ಆ ಭಗವಂತಗೆ ನಮಡಕ್ಕಿಂತ ಭಕ್ತಿ ಶ್ರದ್ಧೆನ ಅರ್ಪಣೆ ಮಲ್ಪರ ಒಂಜಿ ಮಾಧ್ಯಮ ಆ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆ ಅಂಚಿನ ಒಂಜಿ ಪೂಜೆನ 4 ವರ್ಷದ ಮಲ್ತಂದ ಬತ್ತಂದಾಂಡ ಸಂಪೂರ್ಣ ಫಲದಾಯಕ ಮಣ್ಣಲ್ಕನೆ ಅಗಲ್ಲಗಲ್ಲ ಜೀವನಡು ಪೂರ್ಣವಾಂಚಿತ್ನ ದೇವರನ ಅನುಗ್ರಹ ಪಡೆವರ ಸಾಧ್ಯ ಉಂಡು. ಇಂಚಿ ಈ ರೀತಿಯಾದ ಪೂಜನೆ ಮಲ್ತಂಡ ಏವಂ ಕೃತೆ ಮನುಷ್ಯಾಣಂ ವಾಂಛಿತ ಸಿದ್ಧಿದ್ಭವೇದ್ರುಂ. ಈ ರೀತಿಯ ಚಿತ್ನ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜನೆ ಮಲ್ತಂಡ ವಾಂಛಿತ ಮನುಷ್ಯಾಣಂ ಏರು ಮನುಷ್ಯ ಎಂಚಿನ ಇಚ್ಛೆ ಮಲ್ಪೇನ ಆ ಇಚ್ಛೆನ ದೇವರು ಸಿದ್ಧಿರ್ಭವೇದ್ರುಂ. ಈ ಜೀವನ ಸಿದ್ಧಿ ಮಲ್ತು ಕೊರ್ಪೇರೆ ಪ್ರಾಪ್ತಿ ಮಲ್ತು ಕೊರ್ಪೇರೆ. ವಿಶೇಷದ ಕಲಿಯುಗೆ ಲಘುಪಾಯನಸ್ತಿ ಭೂತಲೆ. ಈ ಒಂಜಿ ಭೂಮಿಡು ಲಘುವಾದ ಭಗವಂತನ ಅನುಗ್ರಹ ಪಡೆವರೆಗೆ ಒಂಜೆ ಒಂಜಿ ಮಾರ್ಗ ಉಂಡು. ಅವು ಪಣ್ಣಗ ಈ ರೀತಿಯ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆನ ಮಲ್ತನಾಡ ಭಾರಿ ಸುಲಭಡ ಭಗವಂತನ ಅನುಗ್ರಹ ಪಡೆವಳಿ ಪಣದು ಆ ಸೂತ ಪುರಾಣಿಕರ ಶೌನಕಾದಿ ಮಹರ್ಷಿಗಳಿಗೆ ಸ್ಕಾಂದ ಪುರಾಣ ರೇವಾಗಂಡ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜಿದ ಒಂಜನೇ ಅದ್ದೇಡಿ ಸೂತ ಪುರಾಣಿಕರ ಶೌನಕಾದಿ ಮಹರ್ಷಿಗಳಿಗೆ ಪಂಟರು. ಇದು ಸ್ಕಾಂದ ಪುರಾಣ ರೇವಾಗಂಡ ಸತ್ಯನಾರಾಯಣ ಸ್ವಾಮಿ ದೇವತಾ ಪ್ರಥಮೋಧ್ಯಾಯ ಕಥಾ ಪಾರಾಯಣಂ ಸಮರ್ಪಯಾಮಿ. ಭಗವದಾರ್ಪಣಮಸ್ತು. ಅಂಜನೇ ಸೂತ ಪುರಾಣಿಕರ ಶೌನಕಾದಿ ಮಹರ್ಷಿಗಳಿಗೆ ಈ ರೀತಿ ಅಂಚು ಒಂಜನಕ ಒಂಜಿ ಅಧ್ಯಯನ ಕಥೆ ಪಂಡಿರ್ನಾಂಡ ಈ ಕಥೆ ಕೇಂದ್ರ ಪುಳಕಿತರ ಅಂಚಿತ್ನ ಶೌನಕಾದಿ ಮಹರ್ಷಿಲು ಭಾರಿ ಸಂತೋಷಡು ಸ್ವಾಮಿ ಸ್ವಾಮಿ ಇಂಚಿನ ಒಂಜಿ ಕಲಿಯುಗಟ್ಟು ಈ ತರದ ಪೂಜೆ ಉಂಡುಂದಾಂಡ ಎಂಕ್ಲೇಸು ಈರಿನ ಬಾಯಿಡಿ ಕೇಣ್ಣ ಅತ್ರ ಈ ಒಂಜಿ ಕಥೆನ ಈ ಪಿರೋದ ಕಾಲದ ಏರಣ್ಣ ಮಲ್ತದೇರ ಪಂದ ವಿಷಯನ ಕೇಣ್ಬೇರು. ಆತ ಬರ್ತಾನಗ ಈ ಶೌನಕಾದಿ ಮಹರ್ಷಿನಗಲ್ನ ಮನಸ್ಸದ ಸಂತೋಷನ ತೂದು ಭಾರಿ ಸಂತೋಷದ ಪುಳಕಿತ ವಂಚಿತ್ನ ಮನಸ್ಸುಡು ಸೂತ ಪುರಾಣಿಗೆ ರಡ್ನೆದ ಒಂಜಿ ಕಥೆನ ಪಂಡ ಸುರು ಮಲ್ಪೇರು ಮಾತೆರ್ಲ ಸಮಾಧಾನ ಚಿತ್ತಾದ ಕೇಣ್ಲೆ ಪಂಡ್ಪೇದಾದನ ಬಣ್ಣಗ ಸೂತೌವಾಚ ಅತ ಅನಿತ್ಯಂ ಪ್ರವಕ್ಷ್ಯಾಮಿ ಕೃತಂ ಯೇನ ಪುರಾ ದ್ವಿಜ ಕಶ್ಚಿತ್ ಕಾಶೀಪುರೇ ರಮ್ಯಹಾಸಿಪೋ ನಿರ್ಧನಃ ಶುದ್ರಾಢ್ಯಂ ವ್ಯಾಕುಲೋ ಭೂತ್ವಾ ನಿತ್ಯಂ ಭಬ್ರಾಂ ಭೂತಲೆ ದುಃಖಿತಂ ಬ್ರಾಹ್ಮಣ ದೃಷ್ಟ್ವಾ ಭಗವಾನ್ ಬ್ರಾಹ್ಮಣ ಪ್ರಿಯಃ ವೃದ್ಧ ಬ್ರಾಹ್ಮಣ ರೂಪಸ್ಥಂ ಪಪ್ರಚ್ಚ ದ್ವಿಜಮಾದರತ್ ಕಿಮರ್ಥಂ ಭ್ರಮಸೇ ವಿಪ್ರಾರಮಹೇ ನಿತ್ಯಂ ಸುದುಃಖಿತಃ ತಸ್ತ್ರಂ ಶ್ರುತಮಿಚ್ಛಾಮಿ ಕಥ್ಯತಾಂ ದ್ವಿಜೋತ್ತಮ. ಬ್ರಾಹ್ಮಣೋವಾಚ ಬ್ರಾಹ್ಮಣೋತಿ ದರಿದ್ರೋಹಂ ಭಿಕ್ಷಾರ್ಥಂ ವೈ ಬ್ರವೇಮಹಿಂ ಉಪಾಯಮಿತಿ ಜಾನಾಸಿ ಕೃಪಯಾ ಕಥಯ ಪ್ರಭೋ. ಪವಿತ್ರವಾಂಜಿತ್ ಈ ಭೂಮಂಡಲಡು ಪುಣ್ಯಕ್ಷೇತ್ರವಾಂಜಿತ್ನ ಭರತಖಂಡದ ಕಾಶಿ ಕ್ಷೇತ್ರಡು ಉತ್ತಮಾಂಜಿತ್ನ ಕುಲ ವಿದ್ಯೆ ವಿದ್ಯೆಡಿತ್ನ ಕುಲಟ ಪುಟ್ನ ಒರಿ ಬ್ರಾಹ್ಮಣ ವರ್ಗದಗಲು ಒರಿ ಬ್ರಾಹ್ಮಣೆ ಬೋಡಿತ್ನ ಚಿತ್ನ ವಿದ್ಯೆನ ತನ್ನ ಪರಂಪರಾಗದ ಪಡೆತದೆ. ಬೋಡಿತ್ತನ ನೀತಿ ಶಾಸ್ತ್ರ ಆಚಾರ ಆಹಾರ ವಿಚಾರ ವೈಟ್ಲಾ ಕುಂದು ಕೊರತೆ ಇಜ್ಜಿ ಆಂಡ ಏತ್ ಶ್ರೀಮಂತಿಕ ಸಂಸ್ಕಾರದ ಶ್ರೀಮಂತಿಗೆ ತಿನ್ನಾಳ ಬಂಜಿದ ಬಡವಗು ಆಯ್ಗ ಒಂದಿನ ದುಸ್ಥಿತಿ ಬತ್ತಿತ್ತುನು ಇಲ್ಲಡತ್ನ ಚಿತ್ನ ಬುಡಿದಿ ಜೋಕ್ಲೆಗ್ ಒಂಜಿ ಪೊರ್ತ ಉಣಸ ಬಾಡ್ರೆಗಲ ಕಷ್ಟಾಪಣು ಅಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ಒಂಜಿತ್ನ ಕಾಶಿ ಕ್ಷೇತ್ರಡು ಉತ್ತಮ ವಿದ್ಯಾವಂತ ಗುರುಟ ಪುಟ್ಟಿನ ಚಿತ್ನ ಬ್ರಾಹ್ಮಣ ವರ್ಗಡಿತ್ನ ಚಿತ್ನ ಒಂಜಿ ಬ್ರಾಹ್ಮಣಗ್ ಈ ರೀತಿಯ ದುಸ್ಥಿತಿ ಬತ್ತಿನಾಡ ಆಯನ ಬುಡಿದಿ ಜೋಕ್ಲನ್ ಸಾಂಕ್ರ ಚಿತ್ನ ಕಾಲ ಕಷ್ಟಾದ ಪೋಯಿನಪ್ಪಗ ಆ ಬ್ರಾಹ್ಮಣ ದಾನೆ ಮಲ್ಪೆಣ್ಣಗ ಪತ್ತಿಲ್ಲಗ ಭಿಕ್ಷೆಗುಂದು ಬೋಪಿಗೆ ಆ ಒಂಜಿ ಭಿಕ್ಷೆಡು ಬತ್ತ ಮಾತ ಬೋಡಿತ್ನ ಚಿತ್ನ ಊಟ ಮಲ್ತ ತನ್ನ ಬುಡಿದಿ ಜೋಕ್ಲೆಗೆ ಒಂಜಿ ರಡ್ಡು ದಿನ ವಾರಗಟ್ಲೆ ತಿಂಗಳು ಗಟ್ಲೆ ಆಯ್ ಭಿಕ್ಷೆ ಯಾಚನೆ ಮಲ್ತದು ಬುಡಿದಿ ಜೋಕ್ಲೆನ್ ಸಾಂಕೊಂದು ಬರ್ಪೇನ್ ಆಂಡ ಒಂಜಿನ ಮಧ್ಯಾಹ್ನ ಪೊರ್ತಾನ ಆಂಡಲಾಗಿ ಏರ್ಲ ಭಿಕ್ಷೆನೆ ಕೊರಂದಿ ಇಪ್ಪನ ಪೊರ್ತುಗು ದುಃಖಿತಂ ಬ್ರಾಹ್ಮಣ ದೃಷ್ಟ ಭಗವಾನ್ ಬ್ರಾಹ್ಮಣ ಪ್ರಿಯ. ಆಯ್ ದುಃಖ ಮಲ್ತೊಂದು ಕಣ್ಣೀರ್ ಮಲ್ತೊಂದು ಬುಡೊಂದು ಪೋ ಸಾದಿ ನಡ್ತೊಂದು ಪೋಪೆ. ನಡತೊಂದು ಪೋನಗ ಆಯ್ ಪರಮಾತ್ಮನ ಪ್ರಾರ್ಥನೆ ಮಲ್ಪೆ ದಾದಂದು ಬಣ್ಣಗ, ಓ ಪರಮಾತ್ಮ, ಏನನ್ನ ಈ ರೀತಿಯಾದ ಒಂಜಿ ಭೂಮಿಡು ಸೃಷ್ಟಿ ಮಲ್ತ ಇಂಚಿನ ಒಂಜಿ ಉತ್ತಮ ವಂಚಿತನ ಕುಲಟ್ಲಂಕ ಜನ್ಮ ಕೊರಿಯ, ಎಂಕ್ ಬೋಡಿತ ಬುಡಿದ ಜೋಕ್ಲ ಸಂಪತ್ತಲ್ಲ, ಬುಡಿ ಜೋಕ್ಲ ಸಂಪತ್ತಲ್ಲ ಕೊರಿಯ, ಆಂಡ ಅಗಲ ಸಾಂಕುಲ ಸಂಪತ್ತಿನ ಪಾಲು ಕುರಿಚತ್ತ ಯಾನ ದಾಯ ದಾಜ ತಪ್ಪ ಮಲ್ದ ಎಂಕ್ ದಾಯಗಿಂಚಿನ ಶಿಕ್ಷೆ ಎನ್ನ ಕಷ್ಟನ ಯಾಪ ಪರಿಹಾರ ಮಲ್ಪ ಸ್ವಾಮಿ ಪಂಡದ ಪರಮಾತ್ಮನ ಕುರಿತು ಮಠ ಮಠ ಮಧ್ಯಾಹ್ನ ಸಾಧ ನಡೆದು ಪೋನಗ ಆಯನ ಕಣ್ಣೆಡು ನೀರು ಜತ್ತದ ಭೂಮಿಗೆ ಬೂರುಡು. ಆದು ಬುರ್ತಾನಗ ಆ ವೈಕುಂಠಾಧಿಪತಿ ಲಕ್ಷ್ಮೀ ರಮಣ ಚಿತ್ನ ವಿಷ್ಣು ಪರಮಾತ್ಮ ವಿರಾಜಮಾನಾದ ತನ್ನ ಕಾರ ಮೊದಲು ಲಕ್ಷ್ಮಣ ಕುಲ್ಪೊಂದು ಆ ವೈಕುಂಠವಾಸೇಷನಾದುಲ್ಲೆ ಅಂಚಿನ ಒಂಜಿ ಲಕ್ಷ್ಮೀ ದೇವಿ ಪಣ್ಪುಲಲ್ಪ ಸ್ವಾಮಿ ಈರ್ನ ಭಕ್ತೆ ಭೂಮಿಡು ಕಣ್ಣೀರು ಬಿಡೋದು ಈರ್ನ ಪ್ರಾರ್ಥನೆ ಮಲ್ತಂದಿಲ್ಲೆ ಆಯನ ಕಷ್ಟ ನೀರಿಗೆ ಪರಿಹಾರ ಮಲ್ಪರೆ ಆವಂದೆ ಆಯ್ತಾ ಒಂಜಿ ಕ್ಷಣ ಮಾತ್ರ ಆರು ಮನಸ್ಸು ಮಲ್ತಾರನ ಆಯನ ಕಷ್ಟನ ಪರಿಹಾರ ಮಲ್ಪಿದ ಸಾಧ್ಯ ಉಂಡು ಅಂದು ಲಕ್ಷ್ಮೀದೇವಿ ಪಣದು ಆ ವಿಷ್ಣು ಪರಮಾತ್ಮೆ ಲಕ್ಷ್ಮೀ ದೇವಿನ ಸಮಾಧ ಮಲ್ತದು ನೇರವಾ ಥಟ್ಟಂದು ಈ ಭೂಮಿಗೆ ಪ್ರತ್ಯಕ್ಷಾಪೆ. ಎಂಚ ಪ್ರತ್ಯಕ್ಷಾಪೆ ನೇರವಾದ ಶಂಖಚಕ್ರ ಗದ ಪದ್ಮಧಾರಿಯಾದ ವನಮಲಿ ಭೂಷಿದಾದ ಆ ವಿಷ್ಣು ಪರಮಾತ್ಮ ಪ್ರತ್ಯಕ್ಷಾಪುಜೆ. ಎಂಚ ಬರ್ಪೆ ಒರಿ ಪ್ರಾಯದ ಬ್ರಾಹ್ಮಣನ ವೇಷ ಮಲ್ತೊಂದು ಬರ್ಪೆ. ಉಪಾಯಂಜಾನಸಿ ಕೃಪಯ ಕದಿಯ ಪ್ರಭು ಬತ್ರಂಜಿತ್ನ ಆ ಒಂಜಿ ಪ್ರಾಯದ ಬ್ರಾಹ್ಮಣೆ ಈ ಒಂಜಿ ಬಡ ಬ್ರಾಹ್ಮಣೆ ಒಂಜಿ ಗಂಟೆ ನಡ್ತಂದು ಪೋನಗ ಆಯ್ಗೆ ಎದುರಾದ ಒಂಜಿ ಪ್ರಾಯದ ಬ್ರಾಹ್ಮಣೆ ಬರ್ಪೆ. ರಡ್ಡು ಜನ ಬ್ರಾಹ್ಮಣೆ ಎದುರೆದುರಾಪೇರು ಆತ್ ಬರ್ತಾನಗ ಎದುರದ ಬ್ರಾಹ್ಮಣೆ ಪನ್ಪೆ ಪ್ರಾಯದ ಬ್ರಾಹ್ಮಣೆ ಪನ್ಪೆ, ಎಲ್ಲೋ ಬ್ರಾಹ್ಮಣೋತ್ತಮ ಈ ಮಠ ಮಠ ಮಧ್ಯಾಹ್ನ ನಡತಂದು ಪೋನಗ ನಿನ್ನ ಕಣ್ಣೀರುಡಿ ಕಣ್ಣೀರು ಬಿಡೊಂದಿಲ್ಲ, ಆ ಕಣ್ಣೀರು ಭೂಮಿಗೆ ಸ್ಪರ್ಶವೊಂದುಂಡು, ಬ್ರಾಹ್ಮಣರನ ಕಣ್ಣೀರು ಭೂಮಿಗೆ ಬೂರ್ನ ಅಲ್ಪ ದುರ್ಭಿಕ್ಷೆ ಪ್ರಾಪ್ತಿ ಆಪುಣಿಗೆ ಏರ್ನ ನರಮಾನ್ಯ ಕಣ್ಣಿಡು ಕಣ್ಣೀರು ತಿತ್ತು ಬುರ್ರೆ ಬಲ್ಲಿ ಆಡ ದಾಯಿಗೋಸ್ಕರ ಚಿಂತೆ ಮಲ್ತೊಂದಿಲ್ಲ ಅಂತ ಈ ಪ್ರಾಯದ ಬ್ರಾಹ್ಮಣ ಈ ಬಡ ಬ್ರಾಹ್ಮಣನ ಕೆಂಡಿಗೆ ಆತ ಬರ್ತನಗ ಸ್ವಾಮಿ ಎನ್ನ ಜೀವನದ ಪರಿಸ್ಥಿತಿ ಇಂಚ ಪಣದ ಪೂರ ಜೀವನ ವೃತ್ತಾಂತನ ಪೂರ ಪಣ್ಪೆ ಪಣದಾಕಿನ ಈ ರೀತಿ ಅಂಜಿತ್ನ ಕಷ್ಟ ಎನ್ನ ಪಾಲಿಗೆ ಬತ್ತದೆ ನಿಲ್ಲಡೆ ಬುಡಿದ ಜೋಕುಲು ಬಡವು ಬಾಜಿಲ ತತ್ತಾರ ಮಲ್ತೊಂದುಲ್ಲ ಈ ಒಂಜಿ ಕಷ್ಟನ ಪರಿಹಾರ ಮಲ್ಪರೆ ಈರ್ ಎರಡದ ಪ್ರಾಯಡೆ ಮಲ್ಲಾರು ಈರ್ನ ಜೀವನ ಈರ್ನ ಮೋನದನಗ ಬಾರಿ ಸುಖಟ್ಟು ಸಂತೋಷ ನಲ್ಕೊಂಡು ಈರ್ನ ಸಂತೋಷಕ್ಕೆ ಎಂಚಿನ ಕಾರಣ ವಾರೀತ್ಯದಿ ಜೀವನ ಶೈಲಿ ಈರ್ನ ಎನ್ನ ಕಷ್ಟನ ಪರಿಹಾರ ಮಲ್ಪರೆ ಎರಡದಾದ ಮಾರ್ಗೋಪಾಯ ಉಂಡ ಸ್ವಾಮಿ ಪಣದು ಆ ಒಂಜಿ ಪ್ರಾಯದ ಬ್ರಾಹ್ಮಣ ಕೇಳ್ಗಿನ ಆ ಬ್ರಾಹ್ಮಣ ಪಣ್ಪೆಗೆ ಈ ಒಂಜಿ ಚಿಂತನೆ ಮಲ್ಪು ದಾದ ಬಣ್ಣಗ ವೃದ್ಧ ಬ್ರಾಹ್ಮಣೋವಾಚ ಸತ್ಯನಾರಾಯಣೋ ವಿಷ್ಣುರು ವಾಂಛಿತಾರ್ಥ ಫಲಪ್ರದ ತಸ್ಯ ತ್ವಂ ಪೂಜನ ವಿಪ್ರ ಕುರುಷ್ವ ವ್ರತಂ ಉತ್ತಮಂ. ಅಪಂಡ ಈ ಕಲಿಯುಗಟು ಸತ್ಯನಾರಾಯಣ ಸ್ವಾಮಿ ದೇವರ ಮನುಜತ್ನ ಪೂಜೆ ಉಂಡು, ಆ ಪೂಜೆನ ಮಲ್ಪುನ ಜಿತ್ನ ಸಂಕಲ್ಪ ಮಲ್ಪು, ಆ ಸಂಕಲ್ಪ ಮಾತ್ರ ನಿನ್ನ ಕಷ್ಟ ದಿನ ದಿನ ಪರಿಹಾರ ಆವರೆ ಸಾಧ್ಯ ಉಂಡು ಪಣದು ಈ ಒಂಜಿ ಪ್ರಾಯದ ಬ್ರಾಹ್ಮಣೆ ಆ ಬಡ ಬ್ರಾಹ್ಮಣ ಪಣ್ಪಿಗೆ ಆತ ವರ್ತಾನಗ ಆ ಅಪಣ ಖಂಡಿತವಾದ ಯಾನ ಆ ಪೂಜೆ ಮಲ್ಪೆ ಪಣದು ಆ ಒಂಜಿ ಪ್ರಾಯದ ಬ್ರಾಹ್ಮಣ ವೃದ್ಧ ಬ್ರಾಹ್ಮಣಗ ಒಂಜಿ ಮನಸ್ಸದ ಮನ ಬಾಯಿಡ್ ಪಾತ್ರ ಪಣದು ಉಡುಪೆ. ಅವೇ ಪ್ರಕಾರವಾದ ಈ ಪ್ರಾಯದ ಬ್ರಾಹ್ಮಣೆ ಆಯನ ಸಾಧಿಪತಂದು ಬೋಪಿರು, ಈ ಬಡ ಬ್ರಾಹ್ಮಣೆ ಆಯನ ಸಾಧಿಪತಂದು ಬರ್ನಗ ರಡ್ಡೆಜ್ಜೆ ನಾಲೆಜ್ಜೆ ಪತ್ತೆಜ್ಜೆ ತುಂಬಬಹುದಾಕಿನ ಈ ಒಂಜಿ ಬಡ ಬ್ರಾಹ್ಮಣಗ ಮನಸ್ಸಿಗೆ ಆಲೋಚನೆ ಆಪುಂಡು, ಅಯ್ಯೋ ದೇವರೇ ಒಂಜಿ ಬರ್ತು ಉಣಸಿಗಂಗತೀಜಿ ಆ ಒಂಜಿ ಬ್ರಾಹ್ಮಣ ಹಿರಿಯರಡ ಪಂಡಿಯಾನ ದೇವರನ ಪೂಜೆ ಮಲ್ಪೆ ಎಂಚಪ್ಪ ಪೂಜೆ ಮಲ್ಪುನು ಒಂಜಿ ಪೊರ್ತು ಉಣಸುಗಾದಿಪ್ಪನಗ ಪೂಜೆನ ಮಲ್ಪರ ಸಾಧ್ಯ ಉಂಡೆ ಎಂಚಿನ ಬಾಯಿಡು ಪಾತೆರ ಬತ್ತದು ಪೋಂಡು ದೇವರೇ ಪಂಡು ಚಿಂತೆ ಮಲ್ಪೆ ಇಲ್ಲಾಗ ಪೋಪೆ ಆನ್ ದಿಕ್ಕಿನ ಜಿತ್ನ ಭಿಕ್ಷದಾದ ತಿನ್ನ ಬುಡಿ ಜೋಕ್ಲಿಗೆ ಪಟ ತಿನ್ಪೆ ರಾತ್ರಿ ಜಪ್ಪೆ ರಾತ್ರಿ ಜೆತ್ತುಂದಾಂಡ ಆಯಗ ಎಂಚ ಜೆತ್ತಲ್ಲ ನಿದ್ರೆ ಬರ್ಪುಜಿ ಇತಿ ಸಂಚಿತ್ಯ ವಿಪ್ರೋಸೌ ರಾತ್ರೋ ನಿದ್ರ ನಲಬ್ಧವಾನ್. ದಾಯಪಣ್ಣಗ ಸತ್ಯದ ಕಾಲವು ಅಯ್ಯೋ ದೇವರೇ ಬಾಯಿಡು ಬತ್ತುಕೊಂಡು ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ಪೆ ಬಣ್ಣದು ಒಂಜಿ ವೇಳೆ ಪೂಜೆ ಮಲ್ತು ಒಂದೆಡ್ಲ ಪಾಪಗ ಕಷ್ಟಗೊಳಗಾಪೆನ ಈ ಒಂದೆಡ್ಲ ಕಷ್ಟ ದುರ್ಭಿಕ್ಷನ ಪಾಲಿಗೆ ವಂಶಗ ಪ್ರಾಪ್ತಿಯಾಪಣೆ ದೇವರೇ ಎನ್ನ ಬಾಯಿಡು ಬತ್ತನ ಜತ್ನ ಪಾತ್ರ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ಪೆ ಬಣ್ಣದು ಆ ಕಾಲ ಸತ್ಯದ ಕಾಲ ಪಣ್ಣಂಜತ್ನ ಪಾತ್ರಗ್ ಜೀವಾಣ್ಲ ಕೋರ್ವೇರು ಆಂಡ ಇನಿತ್ತ ಕಾಲಡು ದಾಯದಂದ ಪಣಿರ ಸ್ವಾ ಪಂಡ್ರೆ ಆಪುಜಿ ಸ್ವಾಮಿ ಒಂಜಿ ದಿನಟ್ಟು ಒಂಜಿ ಸತ್ಯಲ ಬರ್ಪುಜಿ ಪತ್ತು ಸುಳ್ಳೇ ಬರ್ಪುಣು ಅಂಜದಿಪ್ಪನಗ ಆ ಕಾಲಡು ಅಂಚಿನ ಒಂಜಿ ಸತ್ಯದ ಪಾತ್ರ ಬಾಯಿಡ ಬತ್ತಿನ ಆಯ ರಾತ್ರಿ ಬೋದು ಇಲ್ಲಡ ಜೆತ್ತುಂಡ ನಿದ್ರಾ ಅನ್ನ ಲಬ್ಧವಾನ್ ಎಂಚ ಮಗತು ಜೆತ್ತುನ್ನಲ ವಾನಮನ ಜೆತ್ತುಲ್ಲ ನಿದ್ರೆ ಬರ್ಪುಜಿ ಪುಲ್ಲೇಕಿಲಾದ ಬೋಪುಂಡು ತದಾ ಪ್ರಾದ ಸಮುತ್ತಾಯ ಸತ್ಯನಾರಾಯಣ ವ್ರತಂ ಲಕ್ಕದ ಕಾಂಡ ಲಕ್ಕದ ನಿತ್ಯ ಕ್ರಿಯೆ ಮಾತ ಉಂಡ ದೇವತಾ ಪೂಜೆ ಪುರಸ್ಕಾರಾದಿ ಮಾತ ಮಲ್ತದು ಅಪಂಡ ಇನ್ ಯಾನು ಭಿಕ್ಷೆಗೆ ಯಾಚನೆಗೆ ಪೋನಗ ದೇವಿರ್ನ ಪುದರ ಪಣಂದು ಪೋಪೆ ಪತ್ತಿಲ್ಲಗ ಭಿಕ್ಷೆಗಂದು ಪೋಪೆ. ಇತಿ ಸಂಕಲ್ಪ್ಯ ಭಿಕ್ಷಾರ್ಥ ಮಗದ್ವಿಜ ಸಂಕಲ್ಪ ಪೋಪೆ ಪೋಯಿನಿಲ್ಲ ಪಣ್ಪೆ ಯಾನ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ಪಡುನಲ್ಲ ಪೂಜೆಗೆ ಬೋಡಿತ್ನ ಕೆಲವು ಸಾಹಿತ್ಯ ನಡಯಿಜ್ಜಿ ಐಕಿತ್ನ ಅನುಕೂಲ ಅಂಕಿಜ್ಜಿ ನಿಕಲ ಇತ್ನ ಒಂಜೊಂಜಿ ಚೂರು ಚೂರು ಅಂಕೋರ್ಲಿ ಯಾನ ದೇವರನ್ನ ಪೂಜೆ ಮಲ್ತದ ಆ ಪರಮಾತ್ಮನ ಅನುಗ್ರಹ ಪಡೆತದ ಜೀವನ ಸುಖ ಪಡೆಪೆ ಪಂಡದು ಮಾತಿರಡಕ್ಕೆ ಎಣ್ಣಗ ಆ ಇವೊಂಜಿ ಬತ್ತನ ಜಿತ್ನ ಬ್ರಾಹ್ಮಣ ದೇವರನ್ನ ಪುದರ್ ಪಂಡಿತ ಆವಡು ಎಂಕಳ್ಳೆತ್ನ ಒಂದೊಂಜಿ ತುಂಡು ಕೊರ್ಲೆ ಪಂಡದು ಕೊರ್ಪ ಪಂಡದು ಈ ರೀತಿಯಾದ 10 ಜನಡ 10 ವಸ್ತ್ರ ಪೂರ ಒಟ್ಟು ಮಲ್ತಾನಗ ಈ ಒಂಜಿ ಪೂಜೆಗೆ ಬೋಡಿತ ಜಿತ್ನ ವಸ್ತುಲ ಪೂರ ಬೋರೊಟ್ಟಾಪುಂಡು ಇಲ್ಲಾಗ ಬರ್ಪೆ ಇಲ್ಲಾಗ ಬರ್ತದೆ ತನ್ನ ಬಡಿದ ಜೋಕ್ಲಿ ಸೇರ್ಸ ಒಂದು ಭಕ್ತಿಡು ಶ್ರದ್ಧೆಡು ಏತು ಎಂಚ ಸಾಧ್ಯ ಉಂಡ ಆ ಅಪ್ರಕಾರವಾದ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ಪೆ ಆ ಬಡ ಬ್ರಾಹ್ಮಣೆ ಕಾಶಿ ಕ್ಷೇತ್ರಡು ಈ ರೀತಿಯಾದ ಆಗಿ ಏಪ ಮನಸಾಪುಂಡ ನಿತ್ಯ ಸಂಧ್ಯಾ ವಂದನೆ ಆಯನ ನಿತ್ಯ ಅನುಷ್ಠಾನ ಆಯನದ ಬಕ್ಕ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜನ ಪದರ ಪೂಜಾ ಪುದರ್ಪಣರ ಮದಪ್ಪಂದೆ ಆ ದೇವರನ್ನ ನಾಮಸ್ಮರಣ ಮಲ್ಪೆ ಏಪ ಅನುಕೂಲಾಪುಣ ಆ ರೀತಿಯಾದ ಪೂಜೆ ಮಲ್ತಂದಿಪ್ಪನಗ ದಿನಾಲ ದಿನಾಲ ಏಪ ಅನುಕೂಲಾಪುಣ ಆ ಪ್ರಕಾರ ಪೂಜೆ ಮಲ್ತಂದಿಪ್ಪನಗ ಅವೇ ಊರದವರಿ ಕಣಕದ ವ್ಯಾಪಾರಿ ಕಾಡಿಗೆ ಹೋದು ಕಣಕ ಕಡ್ತುಕೊಡತದೆ ತರೆಡ್ತು ಮುಂದೆ ಬರ್ತದೆ ಊರುಡು ಬರ್ತದೆ ವ್ಯಾಪಾರ ಮಂತದ ಜೀವನ ಅಲ್ಪ ಕಣಕದ ವ್ಯಾಪಾರಿ ಈ ಬ್ರಾಹ್ಮಣ ಎಲ್ಲ ಕೈತಲೆಯೇ ಪಲ ಪೋಂದು ಬರಂದಿಪ್ಪೆ ಪೋಂದು ಬರಂದಿಪ್ಪನಗ ಒಂಜಿ ದಿನ ಮಧ್ಯಾಹ್ನ ಪೊರ್ತುಡು ಆಯಗ ಬಾಜಲಾಪುಂಡು ಬಾಜಲಾಯನ ಪೊರ್ತುಗು ಕಣಕದ ಕಟ್ಟೆನಾಲ್ಪನೆ ದೂರಡು ಬ್ರಾಹ್ಮಣ ಇಲ್ಲ ಪಿದೈ ಪ್ರದೇಶದ ದೀದು ಆ ಬ್ರಾಹ್ಮಣ ಇಲ್ಲಾಗ ಬಾಜಲು ಪಾರ್ಯಗೋಸ್ಕರವಾದ ನೀರು ಪರ್ಯರಿಗೋಸ್ಕರವಾದ ಆ ಬ್ರಾಹ್ಮಣನ ಇಲ್ಲ ಪ್ರವೇಶ ಮಲ್ಪೆ ಪ್ರವೇಶ ಮಲ್ಪನಗ ಅಲ್ಪ ದಾನಾದಿಪ್ಪಣ್ಣಗ ಈ ಒಂಜಿ ಬಡ ಬ್ರಾಹ್ಮಣೆ ಆನಿಲ ಆ ದೇವರನ ಪೂಜೆನ ಮಲ್ತಂದಿಪ್ಪೆ ಪೂಜೆನ ಮಲ್ತಂದಿಪ್ಪ ನಿಂತುದು ಭಾರಿ ಸಂತೋಷ ಅದು ಆ ಪೂಜೆನು ತುಯ್ನ ಮಾತ್ರಗೆ ಆಗ ಇತ್ತನ ಜತ್ನ ಬಡವು ಬಾಜಲು ಮೀಟು ಮದತ್ತು ಪೋಪುಂಡು ಆ ಪೂಜೆನ ತೂದು ಅಲ್ಪನೆ ದೂರಡು ಕುಲ್ಲುದು ಕೈ ಮುಗಿದು ತಲ್ಲಿನೇ ಅದು ಆ ಪೂಜೆದ ಮಂಗಳಾರತಿ ಆವಟ ಕುಲ್ಲುದು ತೀರ್ಥ ಪ್ರಸಾದ ಯಜಮಾನರಿಗೆ ತಂದು ಆ ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ತಿಗಿನ ಆ ಯಜಮಾನ ಜಿತ್ನ ಪೂಜೆ ಮಲ್ಪ ಜಿತ್ನ ಇಲ್ಲದ ಯಜಮಾನೆ ಆ ಬ್ರಾಹ್ಮಣರ ಪುದಕೇನ್ ಎಲ್ಲೋ ಬ್ರಾಹ್ಮಣೋತ್ತಮರೇ ಈರ್ ಮಲ್ತನ ಜಿತ್ನ ಪೂಜೆನ ತೂದು ಎರಡು ದಿನ ಬಡವ ಬಾಜಲೆ ಮದತ್ತ ಪೋಣತ್ತ ಈರ್ ಓ ದೇವರನ್ನ ಪೂಜೆನ ಮಲ್ದರು ದಾಯಿಗೋಸ್ಕರ ಮಲ್ತರು ಏಪಲ ಯಾನ ಈ ಊರುಡು ಪಾನಗೆ ಈರ್ನಲ್ಲಿ ಏಪಲ ಪೂಜಾ ಒಂದಿಪ್ಪುಂಡು ಉಂದೆ ದೇವರನ್ನ ಪೂಜನ ಪಂಡ್ ಕೇಣಿಗಿನ ಆ ಬಡ ಬ್ರಾಹ್ಮಣ ಪಣ್ಪೆ ಇನಿಕ್ ಬಡತಿಗೆ ಜಿಂದಾಂಡ ಒಂಜಿ ಕಾಲಡ್ ಬಡತನಡೆತ್ತ ಜೇತ್ನ ಬ್ರಾಹ್ಮಣ ಪಣ್ಪೆ ಒಂದು ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆ ಕಲಿಯುಗಟು ವರ ಇಚ್ಛೆ ಕೊರಪುನ ಜಿತ್ನ ದೇವರನ ಪೂಜೆ ಒಂಜಿ ಕಾಲಡ್ ಕಷ್ಟಡೆಪ್ಪನಾಗ ಈ ಪೂಜೆಯನ್ನು ಪ್ರಾರಂಭ ಮಲ್ತೆ ಇನಿಕ್ ಈ ಒಂಜಿ ವೈಭೋಗ ಸುಖ ಉಂಡ ಅವು ಪೂರ ದೇವರನ ಅನುಗ್ರಹ ಅಂದ ಪಂಡದು ಆ ಒಂಜಿ ಕಣಕದ ವ್ಯಾಪಾರಡ ಪಣ್ಪೆ ಈ ಬಡ ಬ್ರಾಹ್ಮಣೆ ಇನಿಕ್ ಶ್ರೀಮಂತಿಗೆ ಎತ್ತನಾಗ ಬೋಡಿತ್ನಾದ ಸಂಪತ್ತು ಪ್ರಾಪ್ತಿ ಆತನು ಆಣ ದೇವರನ ಮದತುಜೆ ಒಂದು ದಾಯಕ ಕದಟ ಪಂಟರ ಬಣ್ಣಗ ನರಮಾನೆ ಕಷ್ಟ ಬತ್ತಿಗಿನ ದೇವರನ ಸ್ಮರಣೆ ಮಲ್ತದೆ ಪರಕೆ ಪಟ್ಟ ಪರಕೆ ಮಾದ ಬಣ್ಣದು ಜೀವನ ಸುಖವತ್ತಿಗಿನ ಕೆಲವರು ದೇವರನ ಮದಪನ ಜೊತೆ ಪರಿಸ್ಥಿತಿ ಉಂಡು ಆ ಪಂಡ ಈ ಕತೆಟೊಂದು ದಾಗ್ ಪಂತೀರ ಪಣ್ಣಗ ಆಯ ದೇವರನ ಮದ ಪೂಜೆ ನಿತ್ಯ ನಿರಂತರವಾದ ಪೂಜೆ ಮಲ್ತೊಂದು ಬರ್ಪೆ ಈ ರೀತಿಯಾದ ಆ ಭಗವಂತನ ನಾಮಸ್ಮರಣೆ ಮಲ್ತೊಂದು ನಿರಂತರವಾದ ಈ ರೀತಿಯ ಸುಖಯಂಕ ಪ್ರಾಪ್ತಿ ಆತನ ಆತನ ಪಣಿಕಿನ ಆ ಒಂಜಿ ಕಣಕದ ವ್ಯಾಪಾರಿ ಮನಸ್ಸು ಮಲ್ಪದಾದ ಬಣ್ಣಗ ಸ್ವಾಮಿ ಯಾನ್ಲಾ ಭಾರಿ ಕಷ್ಟಡು ಈ ರೀತಿಯಾಗಿ ಜೀವನ ಮಲ್ತಂದಿಲ್ಲ ಕಾಡು ಕನಕ ಕಟ್ತದೆ ತರೆಡು ತುಂಬತ್ತದ ಮೂಲು ಬಿಗರ ಜಪಡಾದ ಮುಲ್ಪ ಮಾರದು ಒಂಜಿ ಪುರ್ತದ ಒಂಜಿ ಉಣಸ ಮಲ್ಪರೆಗೆ ಭಾರಿ ಕಷ್ಟಡುಲ್ಲ ಸ್ವಾಮಿ. ಈರು ತಿರಿನಾರು ಪೂಜೆದ ಅನುಭವಿತ್ನಾರು ಯಾನ್ ಲೈಕ್ ಬೋಡತ್ತ ಚಿತ್ನ ಸಾಹಿತ್ಯ ನೋಟ ಮಲ್ಪೆ ಎನ್ನ ಇಲ್ಲಡ್ಲೆ ಇರು ಬತ್ತೆಂಜಿ ಪೂಜೆನ ಮಲ್ತೆಂಗ ಪ್ರಸಾದನ ಅನುಗ್ರಹ ಮಲ್ತ ಕೊರುವರ ಕೇಣ್ಗಿನ ಯಾನಿ ಒಂಜಿ ಪೂಜೆನ ಮಲ್ಪೊಳಿಯ ಬಂದು ಕೇಣ್ಗಿನ ಆ ಬ್ರಾಹ್ಮಣ ಪಣ್ಪೆ ಸಂತೋಷ ಮನಸ್ಸುಡು ನಿಷ್ಕಲ್ಮಶ ಮನಸ್ಸು ಪಣ್ಪೆ ದೇವರಿಗೆ ಏರ್ಲ ವ್ಯತ್ಯಾಸ ಅಜ್ಜಿ ಆಯಡ ಮೇ ಆಯಗ ಮೇಲು ಕೀಳು ಪಣ್ಪ ಅಜ್ಜಿ ಆಯಗ ಓ ಪ್ರದೇಶ ಪಣ್ಪ ಭಾವನೆ ಅಜ್ಜಿ ಅಜದಿಪ್ಪನಗ ಏರ್ನ ಇಲ್ಲಡ್ಲ ಏ ಫಲ ಏರ್ನಲ್ಪಲ ಆ ಭಗವಂತೆ ಸಾಕ್ಷಾತ್ಕಾರ ಆಪೆ ಆಯ ಅನುಗ್ರಹ ಆಪೆ ಆಯನ ಅನುಗ್ರಹ ಖಂಡಿತವಾದ್ಲ ಉಂಡು ಏರ್ಲಾ ಭಗವಂತನ ಆರಾಧನೆ ಮಲ್ಪೊಳಿ ಪಣ್ಣದು ಆ ಬ್ರಾಹ್ಮಣ ಪಣ್ಕಿನ ಆ ಬ್ರಾಹ್ಮಣಗ ಆಹ್ವಾನ ಕೊರಪಿ ಕಣಕದ ವ್ಯಾಪಾರಿ ಸ್ವಾಮಿ ಈರ್ ಎನ್ನೆಲ್ಲಡೆ ಬತ್ತದ ದೇವರನ್ನ ಪೂಜೆ ಮಲ್ತ ಎಂಕ ಪ್ರಸಾದನ ತಿರ್ತು ಕುರುಡು ಪಣ್ಕಿನ ಆ ಪಾತ್ರನ ಒತ್ತೊಂದು ಈ ಬ್ರಾಹ್ಮಣೆ ಆ ಕಣಕದ ವ್ಯಾಪಾರ ಇಲ್ಲಡೆ ಯಾಪಲೆಪ್ಪು ಕೊರ್ಪೆರ ಆಂದಿನ ಪೋದು ಆ ಕಣಕದ ವ್ಯಾಪಾರ ಇಲ್ಲಡ್ಲ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜನ ಆಯನ ಬಂಧು ಬಳಗ ಇಷ್ಟಮಿತ್ರನ ಸೇರ್ಸ ಒಂದು ಭಕ್ತರು ಶ್ರದ್ಧೆಯ ಪೂಜನ ಅರ್ಚನೆ ಮಲ್ತದೆ ಆ ಒಂಜಿ ಕಣಕದ ವ್ಯಾಪಾರಿಗಳ ಪ್ರಸಾದನ ಆ ಬ್ರಾಹ್ಮಣ ಕುರ್ಪೆಗೆ ಆ ಪ್ರಕಾರದ ಆ ಕಣಕದ ವ್ಯಾಪಾರನ ಜೀವನಲ್ಲ ಉಜ್ಜೀವನ ಅದು ಉದ್ದೀಪನ ಅದು ಜೀವನ ಸುಖ ನೆಮ್ಮದಿ ಬಾಳದು ಬದುಕದು ಈ ಕಾಶಿ ಕ್ಷೇತ್ರದ ಬಡ ಬ್ರಾಹ್ಮಣಿಲ್ಲ ಈ ಒಂಜಿ ಕಣಕದ ವ್ಯಾಪಾರ ಇಲ್ಲ ರಡ್ಡು ಜನಲ ಈ ಭೂಮಿಡ ಪಡೆ ಪ್ರಯತ್ನ ಮಾತಾ ಸುಖನ ಕಾಲ ಕಾಲಗ ಪಡೆ ತಂದು ಆ ಕಡೇ ಕೊಂದಿನ ಆ ಪರಮಾತ್ಮನ ಸಾನ್ನಿಧ್ಯನ ಸೇರ್ಬೆರಿಗೆ ಪ್ರಯತ್ನ ಆ ಕಥೆನ ಸೂತ ಪುರಾಣಿಕರ ಶೌನಕಾದಿ ಮಹರ್ಷಿಗೆ ಸ್ಕಾಂದ ಪುರಾಣ ರೇವಾಗಂಡ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜಿದ ರಡ್ನಿ ಅದ್ದೇಡು ಪಂತಿರಿದಿ ಸ್ಕಾಂದ ಪುರಾಣೆ ರೇವಾಗಂಡ ಸತ್ಯನಾರಾಯಣ ಸ್ವಾಮಿ ದೇವದ. ಕಥಾಪಾರಾಯಣ ದ್ವಿತೀಯೋಧ್ಯಾಯಂ ಸಮರ್ಪಯಾಮಿ. ರಡ್ಡ ಅಧ್ಯಾಯದ ಕಥೆ ಪಂಡದು ಸೂತ ಪುರಾಣಿಕರು ವಿರಾಜಮಾನ ಸಂತೋಷಾದ ಅನುಗ್ರಹ ಮಲ್ಪಕಂತ ಪಣ್ಣಗ ಸೂತ ಪುರಾಣಿಕರಗಳು ಕುಡಕೇಣ್ಬೇರು ಸ್ವಾಮಿ ಕೇವಲ ಕಾಶಿ ಕ್ಷೇತ್ರದ ಮಾತ್ರ ಈ ಒಂಜಿ ಪೂಜೆ ಮಲ್ತನ ಆತ ಬೇತೇರಳ್ಳಿ ಪೂಜೆ ಮಲ್ತೀರಾ ಪಣದು ಕೂಡ ಪ್ರಶ್ನೆ ಪಾಡಿದರು. ಅಪಂಡ ನಿಗಲ್ನ ಮನಸ್ಸಿಗೆ ಬಾರಿ ಸಂತೋಷ ಆತಂದಾಂಡ ಪುರುಸೋತು ಉಂಡುಂದಾಂಡ ಕುಡೊಂಜಿ ಕತೆ ಪಣ್ಕ ಪಣದು ಲೋಕದಿತಕ್ಕೋಸ್ಕರವಾದ ಕತೆನ ಪಣ್ಕ ಪಣದು ಮೂಜಿನೇ ಅಧ್ಯಾಯದ ಕತೆ ಪಣ್ಪಿರದ ಆದ ಪಣ್ಣಗ ಸೂತೌವಾಚ ಪುನರಗ್ರೇ ಪ್ರವಕ್ಷ್ಯಾಮಿ ಶೃಣುದ್ದಮ್ಮನು ಚಿತ್ತಮಾಹ ಪುರಾಚೋಲ್ಕೋ ಮುಖೋ ರಾಮಾನ್ ರಪಶ್ಚಾನ್ ಮಹೀಪತಿಃ ಜಿತೇಂದ್ರಿಯ ಸತ್ಯವಾದಿ ಯೋ ದೇವಾಲಯಂ ಪ್ರತಿ ದಿನೇ ದಿನೇ ಧನಂ ದತ್ವಾ ದ್ವಿಜಾನ್ ಸಂತೋಷಂ ಸುಧೀಃ ಭಾರ್ಯಾ ತಸ್ಯ ಪ್ರಮುಗ್ಧಾ ಚ ಸರೋಜಾ ವದನಾ ಸುತಿ ಭದ್ರಶೀಲಾ ನದೀ ತೀರೆ ಸತ್ಯಸ್ಯ ವ್ರತಂ ಆಚರೇತ್. ಯೇ ತಸ್ಮಿನ್ನಂತರೆ ತತ್ರ ಸಾಧುರೇಕ ಸಮಾಗತಃ ವಾಣಿಜ್ಯಾರ್ಥಂ ಬಹುಧನೇಕ ಪರಿಪೂಜಿತಃ ನಾವಂ ಸಂಸ್ಥಾಪಿತ ತೀರೆ ಜಗಾಮನ್ ರಪದಂ ಪ್ರತಿ ದೃಷ್ಟ್ವಾ ಸವಿರದಂ ಭೂಪ ಪಪ್ರಚ್ಚ ವಿನಯಾನ್ವಿತಃ. ಸಾಧುರುವಾಚ ಕಿಮಿದಂ ಕುರುಷೇ ರಾಜೇನ್ ಭಕ್ತಿಯುಕ್ತೇನ ಚೇತಸಾ ಪ್ರಕಾಶಂ ಕುರುತಸ್ತುರಂ ಶ್ರೋತಮಿಚ್ಛಾಮಿ ಸಾಂಪ್ರತಂ. ರಾಜೋವಾಚ ಪೂಜನಂ ಕ್ರಿಯತೆ ಸಾಧೋ ವಿಷ್ಣುರತುಲಚೇತಸ ವ್ರತಂ ಚ ಸುಜನೈಃ ಸಾರ್ಧಂ ಪುತ್ರದಾವ್ಯಾಪ್ತಿ ಕಾಮ್ಯಾಯ. ಸೂತ ಪ್ರಾಣಿಕರನ್ ಪೇರು ಒರಿ ಉಲ್ಕಾಮುಖಿ ಪಂಡಿತ ಮಹಾರಾಜೆ ತನ್ನ ಅರಮನೆಟ್ ರಾಜ್ಯಭಾರನ ಆ ರೀತಿ ಸಾಮ್ರಾಜ್ಯ ರಾಜ್ಯಭಾರ ಮಲ್ತಂತೆ ಪಣ್ಣಗ ಭಾರಿ ಪೊರುಲದ ಸುಕ್ಕಟ್ಟು ಸಂತೋಷಡು ನೆಮ್ಮದಿಡು ಓವೇ ವೈಕೆ ಒಂಜಿ ಕುಂದು ಕೊರತೆಜ್ಜಿ ఆయన ಅರಮನೆದುಲೆ ರಾಗಿ ರಾಣಿಯರ್ನಾಗಲಿ ಸಖಿಯರ್ನಾಗಲಿ ಮಂತ್ರಿ ಮಾಗದ ಪಂಡಿತೋತ್ತಮರಾದಿಪು ಏರೇಗ್ಲ ಕುಂದು ಕೊರತೆಜ್ಜಿ ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣಗಳು ಪ್ರಜಕನಗಲೆ ಬೋರ್ಡ್ ತುಂಜಿನ ವೈಕ್ಲಾ ಕುಂದು ಕೊರತೆಜ್ಜಿ ಭಾರಿ ಪೊರ್ಲುಡು ರಾಜ್ಯಭಾರ ಮಲ್ತೊಂದಿತ್ತುಂದಾಂಡ್ಲ ఆయన ಪಾಲಿಗು ಒಂಜಿ ಕ್ಷಣ ಕ್ಷಣಕ್ಲಾಗ ಚಿಂತೆದಾದ ಪಣ್ಣಗ ఆయన ಮನಸ್ಸುಗೊಂಜಿ ಸೂಜಿದ ಮನಿಟ್ಟು ಚುಚ್ಚಿನಲ್ಕ ಪ್ರತಿ ಕ್ಷಣಟ್ಲ ఆయన ಒಂಜಿ ಚಿಂತೆ ಇತ್ತಿಡು. ಹೌದಾದ ಚಿಂತೆ ಪಣ್ಣಗ ಮದುವೆ ಆದ ಅನೇಕ ವರ್ಷಾದ ಪೋಂಡು ಆ ಅನೇಕ ವರ್ಷಾದ ಪೋಂಡ ದಾಂಪತ್ಯ ಜ್ಯೋತಕವಾದ ಒಂಜಿ ಸಂತಾನದ ಕುಡಿ ಆಯಗ ಪ್ರಾಪ್ತಿ ಆತಜಿ. ಈ ರೀತಿಯಾದ ಚಿಂತಡಿಪ್ಪನಗ ಆಯಗ ಆ ಭಗವಂತ ಅನುಗ್ರಹ ಪಡೆಯವರಿಗೋಸ್ಕರವಾದ ಕಲಿಯುಗಟ್ಟು ವಾ ವಾ ದೇವಿಯರ್ನ ಪೂಜೆ ಮಲ್ತಂಡ ಒಲ್ಪ ದಾನ ಪಡೆಯರು ಸಾಧ್ಯ ಉಂಡು ಪಂಡಂಚಿತ್ತ ಅನೇಕ ಚಿಂತಕರು ವಿದ್ವಾಂಸರನ್ನು ಮಾತುಲ್ಲೇರು ಮಾರ್ಗದರ್ಶನ ಕೊರ್ಪಗುಲ್ಲೇರು. ಅವೇ ಪ್ರಕಾರವಾದ ರಾಜಾಶ್ರಯ ಚಿತ್ನ ಪಂಡಿತರನಗುಲು ಕಲಿಯುಗಟ್ಟು ವರಸಿದ್ಧಿ ಪ್ರಸಾದ ಕೊರ್ಪಂಚಿತ್ನ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ತಂಡ ಇರಗ ಸಂತಾನ ಭಾಗ್ಯ ಪ್ರಾಪ್ತಿಯಾವು ಸ್ವಾಮಿಯಿಂದ ಪಣ್ಯಲ್ಕನೆ ಆ ಪಂಡಿತರನಗಲ್ನ ಪಾತ್ರನ ಸ್ವೀಕಾರ ಮಲ್ತಂದು ಈ ಉಲ್ಕಾಮುಗ ರಾಜೇ ಆ ದೇವರನ್ನ ಪೂಜೆ ಮಲ್ಪರಿಗೋಸ್ಕರದ ಮನಸ್ಸು ಮಲ್ಪೆ ಬೋಡಿತ್ತಗಲೇ ಲೆಪಡಾವೆ ಲೆಪಡಾದ ಪೂಜೆ ವ್ಯವಸ್ಥೆ ಮಲ್ಪವೆ ಓಲ್ ಪೂಜೆ ವ್ಯವಸ್ಥೆ ಮಲ್ಪವೆ ಪಣ್ಣಗ ఆయన ಅರಮನದಲ್ಲೇ ಪೂಜೆಗೆ ವ್ಯವಸ್ಥೆ ಮಲ್ಪುಜೆ ದಾಯಗಂದ ಪಣ್ಣಗ ఆయన ಇಡೀ ಮಲ್ಲ ವಿಶಾಲವಾಂಜಿತ್ನ ಸಾಮ್ರಾಜ್ಯದ ಪ್ರಜೆಕುಲಗಳಿಗೆ ಮಾತೆರಿಗೆ ಆಹ್ವಾನ ಕೊರನುಂದಾಂಡ ಅರಮನದಲೈ ಮಾತೆರೆ ಬತ್ತದುಂತರ ಸಾಧ್ಯ ಪೂಜಿ ఆయన ಮನಸ್ಸಿಂಚ ಪಣ್ಣಗ ಮಾತೆರ ಲವತ್ಯಂಕೋಸ್ಕರವಾದ ಪ್ರಾರ್ಥನೆ ಮಲ್ಪೊಡು ಸಂತಾನ ಪ್ರಾಪ್ತಿಗೋಸ್ಕರ ಕೈ ಮುಗ್ಗಿಡು ಆ ಮಾತಾ ಪ್ರಜಕುಲಗುಲ ಒಂಜಿ ಪೂಜೆನ ದರ್ಶನ ಮಲ್ಪೊಡು ಬಣ್ಣ ಉದ್ದೇಶಕ್ಕೋಸ್ಕರವಾದ ಅರಮನೆ ಬಿಡುದು ಪಿದೈ ಪ್ರದೇಶವಾಂಜಿತ್ನ ಭದ್ರಶೀಲಾ ನದಿ ಪಂಡು ಒಂಜಿ ಸುದಿತ ದಂಡೆಗೆ ಬೋದು ವಿಶಾಲವಾಂಜಿತ್ನ ಬಯಲು ಪ್ರದೇಶಡು ರಾಜವೈಭವಡು ಪೂಜೆಗೆ ವ್ಯವಸ್ಥೆ ಮಲ್ಪೆ ಎಂಕಲೆ ಮಾತ ಪಣಿಯರ ಸಾಧ್ಯಜ್ಜಿ ರಾಜ ಎಂಚ ಪೂಜೆ ಮಲ್ಪೆ ಬಂದು ನಮ್ಮ ಇಟ್ಲಂಗೆ ಸಾಮಾನ್ಯ ಗೊತ್ತಾವು ದುಡ್ಡಿತ್ತ ಶ್ರೀಮಂತರು ವಾವಾ ತರಟ ಪೂಜೆ ಮಲ್ಪೆರು ದುಡ್ಡು ದಾಂತಿ ಬಡವೆ ಆ ರೀತಿ ಭಕ್ತಿರ ಪೂಜೆ ಮಲ್ಪೆ ಪಂಡ ವಿಷಯ ನಂಗೆ ನಮ್ಮ ಜೀವನದ ಅಲ್ತ ಮಲ್ತೊಳ್ಳಿ ಅಪಂಡ ಆ ಕರಡು ಆ ಒಂಜಿ ಉಲ್ಕಾಮುಖ ರಾಜೆ ರಾಜವೈಭವಡು ಪೂಜೆಗೆ ವ್ಯವಸ್ಥೆ ಮಲ್ಪೆ ಬಂಗಾರದ ಮಂಟಪಾದಿಪ್ಪು ಬಂಗಾರದ ಕಲಶಾದಿಪ್ಪು ವಜ್ರ ನವರತ್ನ ಖಚಿತವಾಜಿತ್ನ ಮಂಟಪಾದಿಪ್ಪು ಎಂಚೆಂಚಿನ ಪಣಿಯರ ಸಾಧ್ಯಜ್ಜಿ ಆ ರೀತಿಯಾದ ಭದ್ರಶೀಲ ನದಿ ತಟ್ಟು ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆಗೆ ವ್ಯವಸ್ಥೆ ಮಲ್ತದೆ ರಾಜ ವೈದಿಕರನ್ನ ಗಲ್ಡಾಲ್ಪನ ಪೂಜಾ ಮಲ್ತದೆ ಮಾತಾ ಪ್ರಜೆಗಳ ಲೆಪಡ ಒಂದು ಮಾತಾ ಪ್ರಜೆಕಲಗಳು ಕೈ ಮುಗ್ಗಿದ ಪ್ರಾರ್ಥನೆ ಮಲ್ಪದ ಸನ್ನಿವೇಶ ನಿರ್ಮಾಣ ಮಲ್ತುರುಪೆ ಆ ವಿಶೇಷವಾದ ಪ್ರಾರ್ಥನೆ ಈ ಊರದ ರಾಜಗ ಸಂತಾನ ಭಾಗ್ಯ ಪ್ರಾಪ್ತಿಗೋಸ್ಕರದ ಆ ಸಮರ್ಪ ಆ ವ್ಯವಸ್ಥೆ ಮಲ್ತನ ಪೂಜೆಡು ದೇವರ ಪೂಜನೆ ಸ್ವೀಕಾರದ ಉಲ್ಕಾಮಕ ರಾಜಗ ಸಂತಾನ ಪ್ರಾಪ್ತಿ ಆವಡು ಬಣ್ಣದು ಮಾತೆರ್ಲ ಸೇರಿದ ಕೈ ಮುಗ್ಗಿದ ಪ್ರಾರ್ಥನೆ ಮಲ್ಪೇರು ನಮ್ಮ ನಂಬಿಕೆ ಉಂಟು ದಾದ ಬಣ್ಣಗ 10 ಜನ ಕಲ್ಲಿಗೆ ಕೈ ಮುಗ್ಗಿ ಎರಡಲ್ಲ ದೇವರ ಬತ್ತ ಅಲ್ಪ ಕುಲ್ಲು ಬೆರಗೆ ನಮ್ಮ ತುಳುನಾಡದ ಒಂಜಿ ಭಾರಿ ಒಂಜಿ ಸತ್ಯದ ಪಾತೆರ ಬಣ್ಣಗ ಮಡ್ಲು ಪಾಡ್ದಲೆತ್ತಲ್ಲ ಬತ್ತ ಕುಲ್ಲು ಬೇರೆಗೆ ಶಕ್ತಿಲು ಪಂಚಿತ್ನ ಪಾತ್ರ ಅಪಂಡ ಇದಕ್ಕೆ ಗುಡಿ ಗೋಪುರಡು ಪೀಠಡು ಮೂರ್ತಿಡು ಆರಾಧನಾ ಪನ್ ಶಕ್ತಿಲು ಮಸ್ತುಲ್ಲರು ಅಪಂಡ ಅಂಚಿನಲ್ಪಲ ಬತ್ತ ಕುಲ್ಲು ಬೇರೆ ಬಣ್ಣಗ ಭಗವಂತನ ವೈಶಿಷ್ಟ್ಯತೆ ದಾದ ಭಗವಂತೆ ಭಕ್ತಗೆ ಎಂಚ ಬರ್ಪೇನ್ ಪಂಡ್ರೆಗೆ ನಮ್ಮ ಸಾಧ್ಯಜ್ಜಿ ಅಸಾಧ್ಯವಾಂಚಿತ್ನ ಶಕ್ತಿ ಭಗವಂತೆ ಅಂಚಿನ ಒಂಜಿ ಸನ್ನಿಧ ಸಂದರ್ಭಡು ಈ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆನ ಆ ಸುದೆತ ದಂಡೆಡು ವೈಬೋಡು ರಾಜ ಮಲ್ತಂದಿಪ್ರ ಪೊರ್ತುಗು ಪರವೂರುಗು ವ್ಯಾಪಾರ ವಹಿವಾಟಗಂದ ಪೋದು ವರ್ಪಚಿತ್ನ ಈ ಒಂಜಿ ಸುದೆ ಮುಖ ಸುದೆತ ಮುಖಾಂತರ ಅದು ಆ ಒಂಜಿ ಓಡದ ಮುಖಾಂತರವಾದ ದೋಣಿ ಮುಖಾಂತರವಾದ ಪರದೇಶಕ್ಕೆ ವ್ಯಾಪಾರ ಪೋದು ಬರ್ಪಂಚಿದ ವ್ಯಾಪಾರಿ ತನ್ನ ಊರುಗು ಬರ್ನಗ ಏಪಲ ಜನ ಸಂದಣಿದಾಂತನ ಚಿತ್ನ ಜಾಗ ಆ ಒಂಜಿ ಸುದೆತ ದಂಡೆ. ಇನಿ ಭಾರಿ ಜನ ಪೋಂದುಲ್ಲರೆ ಭಾರಿ ಜನ ಬರೊಂದುಲ್ಲರೆ ವಾದ್ಯಘೋಷ ಮಂತ್ರಘೋಷ ಕೇಳೊಂದುಂಡು ದಾದ ವಿಶೇಷ ದಿಪ್ಪು ನರಮಾನಿ ದಾಂತಿ ಜಾಗಡಿ ಈ ರೀತಿಯಾದ ಜನಮತ್ತು ಸಂದೋಹ ಇಪ್ಪೊಡು ನಾಡ ದಾದನ ವಿಶೇಷ ಇಪ್ಪೊಡು ಮಲ ಮೂಲು ಪಂಡದು ದೋಡಿನ ಅಲ್ಪನೆ ದಂಡೆಡುವಂತದು ಆ ಜನಕುಲು ಪೋಂದು ಬರ್ಪ ಜಾಗಕ್ಕೆ ಪೋದು ಸೇರ್ನಗ ನಡುಕು ಪೋದು ಸೇರ್ನಗ ಮಲ್ಲ ಮಂಟಪಡು ವಿರಾಜಮಾನವಾದ ಆರಾಧನಾ ಪ್ರಜತ್ನ ಒಂಜಿ ಪೂಜೆ. ಆ ಪೂಜೆನು ತೂದು ಬಾರೆ ಸಂತೋಷ ಆದ ಪೂಜೆ ಮುಖ್ಯ ಮುಟ್ಟ ಅಲ್ಪನೆ ಕುಳ್ಳುದು ಆ ದೇವಿರ್ನ ಪೂಜಿತ ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ತಂದು ಆ ಯಜಮಾನೆ ಆಂಜಿತ್ನ ಆ ಊರ್ದ ಮಹಾರಾಜ ಮಹಾಪ್ರಭುಗಳು ಆರ್ನ ಕಾರ ಉದ್ದಂಡ ನಮಸ್ಕಾರ ಅಂತದ್ದು ಮಹಾಪ್ರಭುಗಳ ನೇರವಾದ ಪ್ರಶ್ನೆ ಪಾಡಬೇಕು. ಮಹಾಪ್ರಭುಗಳೇ ಈರ ಅರಮನೆ ಬಿಡ್ದು ಮೂಲಬತ್ತಿ ಒಂಜಿ ಪೂಜೆ ಮಲ್ದರು ಒಂದು ಬಹು ದೇವಿಯರ್ನ ಪೂಜೆ ಈ ರೀತಿಯಾದ ಊರ್ದ ಪ್ರಜೆಗಳ ಪೂರಾ ಒಟ್ಟು ಪಾಡ್ಪಾದರು. ಒಂದು ದಾಯಿಗೋಸ್ಕರ ಮೂಲ ಮಲ್ತಾರೆ, ಒಂದು ಬಹು ದೇವಿಯರ್ನ ಪೂಜೆ ಈರ್ ಮೂಲ ಮೂಲೆ ಮಲ್ಪರೆ ಕಾರಣದಾನ ಅಂದ್ ಪೂರಾ ರಾಜಡ ಒಂಜೆ ಕೊಂಜೆ ಒಂಜೆ ಕೊಂಜೆಗೆ ಮೇಲೆ ಮೇಲೆ ಪ್ರಶ್ನೆ ಪಾಡ್ದು ಪೂರಕ್ಕೆ ಉತ್ತರಗೆ ತುಂಬೆ ಉತ್ತರಗೆ ತೊನ್ನಗ ಉದ್ದೇಶದಾದ ಬಣ್ಣಗ ಪುತ್ರ ವ್ಯಾಪ್ತಿ ಕಾಮ್ಯಾಯ ಎನ್ನ ಜೀವನಗ ದಾಂಪತ್ಯ ಸಂತಾನ ಫಲದಾಂತಿ ನಡೆತ್ರವಾದ ಆ ಪುತ್ರಾಪೇಕ್ಷಿಯಾದ ಆ ಭಗವಂತನ ಪೂಜೆ ಮಲ್ದೆ ಆತು ಬರ್ತಾನಗ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ತಂಡ ಸಂತಾನ ಫಲ ಪ್ರಾಪ್ತಿ ಆಪುಂಡೆ. ಅಪಂಡ ಸ್ವಾಮಿ ಯಾನ್ಲ ದಾಂಪತ್ಯ ಜನ ಪ್ರವೇಶ ಮಲ್ತದ ಅವೇತ ವರ್ಷಾದ ಬೋತುಲು ಎನ್ನ ಜೀವನಡ್ಲ ಸಂತಾನ ಭಾಗ್ಯ ಇಜ್ಜು ಸ್ವಾಮಿ. ಅಪಂಡ ಈ ರೀತಿ ಅಂತ ಪೂಜೆ ಮಲ್ತದ ಆ ಸಂತಾನ ಪಡೆಪರನಾಡ ಆ ಪೂಜೆದ ಫಲಟ್ ದರ್ಶನ ಆ ಯಾನ್ಲ ಆ ಪೂಜೆನ ದರ್ಶನ ಮಲ್ತೆ ಎಂಕಲ ಈ ಒಂಜಿ ಸಂತಾನ ಭಾಗ್ಯ ಪ್ರಾಪ್ತಿ ಆವೇ ಸ್ವಾಮಿನ್ ಪಡ್ಕಿನ ಆ ಮಹಾಪ್ರಭು ಉಲ್ಕಾಮಕ ರಾಜೆ ಪ್ರಸಾದನಿಗೆತ್ತು ಕೊರ್ಪೆ ಈ ಪ್ರಸಾದನ ಬತನ್ಲ ನಿನ್ನ ಇಲ್ಲಾಗಬಹುದು ನಿನ್ನ ಶ್ರೀಮತಿ ಪಂಡ್ಲ ಇಂಚಿನ ಒಂಜಿ ಸಂಕಲ್ಪ ಮಲ್ಪಲ ಅಂತ ಪಂಡದು ಈ ಪ್ರಸಾದ ಸ್ವೀಕಾರದತ್ರನೇ ನಿಕ್ಲ ಸಂತಾನ ಭಾಗ್ಯ ಎಂಕ್ಲ ಸಂತಾನ ಭಾಗ್ಯ ಪ್ರಾಪ್ತಿ ಆವಡು ಪಂಡದು ಆ ಒಂಜಿ ಪ್ರಸಾದನ ಕುರಿತು ಕಡವುಡುಪೆ ಆ ಒಂಜಿ ಸಾಧು ವ್ಯಾಪಾರಿ ಉಲ್ಕಾಮಕ್ಕೆ ರಾಜಕೊರಂಜಿತ್ನ ಪ್ರಸಾದನ ಪತ್ತೊಂದು ದೋಣಿ ಏರಿದ ಇಲ್ಲ ಅವರ್ಪೆ ಇಲ್ಲ ಬತ್ತದು ತನ್ನ ಇಲ್ಲಡತ ಜಿತ್ನ ಪುಡಿದ ಜಿತ್ನ ಲೀಲಾವತಿರ ಬತ್ತು ಬನ್ಪೆ ಭಾರ್ಯಾ ಏ ಕಥಿತಂ ಸರ್ವಂ ವೃತಂ ಸಂತತಿದಾಯಕ ವೃಥಾ ಕಥ ಆ ಒಂಜಿ ಬುಡಿದಂಚಿತ್ನ ಲೀಲಾವತಿ ಪಂಡಾಳ್ನ ಪುದರ್ ಆಲ್ದ ಬತ್ತ ಪಂಪೆ ದಾ ಇಂಚಂಚ ಬರ್ನಗ ಉಲ್ಕಾಮುಖ ರಾಜೆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ತದೆ ಪುತ್ರ ಸಂತಾನ ಪ್ರಾಪ್ತಿ ಅಪೇಕ್ಷೆಯಾದು ಆ ದೇವರನ್ನ ಪೂಜೆದ ಪ್ರಸಾದನ ಬತ್ತಂದು ಬತ್ತೆ ಈ ಪ್ರಸಾದ ನಮ್ಮ ರಡ್ಡು ಜನಲ ಸ್ವೀಕಾರ ಮಲ್ಪುಗ ಎಂಕಲೆಗ್ಲ ದಾಂಪತ್ಯ ಜೀವನದ ಸಂತಾನ ಫಲ ಪ್ರಾಪ್ತಿ ಆವು ಪಂಡು ತನ್ನ ಬುಡಿದಿಗು ಸಮಾಧಾನವಂತ ಪ್ರಸಾದನ ಗುರುಪೆ ತದಾ ವ್ರತಂ ಕರಿಷ್ಯಾಮಿ ಯದಾ ಮೇ ಸಂತತಿರ್ಭವೇತ್ ಇತಿ ಲೀಲಾವತಿ ಪ್ರಾಹ ಪತ್ನಿಂ ಸಾಧು ಸತ್ತಮಃ. ಈ ಪ್ರಸಾದನ ಸ್ವೀಕಾರ ಮಲ್ತದ ಆ ಬುಡಿದಿ ಕೇಣ್ಪ ಲೀಲಾವತಿ ಪಣ್ಪಳು ಸ್ವಾಮಿ ದಾಯ ಪಣ್ಣಗ ಕಂಡನೆ ಒಂಜಿ ಆಲೋಚನೆ ಮಲ್ತನ ಬುಡಿದಿ ಬೊಕ್ಕೊಂಜಿ ಆಲೋಚನೆ ಮಲ್ಪೋಲಿಗೆ ಒಂದು ಮಾತೇನೆ ಪಣ್ಪನ ವಿಷಯ ಅತ್ತು ಆಂಡಲ ಒಂಜಿ ಧನಾತ್ಮಕ ಚಿಂತನೆ ಪಣ್ಪುಂದಾಂಡ ಈ ಒಂಜಿ ಸಾಧುವಣ್ಣು ವ್ಯಾಪಾರಿ ಪಂಡೆ ರಾಜ ಕೊರಜಿತ್ನ ಪ್ರಸಾದ ಬರ್ತದೆ ನಮ್ಮ ರಡ್ಜಲ ಸ್ವೀಕಾರ ಮಲ್ಪುಗ ನಂಗೆ ಸಂತಾನ ದೇವರು ಕೊರುವೇರು ಚಿತ್ನ ನಂಬಿಕೆ ಸ್ವೀಕಾರ ಅಲ್ಪುನು ಆಂಡ ಬುಡಿದೆಂಚತ್ತು ಸ್ವಾಮಿ ಎಂಕಲೆಗೆ ದೇವರು ಕೊರಂಜಿದ ಬೊಡಿತ್ನ ಅದು ಸುಖ ಸಂಪತ್ತುಂಡು ಉನ್ನತಿ ಎರೆಗ್ ಮಾತ ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣ ಒಂದು ಎರೆಗ್ ಒಂದು ಮಾತ ಉಂಡು ಎಂಕಲೆಗೆ ಅಂಜದಿಪ್ಪನಗ ಸ್ವಾಮಿ ದೇವರು ಕೊರ್ರೆ ಸಂಪತ್ತಿಪ್ಪನಗ ದೇವರ ಸೇವೆ ನಮ್ಮ ಮಲ್ಪರವಲ್ಲ ಆಡತ್ರ ಸ್ವಾಮಿ ಯಾರ ಈರ್ನ ಕಾರ್ಮತ್ತ ನಿವೇದನೆ ಮಲ್ತಂದಲ್ಲ ಎಂಕುಲು ರಡ್ಡು ಜನಲ ಸೇರ್ದು ಆ ಭಗವಂತಗೆ ಪ್ರಾರ್ಥನೆ ಮಲ್ಪುಗ ಪಂಡದು ರಡ್ಡು ಜನಲ ಸೇರ್ದು ಪ್ರಾರ್ಥನೆ ಮಲ್ಪೇರು ಓ ಸತ್ಯನಾರಾಯಣ ಸ್ವಾಮಿ ದೇವರೇ ನಮ್ಮ ದಾಂಪತ್ಯ ದ್ಯೋತಕವಾದ ಎಂಕಲಿಗೆ ಸಂತಾನ ಭಾಗ್ಯನ ಪ್ರಾಪ್ತಿ ಮಲ್ತು ಕೊರಿಯರಡ ಈರ್ನ ಶ್ರೀದೇವಿಯರ್ನ ಪೂಜೆನ ಎಂಕಲಡು ಸಾಧ್ಯತ್ತಾದ ವೈಬೋಡು ಮಲ್ಪ ಪಂಡದು ಪಟ್ಟ ಪರಕಿನ ಭಗವಂತನ ಸನ್ನಿಧಾನಗ ಪಾತ್ರದ ಮುಖಾಂತರ ಕೊರ್ದು ಉಡ್ಪೇರು ಆತ ಬರ್ತಾನ ಭಗವಂತನ ಸನ್ನಿಧಾನಗ ಸೇರಿನ ಜಿತ್ನ ಆ ಒಂಜಿ ಪರಕೆ ಆ ಪರಕೆದ ಪ್ರತೀಕವಾದ ದಿನ ಕಲೆಂದು ಪೋಯಿ ನಲ್ಕನೆ ಈ ಒಂಜಿ ಸತಿಪತಿಲು ಜೀವನ ಮಲ್ತೊಂದಿತ್ ನಲ್ಕನೆ ಒಂಜಿ ದಿನ ಏಕಸ್ಮಿನ್ ದಿವಸೇ ತಸ್ಯ ಭಾರ್ಯ ಲೀಲಾವತಿ ಸತಿ ಆಲು ಗರ್ಭವತಿ ಆಪಲು ಲೀಲಾವತಿ ಗರ್ಭಧಾರಣೆ ಆಪುಂಡು ಗರ್ಭಧಾರಣೆ ಆಕನೆ ಭರ್ತೃಯುಕ್ತಾನ ಚಿತ್ತ ಭವಧರ್ಮ ಪರಾಯಣ ಆನಂದ ಚಿತ್ತ ಆಹಾ ಒಂಜಿ ಪುಣ್ಣು ಪುಂಜುವಿನ ಜೀವನ ಸಾರ್ಥಕತೆದ ಕ್ಷಣಗೆ ಆಲ್ ಗರ್ಭವತಿ ಧಾರಣೆ ಗರ್ಭ ಧಾರಣೆ ಮಲ್ತಿನ ಪೊರ್ತು ಆ ತಿಕ್ಕುರಂಜಿತ್ನ ಸಂತೋಷಾದಿಪ್ಪು ಆಪನಂಜಿತ್ನ ನೆಮ್ಮದಿ ಆದಿಪ್ಪು ಅವೆ ನಂಗೆ ವರ್ಣಿಸವರೆ ಸಾಧ್ಯ ಇಜ್ಜಿ ಆನಂದ ಚಿತ್ತ ಸಂತೋಷ ಪಣ್ಣಗ ಕಣ್ಣು ತೋಜಿನೇನು ತೂದು ಸಂತೋಷ ಖುಷಿ ಪಡೆಪುಂಡತೆ ಅವು ಸಂತೋಷಗೆ ಆಂಡ ಆತ್ಮ ಒಂಜಿ ಖುಷಿ ಪಡೆಪುಂಡು ಅವು ಆನಂದ ಪಣ್ಪೇರು ಅಂಚಿನ ಒಂಜಿ ಆತ್ಮ ತೃಪ್ತಿ ಪಡೆಪುರಂಜಿತ್ನ ಒಂಜಿ ಸನ್ನಿವೇಶ ಈ ಲೀಲಾವತಿನ ಜೀವನಗ ಪಾಲಿಗೆ ಎತ್ತಂಡು ಆತ ಬರ್ತಾನಗ ಪರಾಯಣ ದೇವಿರನ್ನು ಮಾತಿರನ್ನು ಸುದಿ ಮಲ್ತೊಂದಿಪ್ಪೋಲು ಆತ ಮಾತ್ರ ಗರ್ಭಿಣಿ ಸಾವೋ ತಸ್ಯ ಭಾರ್ಯ ಸತ್ಯಪ್ರಸಾದ ಆ ಸತ್ಯದೇವರ್ನ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರ್ನ ಪ್ರಸಾದವಾದ ಗರ್ಭಡು ಉಂಡು ಗರ್ಭನ ಧಾರಣ ಮಲ್ತಿತ್ನ ಲೀಲಾವತಿ ದಶಮೇ ಮಾಸಿ ವೈದಸ್ಯ ಕನ್ಯಾ ರತ್ನಮ ಜಾಯತೆ. ವರ್ಮ ತಿಂಗಳು ಕಳೆದು ಪತ್ನಿ ದಿಂತ ಪತ್ನಿ ತಿಂಗಳು ಒಂಜಿ ಪೊಣ್ಣು ಮಗಲಿಗೆ ಪೊಣ್ಣು ಬಾಲಿಗೆ ಜನ್ಮ ಕೊರ್ಪೊಲಿಗೆ ದಶಮೇ ಮಾಸೂದಂ ಜಾಯತ ಪತ್ನಿ ತಿಂಗಳು ಪುಟ್ಟುಡಿಗೆ ಪಣ್ಣಗ ವರ್ಮ ತಿಂಗಳು ಬರ್ತಿಯಾದ ಪತ್ನಿ ತಿಂಗಳು ವರ್ಮೆ ತಿಂತಾನೆ ಒಂಜಿ ಪೊಣ್ಣು ಬಾಲೆಗೆ ಮೋಲು ಜನ್ಮ ಕೊರಿಯಲು ಆ ಪೊಣ್ಣು ಬಾಲಣ್ಣ ಎಂಚೆಪ್ಪುಲು ಬಣ್ಣಗ ದಿನೇ ದಿನೇ ಸಾವೃದ್ಧಿ ಶುಕ್ಲ ಪಕ್ಷೇ ಯಥಾ ಶಶಿ ಪುಣ್ಣಮೆದ ಚಂದ್ರೆ ಅಮಾವಾಸ್ಯೆ ಕರಿದಾರಿನ ಬಕ್ಕ ಆಯನ ಪೂರ್ಣತೆಯನ್ನು ಪಡೆಯವರಿಗೋಸ್ಕರವಾದ ದಿನಡ್ ದಿನ ದಿನಡ್ ದಿನ ದಿನಡ್ ದಿನ ಪ್ರವರ್ಧಮಾನವಾದ ಪೊರ್ಲುದ ಚಂದ್ರಾದ ಆ ಒಂಜಿ ಬಾನಂಗಲಡು ರಾತ್ರಿ ಕಲೆ ಪ್ರಜತ್ನ ಬೊಳ್ಪು ಕೊರ್ದು ಆ ರಾತ್ರಿ ಕಾಲಡು ಬೆಳದಿಂಗಲನ್ನು ಕೊರ್ದು ಪ್ರಪಂಚಗೆಂಚ ಶೋಭಾಯಮನ ಕೊಡಪೆನ ಅವೇ ಪ್ರಕಾರವಾದ ಈ ಇಲ್ಲಡು ಪುಟ್ಟ ಚಿತ್ನ ಬಾಲೆ ಪುಣ್ಣಮೆದ ಚಂದ್ರೆ ಪುಳೆನಕ ಪೊರ್ಲು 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 ಪೊರ್ಲಾದ ಪುಳೆ ಒಂದುಂಡು ಈ ಬಾಲೆ ಪುಣ್ಣು ಬಾಲೆ ಆ ಲೀಲಾವತಿನ ಮಗಲಾಜಿತ್ನ ಈ ಪೊರ್ಲುದ ಪುಣ್ಣು ಬಾಲೆಗೆ ಕಲಾವತಿ ಪಂಡು ಪುದರ್ದಿವರೆಗೋಸ್ಕರ ಅದು ಪತ್ ರಾತ್ರಿ ಕಳೆದ ಪತ್ತೊಂಜಿ ನಾನು ಪುದರದಿ ಪೆರು ನಾಮಕರಣ ಮಲ್ಪೇರು ಜಾತಕರ್ಮ ನಾಮಕರಣಾದಿ ಕಲಾವತಿ ಪಂಡು ಪುದರ್ದಿ ಪೆರು ಪುದರ್ದಿ ಬಕ್ಕ ತಥೋ ಲೀಲಾವತಿ ಪ್ರಾಹ ಸ್ವಾಮಿ ನಮ್ಮ ಮಧುರಂ ವಚ ಬುಡಿದಿ ಲೀಲಾವತಿ ಪೋದು ತನ್ನ ಕಣ್ಣನ ಪಡ್ಕೊಳ್ಳುವ ಸ್ವಾಮಿ ದೇವಿರ್ನ ಧೇಟಿ ಎಂಕಲ್ನ ದಾಂಪತ್ಯ ಜೀವನಕ್ಕೆ ದೇವಿರ ಪ್ರಸಾದ ಎಂಕಲಿಗೆ ಪೊಣ್ಣು ಬಾಲಿನ ಜನ್ಮ ಕೊರ್ತೀರಿ. ಆ ಪೊಣ್ಣು ಬಾಲೆಲ್ಲ ಇಲ್ಲಡಿ ಎಂಕಲ್ ನಿತ್ತ ಕಷ್ಟನ ಹತ್ರ ದುಃಖನ ಪೂರ ದೂರ ಕಣದ ಜೀವನಡು ಸಂತೋಷನ ಕೊಣ ಪ್ರಜಿತ್ನ ಪೊರ್ಲುದ ಪುಣ್ಣಮೆದ ಚಂದ್ರನಲ್ಕ ಬುಳೆ ಒಂದುಲ್ಲಲು ಅಂಚಿನ ಪೊಣ್ಣು ಬಾಲೆಗೆ ನಮ್ಮ ಪೊರ್ಲುಡು ಜಾತಕರ್ಮ ನಾಮಕರಣ ಸಂಸ್ಕಾರ ಮಲ್ತದ್ದು ಪುದರ್ಲ ದೀದಾಂಡು ಮಾತಾ ಬಿನ್ನಿರ ಲೆಪಡಾದು ಅಗಲಿಗೆ ತಿಂಡಿ ತಿನಸನ ಉಣಸನ ಕೊರ್ದಾಂಡು. ಸ್ವಾಮಿ ಎಂಕ್ಲು ಸಂಕಲ್ಪ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜನೆ ಏಪ ಮಲ್ಪುಗ ಸ್ವಾಮಿ ಬಣ್ಣ ಮಧುರಂ ವಚಃ ಏಪಲ ಬುಡೆದಿ ಕಣ್ಣನಡ ಮಧುರಂ ವಚಾಹ ಪ್ರೀತಿನ ಪಾತ್ರೊಡಗೆ ಒಂದು ರೀತಿ ಗರ್ವಡ ಪಾತ್ರ ದಾನೆ ಅವು ಸಂಸಾರದ ಬಿಕ್ಕಟ್ಟು ಬತ್ತು ಆದ್ರೆ ಇದು ಎಂಜಿನ ಆಪಣ ಫಣಿಯರ ಸಾಧ್ಯ ಅಪುಜಿ ಆಂಡ ಬುಡಿದ ಅಂಚಿನ ಎಂಚ ಪಾತ್ರೊಡಗೆ ಮಧುರಂ ವಚಃ ಪ್ರೀತಿನ ಪಾತ್ರೊಡಗೆ ಓಲೈಗೆ ಆಪನ ಜೊತೆ ರೀತಿನ ಪಾತ್ರೊಡಗೆ ಈ ರೀತಿ ಆ ಒಂಜಿ ಲೀಲಾವತಿ ತನ್ನ ಕಣ್ಣನ ಬಣ್ಗಿನ ಆಯ ಪಣ್ಪೆ ವಿವಾಹ ಸಮಯ ತಸ್ಯಾಂಕರೀಶಂ ವ್ರತಂ ಪ್ರಿಯೇ ಎಂಕಲಿಗೆ ಪುಡುತನ ಚಿತ್ನ ಬಾಲೆ ಪೊಣ್ಣು ಬಾಲೆ ಆಲ್ ಮದ್ದ ಮೇಲ್ತು ಕೊರಮಟ ಎಂಕಲ್ ಇಲ್ಲಡೆ ಇಪ್ಪೋಲು ಆಡ ಆ ಚಿಂತೆ ಆ ಪೂಜೆದ ಬಗ್ಗೆ ಚಿಂತೆ ಮಲ್ಪೊಡ್ಚಿ ಮದುವೆದ ವಯಸ್ಸಾನಗ ಮದುವೆದ ಸಂದರ್ಭದಲ್ಲಿ ಆ ಒಂಜಿ ಪೂಜೆನ ಮಲ್ಪಗ ಪಣದು ಆಯೇ ಪರದೇಶಕ್ಕೆ ವ್ಯಾಪಾರ ವಹಿವಾಟಕ್ಕೆ ಪೋಂದು ಬರಂದು ಪೋಂದು ಬರಂದು ಇತ್ತಲ್ಕನೆ ತಥಾ ಕಲಾವತಿ ಕನ್ಯಾ ವೌರದೆ ಪ್ರೇತಿ ಆ ಒಂಜಿ ಪೊಣ್ಣು ಬಾಲೆ ದಿನ ಕಳೆಯನಕನೆ ವಾರ ಕಳೆಯನಕನೆ ತಿಂಗಳು ಕಳೆಯನಕನೆ ಅನೇಕ ಸಂವತ್ಸರದ ಕರೆದ ಬೋಂಡು ಪತ್ತು ಬೋಂಡು ಪದ್ರಾಡಾಂಡ ಪದ್ಮೂಜಾಂಡ ಪದ್ನೇಳಾಂಡ ಪದ್ನಾಜ ವರ್ಷಾದ ಬೋಂಡು ಷೋಡಶಿ ಆದು ಬೋದಲು ಆದು ಬರ್ತಾನಗ ಪೊಣ್ಣು ಬೋದು ಪುಂಜವಾದ ಪೊಯ್ಲು ಪೊಣ್ಣು ಬೋದು ಪುಂಜ ಬಾಲೆ ಪೊಣ್ಣು ಬೋದು ಪುಂಜವಾಯನದ ಬಕ್ಕ ಅಪ್ಪ ಅಮ್ಮನ ಜವಾಬ್ದಾರಿದಾದ ಬಣ್ಣಗ ಅನೇಕ ಜವಾಬ್ದಾರಿ ಉಂಡು. ಒಂಜಿ ಆಣು ಬಾಲೆ ಪುಟ್ಟುಂದಾಂಡ ಆಯಗ ವಯಸ್ಸಿಗೆ ಸರಿಯಾದ ಉಪನಯನ ಸಂಸ್ಕಾರ ಕರ್ಮಾಂಗ ಇಜ್ರ ಧರ್ಮೋಪದೇಶ ಲೋಕುಡು ವಾರಿ ರೀತಿಯಾದ ಬಾಳು ಬದುಕು ಉಪದೇಶ ಸಂಸ್ಕಾರ ಅವಿಡ್ದ ಬಕ್ಕ ಪ್ರಾಯ ಪ್ರಬುದ್ಧರ ಚಿತ್ನ ಸೂಕ್ತ ಚಿತ್ನ ಕನ್ಯನದು ಕನ್ಯಾ ಪಾಣಿಗ್ರಹಣ ಮಲ್ತಂದ ಗೃಹಸ್ಥಾಶ್ರಮ ಪ್ರವೇಶ ಮಲ್ಪ ಸಾಧಿತ ಜಪ ಸಾಧಿತ ಜಪದ ಕೊರಪ ಚಿತ್ನ ಕೆಲಸ ಅಪ್ಪ ಅಮ್ಮನಗೆ. ಅಂಚನೆ ಈ ಒಂಜಿ ಪೊಣ್ಣು ಬಾಲೆ ಪುಟ್ಟಿಡ್ಬಕ್ಕ ಅಲ್ಲ ವಯಸ್ಸಿಗೆ ಬತ್ತಿಡ್ಬಕ್ಕ ಷೋಡಶಿ ಆಯ್ನ ನಡ್ಬಕ್ಕ ಪೊಣ್ಣು ಬೋದು ಪುಂಜವಾಯ ನಡ್ಬಕ್ಕ ಅಲ್ಲೇನು ಬೊಕ್ಕೊರಿಯ ಕೈದೆರ್ತು ಕನ್ಯಾದನ ಮಲ್ತು ಕೊರುಡುಗೆ ಆತ ಕೊರ್ತಾನಗ ಪೊಣ್ಣು ಮಲ್ಲ ನನ್ನ ಅಪ್ಪಮ್ಮ ಗೊಂಜಿ ರಡ್ಡು ಪುಗ್ಗಿಯಲ್ಲಿ ಒಂಜಿ ಪೂಜೆ ಹಾಕೊಂಡು ಬಾರ ಬರ್ಪುಂಡು ಕಣ್ಣಿಗೆ ತೋಜ್ಜಿ ಪೂಜೆ ಆನಗಲ್ಲ ಪುಗ್ಗಿಲ್ಡು ಆ ಒಂಜಿ ದಿನ ಇಪ್ಪುಂಡು ಆತ ಕೊರ್ತಾನಗ ಎನ್ನ ಮಗಲ ಮಲ್ಲ ಎಲತ ಪಡೆದಾಲೆ ಸೂಕ್ತವಾಂಜಿತ್ನ ಎಂಕಲ್ನ ಆಸ್ತಿ ಅಂತಸ್ತು ಘನಸ್ತಿ ವಿದ್ಯೆ ಗುಣ ಶೀಲಗ ವೈಭೋಗ ಸರಿಯಾಜಿತ್ನ ಒರಿ ಆಣಬೋಡು ಆ ಆಣ ನಾಡ್ದು ಎನ್ನ ಮಗಲಿನ ಕನ್ಯಾದನ ಮಲ್ತು ಕುರುಡು ಪಣದು ಆಲೋಚನೆ ಮಲ್ತು ಒರಿ ದೂತನ್ ಲೆಪಡಾದು ಮಂತ್ರಯಿತ್ವಾ ಧೃತಂ ದೂತಂ ಪ್ರೇಷಯಾಮಸ್ತರ್ಮವಿತ್ ವಿವಾಹಾರ್ಥಂ ಚ ಕನ್ಯಾಯ ವರಂ ಶ್ರೇಷ್ಠ ವಿಚಾರಯ. ಎನ್ನ ಮಗಲಿಗೆ ಅನುರೂಪ ಅಂಜಿತ್ನ ಆಲ್ನ ಯೌವನಗೆ ಆಲ್ನ ವಿದ್ಯೆಗೆ ಕೌಶಲ್ಯಗೆ ಎಂಗ ಎಂಕಲ್ನ ಆಸ್ತಿ ಅಂತಸ್ತು ಘನತಿಗೆ ಘನಸ್ಸಿಗೆ ಸರಿಯಂಜಿತ್ನ ಒರಿ ಶ್ರೀಮಂತ ಶ್ರೇಷ್ಠನ ಮಗನ ತೂದು ಆಯಗಿ ಓಲೆ ಕೊರ್ದು ಬಲ ನಿನ್ನ ದಿಬ್ಬಣ ಮತ್ತಿನ್ನ ಮೂಲ ಮದುವೆಗೆ ವ್ಯವಸ್ಥೆ ಸರಿಯಾದ ಉಂಡು ಪಂಪು ವಿಚಾರನು ತಿರಿಪಾಲ ಪಂಡದು ಓಲೆ ಕೊರ್ದು ಕೊಡುಪಿರು ಆ ಒಂಜಿ ದೂತೆ ತೇನಾಜ್ಞಾಪ್ತಶ್ಚ ದೂತೋಸೋ ಕಾಂಚನ ನಗರಮ್ಯಯೋ ಆ ಊರುಡು ಅಲ್ಪ ದುಂಡಲ ಆಯ್ಗೆ ಬೊಡುತ್ತ ಚಿತ್ನ ಆಣಜ್ಜಿ ಅಲೆಗೆ ಬೊಡುತ್ತ ಚಿತ್ನ ಆಣಜ್ಜಿ ಅಪಂಡ ಪರ ಊರ ಚಿತ್ನ ಕಾಂಚನ ನಗರ ಪೋದು ಅಲ್ಪ ಶ್ರೀಮಂತ ಶ್ರೇಷ್ಠನ ಮಗನ ತೂದು ಆ ಇಲ್ಲಗು ಓಲೆ ಕೊರ್ದು ಬರ್ಪೆ ನಿನ್ನ ಮಗನ ದಿಬ್ಬಣ ಬತ್ತಂದ ನಿನ್ನ ಆಸ್ತಿ ಅಂತಸ ಘನಸ್ತಿಗೆ ಸರಿಯಾಂಜಿತ್ನ ಒಂಜಿ ಪುಣ್ಣುಂಡು ಬತ್ತಣ್ಣನ ಮದ್ವೆಗೆ ವ್ಯವಸ್ಥೆ ಉಂಡು ಆ ನತ್ ಬೇಗ ದಿಬ್ಬಣ ಬತ್ತಂಡ ಎಡ್ಡೆ ವಿಚಾರ ಮಲ್ತದೆ ಮಧ್ಯಸ್ಥಿಕೆ ಮಲ್ತದೆ ದಿಬ್ಬಣ ತರ್ಪುಡು ಕೊರಪೆ. ಅವೇ ಪ್ರಕಾರವಾದ ಈ ಒಂಜಿ ವ್ಯಾಪಾರನ ಇಲ್ಲಡೆ ಮದುವೆದ ಚಪ್ಪರ ವ್ಯವಸ್ಥೆ ಪೂರಾಪುಂಡು ಮದುವೆ ವಂಡಿ ಬೆಕ್ಕ ನಂಗೆ ಮಾತಿರಲು ಗೊತ್ತುಂಡು ಊರುಡು ಇಂಚ ಮದುವೆ ಪುಂಡು ಆಯಾಯ ದೇಶಕಾಲ ಸಂಕೀರ್ತ್ಯವಾದ ದೇಶಕಾಲಗ ಸಂಬಂಧಪಟ್ಟದು ಆ ಸಂದರ್ಭ ಮದುವೆ ವ್ಯವಸ್ಥೆ ಆಪುಂಡು ಮದುವೆಲ ಅದು ಪೋಪುಂಡು ಮದುವೆಗೆ ಸಂಬಂಧಪಟ್ಟ ಚಿತ್ನ ಪೂರ ಕೆಲಸ ಆಗಿನ ನಂಗೆ ಗೊತ್ತುಂಟು ಮಾತಿರಗೆ ಮದುವೆ ವಂಡಿಗೆ ಏತು ಯಾಪ ನಂಗೆ ಪುರುಸೋತ ಪಣ್ಣಗ ಆಯ್ತಾ ಪೋಪುನ ಬರ್ಪುನ ಒಣಸ ತಿನಸ ಪೂರ ಆಯ್ಕಿನ ಪೂರ ಲೆಕ್ಕಾಚಾರ ಹಾಕಿನ ಒಂದ್ಸರ್ತಿ ನಮ್ಗೆ ಆರಾಮ ಆಪುಡು. ಆ ಪ್ರಕಾರವಾದ ಈ ಮದುವೆಗೆ ಸಂಬಂಧಪಟ್ಟ ಪೂರ ಕೆಲಸ ಹಾಕಿನ ಕೂಡ ಲೀಲಾವತಿ ಮಲ್ಪುಲು ಸ್ವಾಮಿ ಮಗಲಿನ ಮದುವೆಲಾದ ಪೋಂಡು ಮಗಲ ಮರ್ಮ ಇಲ್ಲಡೆ ಉಲ್ಲೇರು ನನ ಅಳ್ಳ ದೇವಿರ್ನ ಪೂಜಿನ ಮಲ್ಪುಗನ ಪಣ್ಕಿನ ಆಯ ಬಣ್ಪೆ ವ್ಯಾಪಾರಿ ಪ್ರಿಯೇ ನನಲ ಒಂಜಿ ವರ್ಷ ಎಂಕಲ್ನ ಮಗಲ್ ಎಂಕಲ್ ಇಲ್ಲಡೆ ಪೋಲು ಆಯನ ದುಮ್ಮದ ಕಾಲಡ್ ಎಲ್ಲಿಯ ಪ್ರಾಯಡ್ ಪುಣ್ಣು ಜೋಕ್ಲಿಗೆ ಮದ್ನಾಲ್ದು ಕೊರದಿತ್ತರಿಗೆ ಬಾಲ್ಯ ವಿವಾಹ ಪದ್ಧತಿ ಪಣ್ಪೇರು ಪ್ರಾಯ ಬರೋಡು ದುಂಬೆ ಜೋಕ್ಲಿನ ಮದ್ನಾಲ್ದು ಕೊರದು ಆ ಇಲ್ಲಡಿ ಎಂಚೆಪ್ಪುಡು ದಾದೆಪ್ಪುಡು ಏರು ಕಂಡನೆ ಏರು ಮಾಮಿ ತಮ್ಮಲೆ ಏರು ಬಾವಿದನಿಗೆ ಏರು ಮೈತಿದಿ ಏರ್ ಪಣ್ಪಚಿತ್ತ ವಿಚಾರ ಗೊತ್ತಿಪ್ಪುಜಿ ಅತ್ರ ತಾನ ಪುಣ್ಣಾದ ಪುಂಜಾತೆ ಯಾನ್ ಎಂಚಿನ ಮಲ್ಪೊಡು ವಿಷಯ ಗೊತ್ತಿಪ್ಪುಜಿ ಆಯನ ಹತ್ರ ಅದು ಮಾತೆರ್ನ ಸೇರ್ನಂಚಿನ ಹಿರಿಯರ್ನಗಳು ಸೇರ್ದು ಇಂಚಂಚೆ ಇಪ್ಪೊಡು ಮಗಲೆ ಅಂದ್ ಪಣ್ಪನಂಚಿತ್ನ ಒಂಜಿ ವಿಷಯನ ಪಣ್ಣದ ಕಡಬುಡು ಅಂತಿರ್ಗೆ ಆಂಡಲ ಆ ಒಂಜಿ ಪೊಣ್ಣು ಬಾಲೆಗೆ ಇಲ್ಲಡು ಪೆದ್ದಿದ ಸಾಂಕಿದ ಸಾಂಕಿನ ಚಿತ್ನ ಅಪ್ಪೆಮನ ಬುಳೆ ಇಲ್ಲಡು ಬುಳೆ ಚಿತ್ನ ಇಲ್ಲದ ಮದಪ್ಪನ ಮದಪ್ಪರಾಪಜಿ ಅತ್ರ ತನಕ ಇತ್ತನ ಚಿತ್ನ ಕಷ್ಟನ ಎಷ್ಟನ ಮಾತೆರಡ ಪನೇರ ಪರವೂರು ಸೇರಿನ ಚಿತ್ನ ಕಣ್ಣೆಲ್ಲ ಓಲಂದು ಗೊತ್ತುಜ್ಜಿ ಅಲ್ಪ ಮಾತೆಲ್ಲ ಮನಸ್ಸು ಬುಡ್ದು ಪಣೇರ ಆಪಜಿ ಐಕೋಸ್ಕರವಾದ ದುಂಬುದ ಕಾಲಡ್ ಗೃಹಸ್ಥಾಶ್ರಮದ ಸೂಕ್ಷ್ಮ ಧರ್ಮಲ ಮಾತ ಉಲ್ಲನ ಗೌಣ ವಿಷಯಲ್ ಮಾತ ಉಲ್ಲನ ಅವಿನ ಮಾತ ಇಲ್ಲಡ ತೆರಿಯನು ಅಪ್ಪೆಲ್ಲಡ ತೆರಿಯನಗೋಸ್ಕರವಾದ ಒಂಜಿ ವರ್ಷ ಪರ್ಯಂತವಾದ ಈ ಮಗಲೆಲ್ಲ ಮರ್ಮಲೆಲ್ಲ ಮರ್ಮ ಎಲ್ಲ ಇಲ್ಲಡೆ ಕುಲ್ಪ ಹೊಂದಿತ್ತೆರಿಗೆ ಅಂಜದಿಪ್ಪನಾಗ ತನ್ನ ಈ ವ್ಯಾಪಾರಿ ಪಂಪಿ ಬಿಡಿದಿಗೆ ಎನ್ನ ಮಗಲ ಮರ್ಮ ನಲ್ಲ ಒಂಜಿ ವರ್ಷ ಇಲ್ಲಡೆ ಉಲ್ಲರತ ಆಯನದು ಒಂಜಿ ವರ್ಷ ಆಗಲಲ್ಲಿ ಕಡ ಕಡಬುಡು ಕಡಬುಡ್ದು ಬೋಡು ಅದೇ ಕಡಬುಡು ದುಂಬು ನಾವು ಈ ಪೂಜೆನ ಮಲ್ಪುಗ ಅಂತ ಪಡೆದು ಬುಡೆ ದಿನ ಸಮಾಧಾನ ಮಲ್ತದೆ. ತನ್ನ ಮಗಲ ಗಂಡನೆ ಮರ್ಮಾಯನಲೆ ತಂದು ಪರ ಊರುಗು ರತ್ನಸಾರಾಪುರ ರಮ್ಮೆ ಆ ರತ್ನಸಾರಾಪುರ ಮಂಜಿತ್ನ ಒಂಜಿ ಮಹಾನಗರಗೆ ನಮ್ಮ ವ್ಯಾಪಾರಗಂದು ಪೋಪ ಪಣದು ತನ್ನ ಮರಮಾಯಲ್ಲಿ ತಂದು ವ್ಯಾಪಾರಗಂದು ಪೋಪಿ ಆ ರತ್ನಸಾರಾಪುರ ಆ ನಗರದ ಅರಸಂಜಿತ್ನ ಚಂದ್ರಕೇತು ಮಹಾರಾಜನ ರಾಜಬೀದಿರು ಅರಮನೆದಿದ್ರು ಈ ವ್ಯಾಪಾರಗಳು ವ್ಯಾಪಾರ ಮಲ್ಪಿರು ದಾಯ್ತ ವ್ಯಾಪಾರ ಉಪ್ಪು ಪುಳಿ ಮಿಂಚು ವ್ಯಾಪಾರ ಮಲ್ಪತ್ತು ರತ್ನಬಡಿ ವ್ಯಾಪಾರಗಳು ಮುತ್ತು ರತ್ನ ವಜ್ರ ವೈಡೂರ್ಯಾದಿ ರಾಶಿ ಕಟ್ಲೆ ಮಾಡಿದ ಸೇರೆ ಕಟ್ಲೆ ವ್ಯಾಪಾರ ವ್ಯಾಪಾರಗಳು ಸಾಮಾನ್ಯ ವ್ಯಾಪಾರ ಶ್ರೀಮಂತ ವ್ಯಾಪಾರಗಳು ಅಂಚಿನ ಒಂಜಿ ಶ್ರೀಮಂತ ವ್ಯಾಪಾರಿಗಳು ರಾಜಬೀದಿರಿ ವ್ಯಾಪಾರ ಮಲ್ತೊಂದಿಪ್ಪುನಗ ಅನೇಕ ಸಂವತ್ಸರ ಅನೇಕ ತಿಂಗಳು ಕಳೆದು ಹೋಗ್ಕೊಂಡು ಒಂಜಿ ವರ್ಷದ ಬರ್ಪೆನ್ ಬಂತೀರಿ ಅವಳು ವ್ಯಾಪಾರ ಕಡಿಮೆ ಒಂದುಜ್ಜಿ ದಿನಡ್ ದಿನ ದಿನಡ್ ದಿನ ದಿನಡ್ ದಿನ ಆಯಾಗ ವ್ಯಾಪಾರ ಲಾಭ ಒಂದುಂಡು ಇಲ್ಲಾಗ ಪೋಪನ ಚಿತ್ನ ಮನಸ್ಸು ಕಮ್ಮಲ್ಪೆ ಮುಲ್ಪ ಯಾಪ ಈ ಒಂಜಿ ವ್ಯಾಪಾರ ಕಡಿಮೆ ಆಪುಂಡ ಆನ್ ಎಂಕಲ್ನ ಊರುಗು ಪೈ ಬಂದು ವರ್ಷ ಕರೀದ ಅನೇಕ ವರ್ಷಲ ಹೋಪುಂಡು ಅಪಂಡ ಇಲ್ಲಡತನ ಬುಡಿದಿ ಜೋಕುಲ್ ದಾನೆ ಮಲ್ಪುನು ಮೂಲೊಂಜಿ ವಿಷಯ ಆಪುಂಡು ಆದ ಬರ್ತಾನಗ ವಿಲ್ಲಗ ಬರ್ಪನ ಚಿತ್ನ ಈ ಒಂಜಿ ಮಾಮೂಲ ಮರಮೇಲ ಬರಂದೆ ಅಲ್ಪನೆ ಇತ್ತದು ಮೂಲ್ಲಡತನ ಚಿತ್ನ ಅಪ್ಪೆನ ಮಗಲ್ಲ ಬಾರಿ ಕಷ್ಟಗಳು ಆಪೇರು ಆದ ಬರ್ತಾನಗ ಪರ ಊರುಡಿತನ ಚಿತ್ನ ಯಜಮಾನಗಳು ಯಾಪ ಬರ್ಪೇರು ಯಾಪ ಬರ್ಪೇರು ಪಣದ ಆಲೋಚನೆ ಬಂತು ಇಲ್ಲಡಿಪ್ಪನಾಗ ಅಲ್ಪ ದಾನ ಆಪುಡು ಮಣ್ಣಗ ವಿಷ್ಣು ಪರಮಾತ್ಮೆ ಆಲೋಚನೆ ಮಲ್ಪೆ ನೇ ಎಂಕುಲು ಮದತನ ದಾನ ಆಪುಡು ಮಣ್ಪೆ ಈ ಕಥೆದ ವಿಷಯ ನಮ್ಮ ಬಾ ಒಂಜಿ ಆಲೋಚನೆ ಮಲ್ಪೆ ವಿಷಯ ಅತ್ತು ನಮ್ಮ ಪಣಪನ ಬಾಯಿಡ ಪಾತ್ರ ಮಲ್ಲತ್ತು ಆಣ ದೇವರು ಏಪಲ ಕೈದಿರ್ತದ ಅಭಯಸ್ತಡಿಪ್ಪೇರು ಅಂಚಾದಿಪ್ಪನಾಗ ಮದತಿನ ಸಂದರ್ಭಡು ಬಿಸಿತಾಗದೆ ಬೆಣ್ಣೆ ಕರಗದು ಪಣ್ಣಗ ಕಠಿಣವಾಗಿ ಆ ಒಂಜಿ ಬುಳ್ಳೆಗೆ ಬೆಚ್ಚದಾಗಣ್ಣ ಮಾತ್ರ ಅವು ನೆಯ್ಯಾಪುಣಿಗೆ ಕರವುಣಿಗೆ ಅವೇ ಪ್ರಕಾರವಾದ ಈ ಒಂಜಿ ವ್ಯಾಪಾರಿಗೆ ಬುಡೆದಿ ರಡ್ಡು ಸರ್ತಿ ನೆನಪು ಮಲ್ತೋಲು ಒಮ್ಮೆ ಒಂಜಿ ವರ್ಷದ ಬರ್ಪೆಂತೆ ಊರುಗು ಪಿರ ಪಿದರ್ನ ಆಲೋಚನೆ ಜಿ ದುಡ್ಡು ಮಲ್ಪುನ ಇಟ್ಟುಲ್ಲೆ ಅಪಂಡ ಒಮ್ಮೆಗೆ ಎಂಚಾಣ್ಲೆ ಬೆಚ್ಚ ಮುಟ್ಟೋಡು ಬಣ್ಣದು ಆ ವೈಕುಂಠಾಧಿಪತಿ ಅಂಜಿತ್ ನಾವು ಇಷ್ಟು ಪರಮಾತ್ಮೆ ದಾನ ಮಲ್ಪೆಂದ್ ಬಣ್ಣಗ ಈ ರಾಜಾಶ್ರಯ ಎದುರುಡ ಅರಮನೆ ಪ್ರಜತ್ನ ಆ ಚಂದ್ರಕೇತು ಮಹಾರಾಜನ ಅರಮನೆಗೆ ದೇವಿಯರ ಎರಡು ಜನ ಕಳ್ವೆರನ್ನು ಕಡುಬಿಡುಪೇರು ವೈಕುಂಠದ್ದು. ಆ ಕಳ್ವೆರಳ್ಳ ಬತ್ತನಗಳು ರಾಜ ಭಂಡಾರ ಜೊತೆ ದುಡ್ಡದ ಪೆಟ್ಟಿಗೆನ ಬಂಗಾರದ ಪೆಟ್ಟಿಗೆನೋ ಕತ್ತಲ ರಾತ್ರಿ ಪೊರ್ತರು ಕಣ್ಣೊಂದೊಪ್ಪಿದೆ ಪಾರ್ಬೇರು. ಅರಮನೆನ ಕಾಪನ ಜೊತೆನ ರಾಜಭಟ್ಟರು ತೂಪೇರು. ರಾಜಭಂಡರದ ದುಡ್ಡದ ಪೆಟ್ಟಿಗೆ ಏರ ಕಳ್ವೇರು ಕಣ್ಣೊಂದು ಪೋಂದಿರಾಗಲೇ ಪತ್ತೊಡ ಪಡೆದು ಬೆರಿ ಪತ್ತೊಂದು ಪೋಪೇರು. ಬೆರಿ ಪತ್ತೊಂದು ಪೋಂದು ಪೋಂದಿದ್ದಾನೆ ರಾತ್ರಿ ಪೊರ್ತು ಈ ಮಾಮೂಲ ಮರ್ಮೇಲ ರಾಜ ಬೀದಿಡು ಆ ವ್ಯಾಪಾರ ಮುಗಿತದು. ಅಲ್ಪಾಯಿಗೆ ಪೂರ ಮುಸುಕು ಬಾಡ್ದು ನಿದ್ರಾ ಮಗುಲ ಜೆತ್ತಿದು ಮುಸುಕು ಬಾಡ್ದು ನಿದ್ರಾವಶವರಾದಿರಿಪ್ಪೇರು. ಆ ಕಣ್ಣೊಂದು ಬತ್ತ ಜಿತ್ನ ಆ ಕಳ್ವೇರು ಆ ದುಡ್ಡದ ಪೆಟ್ಟಿಗೆನು ನನ್ನ ಪಿರೋಡು ಬೆರಿ ಪತ್ತ ಮತ್ತು ರಾಜಭಟನ ತೂದು ನನ್ನ ನಾನು ತಿಕ್ಕಿದು ಪೂರ್ರೆ ಬಲ್ಲಿ ಪಣದು ಈ ದುಡ್ಡದ ಗಂಟೆನು ನೇರವಾದಿ ಮಾಮೂಲ ಮರನು ಓಲ್ ಜೆತ್ತಿಪ್ಪೆರ ಅಲ್ಪ ದೀಪೆರು ದುಂಪಾರ್ ಪೋಪೆರು. ಪಿರೋಡು ಬೆರಿ ಪತ್ತ ಮತ್ತು ರಾಜಭಟರು ಬರ್ನಾಗ ಮುಲ್ಪನೆ ಉಂಡು ರಾಜಭಂಡರ ಕಣ್ಣೊಂದು ಬತ್ತ ಜಿತ್ನ ದುಡ್ಡದ ಗಂಟು. ಮೊಗುಲ್ ಎರಡು ಜನ ಮೊಗುಲೇ ಕಳ್ವೇರಾದಿಪ್ಪುಡು ನಿದ್ರೆ ಬತ್ತನ ಬಣ್ಣದ ನಾಟಕ ಮಲ್ತದ ಮುಸ್ಕು ಮಾಡಿ ಜೆತ್ತಿರಿ ಮೊಗುಲೇ ಕಳ್ವೇರು ಬಣ್ಣದು ರಟ್ಟೆ ದೆರ್ತದೆ ಕೊಣದು ನೇರವಾದ ನಡು ರಾತ್ರಿ ದರ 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 ಬಣ್ಣದು ಲೆತ್ತೊಂದು ಹೋಪೇರು. ಆ ಮಹಾರಾಜನ ಪಾದಕಮಲ ಕೊಂಡದೀಪೇರು ಮಹಾಪ್ರಭುಗಳೇ ಕಣ್ಣೊಂದು ಪೈನಿತ್ ನಾ ಬಂಗಾರ ತೆಗೆದನು ಕಲ್ವೇರ್ಲ ತಿಕ್ಕಿದರು ಬೋಡಂತ ಶಿಕ್ಷಣ ಕೊರಲೆ ಪಣದು ಆ ರಾಜಗೆ ಕಲ್ವೇರ್ನ ಒಪ್ಪಿಸದು ಆಗಲ್ಲ ಕೆಲಸ ಮುಗಿತು ಹೋಗ್ತೇವೆ. ನಡು ರಾತ್ರಿದ ಹೊರತು ರಾಜ ನೀತಿ ಪಣದೊಂಜುಂಡು ವಿಚಾರ ವಿನಿಮಯ ಮಲ್ಪಡು ಒಲ್ತ ಕಳ್ವೇರ್ನೆಗಳು ದಾಯಿಗೋಸ್ಕರ ಬಡವು ಕಂಡ್ಯಾರ ಕಷ್ಟವು ಕಂಡ್ಯಾರ ನಿಗಲ್ಲ ಅಹಂಕಾರ ನಿಗಲ್ಲ ಇಷ್ಟವು ಕಂಡ್ಯಾರ ಪಣದ ಕೇಳಂಚಿತ್ನಾಗ ರಾಜನೀತಿ ಪಣ್ಪೇರು ವಿಚಾರ ವಿನಿಮಯ ಮಲ್ತದ ಐಕೈಕ ಅಂಚಿತ್ನ ಶಿಕ್ಷೆ ಪಣದು. ಬೊಕ್ಕೋರಿಗೆ ಉಪಕಾರಗೋಸ್ಕರ ತಪ್ಪು ಮಲ್ತಂಡಾಗಿ ಶಿಕ್ಷೆ ಕಮ್ಮಿ. ಬಾರಿ ಕಷ್ಟಡಿತ್ನ ಹೊರತು ಉಂಪು ಬಡವು ಬಾಜಲಿಗೆ ಗತಿ ಕಂಡಿ ಆಯ್ಗೊಂದು ಶಿಕ್ಷೆ ಕಮ್ಮಿ. ಅತ್ರ ತನ್ನ ಬುಡೆದಿ ಜೋಕ್ಲಿನ ಸಾಂಕದು ಅತ್ರ ಹೂವಾಂಡ ಒಂಜಿ ದುಮ್ಮುಗು 10 ಜನಕ್ಕೆ ಉಪಕಾರ ಆಪನ ಜೊತೆ ವಿಷಯಕ್ಕೆ ಕಂಡಿಯನ್ನ ತಪ್ಪಲ್ತಿರ ಐಕೊಂತ ಶಿಕ್ಷೆ ಕಮ್ಮಿ. ಆಂಡ ತನ್ನ ಸ್ವಂತ ಆಸೆಗೋಸ್ಕರವಾದ ಅಹಂಕಾರಗೋಸ್ಕರವಾದ ಒರಿ ಬೇಜವಾಬ್ದಾರಿ ಕೆಲಸ ಮಲ್ಪಂದಿತ್ನೇ ತನ್ನ ಜೀವನ ನಿವೃತ್ತಿಗೋ ಜೀವನ ವೃತ್ತಿಗೋಸ್ಕರ ಕಂಡಿಯನ್ನ ಆಯಾಗ ಶಿಕ್ಷೆ ಜಾಸ್ತಿಗೆ. ಆಂಡ ಈ ರಾತ್ರಿದ ಬರ್ತುಡು ಆ ಒಂಜಿ ಚಂದ್ರಕೇತು ಮಹಾರಾಜೆ ಒವ್ವೇ ವಿಚಾರಣೆ ವಿನಿಮಯ ಮಲ್ಪಜೆ ನೇರವಾದ ಕಾರಾಗೃಹ ಬಂಧನ ಪಾಡ್ದು ಬಿಡ್ಲೆ ಪಣದು ಆಯಾಗ ಜೈಲು ವಾಸ ಕಾರಾಗೃಹ ಬಂಧನ ಮಾಪಡು. ನಿನಗೆ ಈ ಸಾಧು ವ್ಯಾಪಾರಿಗಳ ಆಯನ ಮರ್ಮಾಗ ಮಾಮ ಮರ್ಮ ಎರಡು ಜನ ಪರವೂರುಗು ಪೋಯಿನಲ್ಪ ಜೈಲು ವಾಸ ಆನಂದಾಂಡ ಬುಡುಪಾದ ಕೊಣಪ್ಪನಗಳು ಏರು ಸ್ವಾಮಿ ಅಗಲ್ನ ಶಿಕ್ಷೆದ ಬಗ್ಗೆ ಅಗಲ್ನ ಅಗಲ್ನ ವಿಚಾರ ಬಗ್ಗೆ ಮಂಡನ ಮಲ್ಪನಗಳು ಅವಳು ಏರ್ಲ ಮೊಗಲಿಗೆ ಬೋಡುತ್ತಗಲುಜ್ಜಿ ಅಗಲು ನರಕ ಬರ್ಪಣ ಚಿತ್ನ ಪರಿಸ್ಥಿತಿ ಪರವೂರು ಚಂದ್ರಕೇತು ಮಹಾರಾಜನ ರಾಜ ಕಾರಾಗೃಹದ ಬಂದರಡಾಡು ಮೂಲಿಲ್ಲಡತ್ನ ಚಿತ್ನ ಅಪ್ಪನ ಮಗಲ್ನ ಪರಿಸ್ಥಿತಿ ದಾದ ಆ ಕಾಲಡು ಪುಣ್ಣು ಪುಂಜನುಗುಲು ಸಂಪಾದನೆ ಮಲ್ಪನ ಪೊರ್ತತ್ತು ಸ್ವಾಮಿ ಈ ಕಾಲಡಾಂಡ ಸಂಪಾದನೆ ಪೊಣ್ಣು ಪುಂಜನಗುಲು ಸಂಪಾದನೆ ಮಲ್ಪನ ಪೊರ್ತು ಅಂಜದಿಪ್ಪನಾಗ ಆ ಕಾಲಡು ಸಂಪಾದನೆ ದಾಂತೆ ಈ ಅಪ್ಪೆಲ ಮಗಲ್ಲ ಪರವೂರುಡು ಚಿತ್ನ ಮಾಮೂಲ ಮರ್ಮೇಲ ಸಂಪಾದನೆ ಮಲ್ತು ಇಲ್ಲಗದಾಲ ಕಡಬುಡಿಯಡ ಮಾತ್ರ ಇಲ್ಲಡು ಎರಡು ಜನ ಪುಂಜನಗಳು ಜೀವನ ಪರ ಸಾಧ್ಯ ಅಗಲ್ನ ವ್ಯವಹಾರ ಊಲ ಇಡೆಗೆ ಬರಂದಿಪ್ಪನಾಗ ಇಲ್ಲಡತನ ದವಸ ಧಾನ್ಯ ಹೂ ಸಂಪತ್ತು ಪೂಂಡ ತಿಂದಿದ್ದು ಕುರ್ದು ಖಾಲಿಯಾದು ಪೋಂಡು ನನ್ನ ದಾನೆ ಮಲ್ಪನು ಅಯ್ಯೋ ದೇವರೇ ಎಂಗಲ್ನ ಮಾಂಗಲ್ಯ ಸ್ವರೂಪಡಿಜಿನ ಎಂಗಲ್ ಯಜಮಾನಗಳ ಪರದೇಶ ವ್ಯಾಪಾರ ಪೊಯ್ನಗಳ ದಾನೆ ಕಷ್ಟಾಣ ಗೊತ್ತುಜ್ಜಿ ದಾಯಿಗ ಬತ್ತು ಗೊತ್ತುಜ್ಜಿ ಬಣ್ಣ ಚಿಂತೆ ಮಲ್ತಂದು ನಾಲ್ಲಾಗ ಭಿಕ್ಷೆ ಯಾಚನೆ ಮಲ್ತದು ಜೀವನ ಮಲ್ಪ ಚಿತ್ನ ಪರಿಸ್ಥಿತಿ ಬತ್ತಿತ್ತುಂಡು. ಆ ರೀತಿಯಾದ ಭಿಕ್ಷೆ ಯಾಚನೆ ಮಲ್ತದು ಆ ಅಪ್ಪೆಲ ಮಗಲ್ಲ ಲೀಲಾವತಿಲ ಕಲಾವತಿಲ ಯಾಚನೆ ಮಲ್ತದು ದಿನ ಕಲೆ ಒಂದಿಪ್ಪೆರು ಅನೇಕ ದಿನ ಕುಲಪೋಪುಂಡು. ಒಂಜಿ ಕಡೆಟ್ಟು ಕಣ್ಣೀರು, ಒಂಜಿ ಕಡೆಟ್ಟು ಬಡವು, ಒಂಜಿ ಕಡೆಟ್ಟು ಕಂಡನೆಜ್ಜು ಚಿಂತೆ, ಒಂಜಿ ಕಡೆಟ್ಟು ಈ ಅಪ್ಪನ ಮಗನ ಪರಿಸ್ಥಿತಿ ನಾಲ್ಜಂತೆ ಎದುರುಡಿ ಎಂಚ ಕಣ್ಣು ತೆರ್ತಣ ಪುನಃ ಚಿಂತೆ ಒಟ್ಟಾರೆ ಒಟ್ಟಾರೆ ಬಂಜಿದ ಬಡವು ಮಾದೀಗ ಆಹಾರದಿಂದ ನೀವತ್ನಂತೆ ಆ ತಿಂದಿನ ಚಿತ್ನ ಆಹಾರ ಅಪ್ಪೆಲ ಮಗಲ ಮೈಕ್ ಪತ್ತುಜಿ. ಒಂಜಿ ದಿನ ಮಧ್ಯಾಹ್ನವಿತ್ತು ತನ್ನ ಮಗಲಾಂಜಿತ್ನ ಕಲಾವತಿ ಭಿಕ್ಷೆಗೆಂದು ಪೋಪುಲು ಭಿಕ್ಷೆಗೆಂದು ಪೋಯಿನ ಮಧ್ಯಾಹ್ನದ ಪಿದಜ್ಞಾಲ ಕತ್ತಲೆ ಬಯ್ಯದ ಪೊರ್ತಾಪುಂಡು. ಬಯ್ಯದ ಪೊರ್ತಾನಗ ಒಂಜಿ ಬ್ರಾಹ್ಮಣನಿಲ್ಲಗ ಪೋಪುಳು. ಆ ಬ್ರಾಹ್ಮಣನಿಲ್ಲಗ ಭಿಕ್ಷೆಗೆಂದು ಪೋಯಿನಲ್ಲು ಪೋನಗ ಅಲ್ಪ ಆ ಒಂಜಿ ಬ್ರಾಹ್ಮಣನಿಲ್ಲಡು ಬೋಡುತ್ತ ಇಷ್ಟಮಿತ್ರ ಬಂಧು ಬಳಗನ್ ಸೇರಿಸುವಂದು ಬಾರಿ ಪೊರುಲೊಂಜಿ ಪೂಜಾ ಒಂದಿಪ್ಪುಂಡು. ಆ ಪೂಜೆ ಆಪನೆ ತೂದು ಮಲಗ ಬಾರಿ ಸಂತೋಷ ಆಪುಂಡು. ಸಂತೋಷ ಆದ ಆ ಪೂಜೆನ ಅವೇನೆ ಅವಲೇ ಕೂತೊಂದು ತೂವೊಂದು ತೂವೊಂದಿತ್ನಾಲ್ಕನೆ ಬಯ್ಯಾಪುಣು ಕತ್ತಲೆ ಆಪುಣು ರಾತ್ರಿ ಆಪುಣು ಸೂರ್ಯ ಅಸ್ತಮಾನ ಆದ ಹೋಪುಂಡು ಒಂದು ಊಲ ಗೋಚರಾಪುಜಿ ಕಲಾವತಿಗೆ ಒಂಜಿ ಕಡೆಟ್ ಆ ಇಲ್ಲಡ ಭಿಕ್ಷ ಕೊರಿಯರಡ ಇಲ್ಲಡ ಅಪ್ಪೆ ಗೊಂಜಿ ತುತ್ತು ಅತ್ತಂದೆ ಈ ಪೂಜೆನ ತೂದು ತಲ್ಲಿ ನಾದೆ ತನ್ನನ ತಾನ ಮರತಿದು ಪೊರ್ತು ಓಲ ಗಮನದ ಅಂತೆ ಅಲ್ಪ ಕುಲ್ಲುದಲು ಭಗವಂತನ ಪ್ರಾರ್ಥನೆ ಮಲ್ತೊಂದು ಆ ಪ್ರಕಾರವಾದ ಪೂಜೆ ಮುಗಿದು ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ತಂದು ಆ ಇಲ್ಲಡ ಕೊರಂಜಿತ್ನ ಭಿಕ್ಷೆನು ಜೋಳಿಗೆ ಪಾಡದು ಪ್ರಸಾದನ ಚೂರು ಪತಂದು ಪಿದೆ ತಿರುಗಿದು ಬರ್ನಾಗ ಸೂರ್ಯ ಅಸ್ತಮನಾದ ಕತ್ತಲಾದ ಬೋತು. ಇಲ್ಲಡತನ ಲೀಲಾವತಿ ಎನ್ನ ಮಗಲು ಭಿಕ್ಷೆಗೊಂದು ಮಧ್ಯಾಹ್ನ ಕಾಲಡ ಬೋತಲು ಬಯ್ಯಾಣ್ಲ ಬತ್ತು ಜೊಲು, ಕತ್ತಲಾಣ್ಲ ಬತ್ತು ಜೊಲು, ರಾತ್ರಿ ಆಣ್ಲ ಬತ್ತು ಜೊಲು ತಾಪಂದು ಚಿಂತನೆ. ಅಯ್ಯೋ ದೇವರೇ, ಎನ್ನ ಮಗಲು ಏರ್ನ ಕೈ ಪಾಲಾದ ಪೊಯ್ಯಲು, ಆಲ್ನ ಗುಣಕ್ಕೆ ಶೀಲಗ ಒಲ್ಪ ಎರಡು ತೊಂದರೆ ಆಂಡು, ಆಲ್ನ ಜೀವನಕ್ಕೆ ಒಲ್ಪ ಕುತ್ತು ಬತ್ತನು ಎರಡು ತೊಂದರೆ ಆಂಡು. ಅಯ್ಯೋ ದೇವರೇ, ಎನ್ನ ಮಗಲು ನಲ್ಲ ಬತ್ತು ಜೊಲು ತಾಪಂದು ಚಿಂತೆಡು ಚಿಂತೆಡು ಒಂಜೊಂಜಿ ಹೆಜ್ಜೆ ಹೆಜ್ಜನ್ಲ ಆಲು ಕೆಬಿಟ್ಟು ಶಬ್ದ ಕೀರುಣ ಪಂಡು ಜಿತ್ನ ರೀತಿಡು ಆಲು ಕಾತಂದುಲಲು ಮಗಲೇನು. ದಾಯಿಗೆ ಪಣ್ಣಗ ಅವೊಂಜಿ ಕತ್ತಲೆ, ಅವೊಂಜಿ ಸತ್ಯದ ಕಾಲ. ಪೊಣ್ಣು ಪೊಂಜೋನಗಲು ನಮ್ಮ ಸಂಪ್ರದಾಯ ಪ್ರಕಾರವಾದ ಪೊಣ್ಣು ಪೊಂಜೋನಗಲು ಸೂರ್ಯ ಅಸ್ತಮಾನ ನಡೆದ ಬಗ್ಗ ಹೊಸ್ತಿಲ ದಾಟದ ಪಿದಯ ಪರವಲ್ಲಿಗೆ, ತಡ್ಡೆ ದಾಟದ ಪಿದಯ ಪರವಲ್ಲಿಗೆ ಒಂದು ನಮ್ಮ ನಾಡದ ಸಂಸ್ಕೃತಿ ಏನ್ ಪಣ್ಪೇರು. ಪೊಣ್ಣು ಪೊಂಜೋನಗಲು ಪಣ್ಣಗ ಆತು ನಂಗೆ ಬೆಲೆ ಗೌರವ, ಐಕ ಆತು ಬೆಲೆ ಉಂಡು. ಹಾಗಾದ್ರೆ ಆ ರೀತಿಯಾದ ಪೂತಲ್ಕ ತೂವುಡುಗೆ, ಆ ರೀತಿಯಾದ ನಮ್ಮ ಆರಾಧನೆ ಮಲ್ಪೊಡುಗೆ ಅಂಚಿನ ಒಂಜಿ ಗುಣ ಶೀಲೆ ಯೌವನ ಬರಿತು ರೂಪವತಿ ಜಿತ್ನ ಕಲಾವತಿಗೆ ಮಧ್ಯಾಹ್ನ ಪೊಯ್ದಲೆಗೆ ಕತ್ತಲಾಂಡ ರಾತ್ರಿ ಆಂಡಲ ಈತ ಪುರತ ಬರಂದಿಪ್ಪನಗ ಎರಡದು ತೊಂದರೆ ಆಂಡ ಪಂಡ ಜಿತ್ನ ಚಿಂತಡಿಪ್ಪನಗ ಮಗಲಾಂಜಿತ್ನ ಕಲಾವತಿ ಬರ್ಪೋಲು ಕತ್ತಲ ಪುರ್ತುಗು ಎಂಚ ಬರ್ಪೋಲು ಬಣ್ಣಗ ಅಲ್ಲಿನ ಬತ್ತನ ಜಿತ್ನ ಮಗಲೇನು ತಪ್ಪುದು ಪತ್ತದು ಅಲ್ಲಿನ ಇಲ್ಲ ಲೆತ್ತಂಪೋದು ಮಗಲೇ ಓಲು ತೊಂದ್ರೆ ಆಂಡ್ ದಾಯಿಗೆ ಕಷ್ಟ ಆಂಡ್ ದಾಯಿಗೆ ಇದು ಬರ್ತಾಂಡ್ ಎರಡ್ದು ಕಷ್ಟ ಆಂಡ್ ಪಂದ್ ಪೂರ್ವ ವಿಚಾರ ಕೇಳ್ಬೋಲು. ಆತ ಬರ್ತಾನಾಗ ಮಗಲ್ ಬಂದ್ಬೋಲು ಅಮ್ಮ ಈ ಚಿಂತೆ ಮಲ್ಪನ ಪ್ರಶ್ನೆ ದಾಲಜ್ಜಿ ಯಾನ್ ಸರಿಯಾದ ಚಿಂತೆ ರೀತಿ ಇಲ್ಲ ಯಾನ್ ಒಂಜಿಲ್ಲ ಭಿಕ್ಷಕಿಂದ ಪೋಯಿನಲ್ಪ ಬ್ರಾಹ್ಮಣನೆಲ್ಲಡ ಪೂಜಾ ಒಂದಿತ್ತು ನಮ್ಮ ಪೂಜೆನ ತೂದು ಬಾರಿ ಸಂತೋಷ ಆಗಿ ಪೊರ್ತು ಪೋಯಿನೇ ಗೊತ್ತಾಜಮ್ಮ. ಆ ಪೂಜೆನ ಪೂರ ತೂದು ಆ ದೇವರನ್ನ ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ತಂದು ಆ ಅಲ್ಪ ಕೊರ್ನ ಭಿಕ್ಷೆಯನ್ನು ಜೋಳಿಗೆ ಪಾಡ್ದು ಈತ ಪತಂದು ಬತ್ತಮ್ಮ ಇದಕ್ಕೆ ರಡ್ಡು ದಿನಕ್ಕೆ ಈ ಭಿಕ್ಷೆ ಯಾವು ಆತ ಕೊರ್ತಿರಮ್ಮ ಅನ್ಪಣದು ಆ ಜೋಳಿಗಿನ ಅಪ್ಪೆಡ ಕುರಿಯಲು ಆತ ಮಾತ್ರ ತಮ್ಮ ಅಮ್ಮ ಇರೇಗ್ಲ ಚೂರು ಪ್ರಸಾದನ ಪತಂದು ಬತ್ತೆ ಹಾಕಿ ತೊಂಡ್ಲೆ ಪಣದು ಆ ಪ್ರಸಾದನ ಕೈಟಿತ್ತನ ಕೊರುಪಲು ಅಪ್ಪೆ ಲೀಲಾವತಿ ತನ್ನ ಸಿರಂಗನ ಗೆತ್ತದು ಸಿರಂಗನ ಪತ್ತಬಲು ಸಿರಂಗ ಪತ್ತದ ರಡ್ಡು ಕೈಟ್ ಪತ್ತದ ಆ ಮಗಲು ಕೊರನ ಜಿತ್ನ ಪ್ರಸಾದನ ರಡ್ಡು ಕೈಟ್ ಪತ್ತಂದು ಮಗಲಡ ಕೇಳ್ಬೋಲು ಮಗಲೇ ಒಂದು ಒವ್ವು ದೇವರ ನಾ ಪೂಜಿದ ಪ್ರಸಾದ ಅನ್ ಬಂದು ಕೇಳ್ಬೋಲು. ಆತ ಬರ್ತಾನಗ ಮಗಲ್ ಬಂದ್ಬೋಲು ಅಮ್ಮ ಒಂದು ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆ ಸ್ವಾಮಿ ದೇವರನ ಪೂಜಿದ ಪ್ರಸಾದ ಅನ್ ಬಂದು. ಆತ ಬರ್ತಾನಗ ಲೀಲಾವತಿ ಮಗಲೇ ಮಗಲೇ ಒಂದು ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜಿದ ಪ್ರಸಾದನ ಮಗಲೇ ಅಂತ ಬಣ್ಣದು ತನ್ನ ರಡ್ಡು ಕಣ್ಣಿಡ್ಲ ಗಳ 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 ಕಣ್ಣೀರು ಬಿಡ್ಬೋಲು. ಆತ ಬರ್ತಾನಗ ಆಶ್ಚರ್ಯ ರೂಪಡು ಮಗಲ್ ಕೇಳ್ಬೋಲು ಅಮ್ಮ ಯಾನು ಕೊರ್ರೆ ದೇವರನ್ನ ಪ್ರಸಾದ ಇರ್ದಾಯಿಗೋಸ್ಕರ ಕಣ್ಣೀರು ಕಣ್ಣೀರು ಬಿಡೋದು ಮುಳ್ತಂದಲ್ಲಾರೆ ಅವನ ಸ್ವೀಕಾರ ಮಲ್ಪ್ಲೇನ್ ಪಣ್ಕಿನ ಇಜ್ಜಿ ಮಗಲೇ ಇಜ್ಜಿ ಒಂದು ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜಿದ ಪ್ರಸಾದ ಅನ್ನದಾನ ಖಂಡಿತವಾದ ಸ್ವೀಕಾರ ಮಲ್ಪರ ಸಾಧ್ಯಜ್ಜಿ ಮಗಲೇ ಸಾಧ್ಯಜ್ಜಿ ಇಂದಕ್ಕೆ ಅರ್ಹತೆ ಯೋಗ್ಯತೆ ಗಿಜ್ಜನ್ನ ಪಾಲಗಿಜ್ಜಿ ಮಗಲೇ ಅನ್ಪು. ಆತ ಬರ್ತಾನ ಮಗಲ್ ಕೇಳ್ಬೋದು ಅಮ್ಮ ಈ ಒಂಜಿ ಕಲಿಯುಗಟ್ಟು ಈ ಒಂಜಿ ಜೀವನಡು ದೇವರನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪರಗಳ ಅರ್ಹತೆ ಯೋಗ್ಯತೆ ಉಂಡ ಮಗ ಅಮ್ಮ ಅಂತ ಕೇಳ್ಬೋದು. ಆತ ಬರ್ತಾರಗ ದಾಯಗಮ್ಮ ಅಂಚಿನ ಅಂಜಿ ಕಠಿಣವಾಂಚಿತ ನಿರ್ಧಾರ ದಾಯಗೋಸ್ಕರ ಇಂಚಿನ ಅಂಜಿ ನೀ ಮನಸ್ಸಿಗೆ ವೇದನೆ ಬೇಜಾರು ಅಂತ ಪಂಡು ಕೇಳಿಗಿನ ಮಗ ಅಪ್ಪೆ ಹೊಣ್ಪೋಲು ಲೀಲಾವತಿ ಮಗಲೇ ಒಂಜಿ ಕಾಲಡು ನಿನ್ನನ್ನು ಪಡೆ ಉಡಂದಾಂಡ ಆ ಭಗವಂತಗ ಪಣ್ಣೆಂಜಿತ್ನ ಆ ಪರಕೆದ ಪೂಜನ ನನಲಾ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪಾದಗ ಅರ್ಪಣೆ ಮಲ್ಪರೆ ಅನ್ನ ಪಾಲಗೆ ಎನ್ನ ಜೀವನ ಆತ ಮಗಲೇ ಪಣ್ಣೆಂಜಿತ್ನ ಪರಕೆಡತ್ರದ್ದು ನನ್ನ ಗರ್ಭಡ ನಿನ್ನ ಧಾರಣೆ ಮಲ್ತ ನನ್ನ ಪಡೆತది ಈನಿಕ್ ಈತ ವರ್ಷ ಕರೆದುಕೊಂಡ ಈತ ಕಾಲ ಕರೆದುಕೊಂಡಲ ಆ ಸೇವೆನ ಆ ಪರಮಾತ್ಮಗ ಅರ್ಪಣೆ ಆತಜಿ ಅಂಜದಿಪ್ಪನಗ ಆ ಪರಕೆನ ಕೊರ್ರೆ ಆ ಒಂದೇ ಯೋಗ್ಯತೆ ದಾಂತಿ ಬಗ್ಗ ಆ ಪರಮಾತ್ಮ ಪ್ರಸಾದನ್ನ ದೇಹಗ ಅರ್ಪಣೆ ಆಪಣ ಮಗಲೇ ಖಂಡಿತವಾದ ಸಾಧ್ಯಜ್ಜಿ ಸಾಧ್ಯಜ್ಜಿ ಎಂದು ಪಣ್ಣದ ತನ್ನ ಮನಸ್ಸದ ಮನೆ ಬಂಜಿದ ಒಳಗಡೆ ಮನದಾಳದ ಆ ಒಂಜಿ ದುಃಖನ ತನ್ನ ಮಗಲ್ನ ಪಾಲಿಗೆ ಕುರಿದು ಹುಡುಕಲು. ಆತ ಬರ್ತಾನಗ ಅಮ್ಮ ಈರು ಚಿಂತೆ ಮಲ್ಪಡ್ಚಿ ತೀರ್ಥ ಆ ಪ್ರಸಾದನ ಸ್ವೀಕಾರ ಮಲ್ಪಲೆ ಈರು ಸಂಕಲ್ಪದ ಪಟ್ಟದ ಪರ ಆ ಪರಕೆದ ಪೂಜನ ಯಾರು ಮಲ್ಪೆ ಅಮ್ಮ ಪಣದು ಮಗಲು ಧೈರ್ಯ ಕೊರ್ಪೋಲು. ಅಪ್ಪೆ ಆಲೋಚನೆ ಮಗಲೇ ಒಂಜಿ ಪೊರ್ತು ಉಣಸ್ಗೆ ಅಂಕಲ ಗತಿ ಇಜ್ಜಿ ಈ ಒಂಜಿ ಪುಂಡು ಮಗಲು ಈ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಮಲ್ಪೆ ಅಂತ ಪಣ್ಣಗ ಅವು ನಿನ್ನ ಬಾಯಿಡು ಬರ್ಪ ಪಾತ್ರತ್ತ ಮಗಲೇ ಎನ್ನ ಬಾಯಿಡು ಬತ್ತದ ಇನಿಕ ಪಡೆತಂಜಿತ್ನ ಕಷ್ಟ ಯಾವು ಅನಂತರ ಈ ಅಂಚಿನ ಸಂಕಲ್ಪ ಮಲ್ಪೊಡ್ಚಿ ಪಣದು ಈ ಪುಂಡು ಮಗಲು ಪುಂಡು ಮಗಲು ಪಂಡು ಒಂಜಿ ವಿಷಯನ ಪಣದು ಬೆರಿದಿಟ್ಟು ಸಮಾಧಾನ ಮಲ್ಪೋಲು ಲೀಲಾವತಿ ಕಲಾವತಿಗೆ. ಆತ ಬರ್ತಾನಗ ಮಗಲಾಂಜಿತ್ನ ಕಲಾವತಿ ಆ ಪಾತ್ರೆ ಕೊಯ್ಕಿಲ ಬಗ್ಗುಜಲು ಅಮ್ಮ ಈ ಪೊರ್ತುಗೆ ನನ್ನ ಪೊಣ್ಣು ಮಗಲು ಪೊಣ್ಣು ಮಗಲು ವಣ್ಪರು ಅವು ತಪ್ಪು ಈ ಪೊರ್ತುಗು ಈರ್ನ ಪಾಲಗ ಆಣು ಮಗೆಯಾದಲು ಯಾನೇ ಪೊಣ್ಣು ಮಗಲಾದ್ಲಿ ಯಾರು ಉಂತದು ಈರ್ನ ಮನಸ್ಸದ ಆಸೆನೆ ಈಡೇರಿಸ ಕರ್ತವ್ಯನ್ನ ಜೋಕುಲು ಪಂಡ ಏರು ಪಣ್ಣಗ ಅಪ್ಪ ಅಮ್ಮನ ಮನಸ್ಸು ಜೀವತೋ ವಾಕಿ ಕರ್ಣಾತ್ ಅಪ್ಪ ಅಮ್ಮನ ಮನಸ್ಸದ ಆಸೆನು ಅತ್ರ ಬಾಯ್ದ ಪಾತ್ರನು ಏರ್ ನಡಪುಡುಪೆರ ಅಗುಲ್ ನಿಜವಾಂಜಿತ್ನ ಜೋಕುಲಿಗೆ. ಇಜ್ಜಿಂದ ಮಾತ ಪ್ರಾಣಿಗಳಿಗೆ ಒಂಜಿ ಸಂತಾನ ಆಪುಂಡು. ಆ ಪೂರ ಸಂತಾನ ಆಯ್ಲಕ್ಕನೆ ಕೇವಲ ಮನುಷ್ಯ ಸಂತಾನಾದಿಪ್ಪರವಲ್ಲಿ ಆಯೆ ಅಪ್ಪ ಮಗ ನಿಜವಾಂಚಿತ್ನ ಜೋಕುಲಾವುಡು. ಅಮ್ಮ ಈ ಪಾಲಗೆ ಯಾನ್ ಈರ್ನ ಬಾಲ್ಯಾದುಲ್ಲ, ಈರ್ನ ಆಸೆ ನೆರವೇರಿಸ ಕರ್ತವ್ಯ ಅಂಜಲಿಪ್ಪನಗ ಈರು ಸಂದೇಹ ಮಲ್ಪೊಡ್ಚಿ ಪ್ರಸಾದ ಸ್ವೀಕಾರ ಮಲ್ಪಲೆ ಪಣದು ಅಪ್ಪೆಗೆ ಧೈರ್ಯ ಪಣ್ಪುಲು. ಮರುದಿನ ಬೋಡಿತ ಚಿತ್ತ ಇಲ್ಲ ನಾಲ್ಲಾಪೋದು ಆ ಪೂಜೆಗೆ ಬೋಡಿತ ಚಿತ್ನ ಸಕಲ ವ್ಯವಸ್ಥೆಯನ್ನು ಮಲ್ಪುಲು. ಭಕ್ತಿಡು ಶ್ರದ್ಧೆಡೆ ತರೆಕ ಮೈಕ ಮೀದು ಎಂಚಿನ ಸೌಮಾಂಗ್ಯ ಲಕ್ಷಣ ಉಂಡ. ಹಣೆಗೆ ಕುಂಕುಮ, ಮುಡಿಕು ತರೆಟು ತರೆಟು ಪೂ ಮುಡ್ತೊಂದು, ಮೈಟು ಸಿರಂಗ ಪಾಡೊಂದು, ಕೈಟು ಕಾಜಿ ಪಾಡೊಂದು, ಕಂಟಿನ ಮಾಂಗಲ್ಯ ಸರದಿ ಒಂದು, ಕಾರಿಗೆ ನೂಪುರ ಗೆಜ್ಜೆ ಒಂದು, ಈ ರೀತಿಯಾದ ಸೌಮಂಗಲ್ಯ ರೂಪ ಲಕ್ಷ್ಮೀ ಸ್ವರೂಪ ಉಂಡ. ಆ ಸಾಕ್ಷಾತ್ ಲಕ್ಷ್ಮೀ ಸ್ವರೂಪಡು ರಡ್ಡು ಜನಲ ಅಲಂಕಾರ ಅದು ತನ್ನ ಬಾಳ ಭವಿಷ್ಯದ ಭಾಗ್ಯ ದೇವತೆಯನ್ನು ಬಾಳ ನೇತೊಂದು ತನ್ನ ಕಂಡನ್ನಗಲ ನೇತೊಂದು ಆ ವಿಷ್ಣು ಪರಮಾತ್ಮನ ಪ್ರಾರ್ಥನೆ ತಂದು ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಭಕ್ತಿಡು ಶ್ರದ್ಧೆಡು ಮಲ್ಪಿಗೆ ಶ್ರದ್ಧೆಡು ಪೂಜೆನ ಮಲ್ತದು. ನಮ್ಮ ಆತೆರ್ಲ ಪೂಜೆ ಅಲ್ಪ ದೇವಸ್ಥಾನ ಹೋದು ಪೂಜೆ ಮಲ್ತದು, ಯಜ್ಞ ಮಲ್ತದು, ಯಾಗ ಮಲ್ತದು. ಕಡೆ ಕೊಂಜಿ ಪ್ರಾರ್ಥನೆ ಉಂಡು, ಸ್ವಾಮಿ ದೇವರೇ ಎಂಕುಲು ಇಂಚಿಂಚ ಮಾತ ಮಲ್ದ, ಎಂಕುಲು ಇಂಚಿನ ಏನ್ ಮಾತ ಕೊರ್ಲೇ ಬಣ್ಣದ ಕೈ ಮುಗಿಯರುಂಡು. ದೇವರ ಎಂಕುಲು ಪ್ರಾರ್ಥನೆ ಮಲ್ತಿನ ಕೊರ್ಪುಜನ ಸ್ವಾಮಿ. ಹರೇಣಾಪಿ ಹರಿಣಾಪಿ ಬ್ರಹ್ಮೇರಪಿ ಸುರೇರಪಿ ಲಲಾಟೆ ಲಿಖಿತ ರೇಖಂ ಪರಿಮಾಷ್ಟು ನಾ ಶಕ್ತಿದೆ. ನಮ್ಮ ಪುಟ್ನಗನೇ ಪಡತಾತ್ರಿ ಈತೆ ದಿಕ್ಕುನೊಂದು ಪ್ರಾರ್ಥನೆ ಮಲ್ತಿನ ಜಾಸ್ತಿ ದಿಕ್ಕುಜಿ ಆಂಡಲ ಪ್ರಾರ್ಥನೆ ದಾಯಗ ಬಣ್ಣಗ ಅನೇಕ ಕೋಟ್ಯಾಂತರ ಜೀವ ಜಂತುವುಲ್ಲ, ಅನೇಕ ಜನ್ಮ ಲಕ್ಷಾಂತರ ಜನ್ಮನುಲ್ಲ, ಐಟ್ ಶ್ರೇಷ್ಠ ಜನ್ಮಜಿನ ಮಾನವ ಜನ್ಮಡು ಒಂಜಿ ಪಾತೆರ್ನ ಯೋಗ್ಯತೆ ಉಂಡಿಗೆ. ಆ ಪಾತೆರ ಆ ದೇವರಿಗೆ ಆ ಅರ್ಪಣೆ ಅವಳಿಗೆ ಐಕ್ಯ ಪ್ರಾರ್ಥನೆ ಪೇರು. ಆ ಅರ್ಪಣೆ ಮಲ್ಪಗ ನಮ್ಮ ನಿಷ್ಕಲ್ಮಶ ಭಕ್ತಿ ಶ್ರದ್ಧೆತ್ತನ ಮಾತ್ರ ಪ್ರಾರ್ಥನೆ ಆಪುಂಡು, ಇಂಜಿನ ಕಾಲಿ ಭಾಷಣ ಆಪುಂಡು. ಅಂಜದಿಪ್ಪನಗ ಈ ಅಪ್ಪನ ಮಗಲ ಎರಡು ಜನ ಸೇರೊಂದು ಭಕ್ತಿಡು ನಿಷ್ಕಲ್ಮಶವಾದ ಪ್ರಾರ್ಥನೆ ಅಲ್ಪೇರು. ದಾದ ಎಂಕಲೆಗೆ ಒಡವೆ ಕೊರ್ಲೆ, ವಸ್ತು ಕೊರ್ಲೆ, ಐಶ್ವರ್ಯ ಕೊರ್ಲೆ, ಹೂವೆಲ್ಲ ಕೇಣುಜರು ಎಂಕಲ್ನ ಬಾಳ ಭವಿಷ್ಯದ ಭಾಗ್ಯ ದೇವತೆರಾದಿತ್ರ ಎಂಕಲ రెండు ಜನ ಯಜಮಾನಗಳು ಪರದೇಶಕ್ಕೆ ವ್ಯಾಪಾರಕ್ಕೆಂದು ಪೋತಿರು. ಆಗಲನ್ನ ಆಯ್ನಾತ್ ಬೇಗ ಪಿರತರ್ಪುಡ್ದು ಕೊರ್ಲೆ ಸ್ವಾಮಿ ಉಂದತ್ತಂದೆ ಬೇದದ ಆಯ್ತಲಕೇನು ಜೀನ್ ಪಡೆದು ಭಕ್ತಿಡು ಶ್ರದ್ಧೆಡು ಪ್ರಾರ್ಥನೆ ಮಲ್ಪಿರಿ. ಈ ಪ್ರಾರ್ಥನೆ ಬೋದು ಆ ವೈಕುಂಠಾಧಿಪತಿ ನಾರಾಯಣ ದೇವರಿಗೆ ಪೂಜೆತ್ತುನು. ನಾರಾಯಣ ದೇವರು ದಾನ ಮಲ್ಪಿರು ಬಣ್ಣಗ ಆ ಬಂಧನ ನಡೆದಿತ್ತಿರ್ತ ಆ ಒಂದು ರತ್ನಸಾರಪುರದ ರಾಜೆ ಚಂದ್ರಕೇತು ಮಹಾರಾಜೆ ಆ ರಾಜಗ್ ಪುಲ್ಲೆಕಿಲ್ದ ಪೊರ್ತು ರಾತ್ರಿ ಪೋದು ಈ ನಾರಾಯಣ ದೇವರು ಪೋದು ಕನಟು ಪಣ್ಪೇರು. ಎಲ್ಲೋ ಚಂದ್ರಕೇತು ಮಹಾರಾಜ, ನಿನ್ನ ರಾಜ ಕಾರಾಗ್ರಡಿತ ಚಿತ್ನರಜ್ಜನ ವೈಶ್ಯನಗುಲು ವ್ಯಾಪಾರನಗುಲು ಅಗುಲು ಅಪರಾಧಿಲ್ ಬಂದು ಬಂಧನ ನಡೆದೀತ ಅಗುಲು ಅಪರಾಧಿನಗುಲು ಆತ್ ಆಗಲೇ ಎಲ್ಲೇ ಕಾಂಡ ಸೂರ್ಯ ಉದಯದ ಕರಡು ಬಿಡುಗಡೆ ಮಲ್ಪುಡು, ಬಿಡುಗಡೆ ಮಲ್ತು ನಿನ್ನ ರಾಜ್ಯನ ಸರ್ವನಾಶನ ಮಲ್ಪೆ ಪಣದು ವಿಷ್ಣು ಪರಮಾತ್ಮೆ ವೈಕುಂಠ ಹೋದು ಆ ಚಂದ್ರಕೇತು ಮಹಾರಾಜ ಕನ್ನಟು ಬಣ್ಣಗ ಎಚ್ಚರಿಗಾತೂನಗ ಆಯ ರಾಜ ಪಲ್ಲಂಕಡ ಜೆತ್ತಿದೆ. ಆಶ್ಚರ್ಯಾದ ಬೋತುನು ಪಿದ ಹಿಡಿದು ಪಕ್ಕಿಲ್ನ ಚಿಲಿಪಿಲಿ ಕೇಣುದುಂಡು. ಸೂರ್ಯೆ ಆ ಒಂಜಿ ಮೂಡಣದ ಅಂಗಳದ ಮಿತ್ತು ಬರೊಂದುಲ್ಲೆ. ಸೂರ್ಯ ಉದಯದ ಪೊರ್ತು ಪುಲ್ಲೆಕಿಲ್ದ ಪೊರ್ತು ಈ ಪೊರ್ತುಡು ಪೂರ್ಣ ಚಿತ್ನ ಕನ ಸುಲ್ಲವರ ಸಾಧ್ಯಜ್ಜಿ ಅವು ಸತ್ಯಾಪುಂಡು ಎನ್ನ ಆ ಕಾರಾಗೃತ ಚಿತ್ನ ಅನೇಕ ಕೈದಿಲ್ಲಗುಲು ಜೈಲು ವಾಸಡುಲ್ಲೆರು ಅಂಡ ರಡ್ಡು ಜನ ಬುಡ್ಪಂಡನ್ನ ರಾಜ್ಯಕ್ಕೆ ದಾಲ ತಾಲ ತೊಂದರೆ ಯಾವಂದು ಪಣದು ಆ ರಡ್ಡು ಜನ ರಡ್ಡು ಜನ ಅಪರಾಧಿನಗಳು ನಿರಪರಾಧಿಲ ಬಂದು ರಾಜ ಡಂಗುರ ಸಾರಿಸದು ಮಾತರೆ ಬೀದಿ ಬೀದಿ ಮಾತ ಪಂಡದು ಅಗಲಿನ ಬಿಡುಗಡೆ ಮಲ್ತದು. ಅಗಲಿಗೆ ಏತು ಸಮಯ ಆತನ ಗೊತ್ತು ಜೈಲು ಗುಲ್ಲುದು ಗಡ್ಡ ಮಾತ ಬತ್ತದು, ಕೂಜಲ್ ಮಾತ ಉದ್ದದ್ದ ಬತ್ತದು, ಮೇಟಿತ್ನ ಅಂಗಿ ಕುಂಟು ಪೂರ ಮಣ್ಣಾದು ಒಂಜಿ ರೀತಿ ಅಪರಾಧಿ ಸ್ಥಾನ ಕೊಲ್ಲೇರು. ಅಗಲಿನ ಮಾತ ಕ್ಷೌರ ಕರ್ಮಾದಿ ಮತ ಮಲ್ತದು, ನೂತನ ವಸ್ತ್ರಧಾರಣೆ ಮತ ಮಲ್ತದು, ಪೊರ್ಲುದ ವೇಷಭೂಷಣ ಮಲ್ತದು, ನಿಗಲು ಆ ಊರುಡು ಬತ್ತನಗಲು ದೂರ ಪೋಪನಗಲು ಪಂಡ ವಿಷಯ ಪೂರ ತಿರಿಯೊಂದು ಆ ಪಂಡ ಇಂಚಿನ ಊರುಗ ಪೋಪನಗಲು ಅಂದಂದಾಂಡ ನಿಗಲಿನ ಬಿಡುಗಡೆ ಮಲ್ತದ ಬಂದನಡು ಪಂಡದು ಅಗಲಿನ ಸಂತೋಷಡು ಒಂಜಿ ಸುಧತಡ ಮಟ್ಟ ಕಡಬುಡ್ದು ಅಲ್ಪ ದೋನಿಡು ಕುಲ್ಪದು ನಿಗುಲು ಏತ್ ಸುರುಟು ವ್ಯಾಪಾರ ಮಲ್ತದ ತರ ಆಯ್ತ ರಡ್ಡು ಪಟ್ಟು ದವ ಸಾಧಾನ್ಯ ವಸ್ತ್ರ ಒಡವೆ ಆಭರಣ ಮಾತ ಆ ಒಂಜಿ ದೋನಿಡು ದಿಂಜದು ಐಟು ಕುಲ್ಪಾದು ರಾಜ ವೈಭೋಡು ಅಗಲಿನ ಕುಲ್ಪದು ಕಡ ಉಡ್ಪೆರು. ಒಂಜಿ ಪುಂಡಿನ ಜಾಸ್ತಿ ಪಾಡ್ನಾಡ ನೀರುಡು ಮುರ್ಕುಡು ಬಡ್ಜಿತ್ನ ಆ ಒಂಜಿ ದಿನ್ನದೆರ್ತ ದೋನಿಡು ವಿರಾಜಮಾನದ ಮಾಮೂಲ ಮರ್ಮೇಲ ಕುಲ್ಲೊಂದು ರಾಜನ ಬಂಧನ ಬಿಡುಗಡೆ ಆದ ತನ್ನ ಊರದ ಸಾಧಿಪತ್ರಿಕಾ ಪಣದು ಆ ದೋಣಿ ಮೂಲಕ ತನ್ನ ಊರಿಗೆ ಬರ್ಪೆರಿಗೆ ಪಣಪದ ಚಿತ್ನ ಕಥೆನು ಸೂತ ಪುರಾಣಿಕರು ಶೌನಕಾದಿ ಮಹರ್ಷಿಗಳಿಗೆ ಸ್ಕಾಂದ ಪುರಾಣ ರೇವಾಗಂಡ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜಿದ ಮೂಜನೆ ಅದ್ದೇಡು ಪಂತಿರು. ಇತಿ ಸ್ಕಾಂದ ಪುರಾಣೆ ರೇವಾಗಂಡೆ ಸತ್ಯನಾರಾಯಣ ಸ್ವಾಮಿ ದೇವತಃ ತೃತೀಯೋಧ್ಯಾಯ ಕಥಾ ಪಾರಾಯಣಂ ಸಮರ್ಪಯಾಮಿ. ಶ್ರೀ ಪರಬ್ರಹ್ಮಾರ್ಪಣಮಸ್ತು. ಅಂಚನೆ ಸೂತ ಪುರಾಣಿಕರು ಆ ಪರವೂರುಡು ರತ್ನಸಾರಪುರ ಸಾಮ್ರಾಜ್ಯಡ್ದು ಚಂದ್ರಕೇತು ಮಹಾರಾಜನ ಆ ಸಾಮ್ರಾಜ್ಯಡ್ದು ಪತೊಂದು ಬತ್ತಂಜ ದವಸ ಧಾನ್ಯನ ಪತೊಂದು ಬತ್ತಂಜಿತ್ನ ದೋಣಿ ಮೂಲಕ ಬರ್ಪನ ಜಿತ್ನ ಆ ಒಂಜಿ ಮಾಮೂಲ ಮರಮೇಲಗಲು ಭಾರಿ ವೈಬೋಡು ಕಡವುಡು ಪೆರಿಗೆ ಜಿತ್ನ ಕತ್ತಿನ ಬಣ್ಣಲ್ಕನೆ ನಾಲ್ನೇ ಹದಿನೇಳು ದಾನಿ ಬಣ್ಣಲಿ ಬಣ್ಣಗ ಆ ದೋಣಿಡು ಬರಪುನ ಜಿತ್ನ ಚಂದ್ರಕೇತು ಮಹಾರಾಜ ಕುರ್ದು ಕಡ ಪುಟ್ಟಿಂಚಿನ ದವಸ ಧಾನ್ಯ ಜರ್ತದ ಬತ್ತ ಬರ್ಪನ ಜಿತ್ನ ಆ ಒಂದು ದೋಣಿಡು ಈ ಮಾಮೂಲ ಮರ್ಮೇಲ ಭಾರಿ ಪೊರ್ಲುಡು ಬರಂದಿಪ್ಪೇರು ಸಂತೋಷಡು ಬರಂದಿಪ್ಪೇರು ಬಯ್ಯದ ಪುರ್ತಾನಗ ನಿತ್ಯಕ್ರಿಯೆಗೋಸ್ಕರವಾದ ಅಲ್ಪನೆ ದೋಣಿನ ಒಂಜಿ ಗಂಟು ಉಂತ ತೋಟದಲ್ಪ ಉಂತಾದು ನಿತ್ಯಕ್ರಿಯೆಗೋಸ್ಕರ ತೋಟದಲ್ಲ ಪೋದು ನಿತ್ಯಕ್ರಿಯೆಯನ್ನು ಮುಗಿತದೆ ಪಿರದಿರ್ಗದೆ ಬರ್ನಗ ಭಾರಿ ಸಂತೋಷಡು ಬರಂದಿಪ್ರೇಂತು ಜಿತ್ನ ಪರಮಾತ್ಮೆ ಮಗಲನ್ನು ಪರೀಕ್ಷೆ ಮಲ್ಕೊಡು ಬಣ್ಣ ಉದ್ದೇಶದಿ ಒಂದು ಒರಿ ಆ ವೈಕುಂಠಾಧಿಪತಿ ವಿಷ್ಣು ಪರಮಾತ್ಮೆ ಮಾರುವೇಷ ಮಲ್ತೊಂದು ಈ ಭೂವಿಡ ಪ್ರತ್ಯಕ್ಷ ಪೆರು ಊರು ಕೇರಿ ನಾಡು ಸುತ್ತಾಡಿನ ಜಿತ್ನವರು ಸನ್ಯಾಸನ ವೇಷ ಪಾಡಂದು ಬರ್ಪೇರು ಈ ಮಾಮೂಲ ಮರಮಲ ಎದುರಿಗೆ ನಿತ್ಯ ಕ್ರಿಯೆ ಮದ ಮುಗಿತದೆ ಪಿರದಿರ್ಗದ ದೋಣಿಗೆ ಬತ್ತು ದೋಣಿಡಿ ಯಾತ್ರೆ ಮಲ್ವ ದೋಣಿಡಿ ಊರಿಗೆ ಪ್ರಯಾಣ ಮಲ್ಪಡು ಆಲೋಚನೆ ಮಲ್ಪ ಮಾಮೂಗಲ ಮರ್ಮಯಗಲ ಈ ಸನ್ಯಾಸಿನ ವೇಷ ಚಿತ್ನ ದೇವರ ಬತ್ತಿ ಕೇಳ್ಬೇರು ಕೆಲವು ವ್ಯಾಪಾರಳೆ ನಿಗಲ ದೋಣಿಡಿ ದಾಯಿತ ಉಂಡು ಒಂದ್ ಕೇಳ್ಬೇರು ಆತ ಬರ್ತಾನಾಗ ಈ ಊರು ಕೇರಿ ಸುತ್ತಾಡದು ಜೋಳಿಗೆ ಬದ ತಿರ್ಗಾಡಿನ ಚಿತ್ನ ಈ ಸನ್ಯಾಸಿರ ಸತ್ಯ ಪಂಡಂದಾಂಡ ರಾಜಕೊರ್ನ ಚಿತ್ರ ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣ ಉಂಡುದು ಪಂಡಂದಾಂಡ ತನ್ನ ಜೋಳಿಗೆ ನಿಂಚ ಬದದು ವಂತ ಕೊರ್ಲೆ ಪಂಡದು ಭಿಕ್ಷಾಂ ದೇಹಿ ಪಂಡದು ಕೇಂಡಂದಾಂಡ ವಂತ ಕೊರಡತ ಪಂಡು ಚಿತ್ನ ಮನೋಭರಡು ಅಲ್ಪ ಮನಸ್ಸುಡು ಸ್ವಾಮಿ ಈ ಎಂಕಲ್ದಲ್ಲ ಬದುಕುವಂಡಾರುಂಡು ಕೇಂಡಾರ ಎಂಕಲ್ ಬೇತಾಯ್ತಲಜ್ಜಿ ಎಂಕುಲು ವ್ಯಾಪಾರ ನಗುಲು ಕಾರಡು ಸಿಕ್ಕಿದ್ರೆ ಎಲೆ ಬಲ್ಲಿಲ್ ಮಾತು ಒಟ್ಟು ಮಲ್ತದು ಅವೇ ನೀ ಓಡೋಡ್ದು ಇದು ಅವೇ ನೀ ವ್ಯಾಪಾರ ಮಲ್ಪರೆ ಪೋಪ್ರ ಮಲ್ತಂದೆ ಹಿರೇಗು ಬೋಡಿತ್ತ ಆಯ್ತಲಜ್ಜಿ ನೆಟ್ಟು ಎಂದು ಪಂಡು ಆ ಸನ್ಯಾಸಿಡ ಸುಳ್ಳು ಪಣ್ಪೇರು ಆರು ಪಣ್ಪೇರು ಆವಡಪ್ಪ ಆವಡು ಯಾಂದಲ ಕೇಂಡತ್ತು ಇರು ಬಂಡಲ್ಕನೆ ಆವಡು ಪಂಡು ಆರ ಸಾದಿ ಬತ್ತೊಂದು ಪೋಪೇರು ನನದಾನೆ ಕ್ಷಣ ಮಾತ್ರಡು ಈ ತೋಟ ಬುಡ್ದು ಆ ದೋಣಿಗೆ ಪೋ ಸೇರುಡು ಬಣ್ಣಗ ಅವಲು ಪೋ ಆ ಸುದ ದಂಡೆಡ್ತೂನಗ ದಿನ್ನದರ್ಥ ಪತ್ರ ಚಿತ್ನ ದೋಣಿ ನನವಂಜಿ ಪುಂಡಿ ಪಾಟನಾಡ ಮುರ್ಕುಡ ಬಡ ಚಿತ್ನ ಆತಿಥ್ಯ ದವಸ ಧಾನ್ಯ ವಸ್ತ್ರ ಬೆಡವೆ ಆಭರಣ ಚಿತ್ನ ದೋಣಿ ಬಾರೆ ತಿಂಡಿ ನೀರು ಪಾಡಿಗೆ ಎಂಚತ್ತೇರುಡ ಆ ರೀತಿ ಆ ನೀರು ದೋಣಿ ತೋಲಂದುಂಡು ತೂದು ಬಾರಿ ಆಶ್ಚರ್ಯಪಡು ಅವೇನು ಪೋದು ಆ ದೋಣಿ ಮುಟ್ಟುತ್ತುನಗ ಐಟು ಸುರುಟು ಪಣ್ಣಲ್ಕನೆ ಎಲೆ ಬಳ್ಳಿ ಉತ್ಪತ್ತಿ ಆದದಂತೂ ತೂದು ಈ ಮಾಮಗು ಮೂರ್ಛೆ ಪತಿತೋ ಭುವಿ ಭೂಮಿಗೆ ಬುರುದು ಒಪ್ಪಿಗೆ ಅತಿ ಆಸೆ ಗತಿಕೇಡು ಒಂದು ಮಾತ ಕೆಲವರು ಬಣ್ಣ ಚಿತ್ತಂಜಿ ಪಾತ್ರ ಬಣ್ಣಗೆ ಅತಿಯಾಯನ ಆಸೆ ದೇವರು ಬೊಡಿತಾದ ಕೊರ್ತಿರು ನಲ್ಲ ಕೊರಡು ನಲ್ಲ ಕೊರಡು ನಲ್ಲ ಕೊರಡು ಬಣ್ಣದಂಡ ಅವು ಅತಿ ಆಸೆ ಕೇಡು ಬರ್ಪುಣಿಗೆ ನಂಗೆ ಅಂಜಲಿಪ್ಪನಗ ರಾಜ ಧರ್ಮವು ಕೊರತೆ ಬೊಡಿತಾದ ಒಂತ ಕೊರ್ತೊಳಿ ಆಯನ ಜೋಳಿಗೆ ಪತ್ನಾತು ಆಂಡ ಅಂಚಿನ ದುರ್ಮನಸುಡು ಸುಳ್ಳು ಬಂಡರು ಆ ಪತಿತರಾಯನ್ ಚಿತ್ನ ತಮ್ಮಲೇನು ತೂದು ಮಾಮನು ತೂದಿ ಮರ್ಮೆ ಬಣ್ಪೆ ಸ್ವಾಮಿ ಎಂಕುಲ ಆ ಒಂಜಿ ಸನ್ಯಾಸರ ಸುಳ್ಳು ಪಂಡಿನತ್ರ ಇಂಚಾತನು ಆಯನತ್ರ ಆಡ ಎಂಕಲ್ ತಪ್ಪು ನಟ್ಟೊಂದು ಬರ್ಕ ಪಣದು ಪಿರದಿರ್ಗ ತೋಟಗ ಬರ್ನಗ ಆ ಒಂಜಿ ಸನ್ಯಾಸ ಒಲಿಪ್ಪೆ ತೋಟದ ಬರಿಟಿ ಗುಡ್ಡದ ಮಿತ್ತು ನಡ್ತೋಂದು ಒಂದಿಪ್ಪೆ ಲೆತ್ತಿ ಲೆತ್ತು ಪಣ್ಪೇರೆ ಸ್ವಾಮಿ ಎಂಕುಲ್ ಸುಳ್ಳು ಪಂಡ ಪಣದು ಆರು ಪಿರದು ಪೂಜಾರೆ ಕೇಳನ್ ನಲ್ಕನ್ ತುಂಬೋಪೇರು ಅಂಚನೆ ಪಾರ್ಬೋಪೇರು ಆಯನ ಪಿರವು ಮೊಗುಲು ಪತ್ತಿ ಹಚ್ಚ ಪಾಡಿರ ಆಯೆ ಪತ್ತಿ ಹಚ್ಚ ತುಂಬೋಂದಿಪ್ಪೆ ಏತ್ ವಾ ರೀತಿಯಾದ ಪ್ರಯತ್ನ ಮಲ್ತ ಗುಡ್ಡೆ ನೀರಿನ ದಾಂಡ ಕಲ್ಲು ಮುಳ್ಳು ಕಂದರ ಮತ ಪುಡ್ದು ಏರಂದು ಏರಂದು ಪೊಂಡು ಮಗುಲು ಬಲ್ತ್ರಾತಾಯ ಆ ಒಂಜಿ ಸನ್ಯಾಸ ತುಂಬೋದಿಪ್ಪೆ ಭಾರಿ ಆಶ್ಚರ್ಯ ಪುಂಡು ಅರ್ಧ ಗುಡ್ಡೆಗೆ ಬಾನಗ ಸೂರ್ಯಕಾಂತದ ಬರ್ಪ ಬರ್ತಾ ಪೋಂಡು ನನ್ನ ಸನ್ಯಾಸಿನೇ ಬೆರಿಯೇನೆ ಪೋಂಡು ಮೂಲ ಇತ್ತನಲ್ಲ ಇದ ದಾಲ್ದ ಅಂತ ಕಾಪುಂಡು ಪಿರಬತ್ತನ ರಾಜಕೊರ್ನೆ ಓಲಜ್ಜತ ಪಂಡ್ ಚಿಂತೆ ಆಪುಂಡು ದಾಯ್ದ ಮಲ್ಪುನು ಪಂಡು ಆಲೋಚನೆ ಮನಸ್ಸುಡು ಆಸೆ ಉಂಡು ದೇಪುಂಡು ನಾವು ಧರ್ಮ ಪುಂಡ ಪೋಂಡತ್ತ ಪಂಡು ಚಿಂತೆ ಪಂಡ ಆಯನ ಬೆರಿಯನೇ ಪೋಯಿ ಪಂಡು ಪಾರ್ ಪಾರದು ಪೋಪೇರು ಆ ಗುಡ್ಡದ ಕೊಡಿக்கு ಪೋನಗ ಆಯೊಂಜಿ ಬಂಡೆಗಲ್ನ ಮಿತ್ತು ಪೋದು ಕುಲ್ಲು ಬೇಗ ಸನ್ಯಾಸಿ ಮೊಗಲು ಗುಡ್ಡೆನಾಂಡ ಮಾ ಮರ್ಮ ಏರಿಯರು ಆ ಬಂಡೆಗಲ್ನ ಮೊಗಲ ಏರ್ರೆ ಆಪುಜಿ ದಾಯ ಪಂಡಗ ಆ ಸನ್ಯಾಸಿಯಣ ದೇವತಾ ಸ್ವರೂಪ ಅಂಶ ಮೊಗಲಿಗೆ ಅವಡು ಸಾಧ್ಯಜ್ಜಿ ಪರಿ ಪರಿಯಾಯತ್ನ ಪ್ರಯತ್ನ ಅಲ್ಪೇರು ಬಂಡೆಗಲ್ಲು ಎಂಚಾಣಿ ಎರಡು ಬಂಡು ಇದನ್ನ ಕತೆ ದಾಯಿಗೆ ಪಂತೇರು ಬಣ್ಣ ಭಗವಂತನಡೆ ಪೋಡ್ತಾಡ ಆತ ಕಷ್ಟೊಂಡಿಗೆ ವರನೇ ನಂಗೆ ದುಡ್ಡುಂಡು ರಜೆ ಉಂಡು ಪುರುಸೊತ್ತುಂಡು ಬಣ್ಣದ ದೇವರನ್ನ ಪೂಜೆ ಮಲ್ತುಂಡ ದೇವಿರ ಪೂಜೆನ ಸ್ವೀಕಾರ ಪೂಜೆ ಅತ್ತಂಡ ನಮ್ಮ they ಪೂಜಾ ದೇವರನ್ನೇ ಪೂಪುಡು ಪಣಿಯರ ಆ ಪೂಜೆ ಆ ಬಂಡ ಆ ಒಂಜಿ ಭಗವಂತನಡೆಗೆ ನಮ್ಮ ಪೂಜೆ ಪೋಡ್ದಂಡ ಪರಿ ಪರ್ಯಾಯತ್ನ ಪ್ರಯತ್ನ ಮಲ್ಪೊಡಿಗೆ ಎಂಚ ಪ್ರಯತ್ನ ಮಲ್ಪುನು ನಮ್ಮ ನಿತ್ಯಲ ಪ್ರತಿನಿತ್ಯಲ ದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ಪೊಡಿಗೆ ಪ್ರತಿನಿತ್ಯ ದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ತು ಒಂಜಿ ನಾ ಪುರ್ಲುಡು ಮಾತ್ರ ಸೇರಿಸೊಂದು ವೈಭೋಡು ಪೂಜೆ ಮಲ್ಪೊಡಿಗೆ ದುಂಬುದ ಕಾಲಡು ಪೂಜೆ ಮಲ್ಪರೆಗೋಸ್ಕರವಾದ ದೇವರ ಕೋಣೆ ಇಜ್ಜಿ ಪುರುಸೊತ್ತುಜ್ಜಿ ವ್ಯವಸ್ಥೆ ಇಜ್ಜಿ ಆತ ಬರ್ತಾನಗ ಮಾತಿರ್ಲ ಸೇರ್ದೊಂಜಿ ಸಂಸಾರ ರಾಶಿಯಾದ ಬಾಳ್ನಂಚತ್ತೊಂಜಿ ಕಾಲ. ಆ ಪರ್ತುಗು ತಂಕ ಪುಟ್ಟಿ ಚಿತ್ನ ಜೋಕ್ಲೆಗೋಸ್ಕರವ ಜೋಕ್ಲೆಗೆ ಎಡ್ಡೆಡ್ಡೆ ಪುದರದಿ ಒಂತೆರು ಶಂಕರ ನಾರಾಯಣ ಜನಾರ್ದನ ಲಕ್ಷ್ಮಿ ಸರಸ್ವತಿ ಗೌರಿ ಪಾರ್ವತಿ ಪಡೆದು ಬೇತೆ ಬೇತೆ ರೀತಿ ಚಿತ್ನ ಪುದರದಿ ಒಂತೇರು ಆ ಜೋಕ್ಲಿನ ದೇವರಂತೂ ಒಂತೇರು ಇಲ್ಲಡ 10 ಜೋಕ್ಲಿತ್ತಂದಾಂಡ 10 ಜನ 10 ಸರ್ತಿ ಲೆತ್ತಿರಂದಾಂಡ ಅವು ನೂದಾದ ಪೋಡು ಆ ದೇವರಿಗೆ ಆ ಪುದರ ಮುಟ್ಟುಂಡು ಆ ಪರಮಾತ್ಮ ನಾಮಸ್ಮರಣ ಇಲ್ಲಡಾಂಡು ಜೋಕ್ಲೆ ದೇವರಾದ ಪೋಯಿರು ಆ ಇಲ್ಲಡು ಸುಖ ಸಮೃದ್ಧಿ ಸಹಬಾಳ್ವೆ ಪೂರ ಬಾರಿ ಪೊರ್ಲುಡು ಜೀವನಾವಂತಿಡು ಆಂಡ ಇನಿಕ್ ದೇವರನ ಸ್ಥಾನ ದೇವರನ ಕೋಣೆ ದೇವರನ ಗುಡಿ ಗೋಪುರ ದೇವಸ್ಥಾನ ಒಂದು ಮಾತ್ರ ಮಲ್ಪನಾದ ಗೋಡಿತ್ನಾದ ಶಕ್ತಿ ಬತ್ತ ದಿಕ್ಕದಲ್ಲಿ ಗೋಡಿತ್ನ ಪೂರ್ವ ವ್ಯವಸ್ಥೆ ಉಂಡು ಆಂಡ ಇಲ್ಲಡ ನೆಮ್ಮದಿ ಇಜ್ಜಿ ದಯಪಣ್ಣ ಚಿತ್ನ ಅಲ್ಪ ಭಕ್ತಿ ಶ್ರದ್ಧೆ ಇಜ್ಜಿ ಅಂಜದಿಪ್ಪನಾಗ ಭಗವಂತನಡೆ ಪೋಡುಂದಾಂಡ ನಮ್ಮ ಭಕ್తుల ಶ್ರದ್ಧೆಲ ದಿನನಿತ್ಯಲ ಪ್ರಯತ್ನ ಪ್ರಯಕವಾದ ಪ್ರಕಾರವಾದ ಆ ಭಗವಂತನ ಆರಾಧನೆ ಬೋಡು ಆರಾಧನೆ ಒಂಜಿ ದಿನ ನಮ್ಮ ನಮ್ಮನ ದೇವರ ಲೆಪ್ಪಬೇರಿಗೆ ನಮ್ಮ ಭಕ್ತಿದ ಪ್ರಾರ್ಥನೆ ಸ್ವೀಕಾರ ಮಲ್ಪೆರಿಗೆ ನಮ್ಮ ಇಚ್ಛೆನ್ ಪ್ರಾಪ್ತಿ ಮಲ್ತು ಕೊರ್ಪೆರಿಗೆ ಅದಕ್ಕೋಸ್ಕರನೇ ಈ ಒಂಜಿ ಕತೆ ಬಂದಿರ ಕಲ್ಲು ಎರಡುದನ್ನ ಬಂಡೆ ಎರಡುದನ್ನ ಪರಿ ಪರಿಯಜತ್ನ ಪ್ರಯತ್ನ ಆ ಪ್ರಯತ್ನದ ಪಾಲಟ್ ಅಗಳು ಸಾಫಲ್ಯ ಹೊಂದುವೇರು ಬಂಡೆಗಲ್ಲಿ ಏರು ದೈವಿ ಶಕ್ತಿ ಮುಖಾಂತರವಾದ ಆ ಒಂಜಿ ಸನ್ಯಾಸಿ ತಪಸ್ಸು ಕುಲ್ನೆಲ್ಲ ಕಣ್ಣು ಮುಚ್ಚಿದ ಕುಲ್ಲಂಜತ್ನ ಆ ಸನ್ಯಾಸಿನ ಪಾದ ಕಮಲ ಪೋದು ತರಬಗ್ಗದು ಚರಣಗ ಅರ್ಪಣೆ ಮಲ್ಪಿರು ಆ ಒಂಜಿ ತ್ರಿಕರಣ ಪೂರ್ವಕ ನಮಸ್ಕಾರ ಮಲ್ತು ಉದ್ದಂಡ ನಮಸ್ಕಾರ ಮಲ್ತಿದ ಆ ಒಂಜಿ ಸನ್ಯಾಸಿರ ಕೇಳಿದ್ರೆ ಸ್ವಾಮಿ ತಪ್ಪಾಂಡು ತಪ್ಪು ನಟ್ಟೊಂದುಲ್ಲ ಎಂಕುಲು ಸುಳ್ಳು ಪಂಡ ಎಂಕಲಿಗೆ ಆ ಕುರಣ ದೂರನಿತ್ತ ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣ ಪೂರನೆ ಪಿರತಿರ್ಕದ ಕುರ್ಲೆ ಸ್ವಾಮಿ ಈರು ಏರಿಂದೇ ಗೊತ್ತು ಜೀರ್ಣ ಸುಳ್ಳು ಪಂಡ ಒಂದೇ ಕುರಣ ಚಿತ್ನ ಅಲ್ಪ ಮನಸ್ಸುಡು ಎಂಕುಲು ಸುಳ್ಳು ಪಂಡ ಸ್ವಾಮಿ ಮಾಪ್ ಮಲ್ಪುಲೆ ಮಾಪ್ ಮಲ್ಪುಲೆ ಪಂಡದು ದುಕ್ಕೊಡು ಪ್ರಾರ್ಥನೆ ಮಲ್ಪೇರು ಆತು ಬರ್ತಾನಾಗ ಆ ಸನ್ಯಾಸಿ ಕಣ್ಣು ಪಂಪೆಗೆ ವ್ಯಾಪಾರಲೆ ನಿಗಲ್ನ ಪರೀಕ್ಷೆ ಮಲ್ಪರಿಗೋಸ್ಕರನೇ ಯಾನ್ ಇಂಚಿನ ಒಂಜಿ ದೃಶ್ಯನು ನಿರ್ಮಾಣ ಮಲ್ತೆ ನಿಗುಲು ಏಪ ಸುಳ್ಳು ಬಂಡರ ಆ ಸುಳ್ಳುಡ್ದು ಅನೇಕ ಕಷ್ಟ ಒಳಗಾಪಣ ಪಂಪ ಜೊತೆ ವಿಚಾರ ನಿಗಲೆ ತಿರಿಂಡು ಆಯನ ಹತ್ರವಾದ ನಿಗಲ್ನ ಅಪೇಕ್ಷದ ಬಣ್ಣಗ ಆ ಒಂಜಿ ದೋರಣಿ ತುಂಜಿದ ವಸ್ತು ಬೋಡುಂದದೆ ಪಂಡ ನಿಗುಲು ಆ ವಸ್ತು ನಿಗಲಿಗೆ ಪಾಲಿಗೆ ಬೋಡುಂದಾಂಡ ನಿಗುಲು ಏಪಗಲ ಸುಳ್ಳು ಪಂಡ್ರವಲ್ಲಿ ಆ ಒಂಜಿ ರೀತಿಯ ಚಿತ್ನ ಎನ್ನ ಮೂಜಿ ಪಾತೆರುಂಡು ಸತ್ಯನ ಪಾತೆರಡು ಧರ್ಮನ ರಕ್ಷಣೆ ಮಲ್ಪಡು ಪುಣ್ಯನ ಸಂಪಾದನೆ ಮಲ್ಪಡು ಒಂದು ಏಪ ಮುಟ್ಟ ಮಲ್ಪಾರ ಆನಿ ಮುಟ್ಟ ನಿಗಲ್ನ ಪುದರ್ ಕಲಿಯುಗಟ್ಟು ಈ ಒಂಜಿ ಮನುಷ್ಯ ವರ್ಗದ ಏಪ ಮುಟ್ಟ ಆ ಭಗವಂತನ ಭಕ್ತಿ ಮಲ್ಪೇರ ಆನಿ ಮುಟ್ಟ ನಿಗಲ್ನ ಪುದರ ಜೊತೆ ಯೋಗ್ಯತೆ ನಿಗಲ ಪಾಲಗ ಪ್ರಾಪ್ತಿ ಮಲ್ತು ಕೊರಪೆ ಅಂತ ಪಂಡದು ಆ ಒಂಜಿ ಸನ್ಯಾಸಿ ಈ ಒಂಜಿ ಮಾಮುಗಲ ಮರ್ಮಯಗಲ ಒಂಜಿ ವಿಚಾರನ ಪಂಡ್ಪೇರು ವರಣ ಕೊರ್ಪೇರು ಆವು ಸ್ವಾಮಿ ಸತ್ಯನೇ ಪಾತಿರ್ಪ ಧರ್ಮನೇ ರಕ್ಷಣೆ ಮಲ್ಪ ಪುಣ್ಯನೇ ಸಂಪಾದನೆ ಮಲ್ಪ ಪಂಡದು ಆಡವರ ಪ್ರಸಾದನ ಪಡೆತಂದು ಪಿರದಿರುಗಿದ್ದು ದೋಣಿಗೆ ದೋಣಿ ತಡೆವರ್ನಾಗ ದೋಣಿ ರಾಜಕೂರ ಚಿತ್ನ ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣ ಯಥಾಸ್ಥಿತಿಯಾದಿಪ್ಪುಡು ಸಂತೋಷ ಪುಡು ಏರ್ದು ಬರ್ಪೇರೆ ಏರ್ದು ಊರಿಗೆ ಬತ್ತದು ತನ್ನ ಊರಾಜಿತ್ನ ಊರ್ದ ನಾಡಿಗೆ ಬತ್ತದು ಒಂಜಿ ಉದ್ಯಾನವನ ತಡೆ ಬತ್ತದು ಅಲ್ಪ ದೋಣಿನ ಅಲ್ಪನೆ ಒಂತಾದು ನನ್ನ ಇಲ್ಲಗ ಬೋಡತ ಇಲ್ಲಗ ಫೋಡಂದಾಂಡ ತನ್ನ ಇಲ್ಲಡ ಅಪ್ಪ ತನ್ನ ರಡಜಂತನ ಬುಡಿದಾಡಲಿಲ್ಲ ಅಪ್ಪೆಲ್ಲ ಮಗ ಲೀಲಾವತಿಲ ಕಲಾವತಿಲ ಉಲ್ಲೆರು ಈ ದೋರಣಿ ರಡ್ಡೆ ಜನಕ್ಕೆ ಪತೊಂದು ಇಲ್ಲಗ ಪೋರೆಗ ಆಪುಜಿ ಬೊಕ್ಕವಂತವರಿ ಉಂಡು ఆయన ಹತ್ರವಾದ ರಡ್ಜಲ್ಲ ಪೋಡದಲ್ಲ ಒರಿನನಿ ಬೇತೇರ್ಲ ಪತೊಂದು ಪೋ ಎರಡು ಆಯ್ತು ಮಲ್ಪುನು ಅದನ್ನ ಒರಿಯನೇ ಪತೊಂದು ಕಡ ಬುಡ್ಕ ಒಂದಂತೆ ಪತೊಂದು ಪೋಯ ಒರಿ ಕುಲ್ಲ ಬೆಣ್ಣಗ ಒರಿಯಗ ಫೋರ್ಲ ಪೋಡಿಗೆ ಒರಿಯ ಕುಲ್ಲರ್ಲ ಪೋಡಿಗೆ ಅಪ್ಪಣ ರಡ್ಜಲ್ಲ ಮೂಲೆ ಕುಲ್ಲುಂದಾಂಡ ಇಲ್ಲಗ ಅರ್ಥವನ ಬೊಮ್ಮುಜಿ ದಾಯ್ತ ಮಲ್ಪುನು ಪಂಡದು ಒಂಜಿ ದೂತರ ಲೆಪಡಾದು ಓಲೆ ಬರದು ಕಡೋಡ್ಪೇರು ಇಂಚಿನ ಒಂಜಿ ಇಲ್ಲಡೆ ಲೀಲಾವತಿಲ ಕಲಾವತಿಲ ಮಣ್ಚಿತ್ನ ರಡ್ಜಲ ಪೊಂಜೋ ಇಲ್ಲೇರು ಅಪ್ಪೆಲ ಮಗಲ್ಲ ಅಗುಲು ಎಂಕಲ್ನ ಈ ಜನ ಎಲ್ಲಿ ಇಲ್ಲದ ಶ್ರೀಮ ಯಜಮಾನ ನಗುಲು ಎಂಕಲ್ಲ ಶ್ರೀಮತಿ ನಗುಲು ಅಗಳ್ಳ ಪೋದು ಪಂಡ್ಲೆ ಪರ ಊರುಗು ಪರದೇಶಕ್ಕೆ ಪೊಂಜಿತ್ನ ನಿಗಲ್ಲ ಯಜಮಾನ ನಗುಲು ಊರ್ದ ಉದ್ಯಾನವಕ್ಕೆ ಬತ್ತೀರು ಲೆದಂದ ಬಾರೆ ಬರೋಡಿಗೆ ಎಂದು ಪಂಡದು ಓಲೆ ಬರದು ಕೊಡೋಡ್ಪೇರು ಆರಡಿ ದೂತಿರನಗಲ್ನ ಊರು ಕೇರಿ ನಾಡು ಸುತ್ತಾಡು ಸುತ್ತ ಬಂದು ಮರುದಿನ ಮಧ್ಯಾಹ್ನ ಗೊಂಜಿಲ್ಲ ಪೋನಗ ಆ ಇಲ್ಲಡು ಲೀಲಾವತಿಲ ಕಲಾವತಿಲ ಮಣ್ಚಿತ್ನ ಜನ ಪೊಂಜೋ ನಗುಲಿಪ್ಪೇರು ವಿಚಾರಕ್ಕೆ ಏನ್ ಬೇರು ಅಂದನ್ ಪಣ್ಪೇರು ಆತ ಬರ್ತಾನಾಗ ಈ ದೂತಿರನಗಲು ಪೋನಗ ಅಲ್ಪ ಅರ್ಧ ಪೂಜೆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಅಂತ ಪಡೆದು ಈ ಅಪ್ಪೆಲ್ಲ ಮಗಲ ಆನಿಲ ಒಂಜಿ ಭಕ್ತಿಲ ಶ್ರದ್ಧೆಡಾಗಲಿ ಏತ ಸಾಧ್ಯ ಉಂಟ ವಾ ಪ್ರಕಾರ ಸಾಧ್ಯ ಉಂಟ ಆ ಪ್ರಕಾರ ಪೂಜೆ ಮಂತು ಭಗವಂತಗ ಪೂಜೆ ಅಂತ ಬಂದಾಗ ಈ ಸೂತ್ರಕಾರನಗಳು ಬತ್ತಿ ಬಕ್ಕ ಒಂಜಿ ಇಂಚಿಂಚಿನ ಇಂಚಿಂಚಿನ ಮಂಟಪ ನಿರ್ದಿಷ್ಟತೆ ಬತ್ತದು ಆನ ಭಕ್ತ ಶ್ರದ್ಧೆಗೆ ಆಚಾರ ಆಕಾರ ಅಜ್ಜಿ ಅದೇ ಪ್ರಗ ಈ ಅಪ್ಪೆಲ್ಲ ಮಗಲ್ಲ ತರಕ ಮೇಕ ಎಂದು ಆ ದೇವರನ್ನ ಕೈ ಮುಗ್ಗಿದು ದೇವರ ಕೈ ಮುಗ್ಗಿದು ನಾಮಸ್ಮರಣೆ ಮಾಡ್ತಲ್ಲ ಉಲ್ಲ ಪೂಜೆಗೆ ಒಂಜಿ ಊದ್ಬತ್ತಿ ಕಡ್ಡಿ ಪೊತ್ತದಿದ್ದ ದೇವರ ನಾಮಸ್ಮರಣೆ ಮಾಡ್ತಲ್ಲ ಪೂಜೆಗೆ ಒಂಜಿ ದೀಪದಿದ್ದ ದೇವರ ನಾಮಸ್ಮರಣೆ ಮಾಡ್ತಲ್ಲ ಪೂಜೆಗೆ ಒಂಜಿ ಭಾವಚಿತ್ರ ದೇವರನ್ನ ದೀದ ಚಿತ್ರ ಉಡ್ಪದಕ್ಕೆ ಪೂದಿದು ಪೂಜಿದ ನಮಸ್ಕಾರ ಮಂದಿಲ್ಲ ಪೂಜೆಗೆ ಒಂಜಿ ಚಂಬು ನೀರು ನಮಸ್ಕಾರ ಅಂತ ಪೂಜೆಗೆ ಈ ರೀತಿಯಾಗಿ ಮಂಟಪ ಮಲ್ತದು ಮತ್ತೆ ಜನ ಲೆಪಡಾದ ಬಿನ್ನರ ಲೆಪಡಾದ ಅನ್ನದಾನ ವಸ್ತ್ರದಾನ ಹಿರಣ್ಯದಾನ ದಕ್ಷಿಣದಾನ ಆದಿ ಬಂದದ್ದು ವೈಭವಡು ಪೂಜೆ ಮಲ್ತಲ್ಲ ಪೂಜೆಗೆ. ಆಯಾಯನ ಅನುಕೂಲಗನುಗುಣಾದ ಭಗವಂತನ ಪೂಜೆ ಈ ರೀತಿಯಾದ ಈ ದೂತೆರಿ ಇಲ್ಲ ಬರ್ನಗ ಅಗಲ್ಲ ಭಕ್ತಿ ಶ್ರದ್ಧೆಡಿ ಒಂಜಿ ಪೂಜನೆ ಮಲ್ತೊಂದಿಪ್ರಗ ಅರ್ಧ ಪೂಜಾನಗ ದೂತೆ ಮತ್ತೆ ಬಣ್ಪೆ ನಿಗಲ್ ಯಜಮಾನಗಳು ಬತ್ತೀರಿ ಬಣ್ಣದು ಭಾರಿ ಸಂತೋಷ ಆಪುಂಡು, ಭಾರಿ ಸಂತೋಷ ಆಪುಂಡು. ಪರ ಊರುಗು ಪರದೇಶಕ್ಕೆ ಪೋದು 4-5 ವರ್ಷ ಆದಿಂತ ಕಂಡನೆ ಊರು ಬರ್ನ ಬುಡಿದಿಗೆ ವಾತರ ಪೋಯಿ ಸಂತೋಷ ಆಪಂದು ನಂಗೆ ಫಣಿಯರ ಆಪುಜಿ ಅಂಜದಿಪ್ಪನಗ ಈ ಲೀಲಾವತಿಗಳ ಕಲಾವತಿಗಳ ಏತು ಸಂತೋಷ ಅಣ್ಣ ಗೊತ್ತುಜ್ಜಿ. ಆ ಸಂತೋಷಡು ಪೂಜನ ಅಲ್ಪನೆ ಮುಗಿತಿದೆ ತನ್ನ ಯಜಮಾನಗಳು ಬತ್ತೆರೆ ಭಾವನೆಡು ಆ ಉದ್ಯಾನಗ ಪಾರ ಪಾರದ ಓಪೆರೆ ನನದಾನ್ಯ ದೂರುಡು ಪಾರಂದು ಪಾರಗನೆ ಆ ನೀರದ ಮಿತ್ತು ಉಂತಿನ ಚಿತ್ತ ದೋರಿಡು ವಿರಾಜಮಾನ ಕುಲ್ಲಿನ ಚಿತ್ತ ತನ್ನ ಯಜಮಾನಗಳ ತೂದು ಬಾರಿ ಸಂತೋಷ ಆಪುಡು ಪಾರ ಪೋಯಿನ ಜೀವಗ ಸಾಕಾಪುಜಿ ಬಾರಿ ಪೊರ್ಲುಡು ಬಾರಿ ಸಂತೋಷಡು ಬೀಸ ಬೀಸ ಪೋದು ನನದಾನ್ಯ ಕಣ್ಣನ್ನಗಲ್ ರಡಚಂತಲ ಕಾರುಗ ಅಡ್ಡ ಬೂರ್ದು ನಮಸ್ಕಾರ ಮಲ್ತದೆ ಅಗಲ್ ಎತ್ಕೊರಡು ಒಂದು ಪಂಡದ ಆಲೋಚನೆ ಮಲ್ತದಿಪ್ಪನಾಗ ಕ್ಷಣ ಮಾತ್ರ ಒಂಜಿ ಸುದಕ್ಕೆ ಬಿರುಗಾಳಿ ಬತ್ತೆತ್ತುಡು ಬಿರುಗಾಳಿ ಬತ್ತನೈಕ್ ಪೋರ್ಸ್ ಬಿರುಗಾಳಿ ಬತ್ತನ ಚಿತ್ನಾಯಿ ಒಂಜಿ ಪೊರ್ತುಗು ಆ ದೋಣಿ ಮಗತ್ತು ಬುರ್ದು ದೋಣಿ ಇತ್ತ ಚಿತ್ನ ದವಸ ಧಾನ್ಯ ದೋಣಿ ಚಿತ್ತ ಮಗಲ ಮರ್ಮಯೇ ಪೂರಲ ನೀರು ಪಾಲಾದ ಪೋಪನ ಚಿತ್ನ ಸನ್ನಿವೇಶ ತನ್ನ ಅಪ್ಪೆಲ ಮಗಲ ಕಣ್ಣೆದುರು ತೋಜಿ ಬರ್ಪುಂಡು. ಆತ ಪೊರ್ತಾನಗ ಅಪ್ಪೆಲ ಮಗಲ ಜೀವನದ ಆಲೋಚನೆ ಪೇರು ಮನಸ್ ಪೇರು ಅಯ್ಯೋ ದೇವರೇ ಇಂಚಿನ ಒಂಜಿ ದೃಷ್ಟಾಂತರ ಎಂಗಲ್ಲ ಕಣ್ಣಿದ ತುಜಪದ ಗುರಿಯನ ಎಂಗಲ್ಲ ಮಾಂಗಲ್ಯ ಮಾಂಗಲ್ಯ ರೂಪ ಚಿತ್ತ ಎನ್ನ ಬಾಳ ಎಂಗಲ್ಲ ಬಾಳ ಭವಿಷ್ಯಕ್ಕೆ ಭಾಗ್ಯ ದೇವತೆ ಚಿತ್ತ ಆ ಯಜಮಾನಗುಲು ಪರದೇಶ ಪೋತಿರಾಗಲಿ ಅತ್ಯಂತ ಕ್ಷೇಮವಾದ ಪಿರದಿರಿಗೆ ತರ್ಪುಡ್ದು ಕೊರ್ಲ ಅಂತ ಪಂಡಿತ ಪ್ರಾರ್ಥನೆ ಮಲ್ತಂಡ. ಈ ರೀತಿಯಾದ ಎಂಗಲ್ಲ ಕಣ್ಣೆದುರು ತರ್ಪುಡು ಕೊಣತದೆ ನಿನ್ನ ಪಾಲಿಗೆ ಈ ಸ್ವೀಕಾರ ಮಲ್ತಂದ ಅನ್ನಡ ಈ ಒಂಜಿ ಭೂಮಿಡಿ ಎಂಕುಲು ಪೊಣ್ಣು ಪೊಂಜವಾದ ಬಾಳದ ಬದುಕು ದಾದ ಪ್ರಯೋಜನ ಸ್ವಾಮಿ ಪಣ ಸ್ವಾಮಿ ಎಂದು ಆ ಭಗವಂತನ ಪ್ರಾರ್ಥನೆ ಮಲ್ಪೇರು. ಕೇವಲ ಪ್ರಾರ್ಥನೆ ಮಲ್ಪನ ಮಾತ್ರ ಒಂಜಿ ನಿರ್ಣಯ ಬರ್ಪೇರು ಇಜ್ಜಿ ನಮ್ಮ ನನ್ನ ಬದುಕರೆ ಬಲ್ಲಿ ನಮ್ಮ ಈ ಭೂಮಿ ಇತ್ತ ಪ್ರಯೋಜನ ಇಜ್ಜಿ ಆ ಪಂಡ ಎಂಕಲ್ನ ಆತ್ಮಲ್ಲಿ ಈ ಸ್ವೀಕಾರ ಮಲ್ಪುಡು ಪಂಪಚಿತ್ನ ಆ ಮಾಧ್ಯಮಗೋಸ್ಕರವಾದ ಒಂಜಿ ಅಗ್ನಿಕುಂಡ ನಿರ್ಮಾಣ ಮಲ್ತದು ಅಲ್ಪ ಅಗ್ನಿಗೆ ಪಾರ್ದು ಆತ್ಮಹತ್ಯೆ ಮಲ್ತನ ಜೊತೆ ಒಂಜಿ ಸತಿ ಸಹಗಮನ ಪದ್ಧತಿ ಪಂಪಚಿತ್ ಪದ್ಧತಿ ಇತ್ತಣಿಗೆ ನಮ್ಮ ನಾಡದ ಸಂಸ್ಕಾರ ಸಂಸ್ಕೃತಿ ಒಲ್ಪ ಉಂಡು ಪಂಡಿರಾಪಜಿ ಆಂಡ ನಾನುಡಿ ಅದು ಸತಿ ಸಹಗಮನ ಪದ್ಧತಿ ಕಂಡನೆ ತೀರಿ ಬೊಕ್ಕ ಬುಡಿದ ಒಂಜಿ ಆತ್ಮನು ಪ್ರಾಣನ ತ್ಯಾಗ ಮಲ್ಪಂಜಿ ಪದ್ಧತಿಗೆ ಅವು ಏತು ಸತ್ಯ ಅಂತ ಪಂಡಿರ ಸಾಧ್ಯ ಭಕ್ತಿ ಪ್ರಧಾನವಾದ ಆಲೋಚನೆ ಮಲ್ಪಗ ಎಂಗ್ ಯಜಮಾನಲ್ ದಾಂತಿ ಪಕ್ಕ ಭೂಮಿಡಿ ಯಾನ್ ಬಾಳದ ಬದುಕುಜಿ ಪಂಡ ಉದ್ದೇಶಕ್ಕೋಸ್ಕರ ಅದು ಆತ್ಮಾಹುತಿ ಮಲ್ತೊಮ್ಮೆ ನಿರ್ಣಯ ಮಲ್ಪನಾಗ ಅಶರೀರವಾಣಿ ಆಪುಡು ದೇವವಾಣಿ ಆಪುಡು ಆಕಾಶವಾಣಿ ಆಪುಡು ಜೋಕ್ಲೆ ದುಡ್ಡು ಕೊಡ್ಚಿ ನಿಗುಲು ಇಲ್ಲಡ ಪೂಜನ ಅರ್ಧ ಮಲ್ತು ಬತ್ತಾರೆ ಪೂಜನ ಪೂರ್ತಿ ಮಲ್ತು ಬಲ್ಲೆ ಪ್ರಸಾದ ಪತಂದು ಬಲ್ಲೆ ಮಂಗಳ ಪ್ರಸಾದ ಬಲ್ಲೆ ನಿಗಲ್ನ ಜೀವನಕ್ಕೆ ಮಂಗಳ ಪ್ರಾಪ್ತಿ ಆಪುಂಡು ಪಂಡದು ಅಶರೀರವಾಣಿ ಆಪುಂಡು. ಆ ಪ್ರಕಾರವಾದ ಪಾರ್ಪೋರ್ದಿ ಪಾರ್ಪಾರದು ಇಲ್ಲಾಗಬಹುದು ಆ ಪೂಜೆನ ಪೂರ್ತಿ ಮಲ್ತದ ಆ ಸಪಾದ ಮಂಗಲ ಪ್ರಸಾದನ ಹರಿವಾನಡು ಮಂಗಲ ತಾಂಬೂಲದ ಒಟ್ಟುಗು ಆ ಒಂಜಿ ಪ್ರಸಾದನ ಪತಂದು ಉದ್ಯಾನಕ್ಕೆ ಬರ್ಪಿರು ಅಲ್ಪ ಬರ್ನಗ ಆ ನೀರದ ಮಿತ್ತು ದೋಣಿ ಯಥಾಸ್ಥಿತಿ ಐಟಿ ಯಜಮಾನಗಳು ರಡಜಲ್ಲ ವಿರಾಜಮಾನ ದಿಪ್ಪಿರು ಭಾರಿ ಸಂತೋಷಡಗಲಿಗೆ ಮಂಗಲ ತಿಲಕನ ಆ ಮಂಗಲಾರದಿದ ಮಂಗಲ ತಿಲಕನಗಲ ಹಣೆಗೆ ಕೊರ್ದು ಅಗಲೆ ಮಂಗಳಾರತಿನ ಕೊರ್ದು ಉದ್ದಂಡ ನಮಸ್ಕಾರ ಮಲ್ತದು ಯಜಮಾನಗಲನು ದೂತಿರ್ನ ಮುಖಾಂತರವಾದ ರಾಜಕೊರಂಜಿದ ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣ ಪೂರ ಪತಂದು ಇಲ್ಲಾಗ ಬರ್ತೀರಿ. ಇಲ್ಲಾಗ ಬಂದಾಗ ಸಂತೋಷದ ಬತ್ತಂದಾಂಡ್ಲ ಆ ಮಾಮುಗಲ ಮರ್ಮಗಳ ಭಾರಿ ಆಶ್ಚರ್ಯ ಆಪುಂಡು. ಪರಮಾತ್ಮ ಎಂಕುಲು ವ್ಯಾಪಾರಗಂದು ಪಾನಗ ಎನ್ನ ಇಲ್ಲಿ ಬಾರಿ ಪೊರ್ಲಿತ್ತನು ಒಲ್ಪಲ್ಪ ಮಣ್ಣ ಬೋಡ ಒಲ್ಪಲ್ಪ ಶೋಭಾಯ ಮನದ ವಸ್ತುಲು ಬೋಡ ಒಲ್ಪಲ್ಪ ಇಂಜಿನ ಬೋಡ ಪೂರ ಇತ್ತನು ಆಂಡ ಪಿರ ತಿರುಗದ ಬರ್ನಗ ಎನ್ನ ಇಲ್ಲ ಅಂತ ಒಂದು ಎನ್ನ ಇಲ್ಲ ಅಂತ ಪಣ್ಯ ರಾಮ ಜತ ಪೂರ ದಾದ ಅದನ್ನ ಗೊತ್ತುಜ್ಜಿ ಒಬ್ಬ ದುರ್ಭಿಕ್ಷೆ ಪ್ರಾಪ್ತಿ ಅಂಜಿತ್ನ ಇಲ್ಲಿ ಆ ಇಲ್ಲಡೆ ಏರ್ಲಾದ ಅಂದ್ರೆ ಜಿತ್ನ ಇಲ್ಲ ಅಲ್ಕಾತ್ರದ್ದ ಈ ಇಲ್ಲಡ ಪೊರ್ಲು ದೂರ ಪೋಂಡು ಈ ಪೊರ್ಲು ಈ ಇಲ್ಲದ ಸಂಪದ ದೂರ ಪೋಂಡು ಈ ಇಲ್ಲದ ಸೌಭಾಗ್ಯ ದೂರ ಪೋಂಡು ದಾಯಗೆ ಇಂಚಾಂಡು ಪಣದು ಚಿಂತೆ ಮಲ್ತದು ಮಾತೆರ್ಲ ಸುತ್ತ ಕುಲ್ಲುದು ಪೂರ ಜನಲ ಚಿಂತೆ ಮಲ್ಪೆರಿಗೆ ಮಾತೆರ್ಲ ಗಲ್ಲಗಲ್ಲ ಮಟ್ಟ ಪ್ರಶ್ನೆ ಪಡ್ಬೇರಿಗೆ ಒಂದು ಕತೆ ದಾಯಿ ಪಣ್ತೀರ ಪಣ್ಣಗ ಒಂಜಿ ಸಂಸಾರದ ಪಂಡಿ ಪಕ್ಕ ಒರಿ ಸಂಸಾರ ಆಪುಜಿ 10 ಜನ 4 ಜನ ಸೇರಿದ ಮಾತ್ರ ಸಂಸಾರ ಆಪಿನಿ ಅಪಗ ಆ 4 ಜನ ಸೇರಿನಲ್ಪ 10 ಜನ ಸೇರಿನಲ್ಪ ದಾದಾಳ ಸಮಸ್ಯೆ ಮತ್ತೆತ್ತಂದಾಂಡ ಮಾತ ಸಮಸ್ಯೆಗೆ ಮಾತಿರ್ಲ ಒಟ್ಟು ಕುಲ್ಲುದು ಆ ಸಮಸ್ಯೆಗೆ ಪರಿಹಾರ ಮಲ್ಪೊಡಿಗೆ ಒರಿಯಾಗ ಸಮಸ್ಯೆ ಬತ್ತರಿಂದ ಆಯ್ ಓಡಾಬೋದು ಸಮಸ್ಯೆ ಪರಿಹಾರ ಮಲ್ತ ಬರ್ತತ್ತು ಐಟು ಕುಡೊಂಜಿ ಸಮಸ್ಯೆ ನಾಪುಡು ಅದರ ಬೊಕ್ಕೋರಿಯಾಗ ಒಂಜಿ ಸಮಸ್ಯೆ ಮಾಡ್ದ ಆಯ್ ಬೊಕ್ಕೊಂಜಿ ಕೊಡಿ ಬೋದು ಒಂಜಿ ಸಮಸ್ಯೆ ಪರಿಹಾರ ಮಲ್ತ ಬತ್ತು ಮೂಲಿಲ್ಲಾಡು ಕುಡೊಂಜಿ ಸಮಸ್ಯೆ ಹುಟ್ಟುಡು. ಅಪಂಡ ಇಲ್ಲ ಸಮಸ್ಯೆ ಪರಿಹಾರ ಮಲ್ಪಡುಂಡ 10 ಜನ ಸೇರ್ದು ಒಂಜಿ ನಿರ್ಣಯ ಬತ್ತಂಡ ಸಮಸ್ಯೆ ಪರಿಹಾರ ಪುಡು ಅಂಜನಿಪ್ಪನಾಗ ಈ ಮಾತ ಅಪ್ಪೆ ಮಗಲ ಮಾಮ ಮರಮೆ ಮಾತಾ ಕುಲು ಈ ರೀತಿ ಅಂಜಿತ್ನ ಕಷ್ಟದಾಯಕ ಬತ್ತನ ಪರವೂರು ಪೊಯ್ನಗಲೆ ಎಂಕಲೆಗವಲು ಜೈಲು ವಾಸ ಊರುಡು ಬರ್ನ ಮಧ್ಯದ ಬರ್ನಾಗ ಈ ರೀತಿ ಅಂಜಿತ್ನ ಆ ಒಂಜಿ ದ್ರವ್ಯನಾಶ ಈ ರೀತಿಯಾದ ಊರುಗ ಉದ್ಯಾನವತ್ತಿಗಿನ ಈ ರೀತಿಯಾದ ಮೃತ್ಯು ಸನ್ನಿವೇಶ ಈ ರೀತಿಯಿಂದ ಕಷ್ಟ ಬರ್ತದೆ ಇಲ್ಲದ ಅಪ್ಪೆಲ ಮಗಲಿಗೆ ಇಂಚಿನ ಒಂಜಿ ಆ ಭಾರಿ ಕಷ್ಟದ ಜೀವನ ದಾಯಗ ಇಂಚ ಅಣಪಣದ ಆಲೋಚನೆ ಅಲ್ಪನಾಗ ಒಂಜೇ ಉತ್ತರ ದಿಕ್ಕುಂಡು ಅವೇತೋ ವರ್ಷದ ಪಿರಾದ ಕರಡು ಭಗವಂತಗ ಪಣ್ಣ ಚಿತ್ನ ಆ ಪರಕ್ಕೆ ಶ್ರೀ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಮಲ್ಪೆ ಬಂದು ಆ ಒಂಜಿ ಪೂಜೆನ ಕೊರಂದೆ ಇತ್ತಡತ್ರನೆ ಇಂಚಿನ ಮಾತ ಕಷ್ಟ ಬದಕದ ಬತ್ತನ ಬಂದು ಮಾತಾ ಪ್ರಶ್ನೆಗೆ ಉತ್ತರ ನಾಡ್ದು ಉತ್ತರ ದಿಕ್ಕುಂಡು ಆದು ಉತ್ತರಗ ಸಂಕಲ್ಪ ಮಲ್ಪೆರು ಮಾಮು ಮರ್ಮಯ ಅಪ್ಪೆ ಮಂಗಲ ಪೂರ ಸೇರು ಸಂಕಲ್ಪ ಭಗವಂತನ ಪ್ರಾರ್ಥನೆ ಅಲ್ಪೇರು ಸ್ವಾಮಿ ಪರಮಾತ್ಮ ಬೋಡಿತ್ನಾಥ ಕಷ್ಟ ಎಂಕಲ್ನ ಪಾಲು ಕೊರಿಯ ಎಂಕಲ್ಲಿಗೆ ಇನಿ ಮುಟ್ಟ ಬುದ್ಧಿಗೆ ಭ್ರಮಣೆ ಬತ್ತಿತ್ತಿರು ಎಂಕಲ್ನಿಗೆ ಜ್ಞಾನೋದ ಯಾದು ಪೂರ್ಣ ಸ್ವಾಮಿ ಈರಿಗೆ ಪಣ್ಣ ಜತ್ನ ಆ ಪಟ್ಟದ ಪರಕೆ ಆ ಪಟ್ಟ ಪರಕೆದ ಪರಕೆನು ಈ ನಡಿ ಈರಿನ ಸನ್ನಿಧಾನಕ್ಕೆ ಅರ್ಪಣೆ ಮಲ್ಪ ಆ ಚಂದ್ರಕೇತು ಮಹಾರಾಜನೇ ಈರಿನ ದಯಟ್ಟು ಬೋಡಿತ್ನಾಯ್ತು ದವಸ ಧಾನ್ಯ ವಸ್ತ್ರ ಒಡವೆ ಆಭರಣವಾದ ಬೋಡಿತ್ನಾದ ಗುರುತೆ ಎಂಕಲಿನಿ ಒಯ್ಕ್ಲ ಕಷ್ಟಜ್ಜಿ ಸ್ವಾಮಿ ಒಯ್ಕ್ಲ ಬಂಗಜ್ಜಿ ಎಂಕಲಿನಿ ಮಾತೆರನ್ನು ಸೇರ್ಸ ಒಂದು ಒಯ್ ಬೋಡು ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಮಲ್ಪ ಪಂಡದು ಆ ಮಾತಾ ಇಷ್ಟ ಮಿತ್ರ ಬಂಧು ಬಳಗವ ಅಂತ ಮಾತೆರ ಲೆಪಡ ಒಂದು ಬ್ರಾಹ್ಮಣರ ಲೆಪಡ ಒಂದು ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನು ಆ ವ್ಯಾಪಾರಿ ಬಾರಿ ಪೊರ್ಲು ಮಲ್ತದು ಮಾತೆರೆಗೆ ಅನ್ನದಾನಾದಿ ಮಲ್ತದು ಏತ ಸಾಧ್ಯ ದಾನ ಮಲ್ಪ ಸಾಧ್ಯ ಮಾತ ದಾನ ಮಲ್ತದು ಕೇವಲ ಒಂಜಿ ಸರ್ತಿ ಪೂಜೆನ ಮಾತ್ರ ಮಲ್ಪತ್ತಂದೆ ಪ್ರತಿ ತಿಂಗಳು ತಿಂಗಳು ಬರ್ಪಂಚಿತ್ನ ಸಂಕ್ರಾಂತಿ ಕಾಲಡು ಪುಣ್ಯಮೆದ ಕಾಲಡು ಆ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಮಲ್ತದು ಈ ಭೂಮಿಡು ಪಡೆ ಪ್ರಪಂಚದ ಸುಖ ಭಾಗ್ಯ ಉಂಡು ಅದನ್ನು ಪೂರ ಪಡೆತಂದು ಆಯನ ದೇಹ ಚೈತನ್ಯ ಕೊರಪು ಶಕ್ತಿ ಕೊರಪು ಆತ್ಮಗ ಪರಮಾತ್ಮನ ಸಾನ್ನಿಧ್ಯ ಅರ್ಥಾತ್ ಮೋಕ್ಷ ಪ್ರಾಪ್ತಿಯ ಪ್ರಯತ್ನ ಪರತ್ ಆ ದೇವತಾ ಅನುಗ್ರಹ ಪಡೆತೆಗೆ ಪಂಡಿತನ ಕಥೆನು ಸೂತ ಪುರಾಣಿಕರೆ ಶೌನಕಾದಿ ಮಹರ್ಷಿಲಿಗೆ ಸ್ಕಾಂದ ಪುರಾಣ ರೇವಾಗಣ್ಣ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜಿದ ನಾಲ್ನೇ ಅಧ್ಯಾಯ ಬಂತಿರು ಇದು ಸ್ಕಾಂದ ಪುರಾಣ ರೇವಾಗಣ್ಣ ಸತ್ಯನಾರಾಯಣ ಸ್ವಾಮಿ ದೇವತಾ ಕಥಾಪ ಚತುರ್ಥೋಧ್ಯಾಯ ಕಥಾಪಾರಾಯಣಂ ಸಮರ್ಪಯಾಮಿ ಶ್ರೀ ದೇವತಾರ್ಪಣಮಸ್ತು. ಅಂಚನೆ ಈ ಒಂಜಿ ನಾಲದ್ಯದ ಕಥೆಯನ್ನು ಕೇಳಿನ ಶೌನಕಾದಿ ಮಹರ್ಷಿಗಳಿಗೆ ಭಾರಿ ಸಂತೋಷ ಅದು. ಆ ಶೌನಕಾದಿ ಮಹರ್ಷಿನ ಮೌನದ ಸಂತೋಷದ ಪೊಳಕಿದಂತುವುದು ನನೊಂಜಿ ಅಧ್ಯಾಯದ ಕತೆ ಉಂಡು. ಅವೇನು ಪಂಡದ ಮಂಗಲ ಮಲ್ಪ ಪಂಡದು ಸೂತ ಪುರಾಣಿಕರು ಕುಡಂಜಿ ಕಥೆಯನ್ನು ಪಂಪರಿಗೆ. ಸೂತ ಉವಾಚ ಅತ ನಚ್ಚಂ ಪ್ರವಕ್ಷ್ಯಾಮಿ ಶೃಣುತಂ ಮುನಿಸತ್ತಮಾಃ ಆಸಿತ್ತುಂಗಧ್ವಜೋ ರಾಜ ಪ್ರಜಾಪಾಲನ ತತ್ಪರಃ ಪ್ರಸಾದಂ ಸತ್ಯದೇವಸ್ಯ ತ್ಯಕ್ತ್ವ ದುಃಖಮಾಪಸಃ ಏಕದಾ ಸವನಂ ಗತ್ವಾ ಹತ್ವಾ ಬಹುವಿಧಾನ್ ಪಶೂನ್ ಆಗತ್ಯ ವಟಮೂಲಂಚ ದೃಷ್ಟ್ವಾ ಸತ್ಯಸ್ಯ ಪೂಜನಂ ಗೋಪಾಃ ಕುರ್ವಂತಿ ಸಂತುಷ್ಟಾ ಭಕ್ತಿಯುಕ್ತಾಃ ಸಬಾಂಧವಾಃ ರಾಜ ದೃಷ್ಟ್ವಾ ದರ್ಪೇಣ ನ ಗತ್ವಂ ತಂ ನನಾಮಸಃ ತತೋ ಗೋಪಗಣಾಃ ಸರ್ವೇ ಪ್ರಸಾದಂ ನೃಪಸನ್ನಿಧೋ ಸಂಸ್ಥಾಪ್ಯ ಪುನರಾಗತ್ಯ ಭುಕ್ತ್ವಾ ಸರ್ವೇ ತೇ ಪ್ಸಿತಂ ತದಾ ಪ್ರಸಾದ ಸಂತಜ್ಜ ರಾಜ್ಯ ದುಃಖಮವಾಪಸಃ ತಸ್ಯ ಪುತ್ರಶತಂ ನಷ್ಟಂ ಧನಧಾನ್ಯಾದಿಕಂ ಚ ಸತ್ಯದೇವೇಂದ್ರಸ್ತ್ರಂ ನಾಶಿತಂ ಮಮ ನಿಶ್ಚಿತಂ ಅತಸ್ತತ್ರೈವ ಗಚ್ಚಾಮಿ ಯತ್ರ ದೇವಸ್ಯ ಪೂಜನಂ ಮನಸಾ ತು ವಿನಿಶ್ಚಿತ್ಯ ಯಯೋ ಗೋಪಾಲ ಸನ್ನಿಧೋ ತತೋಸೋ ಸತ್ಯದೇವಸ್ಯ ಪೂಜಾಂ ಗೋಪಗಣೈಃ ಸಹ ಭಕ್ತಿಶ್ರದ್ಧಾನುದೋ ಭೂತ್ವಾ ಚಕಾರ ವಿಧಿನಾ ನೃಪಃ ಸತ್ಯದೇವ ಪ್ರಸಾದೇನ ಧನಪುತ್ರಾನ್ ತೋಭವೇತ್ ಇಹ ಲೋಕೆ ಸುಖಂ ಭುಕ್ತ್ವಾ ಚಾಂತೆ ಸತ್ಯಾಪುರಂ ಯಯೋಃ. ಒರಿ ತುಂಗಧ್ವಜೆ ಪಂಪಂಚತ್ನವರಿ ರಾಜೆ ಒಂಜಿ ತನ್ನ ಎಲ್ಲ ಒಂಜಿ ರಾಜ್ಯನು ಭಾರೀ ಪೊರ್ಲುಡು ಪರಿಪಾಲನೆ ಮಲ್ತವತ್ತಿಗೆ ಎಂಚೆಂದು ಪಣ್ಣಗ ತನ್ನ ಅರಮನೆ ಜುತ್ನ ಮಂತ್ರಿ ಮಾಗದಿರ ಪಂಡಿತೋತ್ತಮ ರಾಜಕುಮಾರನಗುಲು ಸೇವಕರನಗುಲು ಎಂಚೆಂಚ ಪೊರ್ತು ಪೊರ್ತುಗು ತಿಂಡಿ ತಿನಸಿಂದ ಪೊರ್ತು ಪೊರ್ತುಗು ನಿದ್ರೆ ಮಲ್ತದೆ ತೆಂಚೆ ಆರೋಗ್ಯಡುಲ್ಲರ ವಾರೀತಿಯ ಸಂತೋಷಡು ಜೀವನ ಮಲ್ತುಂದುಲ್ಲರ ಅವೇ ಪ್ರಕಾರವದನ್ನ ರಾಜ್ಯ ಪ್ರಜಕುಲ್ಲಗುಲ್ಲ ಕೃಷಿಕರು ಬೇಲೆ ಮಲ್ಪಗುಲಂದ ಪ್ರಜಕುಲ ಅಂದ ಆ ರೀತಿಯ ಸುಖ ನಿದ್ದಡು ಸುಖ ಸಂತೋಷಡು ಬಾಳದ ಬದುಕೊಡು ಜಿತ್ನ ಶ್ರೀಮಂತ ಮನಸ್ಸುಡು ರಾಜ್ಯ ಭಾರ ಮಲ್ತದೆ ಪೇರಿ ತುಂಗಧ್ವಜ ರಾಜೆ ಅಂಚಿನ ಒಂಜಿ ಆಯನ ಸಾಮ್ರಾಜ್ಯದ ಪ್ರಜಕುಲಗುಲು ಕೃಷಿಕರನಗುಲ ಬೇಸಾಯಗಾರನಗಲಿಪ್ಪೇರು ಅಗಲಗಲ ಜಾಗಡ ಅಗಲಗಲು ಜೀವನೋಪಾಯ ಪುಳೆ ಪಂಚಿತ್ನ ಕೆಲವು ಬೇಳೆ ಕಾಳಲು ಐಕೆ ಕಾಡದ ದುಷ್ಟ ಪ್ರಾಣಿ ಕೆಲವು ಬತ್ತಿನ ಹಾಳು ಮಲ್ತದಿಪ್ಪ ಬಿಗಾರದ ಬಿಡು ಬುಳೆ ಪಂಚಿತ್ನ ಬೇಳೆ ಕಾಳು ಆ ಕಾಡದ ಪ್ರಾಣಿ ಮತ್ತು ದುಷ್ಟ ಆ ದುಷ್ಟ ಪ್ರಾಣಿ ಮತ್ತು ಹಾಳು ಮಲ್ಪ ಬರ್ತಗು ಬಂಜಿ ಉರಿ ಬರ್ಪುಡು ಸ್ವಾಮಿ ಬೆಂದಿನ ಆ ಒಂಜಿ ಬುಳೆ ಹಾಳಾನಾಗ ಬುಳ್ಳೆ ಪಾಯಿನಾಗ ಮಾತ್ರ ಗೊತ್ತು ಮೂಲು ಅಂಗಡ್ಡ ಮಾರನಾಗ ದುಡ್ಡು ಕೊರದು ಕೊಣ ತಿನ್ಪನಾಗ ಅರ್ಥ ಆಪುಜಿ ಸ್ವಾಮಿ. ಅಂಚದಿಪ್ಪುನಗ ಈ ಒಂಜಿ ಬುಳೆಕಾಳು ಹಾಲಾನಾಗ ಆ ಊರ್ದ ಆ ಪ್ರಾಣಿలను ಸಂಹಾರ ಮಲ್ಪುಗಂಡಗ ಒಂಜಿ ವೇಳೆ ಗೊತ್ತಾಡ್ದದ ರಾಜ ಶಿಕ್ಷೆಗೊಳಗಾಪೆರು. ಅಪಂಡ ರಮದಾನ ಮಲ್ಪುಂಡದು ಮಾತಾ ಪ್ರಜೆಕುಲು ಸೇರೊಂದು ಮಾತಾ ಕೃಷಿಕರು ಸೇರೊಂದು ಪೋದು ಆ ಒಂಜಿ ತುಂಗಧ್ವಜ ರಾಜಡ ಪೋದು ದೂರು ಕೊರ್ಕ ಪಂಡ್ದು ಮಾತೆರ್ಲ ಸೇರ್ದು ಆ ಒಂಜಿ ರಾಜಡ ಪೋದು ದೂರು ಕೊರ್ಪೇರು. ಸ್ವಾಮಿ ಮಹಾಪ್ರಭುಗಳೇ, ಎಂಕುಲು ಬಾರಿ ಕಷ್ಟಡು ಬಿಗರ್ಜ ಪಡೆದು ಪುಳೆ ಪಂಚಿನ ಬೇಳೆ ಕಾಳು ಕಾಡದ ದುಷ್ಟ ಪ್ರಾಣಿ ಹಾಳು ಮಲ್ತಂದಿಲ್ಲ. ಪ್ರಜೆಕ್ಕೆಲ್ಲ ಹಿತಾಸಕ್ತಿ ಬಯಸಿನ ಇರು ಆ ಬುಳೆನ ರಕ್ಷಣೆ ಮಲ್ತುಕೊರಡು ಪಡೆದು ಆ ರಾಜನ ದೂರು ಕೊರ್ಪೇರು. ಪ್ರಜೆಕ್ಕೆಲ್ಲ ಹಿತಾಸಕ್ತಿ ಬಯಸಿನ ಆ ರಾಜೆ ಮರದಿನನೇ ಆ ಒಂಜಿ ದಂಡನ ಪತಂದು ದಂಡ ಪತಂದು ಸೈನ್ಯನ ಪತಂದು ಕಾಡಿಗೆ ದುಟ್ಟ ಪ್ರಾಣ ಸಂಹಾರ ಮಲ್ಪರೆಗೋಸ್ಕರವಾದ ಬೋಂಟೆಗಿಂದು ಪೋಪೆ ಕಾಂಡಿದ ಬತ್ತಿನ ಮಧ್ಯಾಹ್ನ ಮುಟ್ಟ ಈ ಒಂಜಿ ಕೃಷಿಕರನಗಳು ಬುಳೆ ಪೈನ ಜತ್ನ ಆ ಬೇಳೆ ಕಾಳನ್ನ ಹಾಳು ಮಲ್ಪ ಜತ್ನ ದುಷ್ಟ ಪ್ರಾಣಿ ಸಿಕ್ಕಿನ ಪ್ರಾಣಿನ ಸಂಹಾರ ಮಲ್ಪೆ ಮಧ್ಯಾಹ್ನ ಮಟ್ಟ ಬೋಂಟೆ ಮಲ್ಪೆ. ಮಧ್ಯಾಹ್ನ ಬರ್ತಾನ ಗಾಯ ಆಯಾಸ ಆಪುಂಡು ರಾಜಗ್ ಆಯಾಸ ಪರಿಹಾರಗೋಸ್ಕರವಾದ ಈ ಪ್ರಜೆಗಳ ಹಿತಾಸಕ್ತಿ ಬಯಸನ ಜತ್ನ ಆ ಒಂಜಿ ತುಂಗಧ್ವಜ ರಾಜೆ ಆ ಕಾಡು ಬುಡ್ದು ಪಿದೈ ಪ್ರದೇಶ ಮಂಜತ್ನ ಒಂಜಿ ವಿಶಾಲವಾದ ಜತ್ನ ಬಯಲು ಪ್ರದೇಶ ಗೋಮಾಳ. ಈ ಕಾಡದ ಉಳ್ಳಾಡಿ ನೆರಳು ದಿಕ್ಕು ಗಾಳಿ ದಿಕ್ಕುಜಿ ಆ ತಂಗಾಳಿ ಸೇವನೆ ಅಲ್ಪಡುದನ್ನ ಬಯಲು ಪ್ರದೇಶ ಬರೋಡಾಪುಂಡು. ಅಂಜಪನಗ ಆಯನನೆ ಅರಮನೆತ ಗೋಶಾಲೆ ಗೋವುಲೇನೆ ಮೇಪರ ಜಿತ್ನ ಗೋಮಾಳ ದುಂಬದ ಕಾಲದ ಕೈಕೆಂಜಿ ಮೇಪರಿಗೆ ಬಂದೇ ಒಂಜಿ ಊರುಡಿ ನೀತ್ ಜಾಗ ನಿತ್ತದು ಐಗ ಗೋಮಾಳ ಅಂತ ಪನ್ಪೇರು. ಐಗ ಕೈಕೆಂಜಿಲೆಗೆ ಮೇಯ್ವರೆಸಿದ ಸುಖ ಪಡೆಯವರೆಗೋಸ್ಕರ ಗೋವು ಕಲ್ಲು ನಡಂತೆ ಗೋ ಕಲ್ಲು ಅಂತ ಪಡಂತೇರು. ಅಂಚ ಆ ಗೋವುಲು ಒಂಜಿಲಾ ಪವನ್ನಲ್ಕ ಮೇಪರೆಗಿಂದದು ಆ ಒಂದು ಒಂಜಾಚನ ಜವನೇರು ಜೋಕುಲು ಗೋವುలను ಮೇತಂದಿರಗಲೆ ಗೋಪಾಲಕೆರು ಅಂತ ಪಡೆದು ಅಂಚಿನ ಗೋಪಾಲಕೆರೆ ಜಿತ್ನಗಲು ಕೊಳಲು ಉರ್ತಂದ ದೇವರನ್ನ ಪೂಜೆ ಮಲ್ತಂದ ಗೊಬ್ಬು ಮಲ್ತಂದ ಒಂಜಿ ರೀತಿ ಆ ಕೈಕೆಂಜುಲು ಬಂಜಿ ದಿಂಜಾನಗ ಈ ಜೋಕುಲ ಮನಸ್ಸು ದಿಂಜ ಒಂದಿತ್ತೆ ಒಂಜಿ ಕಾಲ ಆ ಪೊರ್ತುಡು ಆ ಒಂಜಿ ಗೋಮಾಳಗ ರಾಜೆ ಕಾಡು ಬುಡ್ದು ಆ ಗೋಮಾಳ ಬತ್ತದು ಆಯಾಸ ಪರಿಹಾರಗೋಸ್ಕರವಾದ ಒಂಜಿ ಮಲ್ಲ ಮರದಿರ್ತದೆ ಒಂಜಿ ಎಲ್ಲ ಕಲ್ಲಡು ಗುಲ್ಲದು ಆಯಾಸ ಪರಿಹಾರ ಗಾಳಿ ಸೇವನೆ ಮಲ್ತಂದಿಪ್ಪೆ. ಅವೇ ಪೊರ್ತುಗೋ ಆ ಒಂಜಿ ಗೋಮಾಲಡು ಬೊಕ್ಕೊಂಜಿ ಮರದಿರ್ತ ಒಂಜಿ ಎಲ್ಲ ಕಲ್ಲದಿದು ಆ ಗೋವುಲೆ ಮೇ ಪ್ರಜ ಗೋಪಾಲಕರು ಕಾಡು ಸಿಕ್ಕಿನ ಕೆಲವು ಫಲಪುಷ್ಪ ಫಲಪುಷ್ಪ ಮಾತ ಒಟ್ಟು ಮಲ್ತದೆ ಈ ಕಲ್ಲು ಗದಿದು ಅವು ಸತ್ಯನಾರಾಯಣ ಸ್ವಾಮಿ ದೇವಿಯರ್ನ ಪೂಜೆ ಬಂದು ಒಂಜಿ ರೀತಿ ಭಕ್ತಿಡು ಗೊಬ್ಬು ಗೊಬ್ಬು ನಿಪ್ಪೇರು. ಆ ಗೊಬ್ಬು ಗೊಬ್ಬ ನಿಪ್ರ ಬರ್ತುಗೋ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆ. ಸ್ವಾಮಿ ಈ ಕಾಲಡು ಗೋವುಲಿನ ರಕ್ಷಣೆ ಮಲ್ಪನೆ ಕಷ್ಟ, ಗೋವುಲಿನ ಮೇಪನೊಗಲೇ ಏರ್ಲಜ್ಜಿ ದುಂಬದ ಕಾಲಡು ಗೋವುಲೆ ಮೇದಂಜಿತ್ನ ಅಭ್ಯಾಸತ್ನ ಜವನೆರೆಗೆ ಗೊತ್ತಿಪ್ಪು ಅಂಜದಿಪ್ಪನಾಗ ಮಣಿಪಂದೆ ಕೊಲ್ಲಂತ ದಾಯ್ದಾಂಡ್ಲ ಗೊಬ್ಬನಾಗ ಅಲ್ಲಿ ದೇವಿಯರ್ನ ಪುದರ್ ಪಡೆದ ಪನ್ನಾಗ ನಮ್ಮ ಊರು ನಮ್ಮ ಇಲ್ಲಡ ನಮ್ಮ ಪ್ರದೇಶದ ಎಂಜಿನ ಆಚರಣೆ ಪುಣ ಅವು ಜೋಕುಲ್ನ ಬುದ್ಧಿ ಅಲ್ಪ ಆಚರಣೆ ಮಲ್ತ ಬರ್ಪಂಚಿದ ಪದ್ಧತಿ ನಡತೆ ಬರೋದಿತ್ತಿನ ತಂದೆ ಆ ಕಾಲಡು ಆ ರೀತಿಯಾದ ಆ ಕಲ್ಲಿಗೆ ಗೋಪಾಲಕೆರೆ ಸತ್ಯನಾರಾಯಣ ಸ್ವಾಮಿ ದೇವರ ನೋಡಿದ್ನ ಪೂಜೆನ ಮಲ್ತಂದಿಪ್ಪನಾಗ ರಾಜ ಪ್ರತ್ಯಕ್ಷ ದೇವತಾ ರಾಜನೇ ಊರ್ದಗಲಿಗೆ ಪ್ರತ್ಯಕ್ಷ ದೇವರಿಗೆ ಸ್ವಾಮಿ ದೇವಲು ಕೊಡ್ತ ದೇವರಿ ಯಾಪಲ ಈ ಕಲಿಯುಗಡ ಪ್ರತ್ಯಕ್ಷ ಸಾಧ್ಯನೆಜ್ಜಿ ನಮ್ಮ ಪಾಲಿಗೆ ನಮ್ಮ ಊರ್ದ ರಾಜನೇ ಪ್ರತ್ಯಕ್ಷ ದೇವರಿಗೆ ಅಂಚಿನ ಒಂಜಿ ಪ್ರತ್ಯಕ್ಷ ದೇವತಾ ರಾಜನೇ ಪ್ರತ್ಯಕ್ಷ ದೇವತೆ ಆದಿಪ್ಪನಾಗ ಈ ಗೋಪಾಲಕೆರ್ ಆಯನ ಅರಮನೆದ ಸಹ ಗೋಶಾಲದ ಗೋವುಲೇನೆ ಮೇಪುನ ಗೋಪಾಲಕೆರ್ ಅಂದಂದಾಂಡ್ಲ ಅರಮನೆ ಸಿಂಹಾಸನ ಕುಲ್ದು ಮೆರೆದಾಟ ರಾಜನ ಮುಖದರ್ಶನ ಆ ಗೋಪಾಲಕೆರಿಗೆ ಆನಿಮುಟ್ಟಲ ಆತಜಿ. ಅಂಜದಿಪ್ಪನಾಗ ಆ ಅರಮನೆಟ ಕುಲ್ಲಂಜಿತ್ನ ಸಿಂಹಾಸನ ಕುಲ್ಲಂಜಿತ್ನ ರಾಜೆ ಈ ಒಂಜಿ ಗೋಮಾಲಡು ಮರತಿರ್ತ ಕಲ್ಲಡು ಕುಲ್ಲೊಡೊಂದಾಂಡ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರೇ ಈ ರಾಜನ ರೂಪಡು ಮತ್ತಿ ಪೂಡು ಬಣ್ಣೆ ತಂದು ಈ ಕಲ್ಲಿಗೆಂಚಿನ ಮಾತ ಸಮರ್ಪಣೆ ಮಲ್ದರಾವಿನ ಪೂರ ಗುಣದ ಆ ರಾಜನ ಕಾರ ಮೊದಲಿದೆ. ಸ್ವಾಮಿ ಧನ್ಯೋಸ್ಮಿ ಈರ್ನ ಮುಖ ದರ್ಶನ ಎಂಕಲ ಜೀವನ ಪಾವನಾದ ಬೋಂಡು ಎಂಕುಲು ಮಲ್ತಂಜಿತ್ನ ಭಕ್ತಿದ ಪೂಜೆದ ಪ್ರಸಾದ ಈರ್ನ ಪಾಲಗ ಎಂಕುಲು ಕೊರ್ತ ಈರು ಸ್ವೀಕಾರ ಮಲ್ತದ ಎಂಕಲ ಹರಸೊಡು ಸ್ವಾಮಿ ಪಣದು ಅಗಲಗಲ ಪ್ರಸಾದಕ್ಕೆ ತಂದು ಒಂಚೂರು ಪ್ರಸಾದನ ಆ ಪರಮಾತ್ಮ ಸ್ವರೂಪ ರಾಜ ದೇವತಾ ಸ್ವರೂಪ ರಾಜಗೆ ಅರ್ಪಣೆ ಮಲ್ಪೇರು ಕೈಟು ಕೊರ್ಪುಜೇರು ಪಾದ ಮೂಲಡಿದಿಪ್ಪೇರು. ಆತ ಪುರ್ತಾನಗ ಭಕ್ತಿದ ಪ್ರಸಾದನ ಪಾದ ಮೂಲಡಿದಿತ್ತ ಆ ರಾಜಗೆ ರಾಜ ಆಲೋಚನೆ ಮಲ್ಪೆ ವಿನಾಶ ಕಾಲಕ್ಕೆ ವಿಪರೀತ ಬುದ್ಧಿ ಪಂಡ್ಯಲ್ಕ ದಾದನ ಕೇಡು ಕಾಲ ಬತ್ತಿತ್ತು ನಮ್ಮ ಪ್ರಪಂಚಕ್ಕೆ ದಾದನಲ್ಲ ಕೇಡು ಕಾಲ ಬರ್ಪುಂದಾಂಡ ಆಕಾಶದ ಕೆಲವೊಂದು ಉಲ್ಕಾಪಾತಲೋ ಅತನ ವಿಚಿತ್ರವ ನಡಪುಣಿಗೆ ಪ್ರಕೃತಿ ಎಂಕಲಿಗೆ ದಾದನಲ ವಿಚಿತ್ರ ಧ್ವಜಪ ಕೊರ್ಪುಂಡೆ ಅತ್ರ ಇಲ್ಲಡೊಂಜಿ ದಾದನಲ ಆ ದುಷ್ಟ ದುಷ್ಟ ವರ್ತಮಾನ ಬರ್ಪುಂದಾಂಡ ಬೇತೆ ಬೇತೆ ಶಕುನಲಂಗ ಪ್ರಾಪ್ತಿ ಆಪುಣಿಗೆ ಆ ಪ್ರಕಾರವಾದ ಈ ಒಂಜಿ ರಾಜೆ ಈ ಒಂಜಿ ಪ್ರಸಾದನ ತಿರಸ್ಕಾರ ಮಲ್ತವಾದ ಆಯನ ಮನಸ್ಸಿಗೆ ಕೆಟ್ಟ ಬುದ್ಧಿ ಆಲೋಚನೆ ಆಪುಣಿ ಇಂಚನ್ ಪಣ್ಣಗ ಯಾರು ಈ ಊರದ ರಾಜೆ ಪೃಥ್ವೀಪತಿ ಅಂಜತ್ನ ಯಾನ ಅರಮನೆಟ್ ವೈಬೋಡು ರಾಜ ವೈಬೋಡು ಪೂಜನೆ ಮಲ್ತದು ಬ್ರಾಹ್ಮಣರ ವೇದೋಕ್ತ ಆಶೀರ್ವಾದ ಮಂತ್ರಾಕ್ಷರ ಪಡೆದು ಪ್ರಸಾದ ಸ್ವೀಕಾರ ಯಾನ್ ಈ ಹೀನಕುಲಟು ಗುಡ್ಡೆಡು ಕಲ್ಲುಗು ಗೋಪಾಲಕೆರು ಜೋಕುಲು ಮಲ್ತ ಜಿತ್ನ ಪೂಜೆದ ಪ್ರಸಾದ ಸ್ವೀಕಾರ ಮಲ್ಪನು ಎನ್ನ ಆಸ್ತಿ ಅಂತಸ್ತು ಘನಸ್ತಿಗೆ ಸರಿಯತ್ತು ಪಡೆದು ಪ್ರಸಾದ ತಿರಸ್ಕಾರ ಮಲ್ತದ ಆಯನ ಅರಮನದ ಕಡೆಗೆ ಬೋಪೆ ದಂಡಪತೊಂದು ಅರಮನೆಯ ಕಡೆಗೆ ಪೋನಗ ಅಲ್ಪ ದೇವರ ದಾನ ಮಲ್ತಿಪ್ಪರ ಬಣ್ಣಗ ದೇವರ ಮನಸ್ಸು ಮಲ್ತಂದ ಹೆಚ್ಚು ಹೊರತು ಪಡ್ಚು ಸ್ವಾಮಿ ಕ್ಷಣ ಮಾತ್ರದ ಕಣ್ಣ ರೆಪ್ಪೆ ಮುಚ್ಚಿ ಜಪ್ಪುಡು ತುಂಬು ಭಗವಂತೆ ಭಸ್ಮ ಮಲ್ತು ಬಿಟ್ಟಲ್ಲ ತಯಾರಲ್ಲಿ ಆ ಬಂಡ ಈ ಒಂಜಿ ಪ್ರಸಾದನ ತಿರಸ್ಕಾರ ದಂಡಪತೊಂದು ಅರಮನೆಯ ಕಡೆಗೆ ಪೋನಗ ಅವಳು ದಾನ ಆತರ ಬಣ್ಣಗ ಆಯನ ಅರಮನೆಗೆ ಪರಕೀಯರ ದಾಳಿ ಮಲ್ತದು ಪರ ಆ ಅರಮನೆಯ ಸರ್ವನಾಶ ಮಲ್ತನ ಸನ್ನಿವೇಶ ತನ್ನ 100 ಜನ ಜೋಕ್ಮೆತ್ತರಿಗೆ ಆಶ್ಚರ್ಯ ಇತ್ತೆಗಳ ರಡ್ಡಿಗೆ ಒಂಜಿ ಅತ್ರ ರಡ್ಡಿಗೆ ಆಂಡ ಆ ಕಾಲಡು 100 ಜೋಕುಲಿತ್ತೆರಿಗೆ ಪಣ್ಣಗ ಆತ ಸಾಮರ್ಥ್ಯಲ ಆ ದೃಢಕಾಯಲ ಆ ಪುರ್ತಗಿತ್ತನು ಭಗವಂತನ ಅನುಗ್ರಹ ಇತ್ತನು ಅಂಚಿನ ಆಯನ 100 ಜೋಕುಲ್ಲ ಮೃತ್ಯುವಶ ಮರಣ ಶಯ್ಯಡ ಜತ್ತಿನ ಜಿತ್ತ ಸನ್ನಿವೇಶ ತನ್ನ ಪೊಣ್ಣು ಪೊಂಜುವಿನ ರಾಣಿರ ಸಖಿಯರ್ನಗುಲು ಮಾತಿರ್ಲ ಪರೆರ್ನ ಆ ಪರೆರನ ಆದಿನ ಬೊಕ್ಕೋರ್ನ ಆದಿನ ಸನ್ನಿವೇಶ ತನ್ನ ಇಡೀ ಆ ಅರಮನೆತ ರಾಜ ಬೀದಿ ಸ್ಮಶಾನ ಸಾದೃಶ್ಯವದಾಯನ ಕಣ್ಣೆದಿರು ತೋಜಿ ಬರ್ಪಡಿಗೆ ವಿಸ್ಮಯಾಪಣು ದಿಗ್ಭ್ರಾಂತ್ಯಾಪೇರೆ ಏಕ ಕಾಲಡು ಕ್ಷಣ ಮಾತ್ರಡು ಈ ರೀತಿಯಾದ ಕಾಂಡದ ಮಧ್ಯದ ಮಗು ಪರಕೀಯರು ಮತ್ತು ಎನ್ನ ಅರಮನೆಗೆ ದಾಳಿ ಮಲ್ಪಡ್ದಾಣ ಯಾನ್ ಈ ರಾಜ್ಯಭಾರಣ ಮಲ್ತ್ರ ಜೊತೆ ತಪ್ಪುದಾದ ಅನ್ಯಾಯ ಒಲ್ಪ ಅಧರ್ಮ ಒಲ್ಪ ಅಧರ್ಮ ರಾಜ್ಯಭಾರ ಮಲ್ದೆ ಓಲು ಅನ್ಯಾಯ ರಾಜ್ಯಭಾರ ಮಲ್ದೆ ಪಡೆದು ಆಲೋಚನೆ ಅಲ್ಪೆ ಆತನ ಚಕ್ರವರ್ತಿ ಕೊರ್ಪು ಕಪ್ಪ ಕಾಣಿಕೆಡ ಮೋಸ ಮಲ್ದೆನ ಒಲ್ಪ ಅನ್ಯಾಯ ಆತನ ಪಡೆದ ಆಲೋಚನೆ ಅಲ್ಪಾಗ ಆಯನ ಕ್ಷಣಕಾಲದ ಪಿರವದ ದಿನಕ್ಕೆ ಒವ್ವೇ ಪುಟಗೆತ್ತನ್ಲ ಒಲ್ಪಲ ತಪ್ಪು ಮಲ್ದುಜೆ ಅಪಣ್ಣ ಕೊರ್ಪುಜಿನ ಕಪ್ಪ ಕಾಣಿಕೆ ಇಲ್ಲ ಒಲ್ಪಲ ತಪ್ಪು ಮಲ್ದುಜೆ ಒಲ್ಪಲ ಅಧರ್ಮಡ ರಾಜ್ಯ ಬರ ಮಲ್ದುಜೆ ಒಲ್ಪಲ ಅನ್ಯಾಯ ಮಲ್ದುಜೆ ಮಾತಾ ಎನ್ನ ಜೋಕುಲು ಎನ್ನ ಜೋಕುಲು ಅರಮನೆದ ರಾಜಕುಮಾರರ ಸಮಾರಂಭದ ಭಾವನೆ ಜೊತೆ ಎಂಕ್ ಈ ರೀತಿಯಾದ ಏಕಾಲ ಪರಕೀಯರು ದಾಳಿ ಮಲ್ಕೊಂಡ ದಾನ ಕಾರಣಾದೀಪು ಪಡೆದ ಆಲೋಚನೆ ಅಲ್ಪಾಗ ಆಯನ ಮನಸ್ಸಿಗೆ ಆಲೋಚನೆ ಹಾಕೊಂಡು ಯಾನು ಎನ್ನ ಊರ್ದ ಆ ಗೋಮಾಳಡಿತ ಗೋಪಾಲಕಿಯರು ಕುರ್ಣಜಿದ್ನ ಪ್ರಸಾದನ ತಿರಸ್ಕಾರ ಮಾಡ್ತಾರೆ ಮಹಾ ಅಪರಾಧ ಇಪ್ಪರು ಯಾವ ಬಣ್ಣನೆ ತಂದು ನೇರವಾದ ಪುನರಪಿ ದಂಡೆ ಪತಂದವೇ ಗೋಮಾಳಗ ಬೋಪೆ ಆ ಗೋಮಾಳಕಬಹುದು ಆ ಗೋಪಾಲಕರಲ್ಲಿ ಪಡಾದು ಅವೇ ಕಲ್ಲಿಗೆ ಅಗಲಗೈಟೆ ಪೂಜೆ ಮಲ್ಪಾದು ಅಗಲಗೈಟೆ ಪ್ರಸಾದನ ಸ್ವೀಕಾರ ಮಲ್ತಂದು ಆ ಪ್ರಸಾದನ ಪತಂದು ಪಿರದಿರ್ಗದ ಬರ್ನಗ ಆಯನ ಅರಮನೆಯ ಸ್ಥಿತಿಯಾದಿಪ್ಪುಡು ಆಶ್ಚರ್ಯ ಪುಣಾಗೆ ಅರೇ ಕ್ಷಣ ಮಾತ್ರ ಆ ಗೋಪಾಲಕರು ಪೂಜೆ ಮಲ್ತನದೆ ಅನ್ನ ಅರಮನೆ ನಿರ್ಮಾಣ ಆಪುಣಂದಾಂಡ ಎಂಚಿನ ಒಂಜಿ ಮಹತ್ವಪೂರ್ಣ ಒಂಜಿತ್ನ ಪೂಜೆ ಬಹುಶಃ ಈ ಕಥೆದ ಪ್ರಾರಂಭ ಅವಸರ ಪಡ್ತದು ಸ್ವಲ್ಪ ಶ್ರಮೇರಲ್ಪ ಚಿತ್ತೆ ಅಲ್ಪಕಾಲ ಸತ್ತಮಃ ಯತೆ ಮಹಾಪುಣ್ಯಾತ ಕಥೆಯ ಸೂತನ ಆ ಸೂತ ಪ್ರಾಣಿಗೆ ಶೌನಕಾದಿ ಮಹರ್ಷಿಗೆ ಕೇಳಿನ ಈ ಕಲಿಯುಗೊಟ್ಟು ಮಸ್ತ್ ಹೊರತು ಗಂಟೆ ಗಂಟ್ಲೆ ಕುಲ್ಲುದು ವ್ರತ ಪೂಜೆ ಮಲ್ಪರ ಸಾಧ್ಯ ಹೆಜ್ಜಿ ಮಸ್ತ್ ಖರ್ಚು ಮಲ್ಪರಲ್ಲ ಖರ್ಚು ವ್ಯವಸ್ಥೆ ಹೆಜ್ಜಿ ಅಂಜದಿಪ್ಪನಾಗ ಮಸ್ತ್ ಭಂಗ ಬರಲಿ ಎರೆಗಳ ಪುರುಸೊತ್ತುಜ್ಜಿ ಸ್ವಾಮಿ ಎಲ್ಲೇ ಪೂಜೆ ಉಂಟು ಭಟ್ರೆ ಈರೆ ಪೂರ ಬತ್ತ ಮೇಲೆ ಬಂದು ದುಡ್ಡು ಕೊರಪ ಮಂಟ ಕಾಲ ಉಂಡು ಆತನ ಗಂಟೆ ಗಟ್ಟಲೆ ಕಣ್ಣು ಮುಚ್ಚಿ ಕುಲ್ಲುದು ತಪಸ್ಸು ಮಲ್ತದೆ ಧ್ಯಾನ ಮಲ್ಪದ ಪೊರ್ತು ಎರೇಗ್ಲ ಪುರುಸೊತ್ತುಜ್ಜಿ 24 ಗಂಟೆಲ ಯಾವುಜಿ ಪೆದ್ದು ಸಂಗಿನ ಅಪ್ಪೆಮ್ಮಡ ಬಾತ್ರೆ ಪುರುಸೊತ್ತುಜ್ಜಿ ತಾನು ಪೆದ್ದಿನ ಬಾಲಡ ಬಾತ್ರೆಗೆ ಅಪ್ಪೆಮ್ಮಗ ಪುರುಸೊತ್ತುಜ್ಜಿ ಅಂಚಿನ ಕಾಲ ಉಂದಾದ ಬತ್ತು ಬತ್ತು ಸ್ವಾಮಿ ಅಂಜದಿಪ್ಪನಾಗ ಇತ್ತು ಇಂಚಿನ ಒಂಜಿ ಪೊರ್ತುಗು ಈ ರೀತಿಯಾದ ಗೋಪಾಲಕರು ಒಬ್ಬೇ ಖರ್ಚಿದಂತೆ ಮಸ್ತ್ ಪೊರ್ತುದಂತೆ ಮಸ್ತ್ ಶ್ರಮದಂತೆ ಈ ರೀತಿಯ ಜೊತೆ ಒಂದು ಅರಮನೆ ನಿರ್ಮಾಣ ಮಲ್ಪ ಜೊತೆ ಶಕ್ತಿ ಆ ಗೋಪಾಲಕರ ಮಲ್ತ ಪೂಜೆ ಇಡುತ್ತಿದ್ದ ಈ ಪೃಥ್ವಿ ಪಾಲಕೆ ಈ ಅರಮನೆಗೆ ರಾಜ ಜೊತೆ ಯಾನಿ ಈ ಪೂಜೆ ಮಲ್ತಂಡ ಎನ್ನ ಸಾಮ್ರಾಜ್ಯ ಏತೊಂಜಿ ಪುಳಕಿತವಾದ ವಿಜೃಂಭಣೆ ರಾಜ್ಯ ಬರ ಮಲ್ಪರ ಸಾಧ್ಯಜ್ಜಿ ಪಂಡ ಪ್ರಶ್ನೆ ಒಂದು ಅವನ ಯಾನ್ಲ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆನ ಮಲ್ಪೆ ಪಣದು ಆ ತುಂಗಧ್ವಜ ರಾಜೆ ತನ್ನ ರಾಜ್ಯದ ಅರಮನೆತ ರಾಜಾಂಗಣಡು ಆ ರಾಜ ವೈಭವಡು ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆಗೆ ವ್ಯವಸ್ಥೆ ಮಲ್ಪೆಗೆ ಆ ಪ್ರಕಾರವಾದ ತುಂಗಧ್ವಜ ರಾಜೆ ರಾಜ ವೈಭವಡು ಇತ್ರ ಪಂಡಿತೋತ್ತಮರ ಮಂತ್ರಿ ಮಾಗದ ರಾಣಿ ಸಖಿಯರ ಊರ್ದ ಪ್ರಜೆಗಳ ಮಾತರನ್ನು ಸೇರಿಸ ಬಂದು ರಾಜ ವೈಭವಡು ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜೆ ಮಲ್ತದೆ ಅನ್ನದಾನ ವಸ್ತ್ರದಾನ ಹಿರಣ್ಯದಾನ ಇನ್ನಿತರ ಎಂಚೆಂಚಿನ ದಾನ ಬೋಡ ಆ ರೀತಿಯಾದ ಎರೆರಿಗೆ ಹೂವು ಅಪೇಕ್ಷೆ ಉಂಡ ಓ ಅವು ವ್ಯವಸ್ಥೆ ಬೋಡ ಆ ವ್ಯವಸ್ಥೆಗೆ ಪೂರ ದಾನ ರೂಪೋಡು ಮಾತ ಮಲ್ತದೆ ಆ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂರ್ಣ ಅನುಗ್ರಹ ಪಡೆಯುತ್ತದೆ ಏಪೇಪಾಯಿಗೆ ಮನಸಾಪಣ ಆನ್ಯಾನಿ ಈ ಪೂಜೆ ಮಲ್ತಂದು ಈ ಭೂಮಿಡ ಪಡೆ ಪ್ರಜತ್ನ ಭಗವತ್ ಪ್ರಸಾದ ರೂಪ ಜೀವನದಾಗ ಸೌಖ್ಯಕ್ಕೂ ಪಡೆತಂದು ಸುಖ ಸಂಪತ್ತನ್ನು ಪೂರ ಪಡೆತಂದು ಈ ದೇಹಕ್ಕೆ ಸೌಖ್ಯ ಕೊರ್ಪುಜತ್ನ ಆ ಚೈತನ್ಯ ಕೊರ್ನ ಆತ್ಮಗೆ ಪರಮಾತ್ಮನ ಸಾನ್ನಿಧ್ಯ ಕೊರ್ಪುಜತ್ನ ಪುಣ್ಯಾಂಶನ ಧರ್ಮಾಂಶನ ಕರ್ಮಾಂಶನ ಈ ಒಂಜಿ ಭೂಮಿಡ ಆ ತುಂಗಧ್ವಜ ರಾಜ್ಯ ಪಡೆತಂದು ಈ ಲೋಕ ಕಲ್ಯಾಣ ಪ್ರಜನ ಕೆಲಸ ಮಲ್ತೆಗೆ ಅಂಜದಿಪ್ಪನಾಗ ಈ ಒಂಜಿ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನ ಪೂಜನ ಆ ತುಂಗಧ್ವಜ ರಾಜ್ಯ ಮಲ್ತದೆ ಅತ್ತನಂಡ ಈ ಒಂಜಿ ಕಥೆದ ಪಣ್ಯಲ್ಕನೆ ಪ್ರಾರಂಭಾವಸ್ಥೆ ಕಾಶಿ ಕ್ಷೇತ್ರದವರೇ ಬ್ರಾಹ್ಮಣೆ ಅವೇ ಪ್ರಕಾರದ ಅವೇ ಕಣಕದ ವ್ಯಾಪಾರಿ, ಅವೇ ಪ್ರಕಾರ ಉಲ್ಕಾಮಕ್ಕೆ ರಾಜೆ, ಅವೇ ವ್ಯಾಪಾರ ಸಾಧು ವ್ಯಾಪಾರಿ, ಅವೇ ಪ್ರಕಾರದ ಈ ಒಂಜಿ ಕೈಕೆಂಜಿ ಮೇಪನ ಗೋಪಾಲಕರ ಚಿತ್ನ ಆ ಗೋಪಾಲಕರು ಆ ಮೂಲಕವಾದ ತುಂಗತುಜ ರಾಜೆ. ಈ ರೀತಿಯಾದ ಸಾಮಾನ್ಯ ಪಣ್ಣಲ್ಕನೆ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಮ್ಲೇಚ್ಛಾದಿ ಪಂಚವರ್ಣಡು ಪ್ರತಿಯವರಿಲ್ಲ ಭಗವಂತನ ಅನುಗ್ರಹ ಪಡೆವಳಿ, ಭಗವಂತನ ಸೇವೆಯನ್ನು ಮಲ್ಪೊಳಿ, ಭಗವಂತನ ಅನುಗ್ರಹ ಮುಖಾಂತರವಾದ ಜೀವನದ ಸೌಖ್ಯನ ಪಡೆವಳಿ ಪಂಚಿತ್ನ ವಿಚಾರಧಾರನು ಭಗವಂತನ ಪ್ರಸಾದ ರೂಪ ಚಿತ್ನ ಪುದರ್ ಬರ್ಸದಲ್ಕ ಅರ್ಪಣಿಗೆ ಆ ಭಗವಂತೆ ಒರಿಯಿಂದ ಯೋ ದೇವಾನ ನಾಮದ ಏಕ ಏವಾಹ ಪಣ್ಪಚಿತ್ನ ವಿಚಾರ ವೇದ ಪಣ್ಪುಡು ಒರಿಯಾಂಚಿತ್ನೆ ಭಗವಂತೆ ಭಕ್ತರನ್ನ ಅಗಲಗಲ್ಲ ರೂಪಕ್ಕೋಸ್ಕರವಾದ ಆಯ ಬೇತೆ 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 ರೂಪಡು ಬರ್ಸದ ರೂಪಡು ಭೂಮಿಗೆ ಬರ್ಪಿಗೆ. ಆ ಬರ್ಸದ ರೂಪ ತೋಡಾದು ಸುದಾದು ಸಮುದ್ರಗು ಒಂಜೆ ಸಮುದ್ರಗೆಂಚ ಸೇರುಂಡ ಅವೇ ಪ್ರಕಾರದ ಈ ಒಂಜಿ ಕಲಿಯುಗಟ್ಟು ಅಗಲ್ಲ ಅಗಲ್ಲ ಭಕ್ತಿ ಕರುಣಾದ ಬೇತೆ ಬೇತೆ ದೇವರನ ಪುದರಾದು ಆ ಒಂಜಿ ಪುದರ ಒಂಜಿ ಪೂಜಾದು ಆ ಪೂಜೆ ಪೂರಾ ಒಂಜೇ ಸ್ವರೂಪ ಚಿತ್ತ ಏಕರೂಪ ಚಿತ್ತ ಭಗವಂತನ ಸಾನ್ನಿಧ್ಯ ಸೇರುಣಿಗೆ ಅಂಜಲಿಪ್ಪನಗ ಕಲಿಯುಗಟ್ಟು ಅನೇಕ ಪೂಜೆ ವ್ರತಕುಲ ಮಸ್ತು ಯಜ್ಞ ಯಾಗ ಹೋಮ ಹವನ ಧಾಮ ಮಸ್ತುಂಡು. ಆ ವಿಚಾರಡು ಕಲಿಯುಗಟ್ಟು ವಾಂಛಿತ ಸಿದ್ಧಿ ಭವೇದ್ರುಂ ಎರೆಗೆ ಜೀವನದ ಕಷ್ಟುಂಡ, ಎರೆಗೆ ಜೀವನದ ದುಃಖುಂಡ, ಎರೆಗೆ ಹೋಯ್ಟು ಬಂಧನ ಉಂಡ, ಆ ಬಂಧನ ಬಿಡುಗಡೆ, ಕಷ್ಟ ದೂರ, ದುಃಖ ದೂರ, ಇಷ್ಟ ಅರ್ಥ ಪ್ರಾಪ್ತಿಗೋಸ್ಕರವಾದ ಜೀವನದ ಸೌಖ್ಯನ ಪಡೆಯವರಿಗೋಸ್ಕರವಾದ ಅರ್ಥಾತ್ ಸ್ವಾಮಿ ಈ ಜೀವನದ ಪಣ್ಪುಂದಾಂಡ ಈ ಇತ್ತರಂಜಿತ್ನ ಊಂಜಿ ಸುಖ ಸಂಪತ್ತುಂಡ ಅವು ಕ್ಷಣಿಕ, ಅವು ಈ ನೀತಿ ಎಲ್ಲ ಪೋಪನ ಆಂಡ ನಮ್ಮ ಆತ್ಮಗು ಸುಖವು ಪಣ್ಣಗ ಆ ಪರಮಾತ್ಮನ ಸಾನ್ನಿಧ್ಯದ ಕೋರೆಗೋಸ್ಕರವಾದ ಈ ಒಂಜಿ ಕಲಿಯುಗಟ್ಟು ದಾನ ಧರ್ಮ ಪೂಜೆ ಪುರಸ್ಕಾರ ಯಜ್ಞ ಯಾಗ ಹೋಮ ಹವನಾದಿ ಸತ್ಕರ್ಮಾದಿ ಲೋಕ ಕಲ್ಯಾಣ ಕೆಲಸ 10 ಜನಕ್ಕೆ ಉಪಕಾರಾಪನ ಚಿತ್ನ ಕೆಲಸ ಮಲ್ತು ಮತ್ತುಂಡ ಅವೇ ಮಲ್ಲ ದೇವರನ ಪೂಜೆಗೆ ಅಂಜದಿಪ್ಪನಗ ಈ ಒಂಜಿ ಕಲಿಯುಗಟ್ಟು ಆ ಭಗವಂತನ ಅನುಗ್ರಹ ಪಡೆಯವರಿಗೋಸ್ಕರವಾದ ಅಗಲಗಲ ಶಕ್ತಿಯಾನುಸಾರ ಅಗಲನ ಭಕ್ತಿಯಾನುಸಾರವಾದ ಸತ್ಯನಾರಾಯಣ ಸ್ವಾಮಿ ದೇವರನ ಪೂಜೆನ ಏರು ಮಲ್ಪೆರ ಏರು ಕೇಳ್ಬೇರೆ ಏರು ತೂಪೆರೆ ಏರು ಮಲ್ಪಾಬೇರೆ ಅಗಲ ಮಾತೆರೆಗಳ ಜೀವನ ಸುಖ ಸಮೃದ್ಧಿ ಪ್ರಾಪ್ತಿ ಆಪಣಿಗೆ ಕಥೆನ ಆ ನೈಮಿಷಾರಣ್ಯ ಅರಣ್ಯ ಮಧ್ಯಡ್ ಆ ವ್ಯಾಸ ಮಹರ್ಷಿ ಶಿಷ್ಯನ ಸೂತ ಪ್ರಾಣಿಕರು ತನ್ನ ಶಿಷ್ಯರನ್ನ ಒಡಗೂಡುದು ಈ ಲೋಕಹಿತ ವಯಸ್ಸಿನ ಚಿತ್ನ ಆ ಒಂಜಿ ಶೌನಕಾದಿ ಮಹರ್ಷಿಲಗೆ ವೈಕುಂಠುಡು ವಿಷ್ಣು ಪರಮಾತ್ಮ ಬಣ್ಣ ನಾರದರ ಬಣ್ಣ ಚಿತ್ನ ಕಥೆನೆ ಈ ಸಂದರ್ಭಡು ಸೂತ ಪ್ರಾಣಿಕರ ಶೌನಕಾದಿ ಮಹರ್ಷಿಲಗೆ ಬಣ್ಪೆರೆ ಅಂಜಪ್ಪನಗ ಈ ಒಂಜಿ ಕಥೆನು ಏರು ಕೇಣ್ಬೇರ ಏರು ತೂಪೇರ ಏರು ಮಲ್ಪೇರ ಏರು ಮಲ್ಪಬೇರ ಆಗಲೇ ಮಾತೆರಗ ಜೀವನಕ್ಕೆ ಸೌಭಾಗ್ಯನ ಸನ್ಮಂಗಲನ್ನು ಕೊರ್ಪೆರಿಗೆ ಆ ಪ್ರಕಾರವಾದ ಈ ನಿತ್ತ ಈ ಪುರ್ತುಡು ಗುರುಮುಖೇನ ಕಲ್ತನ ಚಿತ್ನ ನಮ ನಮ್ಮ ಚಿಂತನೆಗೆ ಚಿತ್ತಗೆ ಎಂಚ ಭಗವಂತೆ ಅನುಗ್ರಹ ಕುರಿಯನ ನೆನಪು ಕುರಿಯನ ಆ ಪ್ರಕಾರವಾದ ಭಗವತ್ ಸೇವೆ ಚಿತ್ನ ಭಾವನೆ ಈ ಒಂಜಿ ಕಥೆನ ಪಾರಾಯಣ ಮಲ್ತನ ಈ ಕತೆ ಚಿತ್ನ ವಿಚಾರಗಳು ಒಂತಂದ ಐಕು ಉಪಾಹಾರವಾದ ಒಂಜಿ ವಿಷಯ ಮಾತ ಸೇರಿಸ ಒಂದು ಈ ಕಥೆನ ಪಾರಾಯಣ ಮಲ್ತನ ಕೇಣ್ಯನ್ ಚಿತ್ನ ಮಾತ ಭಕ್ತರಿಗಳ ಆ ವೈಕುಂಠಾಧಿಪತಿ ಚಿತ್ನ ಆ ಚತುರ್ಭುಜ ವಾಸಿ ಚಿತ್ನ ಶಂಖಚಕ್ರ ಗದಪದ್ಮ ವನಮಾಲ ವಿಭೂಷಣ ಚಿತ್ನ ಲಕ್ಷ್ಮೀ ರಮಣ ಚಿತ್ನ ವೈಕುಂಠಾಧಿಪತಿ ಚಿತ್ನ ಆ ಪರಮಾತ್ಮೆ ಪೂರ್ಣವಾದ ಮಂಗಲವಾದ ಮಂಗಲ ಅನುಗ್ರಹ ಕೊರದು ಮಾತೆ ಲಗಲಗಲ ಜೀವನ ಸುಖಟು ನೆಮ್ಮದಿ ಶಾಂತಿ ಬಾಳದ ಬದುಕು ಯೋಗ ಭಾಗ್ಯ ಪ್ರಾಪ್ತ ಕೊರದು ಈ ಪ್ರಪಂಚಕ್ಕೆ ಸುಖಾಪನ ಚಿತ್ನ ಪ್ರಪಂಚ ಕಲ್ಯಾಣಾಪನ ಚಿತ್ನ ಕೆಲಸನ ಕೈಟು ಉಪಕಾರದ ರೂಪಣ ಮಲ್ತದು ಲೋಕ ಸುಭೀಕ್ಷಾಪನ ಚಿತ್ನ ಯೋಗ ಭಾಗ್ಯನ ಮಾತೆರ್ಲ ಭಗವಂತನ ಪ್ರಾರ್ಥನೆ ಮಲ್ಪಡದ ಚಿತ್ನ ಪ್ರಾರ್ಥನೆ ಮಲ್ತಂದು ಈ ಕತೆಗೆ ಮಂಗಲನ್ನು ಪಾಡಂದಿಲ್ಲ. ಭಗವದಾರ್ಪಣಮಸ್ತು. ಓಂ ಶಾಂತಿ ಶಾಂತಿ ಶಾಂತಿ. ತಂದನ ತನನನರೆ ತಂದನ ತನನನರೆ ತಂದನ ತನನನರೆ ತಾನಿ ತಂದನ ತನನನರೆ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಂದಾನ ತನನನರೆ ತಾನಿ ತಂದಾನ ತನನನರೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ ತಾನಿ ತಂದಾನ ತನನರೇ. ತುಳುಟೆ ಕತೆ ಕೆನ್ಲೆ ಕತೆ ಸಂಪಲ್ತಿನಾರು ಸೌಮ್ಯಶ್ರೀ ಶೇಖರಾಜಿಕಾರ್, ಕತೆ ಪಂಡಿನಾರು ಅಭಿಷೇಕ್ ಶೆಟ್ಟಿ. ಕತೆ ತಪುದರ್ ಗಿಡಿ ಬೊಕ್ಕ ಏಮೆ. ಒಂಜಿ ಏಮೆ ಕಡಲ್ಡ್ ಆರಾಮಡು ಮೀವೊಂದು ಜೀವನ ಮಲ್ತೊಂದಿತ್ತಂಡು. ಅವು ದಂಡೆಗ್ ಬನ್ನಗ ಬಾನುಡು ರಾಪಿನ ಪಕ್ಕಿಲೆನ್ ತೂಪುಂಡು. ಐಕ್ಲ ಪಕ್ಕಿಲೆನ ಲೆಕ್ಕ ರಾವೆರೆ ಆಸೆ ಆಪುಂಡು. ಅವು ಐತ ಆಸೆನ್ ಪಕ್ಕಿಲೆದ ರಾಜೆ ಅವು ಐತ ಆಸೆನ್ ಪಕ್ಕಿಲೆದ ರಾಜೆ ಆಯಿನ ಗಿಡಿಟ ಪನ್ಪುಂಡು. ಈ ಎಂಕ್ ಒಂಜಿ ಸಹಾಯ ಮಲ್ಪುವನ ಪಂದ್ ಕೇನುಂಡು. ಈ ಸಹಾಯ ಮಲ್ತೆಂಡ ಯಾನ್ ವರ ಬಾನೊಡು ತಿರುಗುವೆ, ನಿನ್ನ ಕಾರ್ದ ಸಂದಡು ಗಟ್ಟಿಯಾದ ಪತ್ತು ಎತ್ತರಗು ಪೋಯ್ಲಕ ನಿನ್ನ ಕಾರ್ದ ಸಂದನು ಸಡಿಲ ಮಲ್ಪು, ಅದಗ ಯಾನ್ ಸ್ವತಂತ್ರವಾದ ಆಕಾಶಡು ರಾಪೆ ಪನ್ಪುಂಡು. ಅಪಗ ಗಿಡಿ ಏಮೆಗ್ ಪನ್ಪುಂಡು, ನಿಕ್ ಬಾನೊಡು ರಾಯರ ವಂದು ಪೊಕ್ಕಡೆ ನಿನ್ನ ಜೀವನ ದೆತ್ತು ನೊಡ್ಚಿ ಗಿಡಿ ಪನ್ಪುಂಡು. ಆಂಡಲ ಏಮೆ ಪಾತರಕೇನುಜ್ಜಿ. ಗಿಡಿ ಏಮೆನ್ ಐತ ಕಾರ್ದ ನಡುಟು ಪತ್ತೊಂದು ಬಾನೊಡು ತಿರ್ಗುಂಡು. ಏಮೆದ ಕುಶಿಂತೂದು ಗಿಡಿಕ್ ಮರ್ಕಲಕ್ಕುಂಡು. ಗಿಡಿ ಏಮೆನ್ ಪಾರಾಲ ಮಿತ್ರ ಪಂದ್ ಪನ್ಪಿನ ದುಂಬೆ ಅವು ನೆಲಕ್ ಬೂರ್ದು ಜೀವ ಬುಡ್ಪುಂಡು. ಈ ಕತೆತ ನೀತಿ ಈತೆ, ಪಂಡಿ ಪಾತೆರಕ್ಕೆ ನೋಡು, ಈ ಜಿಂಡ ಸ್ವಂತ ಬುದ್ಧಿಡ್ ತೆರಿಯೋ ನೋಡು. ತಂದಾನ ತನನರೇ ತಂದಾನ ತನನರೇ ತಂದಾನ ತನನರೇ ತಾನಿ ತಂದಾನ ತನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗು ತುಳುಟೆ ಕತೆ ಪನ್ಲೆ. ತಂದಾನ ತನನರೇ ತಾನಿ ತಂದಾನ ತನನರೇ. ಮಂಗೆ ಬೊಕ್ಕ ಮುದಲೆ. ಒಂಜಿ ತುದೆಟ್ ಒಂಜಿ ಮುದಲೆ ಇತ್ತಂಡು. ಐತ ಬರಿಟೆ ಒಂಜಿ ನೇರಳೆ ಪರ್ಂದದ ಮರ, ಐಟು ಒಂಜಿ ಮಂಗೆ ಜೀವನ ಮಲ್ತೊಂದಿತ್ತಂಡು. ಕೆಲ ದಿನ ಪೋನಾಗ ಮಂಗೆಲ ಮುದಲೆಲ ದೋಸ್ತಿ ಆಪೇರು. ಮುದಲೆ ಕಡಲ್ದ ದಂಡೆಗ್ ಬನ್ನಗ ಐಟ್ ಐಕ್ ಬೋಡಾಪಿನಾತ್ ನೇರಳೆ ಪರ್ಂದು ಕೊಯ್ದು ಕೊರೊಂದು ಮಂಗೆ ಇತ್ತಂಡು. ಆ ಒಂತೆ ತಿಂದು ಒಂತೆ ಬೊಡೆದಿಗ್ ಕೊನೊದು ಪೋಂದಿತ್ತಂಡು. ಬೊಡೆದಿ ಒಂಜಿ ದಿನ ಕೇನ್ವಲ್, ದಿನೋಲ ಈ ರುಚಿತ ನೇರಳೆ ಪರ್ಂದು ಏರು ಕೊಯ್ದು ಕೊರ್ಪಿನಿ ಪಂದ್. ಐಕ್ ಅವು ಪನ್ಪುಂಡು, ಎನ್ನ ದೋಸ್ತಿ ನೇರಳೆ ಮರಟು ಉಲ್ಲೆ, ಆಯಿ ಬೋಡಾಯಿನಾತ್ ಕೊಯ್ದು ಕೊರ್ಪೆ, ಆಯೆ ಬೋಡಾಯಿನಾತ್ ಕೊಯ್ದು ಕೊರ್ಪೆ ಪನ್ಪುಂಡು. ಈ ನೇರಳೆ ಪರ್ಂದು ಈತ್ ರುಚಿ ಉಪ್ಪುನಗ ಆಯನ ಹೃದಯ ಏತ್ ರುಚಿ ಉಪ್ಪು, ಆಯನ ವರ ಇಲ್ಲಗಲೆ ತೊಂದು ಬಲ ಯಾನ್ ಆಯನ ಹೃದಯನು ತಿನಿಯರೆ ಆಸೆ ಆಪುಂಡು ಪಂದ್ ಪನಗ ಐಕ್ ಮೊದಲೆ ಆವು ಪಂದ್ ಬರ್ಪುಂಡು. ಓ ದೋಸ್ತಿ, ಈ ಇನಿ ಎನ್ನ ಇಲ್ಲಗ್ ಬರೊಡು, ಎನ್ನ ಬುಡಿದಿಗ್ ನಿನ್ನನ್ನು ತೂವೊಡುಗೆ ಪಂದ್ ಮೊದಲೆ ಪನ್ನಗ ಮಂಗೆ ಐಕ್ ಆವು ಪಂದ್ ಬರ್ಪುಂಡು. ಮುದಲೆ ನಡು ಸಾದಿಡು ಬನ್ನಗ ದೋಸ್ತಿ ಎನ್ನ ಬೊಡಿದಿಗ್ ನಿನ್ನ ಹೃದಯ ತಿನೋಡು ಪಂದ ಆಸೆ ಆತಂಡು, ಐಕಾದ ಯಾನ್ ಲೆತೊಂದು ಬತ್ತಿನಿ ಪನ್ಪುಂಡು. ಮಂಗೆ ಚೂರು ಯೋಚನೆ ಮಲ್ತದ ಪನ್ಪುಂಡು, ಈ ದಾಯೆ ಎಕಡೆ ಪಂಜ, ಯಾನ್ ಎನ್ನ ಹೃದಯ ನೇರಳೆ ಮರತ ಮಿತ್ತ ದೀದು ಬೈದೆ, ಇತ್ತೆ ದಾದ ಮಲ್ಪುನು ಪಂದ್ ಕೇನ್ನಗ ಮೊದಲೆ ಪನ್ಪುಂಡು, ಯಾನ್ ನಿನ್ನನು ಹೊರ ಲೆತೊಂದು ಪೋಪೆ, ಈ ಹೃದಯ ಪತ್ತೊಂದು ಬಲ ಪಂದ್ ಪಿರ ಲೆತೊಂದು ಬರ್ಪುಂಡು. ಮಂಗೆ ಒರಾನೆ ದಂಡೆಗೆ ಲಾಗಿದ್ ಪನ್ಪುಂಡು, ಅಯ್ಯೋ ಮೂರ್ಖ, ಏರಾಂಡಲ ಹೃದಯ ಮರಟ ದೀದು ಬರ್ಪೇರ ಪಂದ್ ಮಂಗೆ ಮರಕ್ಕಲಾಗಿಂಡು. ತಂದಾನ ತನನರೇ ತಂದಾನ ತನನರೇ. ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ತಂದಾನ ತಾನನರೇ ತಾನಿ ತಂದಾನ ತನನರೇ. ಕೋರಿ ಬೊಕ್ಕ ಪುಚ್ಚೆದ ಕತೆ. ಒಂಜಿ ದಿನ ಪುಚ್ಚೆ ಒಂಜಿ ಕೋರಿನ ಪತೊಂದು ಕೋರಿ ಈ ದಿನಲ ಕಾಂಡೆಲಕದ್ ನಿನ್ನ ಕರ್ಕಶಾಯಿನ ಸೊರಟು ಜನಕನ ನಿದ್ರೆ ಹಾಳು ಮಲ್ಪುವ ಪಂಡೆ. ಕೋರಿ ಪನ್ಪುಂಡು ಈ ಪನ್ಪಿನ ತಪ್ಪು, ಯಾನ್ ಜನಕಲ್ನ ನಿದ್ರೆ ಹಾಳು ಮಲ್ಪುಜಿ, ಅಕುಲು ದಿನ ಬೇಗ ಲಕ್ಕದ್ ಅಕಲ್ನ ಕೆಲಸ ಶುರು ಮಲ್ಪಡೆ ಪಂದ್ ಅಕ್ಲೇನು ಬೇಗ ಲಕ್ಕಾವೆ ಪನ್ಪುಂಡು. ಕೋರಿ ಅಂಚ ಪಂಡಲ ಪುಚ್ಚಕೇನಂದೆ ಕುಡೊಂಜಿ ನೆವನ ಪಂದ್ ಲಡೈ ಮಲ್ಪುಂಡು. ನಿಕ್ ಬದುಕೆರೆ ಹಕ್ಕು ಇಜ್ಜಿ ಪಂದ್ ಅವೆನ್ ಕೆರ್ದ್ ಪಾಡುಂಡು. ನೆತ್ತ ನೀತಿದಾದ ಪಂಡ ಕಲ್ವಗ್ ಪಿಳ್ಳೆನವನ. ತಂದಾನ ತನನರೇ ತಂದಾನ ತನನರೇ ತಂದಾನ ತನನರೇ ತಾನಿ ತಂದಾನ ತನನರೇ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ಹಾ ತುಳುವೆರೆ ತುಳುವೆರೆ ತುಳುಟೆ ಕತೆ ಕೇನ್ಲೆ. ನಮ್ಮ ತುಳುವೆರೆ ಜೋಕ್ಲೆಗ್ ತುಳುಟೆ ಕತೆ ಪನ್ಲೆ. ತಂದಾನ ತನನರೇ ತಾನಿ ತಂದಾನ ತನನರೇ. ಕೇಳುಗರ ಜನಮಾನಸದಲ್ಲಿ ಹೊಸ ರೀತಿಯ ಸಂಚಲನ, ರಂಗು ರಂಗಿನ ಸಾರ್ಥಕ ಕಾರ್ಯಕ್ರಮಗಳ ಮೂಲಕ ಮನೆ ಮಾತಾಗಿದೆ ರೇಡಿಯೋ ಸಾರಂಗ್ 107.8 ಎಫ್. ಕೇಳಿ ಕೇಳಿ ಜನಗಳೇ ಸಾರಂಗವ, ಸಮುದಾಯದ ಸಿಹಿ ಕಹಿಗೆ ಸಾರಂಗವ. ಬಣ್ಣ ಬಣ್ಣದ ಬದುಕು ಸಾರಂಗವ, ರಂಗ ರಂಗಾಂಜಿಣಿ ಅಂಚಿ ಸಾರಂಗ ಹಿ. ರಂಗ ರಂಗದ ಸಾರಂಗ, ರಂಗ ರಂಗದ ಸಾರಂಗ, ರಂಗ ರಂಗದ ಬದುಕು ನಮ್ಮ ಸಾರಂಗ ಸಾರಂಗ. ಕೇಳಿ ಕೇಳಿ ಜನಗಳೇ ಸಾರಂಗವ, ಸಮುದಾಯದ ಸಿಹಿ ಕಹಿಗೆ ಸಾರಂಗವ. ತುಳುಟೆ ಕತೆ ಕೇಳ್ನೆ. ರೇಡಿಯೋ ಪಾರ್ಟ್ನರ್ ರೇಡಿಯೋ ಸಾರಂಗ್ 107.8 ಎಫ್. ಸರಿ ಸರಿ ಸನಾರಿ ಸನಿ the ಪ ಸಾರಂಗ.